ದಾಯ್ಕೇನು ಕಿರಿಂಜ ಕೊಡಂಗೇರಿ ತಗಲಿಲ್ಲರ ಆಂಬುಲೆನ್ಸ್ ಉಂಡಾ ಓ ಮೂಲಣ್ಣ ಅಣ್ಣ ಪಿರಿಂಜ ಕೊಡಂಗೇರಿ ತಗಲಿ ಬರ್ತಾರ ಅವು ಯಾರು ಜನ ಅವು ಯಾರು ಒಂಚೂರು ಅಲ್ಪ ಜಾರ್ದಿ ಪಡವು ಪುಗಿಲ್ ಅಣ್ಣ ನಾವೇ ಸಾಲ ದಾಯ ತಡ ಮಾಡ್ತಾರೆ ಹಲೋ ಓ ವಿಜಯನ ಓ ಅಲ್ಪ ಬಂಟ್ವಾಳ ಕಲಾಯಿ ಪವನ್ ಕೋಟೆ ಅಂದ್ರೆ ಪುದರ ಲಿಪ್ಲಿಗೆ ಬಂಟ್ವಾಳ ಕಲಾಯಿ ಪವನ್ ಕೋಟೆ ಅಂದ್ರೆ ಇದ್ರಿ ಇರ್ಲಿನಾಗ್ಲಿ ಕಾತೊಂದಿಲ್ಲ ಇದು ಸೀದಪಲ್ಲಿ ನಾ ಬೆರ್ದ ಎಲ್ಲರನ್ನ ಸಾಲದ ಬೇರಿಕೆ ಬಲ್ಲುದ ಎಲ್ಲರನ್ನ ಒಂಜಿ ಸಾಲ ಬಲ್ಲುದ ಎಲ್ಲರನ್ನ ಸಾಲದ ಬೇರಿಕೆ ಬಲ್ಲುದ ಮಲ್ಲೆರನ ಸಾಲ್ ಹಲೋ ಶಿವಶಂಕರ ಮೂಡು ಬರೋದಾಗಲ ಆನೆ ಪಲ್ಲದಾಗಲಿ ಬಲೆ ಓ ಅಣ್ಣಂದೆ ಮುನಿಯಾಲ್ದಾಗ್ಲಿ ನೇ ಫಸ್ಟ್ ಏಡ್ ಇಗ್ಲೆ ತಂಬೋಲೆ ಅಂದ ಮೂಲ ವ್ಯವಸ್ಥೆ ವ್ಯವಸ್ಥೆ ಅಣ್ಣ ಆ ಡಾಕ್ಟರ್ ಚೂರೈನ್ ಒಂಜ ಲಾಕ್ ಕುಲ್ಲ ಹೊಡು ಒಂಚೂರು ಲಾಕ್ ಜಾರ್ದಿ ಇಪ್ಪುಡು ಪುಗಿಲ್ ಅಲ್ಪದ ಲಾಕ್ ಜಾರ್ದುಂಡು ಅಂದ ಅಂದ ಕರೆಕ್ಟ್ ಅಡ್ಪೋಲೆ ಅವ್ರು ಅಪ್ಪ ಕುಲ್ಲ ಬೇರೆ ಅಡಿಗೆ ಹಲೋ ಹಲೋ ವಿಜಯನ ಬಲ್ಲದಾಗಲಿಗೆ ಒತ್ತಗಡೆ ಉಂಡ ಬಲ್ಲದಲ್ಲಿ ಬಲ್ಲದಲ್ಲಿ ಉಮ್ಮೆಟ್ಟು ಶಾಲೆದ ನಿವೃತ್ತ ಬಲ್ಲದ ಮಲ್ಲ ಹೋಗಿ ಬರ್ಮನ ಬಲ್ಲದ ಮಲ್ಲ ಮೂಜಿ ಹೊತ್ತುಂಡು ಅವೇ ಜೆಸ್ಸಿ ಪೆರೇರಾ ಸೇರಿದ ಸಮಸ್ತ ಬಂಧುಗಳ ಪ್ರವಾದ ಆತ್ಮೀಯ ನೆಚ್ಚಿನ ಸ್ವಾಗತ ಅಣ್ಣ ಶಿವಶಂಕರ ಮೂಡು ಬರೋದಾಗಲ ಆನೆ ಪಲ್ಲದಾಗಲಿ ಬಲೆ ಹೇಳ್ತಲ್ಲ ಬಲೆ ಬರ್ಪುನ ಶನಿವಾರದಾನಿ ಬಳುಕುಂಜದ ಕಂಬಳ ವೇಣೂರು ಗ್ರಾಮ ಪಂಚಾಯತ್ ಸದಸ್ಯರಾದ ಪುಂಚನ ಗುರುಪುರದ ಕಂಬಳ ಪಾಯಸ ಎಂಬಿರಲ ವೇದಿಕೆ ಸಮಸ್ತ ಬಂಧುಗಳ ಪ್ರವಾದ ಆತ್ಮೀಯ ನೆಚ್ಚಿನ ಸ್ವಾಗತ ಕಂಬಳ ಧರ್ಮಸ್ಥಳ ಗ್ರಾಮ ಪಂಚಾಯತ್ ಸದಸ್ಯರಾದ ಪುಂಚನ ಹರೀಶ್ ಸುವರ್ಣ ಎಂಬಿರಲ ವೇದಿಕೆ ಉಪಸ್ಥಿತರಾದ ಅರೆಗಲ ಸೇರಿದ ಸಮಸ್ತ ಬಂಧುಗಳ ಪ್ರವಾದ ಆತ್ಮೀಯ ನೆಚ್ಚಿನ ಸ್ವಾಗತ ಬೈಂದೂರದ ಕಂಬಳ ಪ್ರಥಮ ದ್ವಿತೀಯ ತೃತೀಯ ಚತುರ್ಥ 4 ಬಹುಮಾನಗಳು ಇಲ್ಲ 4 ಬಹುಮಾನಗಳ ಬಂಗಾರದ ಬಹುಮಾನನೇ ಉಂಡು ಅಂಚನೆ ಬೆಳ್ತಂಗಡಿ ನಿರ್ದೇಶಕರಾದ ಪುಂಚನ ಶ್ರೀಯುತ ಸುನೀಲ್ ಎಂಬಿರಲ ವೇದಿಕೆ ಉಪಸ್ಥಿತರಾದ ಅರೆಗಲ ಸೇರಿದ ಸಮಸ್ತ ಬಂಧುಗಳ ಪ್ರವಾದ ಆತ್ಮೀಯ ನೆಚ್ಚಿನ ಸ್ವಾಗತ ಬೈಂದೂರು ಸಬ್ ಜೂನಿಯರ್ದ ಮಾತ್ರ 19 ಶನಿವಾರ ಐತಾರ ಪುಲಿನ 11 ಗಂಟೆಗೆ ಕರೆಗೆ ಜಪ್ಪರ ಹಲೋ 11 ಗಂಟೆಗೆ ಇರು ಕರೆಗೆ ಜಪ್ಪರ ಬೈಂದೂರದ ಕಂಬಳಾಡ ಅಳದಂಗಡಿ ಸಿಎ ಬ್ಯಾಂಕ್ ನಿರ್ದೇಶಕರಾದ ಪುಂಚನ ದೇಜಪ್ಪ ಪೂಜಾರ್ಲ ವೇದಿಕೆ ಉಪಸ್ಥಿತರಾದ ಅರೆಗಲ ಸೇರಿದ ಸಮಸ್ತ ಬಂಧುಗಳ ಪ್ರವಾದ ಆತ್ಮೀಯ ನೆಚ್ಚಿನ ಸ್ವಾಗತ ಅಣ್ಣ ಉಡುಪಿ ಕೊಂಚ ರಾಧಾ ನಿಲಯದಾಗಲಿ ಬಲೆ ಬಲೆ ಕರೆತಲ್ಲ ಬಲೆ ಪ್ರವೀಣ್ ಎಚ್.ಎಸ್. ಬಳಿಂಜ ಎಂಬೆರಲ ವೇದಿಕೆ ಉಪಸ್ಥಿತರಾದ ಅರೆಗಲ ಸೇರಿದ ಸಮಸ್ತ ಬಂಧುಗಳ ಪ್ರವಾದ ಆತ್ಮೀಯ ನೆಚ್ಚಿನ ಸ್ವಾಗತ ಪೆರಡಿ ಸಿಎ ಬ್ಯಾಂಕ್ ನಿರ್ದೇಶಕರಾದ ಪುಂಚನ ರಾಜಶೇಖರ ವೇದಿಕೆ ಉಪಸ್ಥಿತರಾದ ಅರೆಗಲ ಸೇರಿದ ಸಮಸ್ತ ಬಂಧುಗಳ ಪ್ರವಾದ ವ್ಯವಸ್ಥಾಪಕನ ಪ್ರವಾದ ಆತ್ಮೀಯ ನೆಚ್ಚಿನ ಸ್ವಾಗತ ನಿಟ್ಟಪ್ರಪಾಡಿ ಸುರೇಶ್ ಕೋಟೆ ಅಂತ ಚಂದ್ರ ಕರೆಕ್ಟ್ ಸಾಣರು ಸುಂದರ ಕೆ ಆಚಾರು ಸೂರ್ಯ ಕರೆಕ್ಟ್ ಅಂಚನೆ ಪ್ರವೇಶ ಉತ್ಪನ್ನ ಮಾರುಕಟ್ಟೆ ಸಮಿತಿಯ ಸದಸ್ಯರ ಆದಿಪುಂಚನ ಚಂದ್ರ ಕರೆತ್ತ ನಿಟ್ಟಪರಪಾಡಿ ಸುರೇಶ್ ಕೋಟೆ ಅಂದ್ರೆ 12 10 13 11 ಶ್ರೀಮತಿ ಸವಿತಾ ಶೆಟ್ಟಿ ಎಂಬಿರಲ ವೇದಿಕೆ ಸಮಸ್ತ ಬಂಧುಗಳ ಪ್ರವಾದ ಆತ್ಮೀಯ ನೆಚ್ಚಿನ ಸ್ವಾಗತ ಅಣ್ಣ ಉಡುಪಿ ಕೊಂಚ ರಾಧಾ ನಿಲಯದಾಗಲಿ ಬತ್ತಾರ ಏರೇ ಕನಪಲ ಜಗಲ ಫಾಯ್ ಹಲೋ ಏರ್ ಕನಪಲ ಜಗಲಿರ ಇದು ಕನಪಲ ಜಗಲಿಲ್ಲ ಬರ್ಪುನ ಶನಿವಾರದಾನಿ ಬಳುಕುಂಜದ ಕರಿಯದಿ ಸಿಂಗರಾಯ ಬುಳಿಯದಿ ಸಿಂಗರಾಯ ಕಂಬಳ ಶನಿವಾರದಾನಿ ಗುರುಪುರದ ಕಂಬಳ ಸಬ್ ಜೂನಿಯರ್ ವಿಭಾಗದ ನಾವಿರದ ಇಲ್ಲೆಲ್ಲ ಬಲ್ಲುದಲ್ಲ ಸಬ್ ಜೂನಿಯರ್ ವಿಭಾಗದ ಸ್ಪರ್ಧೆ ಉಂಡು ಎಡಮರೆ ಗಂಟೆಗೆ ಸರಿಯಾದ ಕರೆಕೆ ಜಪ್ಪರ ಒರ್ಮ ಗಂಟೆದಲ್ಲಿ ಜತ್ತನಾಗಲಿ ಸಬ್ ಜೂನಿಯರ್ ಸ್ಪರ್ಧೆ ಆ ನಂತರ ಬತ್ತನಾಗಲಿ ನಾವಿರದ ಜೂನಿಯರ್ ವಿಭಾಗದ ಸ್ಪರ್ಧೆ ಬೈಂದೂರದ ಕಂಬಳೆಲ್ಲ ಸಬ್ ಜೂನಿಯರ್ ವಿಭಾಗದ ಸ್ಪರ್ಧೆ ಉಂಡು ಅವಳು ಮಾತ್ರ 10 ಗಂಟೆ 11 ಗಂಟೆದಲ್ಲಿ ಕರೆಗೆ ಜಪ್ಪರ ಸಬ್ ಜೂನಿಯರ್ದ ವಿಭಾಗ ಪ್ರಥಮ ಬುಕ್ಕ ದ್ವಿತೀಯ ಬಹುಮಾನ ಉಂಡು ನಾವಿರ್ದಲ್ಲಿ ವಿಭಾಗ ನಾವಿರ್ದ ಮಲ್ಲ ವಿಭಾಗ ಬಲ್ಲದಲ್ಲಿ ವಿಭಾಗ ಬಲ್ಲದ ಮಲ್ಲ ವಿಭಾಗಕ್ಕೆ 4 ಬಹುಮಾನ ಉಂಡು ಪ್ರಥಮ ದ್ವಿತೀಯ ತೃತೀಯ ಚತುರ್ಥ 4 ವಿಭಾಗಲ ಬಂಗಾರ ಉಂಡು ಅಣ್ಣ ಗಂಟಲು ಹಾಕೊಡ್ತಿ ನಾವಿರ್ದಲ್ಲಿ ಕರೆಕ್ಟ್ ಉಳ್ಳಿರಿ ಗಂಟಲು ದಾಯಾಗ ಹಾಕಬಾರ್ರಿ
ಇದು ಹೊಸ ಕ್ರಮಗಳನ್ನು ಮಲ್ತೊಂದಿಲ್ಲ ರೀತಿ. ಹಲೋ ಓ ನಾವಿರ್ದ ಇಲ್ಲಿರನ ಸಾಲದ ಬಿರಿಕೆ ಬಲ್ಲುದ ಇಲ್ಲಿರನ ಒಂಜಿ ಸಾಲ ಐತ ಬಿರಿಕೆ ವೇಣೂರು ಪೆರುಮುಡದ ಸೂರ್ಯಚಂದ್ರ ಜೋಡುಕರೆ ಕಮಲ ಕುಟ್ಟಾಡು ಬಲ್ಲ ಮಲ ವಿಭಾಗಡೆ 13 ಜತೆರ್ಲು ಪಾಲ್ಪಡೆ ಒಂದುಲನ ಸುರುತ ಸರ್ತಿದ ಸಾಲ್ ಎಂಚ 3 ಜತೆರ್ಲೆಗೆ ಒತ್ತೆ 10 ಜತೆರ್ಲೆಗೆ 5 ಸಾಲ್ ಒತ್ತೆ ವೇಣೂರು ಮೂಡ್ಕೊಡಿ ಗಣೇಶ್ ನಾರಾಯಣ ಪಂಡಿತರ ಒಂಜಿನ ಏನು ಬರ್ದಿರ್ಲೆಗೆ ಕಾರ್ಕಳ ನೆಕ್ಲಾಜಿ ಗೊತ್ತು ಪ್ರವೀಣ್ ಪ್ರದೀಪ್ ಕೋಟೆ ಅನ್ರನೆರ್ಲೆಗೆ ನಕ್ರಮೋದರ ನಿವಾಸ ಇಶಾನಿ ತುಕ್ರ ಭಂಡಾರನೆರ್ಲೆಗೆ ಸಾಲ್ ಎಂಚ ವಿಜಾರ್ ಪ್ರಸಾದನಲ್ಲಿ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ 2ನೇ ನಂಬರ್ ದಿರ್ಲಿಲ್ಲ ವೇಣೂರು ಮೂಡ್ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ 2ನೇ ನಂಬರ್ ದಿರ್ಲಿಲ್ಲ ಸೂರ್ಯಕ್ಕರೆ ಮಿಜಾರ್ ಬೀಗ್ ಚಂದ್ರಕರೆ ವೇಣೂರು ಮೂಡ್ಕೋಡಿ ಬೀಗ್ ವೇಣೂರು ಮೂಡ್ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ 3ನೇ ನಂಬರ್ ದಿರ್ಲಿಲ್ಲ ಕೊಕ್ಕಡ ಇಬಾರ ಮನೆ ಅದ್ವಿ ತೀರ್ಥೇಶ್ ಗೌಡರಿಗಿಲ್ಲ ಸೂರ್ಯಕ್ಕರೆ ವೇಣೂರು ಮೂಡ್ಕೋಡಿ ಸೀಗ್ ಚಂದ್ರಕರೆ ಕೊಕ್ಕಡ ಇಬಾರ ಮನೆಕ್ಕೆ ಮಿಜಾರ್ ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ 1ನೇ ನಂಬರ್ ದಿರ್ಲಿಲ್ಲ ವಾಮದ ಪದವು ಕೆಂತಲೆ ಪ್ರೀತಮ್ ಡಿಕೋಸ್ ತೆರಗಿಲ್ಲ ಸೂರ್ಯಕ್ಕರೆ ಮಿಜಾರ್ ಪ್ರಸಾದ ನಿಲಯ ಏಗ್ ಚಂದ್ರಕರೆ ವಾಮದ ಪದವು ದಗ್ಲಿಗ್ ವೇಣೂರು ವಾಮಾಜೆ ಉದಯ ಪುಷಾರಗಿಲ್ಲ ಕೂರ್ನಾಡು ಗುತ್ತು ಭಂಡಾರದ ಮನೆ ಪ್ರಜ್ಞಾನ್ ಸೋಮನಾಥ ನಾಯ್ಕಿರಗಿಲ್ಲ ಸೂರ್ಯಕ್ಕರೆ ಕೂರ್ನಾಡು ಗುತ್ತುಗು ಚಂದ್ರಕರೆ ವೇಣೂರು ವಾಮಾಜೆಗ್ ಕಕ್ಕೆ ಪದವು ಕಲತ್ಯಾರು ಭವಾನಿ ದೇಜನ್ನ ಶೆಟ್ರಿಗಿಲ್ಲ ಈದ್ ಕಂಠ ಗೊತ್ತು ಇವ ಸಹೋದರರಿಗಿಲ್ಲ ಸೂರ್ಯಕ್ಕರೆ ಕಕ್ಕೆ ಪದವು ಚಂದ್ರಕರೆ ಈದ್ ಕಂಠ ಗುತ್ತಗು ನಾವಿರ್ದ ಇಲ್ಲಿರನ ಸಾಲದ ಬರಿಗೆ ಬಲ್ಲುದ ಇಲ್ಲಿರನ ಒಂಜಿ ಸಾಲ್ ಬಲ್ಲುದ ಇಲ್ಲಿರನ ಒಂಜಿ ಸಾಲದ ಬರಿಗೆ ಬಲ್ಲುದ ಮಲ್ಲರನ ಸಾಲ್ ಅರುಣ್ ಕುಮಾರ್ ಮಂಜುಳ ಪೂಂಜಾ ಪಂಚದುರ್ಗ ದೇವಸ್ಥಾನದ ವ್ಯವಸ್ಥಾಪನಾ ಸದಸ್ಯರು ರಾಮಸುವರ್ಣರ್ನ ಆಜರೆ ಕೋಲ್ದ ನಿಶಾನಿಗೆ ನೀರು ಪಾಡ್ದು 7ರೆ ಕೋಲ್ದ ನಿಶಾನಿದ ಪ್ರಯತ್ನ ಎದುಕೊನ್ನೊಂದುಲ್ಲ ಹಲೋ ಬಲ್ಲುದ ಮಲ್ಲರಿನ ಸಾಲ್ ಅಡ್ಜಸ್ಟ್ಮೆಂಟ್ ಸುರೂತ ಸಾಲದಾಗ್ಲಿ ಸುರುತ ಸಾಲಿಗೆ ಬರ್ಪೇರಿ 4ನೇ ಸಾಲದಾಗ್ಲಿ 2ನೇ ಸಾಲಿಗೆ ಬರೋಡು ವೇಣೂರು ಮಧ್ಯ ಕೂರ್ನಾಡು ಗೊತ್ತು 5ನೇ ಸಾಲದಾಗ್ಲಿ 3ನೇ ಸಾಲಿಗೆ ಬರೋಡು 2ನೇ ಸಾಲದಾಗ್ಲಿ 4ನೇ ಸಾಲಿಗಿಲ್ಲ 3ನೇ ಸಾಲದಾಗ್ಲಿ 5ನೇ ಸಾಲಿಗಿಲ್ಲ ಸುರುತ ಸಾಲ್ ಮಿಜಾರ್ ಪ್ರಸಾದ್ ನೆಲೆ ವೇಣೂರು ಮುಡ್ಕೋಡಿ ಬಿ 2ನೇ ಸಾಲ್ ವೇಣೂರು ವಾಮಾಜ್ಯ ಕೂರ್ನಾಡು ಗೊತ್ತು 3ನೇ ಸಾಲ್ ಕಕ್ಕಿಪದವು ಕಲ್ತಿಯಾರು ಈದ್ ಕಂಠಾವ್ ಗೊತ್ತು 4ನೇ ಸಾಲ್ ವೇಣೂರು ಮುಡ್ಕೋಡಿ ಸಿ ಕೊಕ್ಕಡ ಇಬಾರ ಮನೆ 5ನೇ ಸಾಲ್ ಮಿಜಾರ್ ಪ್ರಸಾದ್ ನಿಲಯ ಎ ವಾಮದ ಪದವು ಕೆಂತಲೆ ಯರ್ಮಾಳ ಬಚ್ಚಟ್ಟು ಬಿಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ 1ನೇ ನಂಬರ್ದಲ್ಲಿ ಸೂರ್ಯಕರೆಡ್ ಪೆರಿಂಜ ಕೊಡಂಗೇರಿ ಹೊಸಮನೆ ಸಚಿನ್ ಸಂದೀಪ್ ಪೂಜಾರ್ನ 2ನೇ ನಂಬರ್ದಲ್ಲಿ ಚಂದ್ರಕರೆಡ್ ಅಣ್ಣ ಬಂಟ್ವಾಳ ಕಲಾವಿದಗಳು ಬರ್ತಾರ ಹಲೋ ಓ ವಿಜಯಣ್ಣ ಪಲ್ಲೆ ವಾಲ್ಪಾಡಿ ಹಾಲಾಜಿಲ್ಲ ಬಂಟ್ವಾಳ ಕಲೆಯಲ್ಲ 2ನೇ ಸಾಲನ್ನು ಬರುತ್ತೇನೆ ವಾಲ್ಪಾಡಿ ಹಾಲಾಜಿದಲ್ಲಿ ಕರೆಕ್ಟ್ ಮತ್ತೆ ಬಾರಿ ಬರ್ತಾನೆ ಅಂದೆ ಅಣ್ಣ ಬಂಟ್ವಾಳ ಕಲಾವಿ ಪವನ್ ಕೋಟೆ ಅಂದ್ರನಲ್ಲು 10 ವಡ ಸಾಲಿಗೆ 10 ವಡ ಅಡ್ಡಬಿಂಡದಲ್ಲೇ ಬರೋಡು ದಾಯಿಗೆ ತಡೆ ಮಾಡ್ತಿಲ್ಲ ರೀ ಚಾವಡಿದ ಮಿತ್ತುಗುಲ್ದರು ಸುನೀಲ್ ಕನ್ಯಾಡಿ ಗುರುನಾರಾಯಣ ಸ್ವಾಮಿ ಸೇವಾ ಸಂಘ ಬೈಟಂಗದ ನಿರ್ದೇಶಕರು ಇವರೆಲ್ಲ ಗುರುತಿಸಾವುದಿಲ್ಲ ಸಾಲ್ ಬರೆನಾಗಲಿ ಹೋದ ಆತನಿಗೆ ಎಷ್ಟು ಮಾಲ್ಪಡಿ 1-2 ಸಾಲ ಬುಡ್ದಾನಗಣ್ಣ ಬರ್ಪೇರಿ ಬತ್ತಿದ್ರೆ ನೆನ್ಬಿಡ್ಪಲೆ ಅಂದ ಒಂಚೂರು ವಾಲ್ ಪಾಡಿದಾಗಲಿ ಒಂಚೂರು ಪಂಡಲ್ಲ ಅಂದ ಬಂಟ್ವಾಳ ಕಲಾಯಿದಾಗಲಿ ಸಾಲ್ ಪಾಡ್ದಾನಾಗ ಹೋದ ಆತನಿಗೆ ಮುಲ್ ಬರೆನಾಗಲಿ ತೀಜರಿಗೆ ಅದ್ರಲ್ಲಿ ಕೂಡಲೇ ಬರೋಡು ಯರ್ಮಾಳ ಬಚ್ಚಟ್ಟು ಬಿಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ 1ನೇ ನಂಬರ್ದಲ್ಲಿ ಸೂರ್ಯಕರೆಡ್ ಪೆರಿಂಜ ಕೊಡಂಗೇರಿ ಹೊಸಮನೆ ಸಚಿನ್ ಸಂದೀಪ್ ಪೂಜಾರ್ನ 2ನೇ ನಂಬರ್ದಲ್ಲಿ ಚಂದ್ರಕರೆಡ್ ದೊಮ್ಮೆ ಇಂಚ ಬಂಡ ವಾ ಸಾಲು ಸುರಾಯಿ ಬೊಕ್ಕಲ್ಲ ಪೂರಾ ಸಾಲದಾಗ್ಲಿ ಎತ್ತನಲ್ಲ ಸಾಲದಾಗ್ಲಿ ಬರ್ಪಿದಿರಿ ವಿಷಯದಾದ ಪಂಡ ಒಂಜಿ ಮೈಕ ಮಾತ್ರ ಕಂಟ್ರೋಲ್ಗಿತ್ತನ ಓ ಮೂಲಜಿ ಬಾರಿ ಮಲ್ಲ ಸಮಸ್ಯೆ ದಾದಗೆ ಈ ಗಂತರಿ ಕಣಪಲದಲ್ಲಿ ದಾಗ ಹಾಕುವರಿ ನಾವರದಲ್ಲಿ ಸಾಲದಾಗಲಿ ಕರೆಕ್ಟ್ ಇಲ್ಲ ದಾದ ಒಮ್ಮೆ ಬರಲ್ಲ ಸಾಲದಲ್ಲಿ ಗಂತಡಿ ಪ್ರಾಗ ಫಲಾಯದಲ್ಲಿ ಉಲಾಯ್ ಬಿಡೋಡು ಚೆನ್ನ ಉಲಾಯ್ ಬತ್ತಿ ಬೊಕ್ಕಾಗಲಿ ಸೀದಾ ಗಂತಡಿಗೆ ಬರೋಡು ಕನಪಲದಾಗಲಿ ಏತ್ ಪಾಸ್ ಉಂಡನ ಒಂಜಿ ಪಾಸ್ ಉಂಡು ಒಂಜಿ ಪಾಸ್ ಬೇಗ ಮುಗಿಪಾಡ ಆಕ್ಚುಲಿ ಆಗಲಿ ಇದ್ದದ್ದು ಮುಗಿದೊಡಿತಂದ್ರೆ 5:45 ಗಂಟೆ ಕರೆಕ್ಟ್ ಜೊತೆ 8:45 ಸ್ಪರ್ಧೆ ಮುಗಿಯೋಡು ಚಾವಡಿದ ಮಿತ್ತಿಡು ಹೋದಗಾತಿರು ಜಯರಾಮ್ ಲೋಬೋ ಬಳೆಂಜ ಮೆರೆಲ್ಲ ಎಂಕಲ ಎದುಕೊನೊಂದುಲ್ಲ ಅಂಚನೆ ರಜತ್ ಗೌಡ ಉಜಿರೆ ಮೆರೆಲ್ಲ ಎದುಕೊನೊಂದುಲ್ಲ ಸುಮತಿ ಶೆಟ್ಟಿ ತಾಲೂಕು ಕೆಡಿಪಿ ಸದಸ್ಯರು ಇರೆಲ್ಲ ಎದುಕೊನೊಂದುಲ್ಲ ಬೆಳ್ತಂಗಡಿ ತಾಲೂಕು ಮಾಜಿ ತಾಲೂಕ್ ಪಂಚಾಯತ್ ಗುರ್ಕಾರ್ಯರು ವಿಜಯ್ ಕುಮಾರ್ ಜೈನ್ ಇರೆಲ್ಲ ಎದುಕೊನೊಂದುಲ್ಲ ಒಟ್ಟುಗು ನಮ್ಮೊಟ್ಟುಗು ಚಾವಡಿ ಉಪಸ್ಥಿತರಾದುಲ್ಲೆರು
ಸೋಹನ್ ಎಲ್ಲರೆಲ್ಲ ಕುಮಾರ್, ಒಂದ್ಲ ನೂಜೋಡಿ ನಿರ್ಮಾಣ ಪುಚ್ಚ ವೈದ್ಯಾಧಿಕಾರಿಗಳು ಲೋಕೇಶ್ ಇವರೆಲ್ಲ ಎ, ಎದ್ದುಕೊಂಡು ಸೂರ್ಯಕರೆಟ್ ಪೆರಿಂಜೆ ಕೊಡುಂಗೇರಿ ಹೊಸಮನೆ ಸಚಿನ್ ಸಂದೀಪ್ ಪೂಜಾರನ ಬಿ ಇರ್ಲು ಚಂದ್ರ ಕರೆಟ್ ಸೂರ್ಯಕರತ್ತ ಎರ್ಮಾಳ್ ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕೇಶ್ ವಂಜನ ನಂಬರ್ ದಿರಲು 12-22 13:56 ಇವರು ಶ್ರೀಶಂಕರ್ ಅಂತರ್ಜಾಲ ಶ್ರೀನಿವಾಸ ಬಿರ್ಮಣ್ಣ ಶೆಟ್ಟರ ಕಣಪಲ ಇದ್ರಲ್ಲೂ ಸೂರ್ಯ ಕರೆಕ್ಟ್ ಆರೋಂಗಿಲ್ಲ ಶಂಕರ್ಜಾಲ್ ಶ್ರೀನಿವಾಸ ವೀರಮಣ ಶೆಟ್ಟ ಒಂದು ಕಡೆ ತಪಾಸಾಗಲ್ಲ ಅಣ್ಣ ಉಡುಪಿ ಕಾಕೊಂಜ ತಗೊಂಡತ್ತಾರ ಉಡುಪಿ ಕಕ್ಕುಂಜೆ ರಾಧಾನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರು ಕೂಡ್ಲೆ ಬರೋಡಣ್ಣ ಅಣ್ಣ ಬಂಟ್ವಾಳ ಕಲಾಯಿ ತಗೊಂಡತ್ತಾರ ಅಣ್ಣ ವಾಲ್ಪಾಡಿ ಹಾಲ ಜೊತೆಗೆಲ್ಲ ಬಂಟ್ವಾಳ ಕಲಾಯಿ ತಗಲ ಈ ಕಣಪಲದ ಬೆರಿಕನಿಗೆ ಸಾಲ್ತಾರ ಅವ್ರು ಹಂಕರ್ಜಾಲ್ ಶ್ರೀನಿವಾಸ ವೀರಮಣ ಶೆಟ್ಟರನ್ನ ಕನಪಲಾಜರು ಮುಲ್ ಪಾಸ್ತು ನಗರ ನಲ್ಲ ರಡ್ಡು ಉಂಡು ಲೆಕ್ಕೋಜನು ನನಗೆ ಇಲ್ಲಿ ಒಂಚೂರು ಬೇಗ ಬೇಗ ಗಿಡ ಅಡು ಹಲೋ ಉಪೇರ 32ನೇ ವರ್ಷದ ವೇಣೂರು ಪೆರುಂಬಡದ ಸೂರ್ಯಚಂದ್ರ ಜೋಡುಕರೆ ಕಮಲ ಕೂಟಾಡು ನಾಯರದ ಮಲ್ಲ ವಿಭಾಗದ 24 ಜೊತೆಯರ್ಲು ಪಾಲ್ಪಡೆ ಹೊಂದಿತ್ತಾರಣ್ಣ 14 ಜೊತೆಯರ್ಲು ಕೂಟೋಡೋರಿದ್ದಾರೆ ಫ್ರೀ ಕ್ವಾರ್ಟರ್ ಫೈನಲ್ ದ ಸಾಲು ನಿರ್ಣಯ ಮಲ್ಪರ್ಲ ಕರೆ ನಿರ್ಣಯ ಮಲ್ಪರ್ಲ ಕಕ್ಕೆಬಲ ಬರಿಂಗಾಲ್ ಬಾಬು ತನೆಪ್ಪಗೌಡ್ರೆ ಬೋಳದ ಗುತ್ತು ಸತೀಶ್ ಶೆಟ್ರನ ಬಿ ಬೋಳದ ಗುತ್ತು ಸತೀಶ್ ಶೆಟ್ರನ ಎ ಇರ್ಲನ ಪರವಾದ ಬೋಳದ ಗುತ್ತು ಸತೀಶ್ ಶೆಟ್ರೆ ಒಸ್ಮಾರು ಸೂರ್ಯಸಿ ರತ್ನ ಸದಾಶಿವ ಶೆಟ್ರನ ಎ ಒಸ್ಮಾರು ಸೂರ್ಯಸಿ ರತ್ನ ಸದಾಶಿವ ಶೆಟ್ರನ ಬಿ ಇರ್ಲನ ಪರವಾದೆ ಒಸ್ಮಾರು ಸೂರ್ಯಸಿ ರತ್ನ ಸದಾಶಿವ ಶೆಟ್ರೆ ಶ್ರೀಪಳಲಿ ಬಿರಾವು ಗುತ್ತು ಪ್ರಶಾಂತ್ ಶೆಟ್ರನ ಎ ಇರ್ಲನ ಪರವಾದ ಶ್ರೀಪಳಲಿ ಬಿರಾವು ಗುತ್ತು ಪ್ರಶಾಂತ್ ಶೆಟ್ರೆ ಕಾರ್ಕಳ ಗಾಂಧಿ ಮೈದಾನ ಪೇಟಮನೆ ಧೃತಿಕ್ ರೂಪಾ ತಾರಾನಾಥ್ ದೇವಡ್ಗೇರ್ನ ಬಿ ಕಾರ್ಕಳ ಗಾಂಧಿ ಮೈದಾನ ಪೇಟಮನೆ ಧೃತಿಕ್ ರೂಪಾ ತಾರಾನಾಥ್ ದೇವಡ್ಗೇರ್ನ ಎ ಇರ್ಲನ ಪರವಾದೆ ಕಾರ್ಕಳ ಗಾಂಧಿ ಮೈದಾನ ಪೇಟಮನೆ ಧೃತಿಕ್ ರೂಪಾ ತಾರಾನಾಥ ದೇವಾಡಿಗೇರ್ ಕನ್ನಡಗಟ್ಟೆ ಪಾಲ್ತ್ಯಾರು ಆನಂದ್ ಶೆಟ್ರೆ ಮುಡಾರ್ ಕೊಂಡಿಬೆಟ್ಟು ಶರಣ್ ಪೂಜಾರ್ರೆ ಗುರುವಾನ್ಕೆರೆ ಕೋಡಿಯಲು ಗಿರೀಶ್ ಪೂಜಾರ್ರೆ ಮಿಯಾರ್ ಬೋರ್ಕಟ್ಟೆ ಅನುಗ್ರಹ ಪ್ರಥಮ್ ಪ್ರಭಾಕರ್ ಶೆಟ್ರೆ ಇರುವೆಲ್ ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ರೆ ವೇಣೂರು ಪರನೀರ್ ಬರ್ಕೆ ಲವಶಾಂತಿ ಭಟ್ರೆ ಬೆಳವಾಯಿ ಕಂಡಿಗೆ ಬಾಳಿಕೆ ಮನೆ ರತ್ನಾಕರ್ ಶೆಟ್ರೆ ಮಡಂತ್ಯಾರು ಆಭರಣ ನಿವಾಸ ರಾಜೇಶ್ ಆಭರಣ ನಾವಿರದ ಮಲ್ಲಿರ್ಲಿನ ಕರೆ ಬುಕ್ಕ ಸಾಲು ನಿರ್ಣಯ ಮಲ್ಪರ ಬರಡು ಅಣ್ಣ ಬಂಟ್ವಾಳ ಕಲಾ ಇದೆ ಬಲೆ ಇದ್ರ ಬಲೆ ಗಂತ ಬಲೆ ವೇದಿಕೆ ಮೇಲೆ ಆಸೀನರಾಗಿದ್ದಾರೆ ಪಶುವೈದ್ಯ ಪರೀಕ್ಷಕರು ಕಕ್ಕೆ ಪದವಿನ ಕರಾವಳಿ ಬಾಲಕೃಷ್ಣ ಕೆ. ಕಂಬಳದ ಚಿತ್ರತಂಡನ ಮಾಡ್ಕೊಂಡು ಇವರನ್ನ ಕೂಡ ಆದರಣೀಯವಾಗಿ 1ನೇ ತಾರೀಕಿನ ಸ್ವಾಗತಿಸ್ತಾ 5 ಇದ್ದೇವೆ. ದಿನ ಒಂದೇ ಕರೆಕ್ಟ್ ಚಿತ್ರೀಕರಣ ನಡಪರಂಡು ಕೊನೆಯ ಹಂತದ ಚಿತ್ರೀಕರಣದ ಕ್ಲೈಮ್ಯಾಕ್ಸ್ ಹಂತದ ಚಿತ್ರೀಕರಣ ವೇಣೂರು ಪೆರುಂಬಡದ ಸೂರ್ಯಚಂದ್ರ ಜುಡುಕರೆ ಕಂಬಳಡ್ ನಡಪರಂಡು ಕಟ್ಪಾಡಿದ ಕಂಬಳಡೆ ವಾಮಂಜೂರದ ಕಂಬಳಡೆ ಅಂತರ್ಜಾಲ್ ಶ್ರೀನಿವಾಸ ಬಿರ್ಮಣ್ಣ ಶೆಟ್ಟರ ಕಣಪಲ ಇದೆ ಹಂಕರ್ಜಾಲ್ ಶ್ರೀನಿವಾಸ ಬಿರ್ಮಣ್ ಶೆಟ್ರನ ಹಂಕರ್ಜಾಲ್ ಶ್ರೀನಿವಾಸ ಬಿರ್ಮಣ್ ಶೆಟ್ರನ ಇರ್ಲೋ ಹಾಗೆ ವೇದಿಕೆಯಲ್ಲಿ ಆಸೀನರಾಗಿದ್ದಾರೆ ನೀತಾ ಕುಮಾರಿ ಡಿ ಮೇಲ್ವಿಚಾರಕರು ಶಿಶು ಅಭಿವೃದ್ಧಿ ಯೋಜನೆ ಬಂಟ್ವಾಳ ತಮಗೂ ಕೂಡ ಆದರಣೀಯ ಸ್ವಾಗತ. ಇದರ ಜೊತೆಗೆ ನಾವು ಸ್ವಾಗತಿಸ್ತಾ ಇದ್ದೇವೆ ಮಾಜಿ ತಾಲೂಕ್ ಪಂಚಾಯತ್ ಸದಸ್ಯರಾಗಿರುವ ವಿನ್ಸೆಂಟ್ ಡಿಸೋಜಾ ಇವರನ್ನ ತಮಗೂ ಕೂಡ ಸ್ವಾಗತ. ಜೆರಾಲ್ಡ್ ಕೊರೆಯ ಉದ್ಯಮಿಗಳು ಕಳಂತ್ಯಾರು ತಮಗೂ ಕೂಡ ಆದರಣೀಯವಾದ ಸ್ವಾಗತ. ಆ ಚಿತ್ರದ ನಿರ್ಮಾಪಕರು ನಿರ್ದೇಶಕರು ಗುರುದತ್ ಗಾಣಿಗ ಮೇರ್ನ ಜೊತೆ ಮಾತ ತಂಡದಾಗಲಿ ಇನ್ನಿತ್ತ ಕಂಬಳದ ಚಿತ್ರೀಕರಣ ಮಂತೊಂದುಲ್ಲೇರು ನಿಗಲ್ ಮಾತ ಏರ್ ಮಾತ ಖುಷಿಟ್ಟು ತೆಲ್ತೊಂದುಲ್ಲರ ನಿಗಲ್ ಮಾತ ಸಿನಿಮಾಡ್ಲ ಬರೋ ಸಾಧ್ಯತೆ ಉಂಟು. ಕಂಬಳದ ನೀ ಕತೆ ಕಂಬಳದ ಹಲೋ ಭಾಗವಹಿಸೈನ 4 ಜೊತೆ ಕನಪ್ಪಲ ಇದಿರ್ಲೇಡು
ಆ ಅಂಕರ್ಜಾಲ್ ಶ್ರೀನಿವಾಸ ಬಿರ್ಮಣ ಶೆಟ್ಟರ್ನೆರ್ಲು ಆಜರೆ ಕೋಲ್ದ ನಿಶಾನಿಗೆ ನೀರ್ಪಾಡಿಯರು ಆ. ಆಜರೆ ಕೋಲ್ದ ನಿಶಾನಿಗೆ ನೀರ್ಪಾಡಿನ ಅಂಕರ್ಜಾಲ್ ಶ್ರೀನಿವಾಸ ಬಿರ್ಮಣ ಶೆಟ್ಟರ್ನ ಎರಡನೇ ಗಿಡ ಏನಾರು ಬೈಂದೂರು ಭಾಸ್ಕರ ದೇವಾಡಿಗರು ಏನ್ ಭಾಸ್ಕರ ಎರಡೇ ಕೋಣಗಳನ್ನ ನೀರಾಯಿಸ್ಬಿಟ್ಟಿ ನೀನು ರಡ್ಡಿ ಜೊತೆ ಗಿಡ ಏನ ರಡ್ಡಿ ಜೊತೆ ಇರಲು ಆಜರೆ ಕೋಲ್ದ ನಿಶಾನಿಗೆ ನೀರ್ಪಾಡ್ನ ಬೈಂದೂರು ಭಾಸ್ಕರ ದೇವಾಡಿಗರು ಈ ಪಲ ಇಡ್ ಮುಟ್ಟಿನಾರು ಹೊರ ಚಪ್ಪಾಳೆ ಬಿಟ್ಟು ಚಪ್ಪಾಳೆ ಹೊರ್ರಾತ್ರ ಅಡ್ಸಾರ್ತಿ ಬಟ್ಟು ವಾಲ್ಪಾಡಿ ಹಾಲಾಜ ಪ್ರಶಾಂತ್ ಲಾರೆನ್ಸ್ ಅಲ್ಲಾಂಡ್ರನ 2 ನಂಬರ್ದಲ್ಲಿ ಚಂದ್ರಕರೆಡ್ ಬಂಟ್ವಾಳ ಕಲಾಯಿ ಪವನ್ ಕೋಟೆ ಅಂಡ್ರನೆಲ್ಲ ಸೂರ್ಯಕರೆಡ್ ನೆತ್ತ ಬೇರೆ ಎಲ್ಲಾರ ದಂಡ್ರ ಅಂಗಡದಾಗಲ ಉಡುಪಿಗೆ ಹಾಕೊಂಜಿ ತಗಲ್ತಾರ ಅವಳು ಅದೇ ಬೇರೆ ಶ್ರೀಶಂಕರ ಮೂಡುಪರದಾಗಲ ಆನೆಪಲ್ಲ ತಗಲ್ತಾರ ಅವಳು ಓಹ ಆ ಭಾಗದ ಅಂಚೂರು ನಿಗ್ಲಿರ ಫ್ಲಾಶ್ ಪಾಡಂದುಲ್ಲ ಅರ್ಗೆ ಎಡೆಡ್ಡೆ ಮೊಬೈಲ್ದು ಫ್ಲಾಶ್ ಲುಲ್ಲ ನಿಗಿಲ ಮೊಬೈಲ್ ಉಂಡು ಜನಕ್ಲೇ ತೋಜಿಪಾರಂದು ಫ್ಲಾಶ್ ಪಾಡ್ನ ಅದನ್ನು ಫ್ಲಾಶ್ ಹಿಡಿದು ಪಟ ಬರೋದು ಪಾಡ್ನ ಒಂಚೂರು ಆಲೋಚನೆ ಮಲ್ಪಲೆ ನಿಗಿಲ ಫ್ಲಾಶ್ ಹಿಡ್ದ ಹತ್ರ ತೊಂದರೆ ಅವನನ್ನು ಕೆಲವು ಮೊಲ್ಲ ಮೊಬೈಲ್ ಬತ್ತನು ಕೈಟ್ ಬತ್ತೊಂದು ತಿರ್ಗೊಂದು ಇಪ್ಪೇರು ಕಿಸೆಟ್ ಜೀವರಲ್ಲ ಅಬಜಿ ಒಕ್ಕ ಉಂಡು 10 ಜನ ಗೊತ್ತಿಲ್ಲ ಅಮ್ಮ ಎರಡು ಭಾರಿ ಮಲ್ಲ ಮೊಬೈಲ್ ಉಂಡು ತುಂಬ ಎಲ್ಲೇ ಮೊಬೈಲ್ ಗೀಸತ್ತಲ್ಲ ಕುಲ್ಲು ಒಂದಿತ್ತನು ಅಂಚ ಆ ಫ್ಲಾಶ್ ಪಾಡ್ನ ಮೊಬೈಲ್ ಫ್ಲಾಶ್ ಒಂಜಿ ಪಾಡೋಡ್ಚಪ್ಪ ಚಾವಡಿದ ಮಿತ್ತು ಓಲಗಾತಿ ಶ್ರೀನಿವಾಸ ಕಿಣಿ ವ್ಯವಸ್ಥಾಪನಾ ಸಮಿತಿ ಸದಸ್ಯರು ನಾರಾವಿ ಸೂರ್ಯನಾರಾಯಣ ದೇವಸ್ಥಾನ ಇರೆಲ್ಲ ಎಂಕ್ಲೆ ಎದುಕೊನ್ನೊಂದುಲ್ಲ ಮೆರೆಗೆ ಶಾಲು ಪಾಡ್ದು ಎದುಕೊನೋಡು ಪನ್ಪುನ ವಿನಯ ಆತ್ಮೀಯರೇ, ನಮ್ಮ ಕಂಬಳಕ್ಕೆ ಈ ದಿನ ಅತಿಥಿಗಳಾಗಿ ಆಗಮಿಸಿದ್ದಾರೆ ಬಾಲಕೃಷ್ಣ ಕೆ, ಪಶುವೈದ್ಯ ಪರೀಕ್ಷಕರು ಕಕ್ಕೆ ಪದವು, ಅದೇ ರೀತಿ ನೀತಾ ಕುಮಾರಿ ಡಿ, ಮೇಲ್ವಿಚಾರಕರು ಶಿಶು ಅಭಿವೃದ್ಧಿ ಯೋಜನೆ ಬಂಟ್ವಾಳ. ತಮ್ಗಿಬ್ಬರಿಗೂ ಕೂಡ ಆದರಣೀಯವಾದ ಸ್ವಾಗತ. ಹಲೋ, ಶ್ರೀ ಕ್ಷೇತ್ರ ಇದು ಮುಜಲ್ನಾಯ ದೇವಸ್ಥಾನ 4 ವರ್ಷ ಪಿರಪ್ಪ ಬಾರಿ ಪುರ್ಲುದೊಂಜಿ ವಾಲ್ಪಾಡಿ ಹಾಲಜ ಪ್ರಶಾಂತ್ ಲಾರೆನ್ಸ್ ಆಲ್ಡರ್ನ ಬಿ ಚಂದ್ರಕರೆಟ್ ಬಂಟ್ವಾಳ ಕಲಾಯ ಪವನ್ ಕೋಟ್ಯಾನರಲ್ಲೂ ಸೂರ್ಯ ಕರೆಟ್ ಚಂದ್ರಕರೆತ್ತ ವಾಲ್ಪಾಡಿ ಹಾಲಜ ಪ್ರಶಾಂತ್ ಲಾರೆನ್ಸ್ ಆಲ್ಡರ್ 2 ನಂಬರ್ದಲ್ಲೂ 12 61 14 83 ಒಂಜಿ ಶಿಲಾಮಯವಾಯಿನ ದೇವಸ್ಥಾನ ಕಟ್ಟದು ಒಂಜಿ 17 ವರ್ಷ ಕಂಬಳನ ಆಯೋಜನೆ ಮಲ್ತರಂಚಿನ ದೇವಸ್ಥಾನದ ಎಲ್ಲರ ಉಡುಪಿಗೆ ಹಾಕೊಂಜದಾಗಲಿ ಬಲೆ ಗಂಟು ಬಲೆ ನಮ್ಮೊಟ್ಟಿಗೂ ಸಾಮಾಜಿಕವಾದ ಸೇವೆ ಸುಚಿತ್ರಾ ರಮೇಶ್ ದೇವಾಡಿಗ ಬಳಂಜ ಚಾವಡಿದಪ್ಪ ಓಲ್ಗಾತಿರ್ ಮರೆಲ್ಲ ನಮ್ಮ ಕಂಬಳಗೆ ಎದುಕೊನೊಂದುಲ್ಲ ಮರೆಗೆ ಶಾಲು ಪಾಡ್ದೆ ಎದುಕೊನೋಡು ಪನ್ಪುನ ಭಿನ್ನಯನ್ ಮಲ್ತೊಂದುಲ್ಲ. ಒಂದು ವಾರ್ಷಿಕ ಸಪ್ತ ದೈವಗಳ ಕಾಲಾವಧಿ ಜಾತ್ರೆ 7/4/2025 ಸೋಮವಾರದ ನಡಪರಣ್ಣ ಬಾರಿ ಕಾರ್ಣಿಕದ ಜಾಗದ ಶ್ರೀ ಮುಜಲ್ನಾಯ ದೈವದ ಸಪ್ತ ದೈವಗಳ ಕೋಲ ತೋಡದ ಮನಸ್ಸಿತ್ನಾಗ ಮಾತ್ರ ಅಂಜು ಪುರ್ಲುದ ದೇವಸ್ಥಾನದ ದರ್ಶನ ಮಲ್ತಲೆಕಲ್ಲ ಬಂಡು ಆ ದೈವದ ಕೃಪೆಕ್ಕೆ ನಿಗಲಿ ಪಾತ್ರರಾವಡುವುದು ನಿಗಲ ವಿನಂತಿ ಮಲ್ತಾನು. ಏಪ್ರಿಲ್ ತಿಂಗಳದ 7ನೇ ತಾರೀಕು ದಾನೆ ಇನ್ನು ಪಾಡ್ಯದಾನಿ ತಾರಾಯಿ ಪಾಡ್ದು ಪ್ರಾರಂಭ ಆಯಿನ 7ನೇ ತಾರೀಕು ದಾನಿ ಜಾತ್ರೆ ನಡಪರಣ್ಣ. ಚಾವಡಿದ ವ್ಯಕ್ತಿ ಜೊತೆ ಯಾತಿರು ಶುಭಕರ್ ಪೂಜಾರಿ ಸಾವ್ಯ ಗುರ್ಕಾರ್ಯರು ಯುವವಾಹಿನಿ ವೇಣೂರು ಘಟಕ ಎದಕನದ ಪಾತೆರ ನೆತ್ತೊಟ್ಟಿಗೂ ನಮ್ಮೊಟ್ಟಿಗೂ ಜೊತೆ ಯಾತೆರು ರಾಕೇಶ್ ಮೂಡುಕೋಡಿ ಮೆರೆಲ್ಲ ನಮ್ಮ ಕಂಬಳಗ ಚಾವಡಿಗೆ ಎದುಕೊನ್ನೊಂದಿಲ್ಲ. ಹಲೋ, ಏರಿತೆ ಸಾಲ ಎಲ್ಲರೆಲ್ಲ ಉಡುಪಿ ಹಾಕುಂಜನ ಸಾಲ ಎಲ್ಲರ ದುಂಡರಂಗಡಿ ದಿಲೀಪ್ ಕುಮಾರ್ ಚಂದ್ರಕರೆಟ್ ಉಡುಪಿ ಹಾಕುಂಜ ರಾಧಾನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರನೆರಲು ಸೂರ್ಯ ಕರೆಕ್ಟ್ ಈ ಕಂಬಳ ಸಂಘಟನೆ ಮಲ್ತನ ನೀವು ಊರಿಗೂ ಬಾರಿ 10 ಜನ ಪರ ಊರ್ದಾಗಲಿ ಬರ್ಪೇರು. ಒಂಜಿ ಕಂಬಳ ಐನ ಊರುನು ಇಡೀ ಜಿಲ್ಲೆದ ಮಾತಾ ಜನಕ್ಕೆಲ್ಲ ನೆನಪು ಮಲ್ಪೇರು. ಓಲೋಲು ಕಂಬಳ ಲಾವೊಂದುಲ್ಲನ ಆ ಕಂಬಳದ ಭಾಗದ ಜನಕ್ಕನ ಜೊತೆ ಪರ ಊರ್ದಾಗಲೆಲ್ಲ ಒಂಜಿ ಸ್ನೇಹ ಸಹಕಾರ ತಿಕ್ಕೊಂಡು ಬರ್ಯಾತಿ ಅತಿಥಿ ಗಣ್ಯರನಗಲಿನ ಸತ್ಕಾರ ಮಲ್ತಂಡ ಐದು ಲೆತ್ತನಗಳಿಗೆಲ್ಲ ಇತ್ತನಗಳಿಗೆಲ್ಲ ಆ ಬತ್ತನಗಳಿಗೆಲ್ಲ ಖುಷಿ ಕೋರ್ಪುಣು ಅಂಚ ವೇದಿಕೆಗೆ ಬರ್ಯಾತಿ ಜನ ಗಣ್ಯಾತಿ ಗಣ್ಯರೇ ಆಗಮಿಸ ಒಂದುಳ್ಳೇರು. ಒಂಜಿ ಬೈಕದ ಕೀ ತಿಕ್ಕದ ನನ್ನ ನಿಗಲನಿ ಬೈಕ್ ಅಂಡ ಕೀನು 11 ಪೋಂಡ 11 ಪೋಲಿ ಅವತ್ತನ್ನ ಕೀ ಬುಡ್ಚಿಂದ ಅಂಡ ಎಲ್ಲ ನಿಗೆ ಮಾತೆರು ಪೋಯಿನಕ್ಕ ಬೈಕ್ ಒಂಜಿ ನೆಟ ಒರಿಜಿಪ್ಪು ಅವಕ್ಕೆ ಕೀ ಪಾಡ್ದು ಏರೆ ಬೋರ್ಡ್ ಆಗಲಿ 11 ಪೋಪೇರು ನಿಗಲಿನ ಬೈಕ್ ನಿಗಲಿಗೆ ಬೋರ್ಡನ್ನ ಕೀನ ಗುರುತು ಪಣ್ಣದು 11 ಪೋಲಿ
ಬರ್ಪಿ ಗಣ್ಯರೆ ಸಾಲಿಗೆ ಸೇರೊಂದರು ಹರೀಶ್ ಶೆಟ್ಟಿ ಮೆಸ್ಕಾಂ ವೇಣೂರು ಇರೆಗ್ಲ ಉಡುಡಲ್ದ ಎದಕನದ ಪಾತ್ರನ್ನು ಪನ್ನೊಂದುಲ್ಲ ಅಂಚನೆ ಚಾವಡಿದ ಮಿತ್ತುಬತ್ತು ಒಲಗಾತೆರು ಯುವ ಬಿಲ್ಲವ ವೇದಿಕೆ ಬೋಲ್ತೇರದ ಗುರ್ಕಾರ್ಯರು ಎಂಕೆ ಪ್ರಸಾದ್ ಇರೆಗ್ಲ ಎದಕನದ ಪಾತೆರ ನೆತ್ತೊಟ್ಟುಗು ಯುವ ವಾಹಿನಿ ರಿಜಿಸ್ಟರ್ಡ್ ಬೆಳ್ತಂಗಡಿದ ಗುರ್ಕಾರ್ಯರು ಗುರುರಾಜ್ ಗುರಿಪಳ್ಳ ಇರೆಗ್ಲ ಎದಕನದ ಪಾತೆರ ಪನ್ನೊಂದುಲ್ಲ ಬೈಕ್ದ ಕೀ ಒಂಜೇರ ಕೇಳದು ಪೋಯರ್ಗಣ್ಣ ಕೀ ಮೂಲುಂಡು ಕೀಪುದನವ ಕೀ ಒಯ್ತಂದ್ರೆ ಗೊತ್ತಿಜಿ ರಡ್ಡು ಉಂಡು ಲೋನ್ ಮಲ್ಪ ಅಂದನ ಗಾಡಿ ರಡ್ಡು ಕೀಲ ಬಂಚಿಡೆ ಉಂಡು ಅಂಚ ಅದು ಲೋನ್ ದಾಂತನ ಗಾಡಿ ಎಲ್ಲಾರ ದೊಂಡ್ರಂಗಡಿ ದಿಲೀಪ್ ಕುಮಾರ್ಗೆ ಚಂದ್ರಕರೆ ಉಡುಪಿ ಕಕ್ಕುಂಜೆ ರಾಧಾನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರನ್ ರಡ್ನೇ ನಂಬರ್ದರ್ಲಿಗೆ ಸೂರ್ಯಕರೆ ಉಡುಪಿ ಕಕ್ಕಂಜಿಗೆ ಚಂದ್ರಕರೆ ಎಲ್ಲಾರ ದೊಂಡರಂಗಡದಾಗ್ಲಿ ಚಂದ್ರಕರೆತ್ತ ಏರಣ್ಣ 12:57 ಕೋರು ಪಾರ್ದು ಬತ್ತನಾಯ್ ಕೊರ್ರ ಬನ್ನಯ್ಯ ಒಂಜೈಗೆ ಮಾತ್ರ ಅವಕಾಶ ರಡ್ನದಕ್ಕೆ ಅವಕಾಶ ಇಜ್ಜೆ ಶಿವಶಂಕರ ಗೌತಮ್ ಶಿವಶಂಕರ ಮೂಡುಪರ ಈಶ್ವರ ಕಟ್ಟೆ ಪ್ರೇರಣ ಪ್ರತಾಪ್ ಭಂಡಾರ ನೆಲ್ಲು ಸೂರ್ಯಕರೆ ನಮ್ಮ ಮುಡಾರ್ಕೊಂಡು ಬರ್ತಕ್ಕೆ ಬರೋಡು ಆನೆಪಲ ಚಂದ್ರಕರೆ ಬಂಧುಲೆ ಬತ್ತ ಸೇರಿದಂಚಿನ ಮಾತ ಕಂಬಳಾಭಿಮಾನಿಲೆ ಗೊಂಜಿ ಮೋಕೆದ ಲೆಪ್ಪೋಲೆ ಮುಲ್ಪ ಉಂಡು ಅಂದು ಒಂದು ತುಳುನಾಡಿನ ಸತ್ಯನಾಪುರದ ಸತ್ಯದ ಸಿರಿಗಳ ಮೂಲ ಆಲಡೆ ಕ್ಷೇತ್ರ ಲೋಕನಾಡು ಶ್ರೀ ಲೋಕನಾಥೇಶ್ವರ ದೇವಸ್ಥಾನ ನಿಡಿಗಲ್ ಕನ್ಯಾಡಿ ಗ್ರಾಮ ಬೆಳ್ತಂಗಡಿ ತಾಲೂಕು ಮುಲ್ಪ ಆರೆಗುಪ್ಪುನಂಚಿನ ವರ್ಷಾವಧಿ ಜಾತ್ರೆ ಬೊಕ್ಕ ನಡ್ವಾಲ್ ಸಿರಿ ಜಾತ್ರೆದ ಮೋಕೆದ ಲೆಪ್ಪೋಲೆ ಒಂದೇ ಬರ್ಪಿನ ಏಪ್ರಿಲ್ 14 ಮುಟ್ಟ ನಡಪರಗಿತ್ತದು ವಿಶೇಷ ಪಂಡ ಕಂಬಳ ಸಮಿತಿದ ಗೌರವ ಗುರ್ಕಾರ್ಯರಾಯನಂಚಿನ ಶ್ರೀಯುತ ರಕ್ಷಿತ್ ಶಿವರಾಮ್ ಮುಲ್ಪದ ಜಾತ್ರೋತ್ಸವ ಸಮಿತಿದ ಗೌರವ ಗುರ್ಕಾರ್ಯರ್ಲ ಅಂದ್ ನಿಗ್ಲು ಮಾತಿರ್ಲ ಈ ಒಂಜಿ ಪೊರ್ಲ ಜಾತ್ರೋತ್ಸವದ ಲೇಸಡ್ ಪಾಲು ಪಡೆಯುಡು ಪಂಪನಂಚಿನ ಭಿನ್ನಯ ಐತ ಒಟ್ಟುಗು ದೇವರನ ಕೃಪೆಗೂ ಪಾತ್ರರಾವುಡು ಪಂಪನಂಚಿನ ಭಿನ್ನಯದೊಟ್ಟುಗು ಮೋಕೆದ ಲೆಪ್ಪನು ಕೊರೊಂದುಲ್ಲೇರು ಮದಪಡೆ ಒಂದೇ ಬರ್ಪಿನ ಏಪ್ರಿಲ್ 14 ಮುಟ್ಟ ನಾವೆರ್ದ ಎಲ್ಲರನ್ನು ಸಾಲದ ಬರಿಕೆ ಬಲ್ಲದ ಎಲ್ಲರನ್ನು ಸಾಲ ಬಲ್ಲದ ಎಲ್ಲರನ್ನು ಸಾಲದ ಬರಿಕೆ ಬಲ್ಲದ ಮಲ್ಲರನ್ನು ಸಾಲ ನಲ್ಲೂರು ಭುಜಗಳಿದಾಗಲ್ಲ ವೇಣೂರು ಪರಮಡದಾಗಲಿ ದಾನೆ ಕರಕಲ ಬೆಲೆ ಬರಡು ನಲ್ಲೂರು ಭುಜಗಳಿದಾಗಲಿ ವೇಣೂರು ಪರಮಡದಾಗಲಿ ಶಂಕರ ಮೂಡಿಪೇರ ವೇಣೂರು ಪರಮಡದಾಗಲಿ ಆನೆಪಲ್ಲ ಶಂಕರ ಮೂಡಿಪೇರ ಉಳ್ಳಾರಾ ಉಳ್ಳೇರು ಕರೆಕ್ಟ್ ಉಳ್ಳೇರು ಕಂತರು ಉಳ್ಳೇರು ಶ್ರೀಶಂಕರ ಮೂಡುಪರಾರ ಈಶ್ವರ ಕಟ್ಟೆ ಪ್ರೇರಣ ಪ್ರತಾಪ್ ಭಂಡಾರ ನೆಲ್ಲು ಸೂರ್ಯಕರೆ ಆನೆಪಲ್ಲ ಅನುಗ್ರಹ ನಾಗೇಶ್ ಮಡಿವಾಳರ ನೆಲ್ಲು ಚಂದ್ರಕರೆ ಹಲೋ ಬಲ್ಲುದ ಇಲ್ಲಿರು ಒತ್ತಗಿಡವರೆಜ್ಜಿ ಒಂಜಿ ಸಾಲ್ ಮಾತ್ರ ಐತೆ ಬರಿಕೆ ಬಲ್ಲದ ಮಲ್ಲ ಸಾಲು ಸಾಲದ ಬರಿಕೆ ಬಲ್ಲದ ಎಲ್ಲರ ಸಾಲು ಬಲ್ಲದಲ್ಲಿ ಸಾಲದ ಬರಿಕೆ ಬಲ್ಲದ ಮಲ್ಲ ಸಾಲತ್ತೆ ವಿಜಯನ ಓ ಬಲ್ಲದಲ್ಲಿ ಒಂಜಿ ಸಾಲದ ಬರಿಕೆ ಬಲ್ಲದ ಮಲ್ಲ ಸಾಲು ಬಲ್ಲದ ಮಲ್ಲರ ಸಾಲ ಬರಿಕೆ ಬಲ್ಲದ ಎಲ್ಲರ ಸಾಲು ಅಂಚಾದಾಗ್ಲಿ ಒತ್ತಗಿಡಾರಿ ಒತ್ತಗಿಡ ಸ್ವಲ್ಪ ತತ್ರ ವಿತರೆ ಆಮಂಡು ರೆಡೀ ತೆರಟಾಂಡಾಗ್ಲಿ ಶ್ರೀ ಶಂಕರ ಮೂಡುಪೇರಾರ ಈಶ್ವರ ಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರಿಗೆ ಸೂರ್ಯಕರೆ ಆನೆಪಲ್ಲ ಅನುಗ್ರಹ ನಾಗೇಶ್ ಮಡಿವಾಳರಿಗೆ ಚಂದ್ರಕರೆ ಸೂರ್ಯಕರೆ ಶ್ರೀ ಶಂಕರ ಮೂಡುಪೇರಾರ ಈಶ್ವರ ಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರಿಗೆ ಅನುಗ್ರಹ ಆನೆಪಲ್ಲ ನಾಗೇಶ್ ಮಡಿವಾಳ ಚಂದ್ರಕರೆ ಮೇಡಮ್ ಒಂದೇ ನಿಮಿಷ ಸಾಲ ಬರ್ತೋಜ್ ಮೇಲೆ ಪರವಲ್ಲಿದೆ ಸೂರ್ಯಕರ್ತ ಶ್ರೀ ಶಂಕರ ಮೂಡುಪೇರಾರ ಈಶ್ವರ ಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರ ನೆರಲು
12:34 14:95 ವೇದಿಕೆ ದರಡ ಸಾಲ್ ಬರ್ನ ಕೊಂಚ ಉತ್ತ ಇರ್ಟ ಅವೇ ಹಲೋ ಹಾಂ ಪಲ್ಲ ವಿಜಯನ ಕನಪಲಯದಾಗಲೂ ಹಾಂ ಕೊಂಡೋಳಿ ದುರ್ಗಾನಿಲಯ ಸುಂದರಿ ಪದ್ಮನಾಭ ಶೆಟ್ಟನ ಕನಪಲಯದಲ್ಲಿ ಸೂರ್ಯಕರೆಟ್ ತಾರಾಂದುಲ್ಲೇರು ಕನಪಲದ ನೀರು ತುಪ್ಪನಾಗ್ಲೂ ಅಂಚನೆ ಚಾವಡಿದ ಮಿತ್ತುಡುಲ್ಲೇರು ಹರೀಶ್ ಹೆಗ್ಡೆ ಸವಣಾಲು ಮೇರೆಲ್ಲ ನಮ್ಮ ಎದುಕೊನೊಂದುಲ್ಲ ಮೇರೆಗೆ ಶಾಲು ಪಾಡದೆ ಎದುಕೊನೋಡು ಬನ್ಪನ ಭಿನ್ನಯ ಕನಪಲದ ನೀರು ತುಪ್ಪನಾಗ್ಲು ಉಳ್ಳರು ಕಕ್ಕೆಬದವ್ ಪೆರಂಗಾಲ್ 20 ದೊಡ್ಡ ಗುತ್ತಗಲು ಬರೋಣ ನಾಬಿರದ ಮಲ್ಲರ್ಲಿನ ಪ್ರೀ ಕ್ವಾರ್ಟರ್ ಫೈನಲ್ ದ ಸಾಲು ಬುಕ್ಕ ಕರೆ ನೀರಿನ ಮಲ್ಪರ ಬರೋಡು ಅಣ್ಣ ಕೆಳಗಿನ ಕೋಟಗಾರ ಗೊತ್ತದಾಗಲ್ಲ ಸಬರ ಬಯಲಾಗ್ಲಿ ಬಲೆ ಕರೆತಲ್ಲ ಬಲೆ ಅಂಚನೆ ನವೀನ್ ಕುಂಜಾಡಿ ನಮ್ಮೊಟ್ಟಿಗೂ ಜೊತೆಯಾತಿರು ಮೇರೆಲ್ಲ ನಮ್ಮ ಎದುಕೊನೊಂದುಲ್ಲ ಲಕ್ಷ್ಮಣ ಪೂಜಾರಿ ಅನುಗ್ರಹ ಕೊಕ್ರಾಡಿ ಮೇರ್ಲ ಚಾವಡಿದ ಮಿತ್ತು ಸೇರೊಂದೇರು ಮೇರೆಲ್ಲ ನಮ್ಮ ಎದುಕೊನೊಂದುಲ್ಲ ಹಲೋ ಓ ಇದು ಪಗೆಲ್ ಇತ್ತೆ ಬತ್ತನಾಗ್ಲಿ ಕೆಲವು ಜನಕ್ಕೆ ಬೋಟ್ ಹುಡ್ಕೊಳ್ಳೋದು ಮನಸ್ಸುಂಡು ದಾವ್ಜಿ ಬೋಟಿಂಗ್ ಉಂಡತ್ತ ಮೂಲು ಹಾ ಪಗೆಲಿಲ್ಲ ರಾತ್ರಿ ಭಾರಿ ಖುಷಿ ಅಮ್ಮನಾಯ್ತು ಅಂದ ಸ್ವಲ್ಪ ಬೂರ್ನಲ್ಲ ಸ್ವಲ್ಪ ಬೂರ್ನಿಂದಲೇ ಗೊತ್ತಾವದಿ ಅತ್ತ. ಲೈಟದ ಅಂದಾಜು ಇರ್ಬೇಕು ಮೀನದ ಬರೀಕ್ ಬರೋಡು ಕೆಲವೆಲ್ಲ ಈ ರಾತ್ರಿ ಮಂತ ಕೆಲವು ಮೀನುಗಾರಿಕೆಗೆ ಹೋತ್ನ ಅಭ್ಯಾಸ ಕುಂಡೋಳಿ ದುರ್ಗಾನಿಲಯ ಸುಂದರಿ ಪದ್ಮನಾಭ ಶೆಟ್ಟನ ಕನಪಲಯದ ಕುಂಡೋಳಿ ದುರ್ಗಾನಿಲಯ ಸುಂದರಿ ಪದ್ಮನಾಭ ಶೆಟ್ಟರನ ಕುಂಡೋಳಿ ಕುಂಡೋಳಿ ದುರ್ಗಾನಿಲಯ ಸುಂದರಿ ಪದ್ಮನಾಭ ಶೆಟ್ಟರನ ಅಲ್ಲ ಬಲೆ ಬೆಳ್ತಂಗಡಿ ಹಚ್ಚಿ ನಡಕದಾಗಲ್ಲ ನಿಂಜೂರು ಫೋನ್ ಮಾಡತ್ತಾಗ್ಲಿ ಬೆಳ್ತಂಗಡಿ ಹಚ್ಚಿ ನಡಕ ಪಪ್ಪು ಶೈಮ ಶೇಂಡ್ರನ 2 ನಂಬರ್ದಲ್ಲಿ ಸೂರ್ಯ ಕರೆಟ್ ನಿಂಜೂರು ಪಡಮನೆ ಅಮಯ್ ಶೆಟ್ಟರ್ನ 1 ನಂಬರ್ದಲ್ಲಿ ಚಂದ್ರ ಕರೆಟ್ ನೆತ್ತಬೇರಿಕ ನಲ್ಲೂರು ಬಜಗಳು ಶಿವಪ್ರಸಾದ್ ಮೇಲೆ ದಿನೇಶ್ ಭಂಡಾರನ 2 ನಂಬರ್ದಲ್ಲ ವೇಣೂರು ಪೆರಮಡ ಪಾದವನ್ನು ತಗೊಳ್ತಾರ ಅವಳು అయితే ಬೇರಿಕೆ ಕೆಳಗಿನ ಕೋಟಗಾರ ಗೊತ್ತದಾಗಲ್ಲ ಸಬರ ಮೇಲೆ ತಗೊಳ್ತಾರ ಅವಳು ಬೆಳ್ತಂಗಡಿ ಹಚ್ಚಿ ನಡ್ಕ ಪಪ್ಪು ಸೈಮಾ ಸಯನ್ ಬಿ ಸೂರ್ಯ ಕರೆಟ್ ನೆಂಜೂರು ಪಡಮನೆ ಅಮಯ್ ಶೆಟ್ಟರ್ನ 1 ನಂಬರ್ದಲ್ಲಿ ಚಂದ್ರ ಕರೆಕ್ಟ್ నడపడుతుండాలి తను ಬಲ್ಲುದ ಮಲ್ಲರಿನ ಚೀಟ್ ಬತ್ತನ ತಡೆ ಹಲೋ ಓಣ ಬಲ್ಲುದ ಮಲ್ಲರಿನ ಚೀಟಾಡೆ ಬತ್ತನತ ಬತ್ತನ್ ಹಾ ಐಟಿ ಇಂಚೆ ಅಂದ್ಪುರ ಬರೀತನತ ಸಾಲೆ ಇಂಚೆ ಅಂದ್ಪುರ ಬರೀತಾ ಹಾ ಅಂಚೆನಿ ಬಿಡೊಂದು ಬತ್ತಾಟಾನ್ ಅವ ಅವೇ ಅವ ಕಕ್ಕೆಬದವ್ ಪೆರಂಗಾಲ್ದಾಗಲಿ ಬರೋಣ ಕಕ್ಕೆಬದವ್ ಪೆರಂಗಾಲ್ ಬಾಬು ತನ್ನೆಪ್ಪಗೌಡ್ರ ನೆರಳಿನ ಪರವಾದ ಕಕ್ಕೆಬದವ್ ಪೆರಂಗಾಲ್ದಾಗಲಿ ಬರೋಡು ನಾಬಿರ್ದ ಮಲ್ಲರಿನ ಪ್ರೀ ಕ್ವಾರ್ಟರ್ ಫೈನಲ್ ಸಾಲು ಬುಕ್ಕ ನಿರ್ಣಯ ಪರ ಬರೋಡು ಇತ್ತ ಕೊಂಬುದಾರ ನಡಿ ಲೆಕ್ಕೈತನ್ ಮಾರ ಮಲ್ಲಬಿನ್ನಿರಾದ ಜೊತೆಯಾತಿರು ನಿರಂಜನ್ ಕೆಎಸ್ ನಿಕಟಪೂರ್ವ ಗುರ್ಕಾರ್ಯರು ಲಯನ್ಸ್ ಕ್ಲಬ್ ವೇಣೂರು ಸೀತಾ ಶ್ರೀರಾಮ ಡ್ರೈವಿಂಗ್ ಸ್ಕೂಲ್ ಮಾಲಕಿರ್ಲ ಅಂದು ಇರೆಗೆ ಎದುಕನದ ಪಾತಿರ ನೆತ್ತೊಟ್ಟಿಗೂ ಪ್ರಸನ್ನ ಹೆಬ್ಬಾರ್ ಪಂಡಿಜೆ ಇರೆಲ್ಲ ನಮ್ಮ ಕಂಬಳಗೆ ಎದುಕೊನ್ನೊಂದಿಲ್ಲ
ನಾವಿರದ ಎಲ್ಲಿ ವಿಭಾಗಡೆ 85 ಜೊತೆ, ನಾಯರದ ಮಲ್ಲ ವಿಭಾಗಡೆ 24 ಜೊತೆ, ಬಲ್ಲದ ಎಲ್ಲಿ ವಿಭಾಗಡೆ 17 ಜೊತೆ, ಬಲ್ಲದ ಮಲ್ಲ ವಿಭಾಗಡೆ 13 ಜೊತೆ, ಅಡ್ಡಪಲಾದ ವಿಭಾಗಡೆ 4 ಜೊತೆ, ಕನಪ್ಪಲಾದ ವಿಭಾಗಡೆ 4 ಜೊತೆ, 147 ಜೊತೆ ಇರಲು 32ನೇ ವರ್ಷದ ವೇಣೂರು ಪೆರುಮುಡದ ಕಮಲಡ್ ಪಾಲ್ಪಡೆ ಬೆಳ್ತಂಗಡಿ ಹಚ್ಚಿ ನಡ್ಕ ಪಪ್ಪು ಶೈಮಾ ಶಯನ್ ಬಿ ಸೂರ್ಯಕರಿಟ್ ನಿಂಜೂರು ಪುಡಮನೆ ಅಮೈಶೆಟ್ರನ ಏರ್ಲು ಚಂದ್ರಕರಿಟ್ ಸೂರ್ಯಕರುತ್ತ ಬೆಳ್ತಂಗಡಿ ಹಚ್ಚಿ ನಡ್ಕ ಪಪ್ಪು ಶೈಮಾ ಶಯನ್ ಬಿ ಇರ್ಲು 1261 ನಲ್ಲೂರು ಬಜಗಳಿ ಶಿವಪ್ರಸಾದ್ ನೆಲೆ ದಿನೇಶ್ ಭಂಡಾರ್ನ 2 ನಂಬರ್ದಲ್ಲಿ ಸೂರ್ಯಕರೆಟ್, ವೇಣೂರು ಪೆರಮಡ ಪಾದಮನೆ ರೂಪಾ ಅವಿಟ ಅರೋನಾ ಪಾಯ್ಸರ್ನ 2 ನಂಬರ್ದಲ್ಲೂ ಚಂದ್ರಕರೆಟ್. ಸರಿ ಒರ್ಮನೆ ಸಾಲು ಪೆರಂಗಾಲಾಗ್ಲಿ ಬರ್ತೀರಾ ಕಕ್ಕೆ ಬದವು ಪೆರಂಗಾಲಾಗ್ಲಿ ಅಣ್ಣ ಕಕ್ಕೆ ಬದವು ಪೆರಂಗಾಲ್ ಬಾಬು ತನಿಯಪ್ಪಗೌಡ ನೆರಳನ್ನು ಬರವಾದೆ ಅಣ್ಣ ಸಬರ ಬಂದಾಗ್ಲಿಲ್ಲಾರ ಕೆಳಗಿನ ಕೋಟಗಾರ ಹುತ್ತಾಗ್ಲಿಲ್ಲಾರ ಅಣ್ಣ ಒಂದು ಇತ್ತರ ನನ್ನ ಒಂದು ಕೈದಿರಲಿ ನಮ್ಮ ಉತ್ತನ್ನ ಅಂದಾಜಾಪನು ಏರೇ ಕೆಳಗಿನ ಕೋಟಗಾರ ಅಣ್ಣ ಸಬರ ಬಂದಾಗ್ಲಿಲ್ಲಾರ ವಾ ಅಣ್ಣ ನೆತ್ತೆ ಬೆರೀತ ಸಾಲಿಗೆ ಸಬರ ಬೈಲು ಉಮೇಶ್ ಬಂಗಾರನಲ್ಲಿ ಇಲ್ಲಾರ ಅವನು ಈತ ಬರ್ತು ಬೇಡ ಒಂದು ಕೈದಿರ್ತಾರ ಓ ಹಾ ಬಲೆ ಬಲೆ ಕ್ಲಾಸ್ ಹಾಜಿರ್ಲೆ ಪುನಗ ಕೈದೇರು ಪುನಗ ತಡ ಹಣದಂಡ ಆನಿದೆ ಹಾಜರಿ ಪೂರ್ಣದೆ ಲೆಕ್ಕ ಬತ್ತನ್ನು ಪಂಡ ಒಂಜಿ ಕೈದೇರ್ತಂಡ ಒಂಜಿ ಗೊತ್ತಾಪುನು ಹಲೋ ಕನೆಪ್ಪಲ್ದಾಗಲಿ ಬುಲಾಯಿ ಗೇಟ್ ದೊಲೈ ಬರ್ಬುಂಡು ಒಂಜಿ ಸೂರು ಸೂಚನೆ ಕೊರುಡವೆ ಪೆರಿಂಗಾಲ ಬಲೆ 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 ಕಾಡ್ದೋಕ ಮೂಲ 15 ಜನಕ್ಕೆ ಆತಂದುಲ್ಲೆ ಅಣ್ಣ ಕೊಡಗೂರು ಕಂಬಳ ಕಟ್ಟದಾಗಲ್ಲ ಕಕ್ಕೆ ಬದವು ಮರಂಪು ಹೊಡೆದಾಗ್ಲಿ ಶಿವರಾಜ ಮುಟ್ಟಕಲ್ದಾಗಲ್ಲ ಸೂರ್ಯ ಕುದುರ್ದಾಗಲ್ಲ ಅಣ್ಣ ಬಲೆ ಹೊರತಲ್ಲ ಬಲೆ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ ನೆಲೆ ದಿನೇಶ್ ಭಂಡಾರ 2 ನಂಬರ್ ಸೂರ್ಯಕರೆಟ್, ವೇಣೂರು ಪೆರುಮಡ ಪಾದಮನೆ ರೂಪಲ್ಟ್ ಅವಿಟ ಅನೋರಾ ಪಾಯ್ಸರ್ 2ನೇ ನಂಬರ್ದಲ್ಲಿ ಚಂದ್ರಕರೆಟ್. ನಲ್ಲೂರು ಬಜಗೋಳಿದಾಗಲಿ ಸೂರ್ಯಕರೆಟ್, ವೇಣೂರು ಪೆರುಮಡದಾಗಲಿ ಚಂದ್ರಕರೆಟ್. ಸೂರ್ಯಕರೆತ್ತ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ ನೆಲೆ ದಿನೇಶ್ ಭಂಡಾರ 2 ನಂಬರ್ 1172. ಅಣ್ಣ ಕೆಳಗಿನ ಕೋಟಗಾರ ಗೊತ್ತಾಗಲ್ಲ ಸಬರ ಬಂದಾಗ್ಲಿ ಬಲೆ ನನ್ನ ಒರಿದಿನ ಪಟಾಕಿ ಎಲ್ಲ ದಕ್ಕಾಡ ನನ್ನ ದಕ್ಕೊಡ್ಚಿ ಇಷ್ಟೇ ಸೂಕೋರ್ನಿ ಒಂಜಿ ಪತ್ತು ಪುಡಾಡಂಚಿ ಕೊಂಚ ಪೊರ್ತೊಂದು ಬೋಡು ಸಾಲದ ಪೊರ್ತುನಿಗೆ ಪಟಾಕಿ ದಕ್ಕರ ಬಲ್ಲಿ ಅವಳಿ ನಾವರದಲ್ಲಿ ಸಾಲದ ಬರ್ತಕ ದಕ್ಕರ ಬಲ್ಲಿ ದಕ್ಕರ್ನಿ ಬಲ್ಲಿ ಒಂಜಿ ಒರಿದೆತ್ತಂದ ಎಲ್ಲ ಬುಡ್ಕ ಅಂಚ ಇತ್ತಲ್ಲ ಒರಿದಿನ ಪತ್ತಮಲ್ಲ ಎಂಗ್ಲ ಅಲ್ಪ ಮಂಗೇರ್ಲ ಬರ ನನ್ನ ದಕ್ಕರ್ಲ ಕೋಟಗಾರ ಗೊತ್ತು ಮಾಸ್ಟರ್ ಧ್ಯಾನ್ ಕಮಲಾಡು ಅದು ಮೂಲ ಸಾಲದ ಬರ್ನಾಗ ಪಟಾಕಿ ದಕ್ಕಂಡ ತಾಪತ್ರ ಸಭೆ ಕೆಳಗಿನ ಕೋಟಗಾರ ಗೊತ್ತು ಮಾಸ್ಟರ್ ಧ್ಯಾನ್ ರೈಕಲ್ ನೆರಳು ಸೂರ್ಯಕರೆಟ್, ಸಬರ ಬೈಲು ಉಮೇಶ್ ಬಂಗಾರ ನೆರಳು ಚಂದ್ರಕರೆಟ್. ಅಣ್ಣ ನೆತ್ತೆ ಬೆರೀತ ಸಾಲಿಗೆ ಕೊಡಗೂರು ಕಂಬಳ ಕಟ್ಟದಾಗಲ್ಲ ಕಕ್ಕೆ ಬದವು ಮರಂಪು ಹೊಡೆದಾಗ್ಲಿಲ್ಲಾರ ಕಕ್ಕೆ ಬದವು ಮರಂಪು ಹೊಡೆದಾಗ್ಲಿಲ್ಲಾರ ಅಣ್ಣ ಕಕ್ಕೆ ಬದವು ದಕ್ಕಲಿಲ್ಲಾರ ಇವರು ಇತರ ನನ್ನ ಉಳ್ಳನ್ನು ಬಂದ್ರಲಿ ಕೆಳಗಿನ ಕೋಟೆಗಾರ ಗೊತ್ತದಾಗಿಲ್ಲ ಸಬರ ಬೈಲ್ದಾಗಿಲ್ಲ ನಾಬಿರ್ದ ಎಲ್ಲಿರ ಸಾಲ ಬರೀಕ ಬಲ್ಲುದ ಇಲ್ಲಿರನ ಒಂಜಿ ಸಾಲ ಬಲ್ಲುದ ಇಲ್ಲಿರನ ಒಂಜಿ ಸಾಲ ಬರೀಕ ಬಲ್ಲುದ ಮಲ್ಲರನ ಸಾಲ ಅಣ್ಣ ಶಿವರಾಜ ಮುಟ್ಟಕಲ್ದಾಗಲ್ಲ ಸೂರ್ಯ ಕುದುರ್ದಾಗ್ಲಿ ಬಲೆ ಹೊರತಲ್ಲ ಬಲೆ
ಉಂತಲೆ ಇರು ದಾಯಗ ನಡತ ಬರೀ ಉಂತಲೆ ಕೆಳಗಿನ ಕೋಟಗಾರ ಗುತ್ತು ಮಾಸ್ಟರ್ ಧ್ಯಾನ್ ರೈಕ್ಲ್ ಸೂರ್ಯ ಕರೆಟ್, ಸಬರಬೈಲು ಉಮೇಶ್ ಬಂಗೇರು ಚಂದ್ರ ಕರೆಟ್. ಕೆಳಗಿನ ಕೋಟಗಾರ ಗೊತ್ತಿಲ್ಲ ಸಬರಬೈಲತ್ತ ಸೂರ್ಯ ಕರೆ ಕೆಳಗಿನ ಕೋಟಗಾರ ಗೊತ್ತು ಚಂದ್ರ ಕರೆ ಸಬರಬೈಲಾಗ್ಲಿ. ಸೂರ್ಯ ಕರೆತ್ತ ವಾಣ್ಣ ಸೂರ್ಯ ಕರೆತ್ತ ಕೆಳಗಿನ ಕೋಟಗಾರ ಗೊತ್ತು ಮಾಸ್ಟರ್ ಧ್ಯಾನ್ ರೈಕಲ್ನ 1299 ಅಲ್ಲೆಲ್ಲಿ ಪತ್ಲೆ ಅಣ್ಣ ಕೊಡವರು ಕಂಬಳ ಕಟ್ಟದಾಗಲ್ಲ ಕಕ್ಕೆ ಬದ ಮರಂಬಳ ಹೊಡೆದ ಬೆಲೆ ಕೊಡವರು ಕಂಬಳ ಕಟ್ಟ ಪಂಚರತ್ನ ಬಯಲು ಮನೆ ಸಂತೋಷ್ ಶೆಟ್ಟರ್ನಲ್ಲೂ ಚಂದ್ರ ಕರೆಟ್ ಕಕ್ಕೆ ಬದ ಮರಂಬಳ ಹೊಡೆ ಪ್ರಿಯಾಂಶ್ ಬಜಾರ್ನಲ್ಲೂ ಸೂರ್ಯ ಕರೆಟ್ ನಿತ್ಯ ಬೇರೆ ಶಿವರೂರು ಮುಟ್ಟಿಕಲ್ಲದಾಗಲ್ಲ ಸೂರ್ಯ ಕುದ್ದೂರದಾಗಲ್ಲ ತಯಾರವಳು ಶಿವರೂರು ಮುಟ್ಟಿಕಲ್ದಾಗಲಿಲ್ಲರ ಶಿವರೂರು ಮುಟ್ಟಿಕಲ್ದಾಗಲಿಲ್ಲರ ಸೂರ್ಯ ಕುದ್ದೂರದಾಗಲಿಲ್ಲರ ಅಣ್ಣ ಬಲೆ ಸಾಲಾಗಲಿ ಬಲೆ ವಿಜಯನಾ ಓ 18ನೇ ಸಾಲ್ ಕೊಡವೂರು ಕಮ್ಮಳ ಕಟ್ಟಲ್ಲ ಕಕ್ಕಬದವು ಪೊರಂದ್ಲೋಡಿಲ್ಲ ಅಣ್ಣ ನೆತ್ತ ಬೇರೆ ಶಿಬರೂರು ಮುಟ್ಟಕಲ್ದಾಗಲ್ಲ ಸೂರ್ಯ ಕುದುರದಾಗಲಿ ಬೆಲೆ ಕರೆತಲ್ಲ ಬೆಲೆ ಅಣ್ಣ ಶಿಬರೂರು ಮುಟ್ಟಕಲ್ದಾಗಲಿ ಬೆಲೆ ಅಣ್ಣ ನಾವಿರೋದು ಎಲ್ಲಿ ಬಗಡೆ 10 ಸಾಲ ಆದ ಅಂದ್ರೆ 11ನೇ ಸಾಲದಲ್ಲೂ ಕರೆಕ್ಟ್ ಇಲ್ಲ ನನ್ನ 10 ಸಾಲ ಮಾತ್ರ ಬಾಕಿ ಐನ ಬೆರಿಕೆ ಬಲ್ಲದ ಎಲ್ಲೆಲ್ಲ ಒಂಜಿ ಸಾಲ ಒಂಜಿ ಸಾಲದ ಬರೀ ಬಲದ ಮಲ್ಲ ಸಾಲ ಕಲ್ತಾರ ಅವರು ಅಣ್ಣ ಬಲ್ಲದ ಮಲ್ಲ ಯಜಮಾನರಾಗಲ್ಲ ದೈದಿಕ ಮನೆ ಸಾಲೆ ನನ್ನೊಂಜಿ ಖಾಲಿ ಅರ್ಧ ಗಂಟೆದ ಪುರ್ಸೋತು ಕೊಡೂರು ಕಂಬಳಕಟ್ಟ ಪಂಚರತ್ನ ಬಯಲು ಮನ ಸಂತೋಷ್ ಶೆಟ್ಟರ್ನೆರ್ಲಿಕ್ಕೆ ಚಂದ್ರಕರೆ ಕಕ್ಕೆಪದು ಮೊರಂಪ್ಲೋಡಿ ಪ್ರಿನ್ಸ್ ಪ್ರಿಯಾನ್ಸ್ ಪೂಜಾರಿಗೆ ಸೂರ್ಯಕರೆ ചവിടിത് മിത്ത് സേരുന്നേര് ശ്രീധർ ഗുഡിಗಾರ್ ಇಂದಬೆಟ್ಟು PWD ಕಾಂಟ್ರಾಕ್ಟರ್ ಇರೆನೆಂಕ್ಲೆ ಎದುಕೊನೊಂದುಲ್ಲ ಅಂಚನೆ ನಿರ್ಮಲ್ ಕುಮಾರ್ ಜೈನ್ ಹಾಲು ಉತ್ಪಾದಕರ ಸಂಘ ಕುಕ್ಕೇಡಿ ನಿಟ್ಟಡೆ ಗುರ್ಕಾರ್ಯರು ಇರೆಲ್ಲ ನಮ್ಮ ಎದುಕೊನೊಂದುಲ್ಲ ಕೊಡೂರು ಕಮಲ ಕಟ್ಟದಾಗಲಿ ಚಂದ್ರ ಕರೆಕ್ಟ್ ಕಕ್ಕೆ ಪದ ಪೊರಪ್ಲೋಡಿದಾಗಲಿ ಸೂರ್ಯ ಕರೆಕ್ಟ್ ಚಂದ್ರ ಕರೆಕ್ಟ್ ಬತ್ತಿನ ಕೊಡೂರು ಕಮಲ ಕಟ್ಟ ಪಂಚರತ್ನ ಬಯಲು ಮನೆ ಸಂತೋಷ್ ಶೆಟ್ಟರ್ನರ್ಲು 1281 ಶಿವರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಬಾಣರ್ನ 1 ನಂಬರ್ದಲ್ಲೂ ಚಂದ್ರ ಕರೆಕ್ಟ್ ಸೂರ್ಯ ಕುದೂರು ಮೀನಾಕ್ಷಿ ರಾಜಪ್ಪ ಗೌಡರ್ನಲ್ಲೂ ಸೂರ್ಯ ಕರೆಕ್ಟ್ ನಿತ್ಯ ಬೆರ್ತ ಸಾಲಿಗೆ ಪದವು ಕರ್ನಾಟಕದಾಗಲ್ಲ ಪೆರಿಂಜ ಕೊಡಂಗೇರಿದಾಗಲ್ತಾರ ಅವರು ಪೆರಿಂಜ ಕೊಡಂಗೇರಿದಾಗಲಿಲ್ಲರ ಪದವು ಕರ್ನಾಟಕದಾಗಲಿ
ಪೆರಿಂಜ ಕೊಡಂಗೇರಿ ತಗಲಿಲ್ಲ ಅಣ್ಣ. ಅಣ್ಣ ಪೆರಿಂಜ ಕೊಡಂಗೇರಿ ತಗಲಿ ಬಲೆ ಪದವು ಕರ್ನಾಟಕ ತಗಲಿ ಕರೆಕ್ಟ್ ಇಲ್ಲ ಅಣ್ಣ. ಪೆರಿಂಜ ಕೊಡಂಗೇರಿ ತಗಲಿ ಬಲೆ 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 ಕರೆಕ್ಟಿಲ್ಲ ಬಲೆ ವಿದ್ಯಾಧರ್ರೆ ಪಲ್ಲೆ 14ನೇ ಸಾಲು 14ನೇ ಸಾಲ ಪದವು ಕರ್ನಾಟಕದಾಗಲ್ಲ ಪೆರಿಂಜ ಕೊಡಂಗೇರಿ ತಗಲತ್ತೆ 15ನೇ ಸಾಲು ಶಿವರಾಮ ಮುಟ್ಟಿಕಲ್ ಅವು 13ನೇ ಸಾಲ ಶಿಬಿರ ಮುಟ್ಟಿಕಾಲ್ದಾಗಲ್ಲ ಸೂರ್ಯ ಕುದುರದಾಗಲ್ಲ ಕಡಂದಲ್ಲಿ ದಾಮಣ್ಣ ರೈತರಿಗೆ ಬರು ಅಣ್ಣ ಪೆರಿಂಜ ಕೊಡಂಗೇರಿ ತಗಲಿ ಬರ್ತಾರ ವಿಜಯ್ ಕುಮಾರ್ ಕಂಗೇನವನೆ ಅಣ್ಣ ಒಂಚೂರು ಪೆರಿಂಜ ಕೊಡಂಗೇರಿ ತಗಲಿ ವಿಜಯ್ ಅಣ್ಣ ವಿಜಯಣ್ಣ ಮಲ್ಲಬಿಂದಿರಾದ ನಮ್ಮೊಟ್ಟಿಗೂ ಸೇರೊಂದಿರು ಲಯನ್ ಲೂಕಸ್ ಕೊರೆಯ ಅಣ್ಣ ವೇಣೂರು ಮುಡ್ಕೊಡ್ತಾಗಲ್ಲ ಬೆಳವಾಗಿ ಮುಡ್ಕೊತ್ ಬಲ್ಕದಾಗ್ಲಿ ಬಲೆ ಕರೆಕ್ಟಿಲ್ಲ ಬಲೆ ಅಣ್ಣ ಬೆಳಾಲು ಉಪ್ಪರ ಕೊತ್ತು ತಗೊಳ್ಬಾರ್ದು ರೆಂಜೆಲ್ಲ ಕೊತ್ತಾಡ ತಗಲಿ ಕರೆಕ್ಟ್ ಇಲ್ಲ ಅಣ್ಣ ಬೆಳಾಲ್ ತಗಲಿ ಬೆಲೆ ಇಲ್ಲಾರ ಅಣ್ಣ ಪೆರಿಂಜ ತಗಲಿ ಬರ್ತಾರ ಪೆರಿಂಜ ಕೊಡಂಗೇರಿ ತಗಲಿ ಬರ್ತಾರ ಹಲೋ ಒಂಜಿ ಪಲ್ದಾಗಲಿ ಇಲ್ಲೇರು ಕರಪಲ್ಲದ ನೀರು ತುಪ್ಪನಾಗಲಿ ಬರೋಡು ಓ ಕನಪಲ್ಲದ ನೀರು ತುಪ್ಪನಾಗಲಿ ಬರೋಡು ಇದ್ದಾರಲ್ಪ ಇಲ್ಲ ರಂದು ಅಣ್ಣ ಕನಪಲ ಇದ ನೀರು ತುಪ್ಪನಾಗ್ಲು ಉಲ್ಲಾಡ್ರ ಕೈದರ್ಪ್ಲನ್ನ ಉರಿ ತೋಜು ರಂದು ಇದ್ದಾರಾ ನೆಟ ತೋಜ್ಯರು ಅಣ್ಣ ಕನಪಲ ಇದ ಸ್ಪರ್ಧೆ ಮುಗಿತಿಜಿ ದಯದಿ ಇದು ನೀರು ತುಪ್ಪನಾಗ್ಲು ನಿಶಾನಿದ್ದಾರೆ ಪೋಳು ಅರತ್ತವು ಅಂಚಿಡ್ದವ್ರಿ ಬರ್ತಾರೆ ಆರೇ ನಾವು ಉರಿ ತೋಜಲಗ ಅವ್ರು ಕೆಬಿಟಿ ನನ್ನ ಜೀವನ್ ಬರ್ತಿರತ್ತ ಆರತ ಒಂದು ಉರಿ ಬರ್ತಾರೆ ಅಂದು ಅಣ್ಣ ಬಾಕಿದಾಗ ಲೆಪ್ಪಲ ಇರು ಅಲ್ಪ ಇರು ನೋಟು ಇತ್ನಾಗ್ಲೇನು ಕನಪಲ ಇದ ಈ ಭಾಗದ ನೀರು ತುಪ್ಪನಾಗ್ಲಣ್ಣ ಅವರ ಬಲೆ ಅವರ ಮುಗಿಪುಗ ಸ್ಪರ್ಧೆನು ಶಿಬಿರ ಮುಟ್ಟಿಗಾಲ್ ಕೀರ್ತನ್ ರಾಜೇಶ್ ಪಾಣಾರ್ನ ಒಂಜಿ ನಂಬರ್ದಲ್ಲೂ ಚಂದ್ರ ಕರೆಟ್ ಸೂರ್ಯ ಕುದುರು ಮೀನಾಕ್ಷಿ ರಾಜಪ್ಪ ಗೌಡರಲ್ಲೂ ಸೂರ್ಯ ಕರೆಟ್ ಚಂದ್ರ ಕರೆತ್ತ ಶಿಬಿರೂರು ಮುಟ್ಟಿಗಾಲ್ ಕೀರ್ತನ್ ರಾಜೇಶ್ ಪಾಣಾರ್ನ ಒಂಜಿ ನಂಬರ್ನ 1280 1350 ಅಣ್ಣ ಬಲೆ ಪದವು ಕರ್ನಾಟಕದಾಗ ಪೆರಿಂಜ ಕೊಡಂಗೇರಿ ತಗಲಿ ಬಲೆ ಅಣ್ಣ ಕನಪಲ್ಲದ ಒಂಚೂರು ಬೇರೆ ಬಲೆ ಕನಪಲ್ಲದ ನೀರು ತುಪ್ಪನಾಗಲಿ ಬರ್ಬೇರೆ ಈ ಸಾಲದ ಬೆರಕೆ ಬಿಡುಕ ಪದವು ಕರ್ನಾಟಕ ಪ್ಲೇವ್ ಡಿಸೋಜರ್ ನೆಲ್ಲು ಚಂದ್ರ ಕರೆಕ್ಟ್ ಪೆರಿಂಜ ಕೊಡಂಗೇರಿ ಹೊಸಮನೆ ಸಚಿನ್ ಸಂದೀಪ್ ಪೂಜಾರ್ನ ಒಂಜ ನಂಬರ್ ಡೆಲಿಸೂರ್ಯ ಕರೆಕ್ಟ್ ಹಲೋ ನೈವೇದ್ಯಲ್ಲಿ ಏನು ಸಾಲದ ಬಿರುಕು ಬಲ್ಲದಲ್ಲಿ ಒಂಜಿ ಸಾಲು ಐನ ಬಿರುಕು ಬಲ್ಲದ ಮಲ್ಲ ಐನು ಸಾಲು ಬಲ್ಲದ ಮಲ್ಲ ಐನು ಸಾಲದ ಬಿರುಕು ನಾವೇರ್ದ ಮಲ್ಲ ಪ್ರೀ ಕ್ವಾರ್ಟರ್ ಫೈನಲ್ ಸಾಲು ಈತ ಪೂರ ಕಾರಣ ಇಪ್ಪನ ಹಿಡಿದ ಹತ್ರ ಬಲ್ಲುದ ಎಲ್ಲಿ ಹೋಗೋಡು 15 ಜೊತೆ ಇರ್ಲು ಒತ್ತೆ ಇರ್ಲಿಲ್ಲ ಒಂಜಿ ಒತ್ತೆ ಗಿಡ್ಪುನ ಭಾರಿ ಬೇಡಿಕೆ ಎಲ್ಲ ಉಂಡು ಕಮಲೆಲ್ಲ ಕಡೆ ಕಡೆ ಒಂದು ಬತ್ತಂಡೆ ಮೂಲ ಪನ್ನಗ ಭಾರಿ ಶೋಕ ಬರೋದಿಲ್ಲ ಪಟಾಕ ಬುಡ್ಪ ಅಂದ್ ಬಂತೇರಿ ಹಾ ಅಲ್ಲಿ ಸಂಚಾಲಕರೆಲ್ಲ ಬರೋದಿಲ್ಲೇರು ವ್ಯವಸ್ಥಾಪಕರೆಲ್ಲ ಬರೋದಿಲ್ಲೇರು ಹೆಚ್ಚಿ ತಡ ಮಾಲ್ತಾನ ಅಲ್ಪಡಿದೆ ಬೇರ ಬೇಗ ಬಿಡಿ ನಮಕ್ಕದ ಸಮಸ್ಯೆ ನಮಕ್ಕದು ಒತ್ತೆ ಗೋರ್ಪಣೆ ದಾಲ ಸಮಸ್ಯೆ ಇಜ್ಜಿ ಅಣ್ಣ ಬಲ್ಲದ ಎಲ್ಲ 15 ಜೊತೆ ಎಲ್ಲ ಯಜಮಾನರಾಗಲಿ ಗಮನಿಸಾಲೆ
ಒತ್ತದ ಅವಕಾಶ ಉಂಡು ಬತ್ತ ಲೆಕ್ಕನೇ ಬಿಡೋಡು ದುಮ್ಮು ಪಿರ ತಟ್ಟುನು ಓಲ ಮಲ್ಪರಿಜಿ ಏರ್ ಬತ್ತೇರು ಸುದ್ದಿ ಬೇರೆತೆ ಪದವು ಕರ್ನಾಟಕದಾಗಲ ಪೆರಿಂಜ ಕೊಡಂಗೇರಿದಾಗಲೇ ಚಂದ್ರಕರೆ ಪದವು ಕರ್ನಾಟಕ ಫ್ಲೇವಿಡಿ ಸೋಸರ್ನಲ್ಲಿಗೆ ಸೂರ್ಯಕರ ಪೆರಿಂಜ ಕೊಡಂಗೇರಿ ಹೊಸಮನೆ ಸಚಿನ್ ಸಂದೀಪ್ ಪೂಜಾರನ ಒಂಜಿನ ನಂಬರದಲ್ಲಿ ಬಲೆ ಅಂದಿಗ್ಲತ್ತು ಬಲೆ ಪದವು ಕರ್ನಾಟಕ ಪ್ಲೇಡಿ ಸೋಜರ್ನಲ್ಲೂ ಚಂದ್ರ ಕರೆಕ್ಟ್ ಪೆರಿಂಜ ಕೊಡಂಗೇರಿ ಹೊಸಮನೆ ಸಚಿನ್ ಸಂದೀಪ್ ಪೂಜಾರನ ಒಂಜಿನ ನಂಬರದಲ್ಲಿ ಸೂರ್ಯ ಕರೆಕ್ಟ್ ಅಣ್ಣ ಬಲ್ಲದ ಇಲ್ಲಿ ಒಂಜಿ ಸಾಲದ ಎರಡನೇ ಯಜಮಾನಕ್ಕೆ ಗಮನಿಸಲಿ ನಾಯರ್ದಲ್ಲಿ ಹೋಗ್ಬಿಟ್ಟು ನನ್ನ ವರ್ಮ ಸಾಲ್ ಮಾತ್ರ ಬಾಕಿ ಪುನು ಐನ ಬೇರೆ ಬಲ್ಲದ ಮಲ್ಲಣ್ಣ 5 ಸಾಲದ 10 ಜೊತೆ ಇರಲಿ ಯಜಮಾನಕ್ಕೆ ಗಮನಿಸಲಣ್ಣ ಬಿರಬಲೆ ಅಡಿಗೆ ಬಿರಬಲೆ ಅಲೆ ಪದವು ಕರ್ನಾಟಕದಾಗ ಚಂದ್ರ ಕರೆಕ್ಟ್ ಪೆರಿಂಜ ಕೊಡಂಗೇರಿದಾಗ ಸೂರ್ಯ ಕರೆಕ್ಟ್ ಚಂದ್ರ ಕರೆತ್ತ ಪದವು ಕರ್ನಾಟಕ ಫ್ಲೇವಿಡಿ ಸೋಸರ್ನೆರ್ಲು 12:22 12:55 ಅಂತರ್ಜಾಲ ಶ್ರೀನಿವಾಸ ಪೆರುಮಾಳ ಶೆಟ್ನ ಕಣಪಲ ಇದಿರಲು ಸೂರ್ಯ ಕರೆಕ್ಟ್ ತಾರವಲ್ಲ ಹಾ ಅಣ್ಣ ನಿಶಾನಿದ ನೀರು ತುಪ್ಪನಾಗ್ಲು ಉಲ್ಲಾರ ಒಂಚೂರು ಐದರ್ ಪ್ಲೇಣ ನಿಶಾನಿದ ನೀರು ತುಪ್ಪನಾಗ್ಲು ಉಲ್ಲಾರತ ಈ ಕಣಪಲ ದೇವರಿಗೆ ಬೆಳಾಲ ಉಪ್ಪುರದಾಗಲ ರಂಜಲ ಕುತ್ತಾಡದಾಗಲ್ತಾರ ಹಾ ಅಣ್ಣ ಬಲ್ಲದ ಎಲ್ಲಿ ವಿಭಾಗದ 15 ತೇರ್ಲಿನ ಯಜಮಾನರಾಗಲಿಲ್ಲ ಒತ್ತಗಿಡ್ಪುನಂಚಿನ ಅವಕಾಶ ಉಂಡು ಅಂಡ ತಡಮಲ್ಪರಿಜ್ಜಿ ನಾವೆರ್ದ ಎಲ್ಲಿ ಸಾಲದ ಬೆರಿಕ ಬಲ್ಲದ ಎಲ್ಲಿ ಒಂಜಿ ಸಾಲು
ಆ ಬಲ್ಲದಲ್ಲಿ ಒಂಜಿ ಸಾಲದ ಬೆರಿಕೆ ಒತ್ತೆಗಿಡ್ಪನಾಗಲ್ ಬೋಡು. ಬಂಧುಲೆ ಅಳದಂಗಡಿ ಅರಮನೆದ ತಿಮ್ಮಣ್ಣರಸರಾಯಿನ ಡಾಕ್ಟರ್ ಪದ್ಮಪ್ರಸಾದ್ ಅಜಿಲೇರು ನಮ್ಮ ಚಾವಡಿದಂಚಿ ಬರ್ಪಿನಂಚಿನ ಎಡ್ಡೆಗಳಿಗೆ ಒಂದು ಬಲೆ ಅರೆ ನಮ್ಮ ಮಾತಿರ್ಲ ಗೌರವ ಪೂರ್ವಕವಾದ ಎದುಕು ನನಗ ಈ ದಿನ ವೇಣೂರು ಪೆರ್ಮುಡ ಕಂಬಳ ಬಹಳ ಅದ್ಧೂರಿಯಾಗಿ ನಡೀತಾ ಇದೆ. ನಮ್ಮ ಈ ಕಂಬಳ ಕಾರ್ಯಕ್ರಮಕ್ಕೆ ವಿಶೇಷವಾಗಿ ತನ್ನ ಶುಭಾಶೀರ್ವಾದದ ಜೊತೆಗೆ ಪ್ರೋತ್ಸಾಹದ ಮೂಲಕ ಮುಖ್ಯ ಅತಿಥಿಗಳಾಗಿ ಆಗಮಿಸಿದ್ದಾರೆ ಅಳದಂಗಡಿ ಅರಮನೆಯ ಗೌರವಾನ್ವಿತರು ತಿಮ್ಮಣ್ಣರಸರಾಗಿರುವ ಡಾಕ್ಟರ್ ಪದ್ಮಪ್ರಸಾದ್ ಅಜಿಲರು. ನಮ್ಮೆಲ್ಲರ ಪರವಾಗಿ ತಮಗೆ ಪೂಜ್ಯ ಭಾವನೆಯಿಂದ ಸ್ವಾಗತದ ಮಾತುಗಳನ್ನ ಹೇಳ್ತಾ ಇದ್ದೇವೆ. ಹಲೋ ಸುದೀಪ್ರೆ ಹೋಗು ಬುಡಪರ ಒಂದು ಸೆಕೆಂಡ್ ಉಡುಪನ ಒಂಜಿ ಪ್ರಯತ್ನ ಉಳ್ಳದು ಒರ ಆಜರ ಕೋಲು ನಿಶಾನಿಗೆ ನೀರು ಪಾಡ್ದು ಏಳರ ಕೋಲು ನಿಶಾನಾಗ ನೀರು ಪಾಡಿನ ಪ್ರಯತ್ನ ಕರೆಕ್ಟ್ ತಾರ ಒಂದ್ಲೇರು ಹಂಕರ್ಜಾಲ್ ಶ್ರೀನಿವಾಸ ಬಿರ್ಮಣ್ಣ ಶೆಟ್ಟನ ಗಣಪಲ ಇದ ಹಂಕರ್ಜಾಲ್ ಶ್ರೀನಿವಾಸ್ ಬಿರ್ಮನ್ ಶೆಟ್ಟ ಗಣಪಲ ಇದ ಆಜರ ಕೋಲದ ನಿಶಾನಿಗೆ ನೀರು ಪಾಡದು ಏಳರ ಕೋಲದ ನೀರಿಗೆ ಪ್ರಯತ್ನ ಹಂಕರ್ಜಾಲು ಶ್ರೀನಿವಾಸ ಬಿರ್ಮನ್ ಶೆಟ್ಟನ ಕನಪಲ ಇದೆ ಎಲ್ಲೋ ಸುದೀಪ್ರೆ ಹೋಗು ಅವಳು ಐತೆ ನಾಯರ್ದ ಎಲ್ಲಿ ಸಾಲದ ಬರೀಕ ಬಲ್ಲದ ಎಲ್ಲಿ ಒಂಜಿ ಸಾಲುಂಡು ಬಲ್ಲದ ಎಲ್ಲಿಯ 15 ಜೊತೆಯಲ್ಲಿ ಒತ್ತೆಗಿಟ್ ಪರ್ಲ ಬಂತ ಐತೆ ಬೆರಿಕ ಬಲ್ಲದ ಮಲ್ಲ 5 ಸಾಲುಂಡು 5 ಸಾಲದ ಸಾಲದ ಇರ್ಲು ಬತ್ತೇರಿಂದಾಂಡ ಸುರುಕು ಸಾಲದ ಎಲ್ಲಿಗೆ ಅವಕಾಶ ಕೊರಡು ಬತ್ತೆಗಿಡ್ಪನಾಗಲ್ ದಯದಿ ಇದು ಕರಿಗಡದನ ಇರ್ಲಿಲ್ಲ ಸಾಲದ ಇರ್ಲು ಬತ್ತೇಡ ಸುರುಟು ಸಾಲದ ಎಲ್ಲಿಗೆ ಅವಕಾಶ ಐನೇ ಬೆರಿಕು ಕೂಡ ಒಂಜಿ ರಡ್ಡು ಒತ್ತೆ ಐನೇ ಬೆರಿಕು ಕೂಡ ಸಾಲದೆಲ್ಲೆಗೆ ಅವಕಾಶ ಕೊರಡು ದಯದಿ ಇದು ಅರ್ಗಂಟು ಮಲ್ಪರವಲ್ಲಿ ಒತ್ತೆಗಿಡ್ಪನಾಗಲ್ ಇತ್ತ 14 ಮನೆ ಸಾಲದಾಗಲು ಕರೆಕ್ಟ್ ತಾರ ಗೊತ್ತು ದಿನೇಶ್ ಅಣ್ಣಿ ಬುಧಾರ್ನ 2 ನಂಬರ್ ತಿರು ಸೂರ್ಯ ಕರೆಕ್ಟ್ ರಂಜಾಲ ಕುದ್ರಾಡಿ ಶಿವಕರಪ್ಪ ವಿದ್ಯಾನಂದ ಹೆಗಡೆ ನೆರಳು ಚಂದ್ರ ಕರೆಕ್ಟ್ ನೆತ್ತ ಬೇರೆ ವೇಣೂರು ಮೂಡು ಕೊಡಿದಾಗ ಬೆಳವಾಯಿ ಮುರುಕತ್ ಪಲ್ಕೆ ತಗಲ್ತಾರ ಅವರು ಅತಿ ಬೇರೆ ಎರಮಾಳ ಹುಚ್ಚುಟ್ಟು ಬಿಡಿದಾಗಲ ನಲ್ಲೂರು ಕಲತ್ರವಾದ ತಗಲ್ತಾರ ಅವರು ಅತಿ ಬೇರೆ ಬ್ರಹ್ಮಶ್ರೀ ಕಾಜಾಲ ಕಲ್ಲ ಬಿಟ್ಟದಾಗಲ ಕಕ್ಕೆ ಬದ ಮೈರೇಶ್ ತಗಲ್ತಾರ ಅವರು ಕಾರ್ಯಂತಿರಾಯನ ಪ್ರಹ್ಲಾದರ್ ನಮ್ಮೊಟ್ಟಿಗೂ ಸೇರೋಂದೇರು ಮರೆಲ್ಲ ಎದುಕೊನೊಂದುಲ್ಲ ಎಂಕಲು ಇಬ್ಬರು ಕ್ರೀಡಾ ಸಾಧಕರಿಗೆ ವೇದಿಕೆ ಮೇಲೆ ಸನ್ಮಾನ ಶ್ರೀಯುತ ಸುಶಾಂತ್ ಶ್ರೀಯುತ ಗಗನ್ ಗೌಡ ಇವರಿಗೆ ಗೌರವ ಪೂರ್ವಕವಾಗಿ ಅರ್ಪಿಸ್ತಾ ಇದೆ. ಬೆಳವಾಯಿ ಮುರುಕತ್ ಪಲ್ಕೆಲ್ಲ ವೇಣೂರು ಮೂಡು ಕೊಡಿಯತೆ 14 ಸಾಲ ಬೆಳಾಲ ಉಪ್ಪರದಾಗಲ ರಂಜಾಲ ಕುದಾಡಿದಾಗಲಿ ಬೆಳವರು ಉಪ್ಪಾರ ಗೊತ್ತು ದಿನೇಶ್ ಅಣ್ಣಿ ಪೂಜಾರಿ 2ನೇ ನಂಬರ್ ದೆರಳು ಸೂರ್ಯ ಕರೆಟೋಲ ರಂಜಾಳ ಕುದ್ರಾಡಿ ಶಿವಕುಮಾರ ವಿದ್ಯಾನಂದ ಹೆಗ್ಡೆ ನೆರಳು ಚಂದ್ರ ಕರೆಟೋಲ ಬಂಧುಲೆ ನಮನ ಇನ್ನಿತ್ತ ಕಂಬಲದ ಈ ಚಾವಡಿಗ ಮಲ್ಲ ವಿನ್ನೆರಾದ ಸೇರೋನಿನಾರು ನಮಕ್ ಮಾತಿರಗ್ಲ ಆಶೀರ್ವಾದದ ನುಡಿ ಸೇಸಿನ ಕೊರ್ರ ಗುಪ್ಪುನಾರು ಪದ್ಮಪ್ರಸಾದ್ ರಂಜಾಳ ಕುದ್ರಾಡಿ ಶಿವಕುಮಾರ ವಿದ್ಯಾನಂದ ಹೆಗ್ಡೆ ನೆರಳು ಚಂದ್ರ ಕರೆಕ್ಟ್ ಬೆಳಾಲು ಉಪ್ಪಾರ ಗೊತ್ತು ದಿನೇಶ್ ಅಣ್ಣಿ ಪೂಜಾರಿ ನೆರಳು ಸೂರ್ಯ ಕರೆಕ್ಟ್ ಚಂದ್ರ ಕರೆಕ್ಟ್ ಬತ್ತನ ರಂಜಾಳ ಕುದ್ರಾಡಿ ಶಿವಕುಮಾರ ವಿದ್ಯಾನಂದ ಹೆಗ್ಡೆ ನೆರಳು 13:38 14:02 ವೇಣೂರು ಮೂಡುಕೋಡಿ ಗ್ಯಾನ್ ಗಣೇಶ್ ನಾರಾಯಣ ಪಂಡಿತರ ನೆರಳು ಸೂರ್ಯ ಕರೆಕ್ಟ್ ಬೆಳವಾಯಿ ಮುರುಕೋತ್ ಪಲ್ಕೆ ಸಾವರಾಪುರ HN ಸಿಲ್ವರ್ ನೆರಳು ಚಂದ್ರ ಕರೆಕ್ಟ್ ಹಲೋ
ಓ ನಾವೇತ ಮಲ್ಲ ವಿಭಾಗೋಡು 24 ಜತೆಯಲ್ಲಿ ಕೂಟೋಡು ಪಾಲ್ಪಡೆಯಿತ್ತ 14 ಜತೆಯಲ್ಲಿ ಕೂಟೋಡು ಉರಿದ ಪ್ರೀ ಕ್ವಾರ್ಟರ್ ಫೈನಲ್ ದ ಸಾಲ ಎಂಚ ಶ್ರೀಪಳಲಿ ಬಿರಾವುಗುತ್ತು ಪ್ರಶಾಂತ್ ಶೆಟ್ನ 1 ನಂಬರ್ ದೆಲ್ಲೆಗಲ ಬೋಳದಗುತ್ತು ಸತೀಶ್ ಶೆಟ್ನ 1 ನಂಬರ್ ದೆಲ್ಲೆಗೆ ಸೂರ್ಯಕರೆ ಪೊಳಲಿ ದಕ್ಲೆಗೆ ಚಂದ್ರಕರೆ ಬೋಳದಗುತ್ತು ಸೀಗ್ ಬೋಳದಗುತ್ತು ಏಗ್ ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ದತ್ತಿಕ್ ರೂಪ ತಾರನಾಥ ದೇವಡಿಗೆರೆಗಲ 25 ದೊಡ್ಡಗುತ್ತು ಜಗದೀಶ್ ಎಂ ಶೆಟ್ರೆಗಲ ಸೂರ್ಯಕರೆ ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ದತ್ತಿಕ್ ರೂಪ ತಾರನಾಥ ದೇವಡಿಗೆರೆನ 2 ನಂಬರ್ ದೆಲ್ಲೆಗೆ ಚಂದ್ರಕರ 25 ದೊಡ್ಡಗುತ್ತು ಜಗದೀಶ್ ಎಂ ಶೆಟ್ರೆಗ್ ಕಕ್ಕೆ ಮದವ ಪೆರಂಗಳು ಬಾಬು ತನಿಯಪ್ಪ ಗೌಡರೆಗಲ ಮಿಯಾರ್ ಬೋರ್ಕಟ್ಟೆ ಅನುಗ್ರಹ ಪ್ರಥಮ್ ಪ್ರಭಾಕರ್ ಶೆಟ್ರೆಗೆ ಸೂರ್ಯಕರ ಕಕ್ಕೆ ಮದವ ದಗಲೆಗೆ ಚಂದ್ರಕರ ಮಿಯಾರ್ ಬೋರ್ಕಟ್ಟೆ ದಗಲೆಗೆ ಮುಡಾರು ಕೊಂಡಿಬಿಟ್ಟು ಶರಣ್ ಪೂಜಾರಿಗಳ ಹೊಸ್ಮಾರ ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ನ 1 ನಂಬರ್ ದೆಲ್ಲೆಗೆ ಚಂದ್ರಕರ ಹೊಸ್ಮಾರ್ ದಗಲೆಗೆ ಸೂರ್ಯಕರ ಮುಡಾರು ಕೊಂಡಿಬಿಟ್ಟು ದಗಲೆಗೆ ಮಡೆಂತಾರು ಆಭರಣ ನಿವಾಸ ರಾಜೇಶ್ ಆಭರಣರೆಗಲ ವೇಣೂರು ಪರ ನಿರ್ಬರ್ಕೆ ಲವ ಶಾಂತಿ ಭಟ್ರೆಗಲ ಸೂರ್ಯಕರ ಮಡೆಂತಾರ ದಗಲೆಗೆ ಚಂದ್ರಕರ ವೇಣೂರು ಪರ ನಿರ್ಬರ್ಕೆ ದಗಲೆಗೆ ಕನ್ನಡ ಕಟ್ಟೆ ಪಾಲ್ತಾರು ಆನಂದ ಶೆಟ್ರೆಗಲ ಬೋಳದಗುತ್ತು ಸತೀಶ್ ಶೆಟ್ನ 2 ನಂಬರ್ ದೆಲ್ಲೆಗಲ ಸೂರ್ಯಕರೆ ಬೋಳದಗುತ್ತು ಬೀಗ್ ಚಂದ್ರಕರೆ ಕನ್ನಡ ಕಟ್ಟೆ ಪಾಲ್ತಾರ ದಗಲೆಗೆ ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ದೃತಿಕ್ ರೂಪ ತಾರನಾಥ ದೇವಡಿಗೆರ್ನ 1 ನಂಬರ್ ದೆಲ್ಲೆಗಲ ಗುರುವೇನ್ಕೆರೆ ಕೋಡಿಯಲು ಗಿರೀಶ್ ಪೂಜಾರಿರೆಗಲ ಸೂರ್ಯಕರೆ ಗುರುವೇನ್ಕೆರೆ ತಗಲೆಗೆ ಚಂದ್ರಕರೆ ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ತಗಲೆಗೆ ಹೊಸ್ಮಾರ ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ರನ 2 ನಂಬರ್ ದೆಲ್ಲೆಗಲ ಬೆಳವಾಯಿ ಕಂಡಿಗ ಬಾಳಿಕೆ ಮನೆ ರತ್ನಾಕರ ಶೆಟ್ರೆಗಲ ಸೂರ್ಯಕರೆ ಬೆಳವಾಯಿ ದಗಲೆಗೆ ಚಂದ್ರಕರೆ ಹೊಸ್ಮಾರ ಸೂರ್ಯಶ್ರೀ ದಗಲೆಗೆ ಬಲ್ಲದ ಮಲ್ಲ ವಿಭಾಗದ 5 ಸಾಲದ ಬೇರಿಕೆ ನಾವೇರ್ದ ಮಲ್ಲ ವಿಭಾಗದ ಪ್ರೀ ಕ್ವಾರ್ಟರ್ ಫೈನಲ್ ಸಾಲು ಕುಂಡೋಳಿ ದುರ್ಗಾನೆಲೆಯ ಸುಂದರಿ ಪದ್ಮನಾಭ ಶೆಟ್ನ ಗಣಪಲಾಯದರು ಚಂದ್ರಕರ ಇಡ್ತಾರಂದುಲೇರು ಕುಂಡೋಳಿ ದುರ್ಗಾನಿಲಯ ಸುಂದರಿ ಪದ್ಮನಾಭ ಶೆಟ್ನ ಕನಪಲದ ಹಾಕಿರಿದ ಭಾಸತೆ ಸುದೀಪರೆ ಅಣ್ಣ ಬೈಲೂರು ರವಿ ಇರೇನು ಎಕಡೆ ಉಳ್ಳತ್ತನು ಮಾರೂರದ ಟೆಂಟದ ಡೆಪೋಡ್ಗೆ ಇದು ಅವೆಲ್ಲ ಒಂಜಿ ಬೇಲಾಣತೆ ವಿದ್ಯಾಧರ್ರೆ ಶ್ರೀ ಸುಶಾಂತ್ ಶೆಟ್ಟಿ ಇವರಿಗೆ ನಾನು ಒಂಜಿ ಪಾಲ್ದಾಗನ ಕನಪಲ ಇಟ್ಟು ಒಂಜಿ ಭಾಸ ಉಂಡ ಅಂದತೆ ಸುದೀಪರೆ ಅಣ್ಣ ಒಂಜಿ ಪಾಲ್ದಾಗ ಉಳ್ಳೇರು ಕರೆಕ್ಟ್ ಉಳ್ಳೇರು ಉಳ್ಳೇರ ಅಡಿಗೆ ಪೂರ ಮಾತೇರ್ನಲ್ಲ ಪಾಸ್ ಮುಗ್ಗಿಂಡು ತೋಜೋಡು ಅಣ್ಣ ಕುಂಡೋಳಿ ದುರ್ಗಾನಿಲಯ ಸುಂದರಿ ಪದ್ಮನಾಭ ಶೆಟ್ನ ಕನಪಲ ಇದೆಲ್ಲೋ ಕರೆಡ್ತಾರ ಒಂದು ಸುಶಾಂತ್ ಶೆಟ್ರಿಗೆ ಚಾವಡಿದ ಮಿತ್ತ ಸನ್ಮಾನ ಮಲ್ಪಿನಂಚಿನ ಹೊರತು ಬೆಳ್ತಂಗಡಿ ತಾಲೂಕಿನ ಪಡಂಗಡಿ ಗ್ರಾಮದ ಶ್ರೀ ಸುಂದರ್ ಶೆಟ್ಟಿ ಹಾಗೂ ಶ್ರೀಮತಿ ಸುರೇಖಾ ದಂಪತಿಗಳ ಪುತ್ರರಾಗಿ ಜನಿಸಿರುವಂತಹ ಇವರು ಪ್ರಾಥಮಿಕ ಹಾಗೂ ಪ್ರೌಢ ಶಿಕ್ಷಣವನ್ನ ಸರ್ಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆ ಪಡಂಗಡಿ ಮತ್ತು ಪದವಿ ಪೂರ್ವ ಕಾಲೇಜು ವೇಣೂರು ಇಲ್ಲಿ ಪೂರೈಸಿ ಪದವಿ ಶಿಕ್ಷಣವನ್ನ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ಕಾಲೇಜು ಉಜಿರೆಯಲ್ಲಿ ಪೂರೈಸಿದ್ದಾರೆ. ಬಾಲ್ಯದಿಂದಲೇ ಕ್ರೀಡೆಯಲ್ಲಿ ಬಹಳ ವಿಶೇಷ ಆಸಕ್ತಿಯನ್ನ ಹೊಂದಿರುವಂತಹ ಇವರು ಕಬಡ್ಡಿ ಆಟವನ್ನ ನೆಚ್ಚಿನ ಕ್ರೀಡೆಯಾಗಿ ಆಯ್ದುಕೊಂಡು ಯುವಶಕ್ತಿ ಬಜ್ರೆ ತಂಡದ ಸಕ್ರಿಯ ಸದಸ್ಯರಾಗಿ ರಕ್ಷಿತ್ ಬಜ್ರೆ ಇವರ ಮಾರ್ಗದರ್ಶನದಲ್ಲಿ ತಾಲೂಕು ಮತ್ತು ಜಿಲ್ಲಾ ಮಟ್ಟದಲ್ಲಿ 10 ಹಲವು ಪ್ರಶಸ್ತಿಗಳನ್ನ ಪಡ್ಕೊಂಡಿರ್ತಾರೆ. ಪದವಿ ಶಿಕ್ಷಣದಲ್ಲಿ ಕೂಡ ಅಷ್ಟೇ ಸಾಕಷ್ಟು ಪ್ರಶಸ್ತಿಗಳನ್ನ ಮುಡಿಗೇರಿಸಿಕೊಂಡು ಆಂಧ್ರ ಪ್ರದೇಶ ಆಗಿರ್ಬೋದು, ಹರಿಯಾಣ ಆಗಿರ್ಬೋದು, ಉಡುಪಿಯಲ್ಲಿ ಆಗಿರ್ಬೋದು, ಈ ತರ ನಾನಾ ಕಡೆಗಳಲ್ಲಿ ಕಬಡ್ಡಿ ಕ್ಷೇತ್ರದಲ್ಲಿ ನಮ್ಮ ಕುಂಡೋಳಿ ದುರ್ಗಾನಿಲಯ ಸುಂದರಿ ಪದ್ಮನಾಭ ಶೆಟ್ನ ಕನಪಲ ಇದೆ. ಕುಂಡೋಳಿ ದುರ್ಗಾನಿಲಯ ಬಲೆ ಸಾಲಾಗಿ ಬಲೆ ಎಸ್ ಇಷ್ಟೆಲ್ಲ ಪ್ರಶಸ್ತಿಗಳನ್ನ ಮುಡಿಗೇರಿಸಿಕೊಂಡವರು ಸುಶಾಂತ್ ಅವರು ಒಂದ್ ಕಡೆ ಆದ್ರೆ ಬೆಳವಾಯಿ ಮುರುಕತ್ ಪಲ್ಕೆದಗ್ಲು ಚಂದ್ರಕರೆಟ್ ವೇಣೂರು 3 ಕೋಟಿ ದಗ್ಲು ಸೂರ್ಯಕರೆಟ್ಟೆ ಇವರು ಕೂಡ ಕಬಡ್ಡಿ ಕ್ಷೇತ್ರದಲ್ಲಿ ಸಾಧನೆಯನ್ನ ಮಾಡಿದವರು. ರಾಜ್ಯ ಅಂತಾರಾಷ್ಟ್ರೀಯ ಮಟ್ಟದಲ್ಲಿ ಮಿಂಚಿ ಬಂದಿರುವಂತವರು ಇಬ್ರು ಕೂಡ ಇಲ್ಲಿನ ನಮ್ಮ ಕಂಬಳ ವೇದಿಕೆ ಮೇಲೆ ಸನ್ಮಾನವನ್ನ ಪಡೆಯಬೇಕು ಅನ್ನುವಂತಹ ವಿನಂತಿಯನ್ನ ಮಾಡಿಕೊಳ್ತಾ ಇದ್ದೇವೆ. ಇತ ನನ್ನ ಒಂಜಿ ಪಾಲ್ದಾಗಲ್ಲ ಮಾತ್ರ ಬಾಕಿ ಓರಿದ್ದು ತೋಜೋಡು ಸುಶಾಂತಿರ್ನ ಬಗ್ಗೆ ಖಂಡಿತ ಪನ್ನಡು ಪ್ರತಿ ವರ್ಷ ಮುಲ್ಪ ಕಂಬುಲ ಆನಗಲ ಮುಲ್ಪ ಮಾನಾದಿಗೆ ಮಲ್ಪುವೇರು ಆ ಕಂಬುಲದ ಮಾನಾದಿಗೆ ಗೆತ್ತೊಂದ್ ಲೆಕ್ಕನೆ ವರ್ಷ ವರ್ಷ ಸುಶಾಂತಿರ್ ಬೇತೆ ಬೇತೆ ಲೆವೆಲ್ ಪೋದು ಸಾಧನೆ ಮಲ್ತುಂದುಲ್ಲೇರು. ಒಂದು ನಮನ ವೇಣೂರು ಪೆರ್ಮುಡ ಕಂಬಳದ ವಿಶೇಷತೆ ಈ ಚಾವಡಿದ ಮೂಲಕ ಗುರುತಿಸಾವೊಂದಿನಂಚಿನ ಪ್ರತಿಭೆ ಇನಿ ದಿಲ್ಲಿನ ಪ್ರತಿನಿಧಿಸಾದೇರ ಗಗನ್ ಗೌಡ ಅಂಡ್ ಸುಶಾಂತ್. Heartily congratulations to both of you and all the very best for your bright future.
ಹಲೋ ಓ ಓ ನಾವದಿಲ್ಲ ಸಾಲದಾಗಲಿ ಕರೆಕ್ಟ್ ಉಳ್ಳೇರಿ ಅಂದು ಅಗಲು ಕೇಂದೆ ಒಂದು ಪುಣ್ಯ ಸುದ್ದಿಪರ ಪರಿಸ್ಥಿತಿ ಅಂಚೇತಂಡು ವೇದಿಕೆ ಬಾರಿ ರಡ್ಡು ಜಕ್ಕಡ ಜವಣಿಯರಿಗೆ ಸನ್ಮಾನ ಕಾರ್ಯಕ್ರಮ ಇತ್ತಂಡು ಅಣ್ಣ ಕನಪಲ್ಲ ನಿಸಾನಿಗೆ ನೀರು ತುಂಬಿನಾಗಲಿ ಚೂರು ಬರುವಂತಲೇ ಓಲ್ವಾ ಆತಿ ಎದುರು ಬೋದೇರಾಗಲಿ ಆಯ್ತು ಆಗಲಿ ಅಂದಾಜ್ ಅಬ್ಜನ್ ನಾವು ಪನ್ನೆಂಡು ಅಂದಾಜ್ ಅಬ್ಜನ್ ಅಣ್ಣ ಒಂಚೂರು ಬರಿ ಕೂತ್ಲೆ ಅಣ್ಣ ಒಂಚೂರು ಬರಿ ಕೂತ್ ಸಿತ್ತ ಕನಪಲ್ಲದ ನೀರು ತೂವರ ಜನ ಪತ್ತೊನ್ನನೇ ಕಷ್ಟ ಆತನ್ರಿ ಒಂದೇ ಅಂಡಲ್ಲ ಸಾಲದಲ್ಲಿ ತೊಂದರೆ ಅವರಲ್ಲಿ ಸರಿ ಸರಿ ವೇಣೂರು ಮೂಡ್ ಕೋಡಿದಾಗಲು ಸೂರ್ಯ ಕರೆಕ್ಟ್ ಬೆಳವಾಯಿ ಮುರ್ಕತ್ ಪಲ್ಕದಾಗಲು ಚಂದ್ರ ಕರೆಕ್ಟ್ ಚಾವಡಿದ ಮಿತ್ತ ಮಲ್ಲ ಬಿನ್ನಿರಾದ ನಮ್ಮೊಟ್ಟಿಗೂ ಸೇರೊಂದಿರು ಸುನಿಲ್ ಕುಮಾರ್ ಗ್ರಾಮ ಪಂಚಾಯತ್ ಸದಸ್ಯರು ವೇಣೂರು ಇರಿನೆಂಕ್ಲ ಎದುಕೊನ್ನೊಂದುಲ್ಲ ಮೆರೆಗೆ ಶಾಲಪಾಡದ ಎದುಕೊನ್ನೋಡು ಪನ್ಪನ ಭಿನ್ನಯ ಮಲ್ತೊಂದುಲ್ಲ ಅಲೆ ವೇಣೂರು ಮೂಡ್ ಕೋಡಿದಾಗಲು ಸೂರ್ಯ ಕರೆಕ್ಟ್ ಬೆಳವಾಯಿ ಮುರ್ಕತ್ ಪಲ್ಕದಾಗಲು ಚಂದ್ರ ಕರೆಕ್ಟ್ ಸೂರ್ಯ ಕರೆತ್ತ ಅಣ್ಣ ಯಾವ ಸೂರ್ಯ ಕರೆಕ್ಟ್ ಬತ್ತನ ವೇಣೂರು ಮೂಡ್ಕೋಡ್ ಗಣೇಶ್ ನಾರಾಯಣ್ ಪಂಡಿತರ್ನಿರ್ಲು 12:53 13:17 ಬೋಳಾರ ತ್ರಿಸಾಲ್ಕೆ ಭುಜನ ಕನಪಲ ಇದ್ದರೂ ಸೂರ್ಯ ಕರೆಕ್ಟ್ ಆರಾಮలేదు ಬೋಳಾರ ತ್ರಿಶಲ್ ಕೆ ಪೂಜಾರಿ ಕನಪಲ್ಲ ತಯಾರಂದ್ರ ಅಣ್ಣ ನೀರು ತುಪ್ಪನಾಗ್ಲಿಲ್ಲ ರತಣ್ಣ ಹಾ ಅಡೇಗೆ ಮಾತೇರ್ನಲ್ಲ ಪಾಸ್ ಮುಗ್ಗಿಣ ಅತ್ತೆ ಸುದೀಪರೆ ಹಾ ನೀರು ತೂವರ ಆ ಜವಾಬ್ದಾರಿಗೆ ತಂದ ನಿಖಿಲೆ 3 ಜನಕ್ಕಲು ಈ ಹೊರತು ಭಾರಿ ಅಭಿನಂದನೆ ಪನ್ನೊಂದಿಲ್ಲ ಕನಹಲೆಗೆ ಚಿತ್ರೀಕರಣ ಮಾಡಲಿಕ್ಕೆ ಕ್ಯಾಮರಾಮನ್ ಅವರಿಗೆ ಕೊನೆಯ ಅವಕಾಶ ಈ ವರ್ಷದ ವೇಣೂರು ಪೆರಂಬಳದ ಸೂರ್ಯಚಂದ್ರ ಜೋಡ್ಕರೆ ಕಂಬಳದಲ್ಲಿ
ತ್ರಿಶಾಲ್ ಕೆ ಪೂಜಾರನ ಕಣಪ್ಪಲ ಇದ ಬೋಳಾರ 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 ತ್ರಿಶಾಲ್ ಕೆ ಪೂಜಾರನ ಕಣಪ್ಪಲ ಇದೆ ಎಲ್ಲೋ ಇಡೀ ಕನಪಲದ ವಿಭಾಗದ ಭಾಗವಹಿಸ 4 ಜೊತೆ ಪಾಸ್ ಮುಗಿಂಡತೆ ಅನ್ನ ಪಾಸ್ಪುರ ಮುಗಿಂಡು ಆಜರೆ ಕೊಲ್ದ ನಿಶಾನಿಗೆ ನಿಡ್ಡೋಡಿಕನ ರಾಮಸುವರ್ಣರ ಹಂಕರ್ಜಾಲ್ ಶ್ರೀನಿವಾಸ್ ಬಿರ್ಮನ್ ಶೆಟ್ಟರ್ನೆಲ್ಲ ನೀರು ಪಾಡ್ತಾರೆ ಇಡೆಗೆ ಕನಪಲದ ವಿಭಾಗದ ಸ್ಪರ್ಧೆ ಈ ಪೊರ್ತುಗೆ ಮುಕ್ತಾಯ ಮಲ್ತೊಂದಲ್ಲತೆ ಅನ್ನ ಎರ್ಮಾಳು ಬಚ್ಚೊಟ್ಟಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ ಮೂಜಿನ ನಂಬರ್ದಲ್ಲೂ ಚಂದ್ರಕರೆಟ್ ನಲ್ಲೂರು ಕಲತ್ರ ಪಾದ ಹರೀಶ್ ಕುಮಾರ್ ನೆಲ್ಲು ಸೂರ್ಯಕರೆಟ್ ಸೂರ್ಯಕರೆ ನಲ್ಲೂರು ಕಲತ್ರ ಪಾದದಗಳಿಗೆ ಚಂದ್ರಕರೆ ಎಳ್ಮಾಡ್ ಪುಚ್ಚೊಟ್ಟು ಬೇಡುಗು ನೆತ್ತಬೇರಿಗೆ ಬ್ರಹ್ಮಶ್ರೀ ಕಾಜಲ ಕಲ್ಲು ಬಿಟ್ಟದಾಗಲ ಹಕ್ಕೆ ಬದ ಮೈರೇಶ್ವರ ದಗಲ್ತಾರ ಅವಳು ಐದಬೇರಿಗೆ ಎರ್ಮಾಳು ಬಚ್ಚೊಟ್ಟು ಬಿಡದಾಗಲ ಪೆರಾಡಿ ದಗಲ್ತಾರ ಅವಳು ಐದಬೇರಿಗೆ ಅಳಿಯೂರು ಹೊಸಮನೆ ತಗ ಅಳದಂಗಡಿ ದಗಲ್ತಾರ ಅವಳು ಅಣ್ಣ ನಾವೇಳ್ದ ಎಲ್ಲಿ ಹೋಗುವಾಗ ನನ್ನ 4 ಸಾಲ್ ಮಾತ್ರ ಬಾಕಿ ಐನೇ ಬೇರಿಗೆ ಬಲ್ಲದ ಎಲ್ಲೆಲ್ಲ ಸಾಲು ಐತೆ ಬೆರಿಕ ಬಲ್ಲದ ಎಲ್ಲಿರ್ಲು ಒತ್ತೆಲೆಗೆ ಇಟ್ಕೊಂಡು ಬಲ್ಲದ ಮಲ್ಲೆಲೆಗೆ ಸಾಲಿಗೆ ಅಡಚನೆ ಆವಂದ ಲೆಕ್ಕ ಬಲ್ಲದ ಮಲ್ಲ ಸಾಲದಿರಲ್ಲ ಬರಡು ದಯದಿದ್ದು ಬಲ್ಲದ ಮಲ್ಲ ಸಾಲದೆಲ್ಲೆಗೆ ಸಾಕಾರ ಕೊರಡು ಬಲ್ಲದ ಎಲ್ಲಿ ವಿಭಾಗದ ಒತ್ತೆಗೆ ಇಡ್ಪನಾಗಲಿ ದಯಪಂಡ ಅಗಲ ಸ್ಪರ್ಧೆಗೆ ಮರ ಕಟ್ಟದ ಬತ್ತದ ಇಪ್ಪು ಬೇರೆ ನಿಗಲೆಗೆ ಒತ್ತೆಗೆ ಅವಕಾಶ ಒಂಜಿ ಕೊರ್ತುಂಡು ನಿಗಲೆಗಲ ಒಂಜಿ ಎರ್ಲೆಗೆ ವ್ಯಾಯಾಮ ಆವಡು ಸಾಲದ ಹೊರತುಗೆ ಆಗಲಿಕ್ಕೆ ತೊಂದರೆ ಇಲ್ಲ ಅವರ ಬಲ್ಲಿ ಚಾವಡಿದ ಮಿತ್ತುಬತ್ತ ಸೇರುಂದಿರ ತಾಲೂಕ್ ಪಂಚಾಯತ್ ಲೆಕ್ಕ ಸಹಾಯಕರಾಯಿನ ಶ್ರೀಯುತ ಅಶೋಕ್ ದೇವಾಡಿಗ ಕಾಂಚರಕಟ್ಟೆ ವೇಣೂರು ಇರೆನ್ನವ ಎದುಕೊನೊಂದುಲ್ಲ ಅಂಚನೆ ಸೋಮಪ್ಪ ಪೂಜಾರಿ ಮಾಜಿ ಗ್ರಾಮ ಪಂಚಾಯತ್ ಉಪಾಧ್ಯಕ್ಷರು ನಿಡ್ಲೆ ಇರೆಲ್ಲ ಎಂಕಲಿ ಎದುಕೊನೊಂದುಲ್ಲ ಎರ್ಮಾಳ್ ಪುಚ್ಚೋಟಿ ಬಿಡಿದಾಗಲಿ ಚಂದ್ರ ಕರೆಕ್ಟ್ ನಲ್ಲೂರು ಕಲ್ಲತ್ರ ಬತ್ತದಾಗಲಿ ಸೂರ್ಯ ಕರೆಕ್ಟ್ ಚಂದ್ರ ಕರೆತ್ತೆ ಎರ್ಮಾಳ್ ಪುಚ್ಚೋಟಿ ಬಿಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ ಮೂಜಿನೇ ನಂಬರ್ದಲ್ಲೂ 1327 1396 ಬ್ರಹ್ಮಶ್ರೀ ಕಾಜಾಲ ಕಲ್ಲಬಿಟ್ಟು ಶ್ರೇಯಸ್ ಸಾಲ್ಯಾಂಡ್ರನ 2 ನಂಬರ್ದಲ್ಲೂ ಚಂದ್ರಕರೆಟ್ ಕಕ್ಕೆಬದವಿ ಮೈರಶ್ರೀ ಅಕ್ಷರ್ ಶಿವಾನಂದ ಸಾಲ್ಯಾಂಡ್ರನೆಲ್ಲೂ ಸೂರ್ಯಕರೆಟ್ ಬ್ರಹ್ಮಶ್ರೀ ಕಾಜಾಲ ಕಲ್ಲಬಿಟ್ಟು ಶ್ರೇಯಸ್ ಸಾಲ್ಯಾಂಡ್ರ 2 ನಂಬರ್ದಲ್ಲಿ ಚಂದ್ರಕರೆ ಕಕ್ಕೆಪದವು ಮೈರಶ್ರೀ ಅಕ್ಷರ್ ಶಿವಾನಂದ ಸಾಲ್ಯಾಂಡ್ರಿಗೆ ಸೂರ್ಯಕರೆ ನೆತ್ತ ಬೇರೆ ಎರ್ಮಾಳ ಪುಚ್ಚೊಟ್ಟು ಬಿಡದಾಗಲ ಪೆರಾಡಿ ತಗಲ್ತಾರ ಅವಳು
ಅಣ್ಣ ಪರ್ಯಾವ್ ಸಂಪತ್ ಕಟ್ಯಾಲ್ ಹೊರ ಈ ತರಕ್ಕೆ ಬರೋದು. ಬರ್ತಾರೆ ಅಲೇ ಬ್ರಹ್ಮಶ್ರೀ ಕಾದೆಲ್ಲ ಕಲ್ಲ ಬಿಟ್ಟದಾಗಲಿ ಚಂದ್ರ ಕರೆಕ್ಟ್ ಕಕ್ಕೆ ಬೋದು ಮೈರಶ್ರೀ ತಗಲು ಸೂರ್ಯ ಕರೆಕ್ಟ್ ಸೂರ್ಯ ಕರೆತ್ತೆ ಸೂರ್ಯ ಕರೆಕ್ಟ್ ಬತ್ತನ ಕಕ್ಕೆ ಪದವು ಮೈರಶ್ರೀ ಅಕ್ಷರ ಶಿವಾನಂದ್ ಸಾಲ್ಯಾಂಡ್ರನಿರ್ಲು 1 2 3 4 12:34 12:82 ಅಲ್ಲ ಎರ್ಮಾಳ ಪುಚ್ಚೊಟ್ಟು ಬಿಟ್ಟದಾಗಲ ಪೆರಾಡಿ ಪಣ್ಣಿಜಿ ಬಿಟ್ಟದಾಗ್ಲಿ ಮುಜಾರು ಹರಿ ಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರ ಮುಂಜಾನೆ ನಂಬರ್ದ ನಾವರದಲ್ಲಿ ಭಾಗದ ಒತ್ತವರು ಸೂರ್ಯ ಕರೆಡ್ತಾರ ಅವನು ಬಂಧುಳ ಏನಿತ ಚಾವಡಿದ ಮಿತ್ತಬತ್ತು ನಮ್ಮೊಟ್ಟಿಗೂ ಸೇರೊಂದಿರು ರಕ್ಷಿತ್ ಜೈನ್ ನಾರಾವಿ ಕಂಬಳದ ಏರ್ಲುಲೆ ಯಜಮಾನಿರ್ಲ ಅಂದು ಹೈಕೋರ್ಟ್ದ ವಕೀಲಿರ್ಲ ಅಂದು ಮೆರೆಗೆ ಉಡುಡಲ್ದ ಎದಕನದ ಪಾತ್ರನ ಪನೊಂದು ಶಾಲು ಪಾಡ್ದು ಎದಕೊನುಡು ಪನ್ಪನ ಭಿನ್ನಯನ್ನು ಮಲ್ತೊಂದುಲ್ಲ ಮುಜಾರು ಹರಿ ಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರ್ನ ಒಂದನೇ ನಂಬರ್ದ ನಾವರದಲ್ಲಿ ಓದ್ತಾ ಇರಲು ವಿಜಾರ ಹರಿ ಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರ್ನ ನಾವರದಲ್ಲಿ 1ನೇ ನಂಬರ್ದ ಓದ್ತಾ ಇರಲು ವಿಜಾರ ಹರಿ ಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರ್ನ ನಾವರದಲ್ಲಿ ಓದ್ತಾ ಇರಲು ಅಣ್ಣ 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 ಬಲೆ ಸಾಲ ಬಲೆ ಎರ್ಮಾಳು ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕ ಶೆಟ್ಟರ್ನ 2ನೇ ನಂಬರ್ದಲ್ಲೂ ಸೂರ್ಯ ಕರೆಟ್ 12:10 ಪೆರಾಡಿ ಪಣ್ಣಿಂಜಿ ಬಿಟ್ಟು ರಮೇಶ್ ಕುಲಾಲ್ರನ್ನಲ್ಲೂ ಚಂದ್ರ ಕರೆಟ್ ಪೆರಾಡಿ ಪಣ್ಣಿಂಜೆ ಬಿಟ್ಟು ರಮೇಶ್ ಕುಳ್ಳಾಳ್ರಿಗೆ ಚಂದ್ರಕರೆ ಎರ್ಮಾಳ್ ಪುಚ್ಚೊಟ್ಬಿಟ್ಟು ಬಾಲಚಂದ್ರ ಲೋಕ ಶೆಟ್ಟರಿಗೆ ಸೂರ್ಯಕರೆ ಅಳಿಯೂರು ಹೊಸ ಮನೆ ತಗಲಾಳದ ಅಂಗಡಿ ಪದ್ಮಪ್ಪ ದಗಲ್ಲ ತಯಾರಿ ಪಡೋಣ ಐನ ಬೆರಿಕೆ ಬಿಟ್ಲ ವರಪಾದೆ ದಗಲ್ಲ ಬೆಳಾಲು ಉಪ್ಪಾರ ಗುತ್ತು ದಗಲ್ಲ ಐನ ಬೆರಿಕೆ ಬಲ್ಲದ ಅಗಲ್ ತಯಾರ ಅವ್ರು
ಎರ್ಮಾಳ್ ಪುಚ್ಚೋಟು ಬೀಡದಾಗಲ ಸೂರ್ಯ ಕರೆಕ್ಟ್ ಪೆರಾಡಿ ಪಂಡಿಂಜಿ ಬೇಟದಾಗಲು ಚಂದ್ರ ಕರೆಕ್ಟ್. ಸೂರ್ಯ ಕರೆಕ್ಟ್ ಬತ್ತನ ಎರ್ಮಾಳ್ ಪುಚ್ಚೋಟು ಬಿಟ್ಟು ಬಾಲಚಂದ್ರ ಲೋಕ ಶೆಟ್ರನ 2ನೇ ನಂಬರ್ದಿರಲು 12:22 12:37. ಹಳೆ ಸೋಮನ ತಗಲ ಹಳದಂಗಡ ತಗಲ ಬಲಿ ಅಣ್ಣ ನಾವೇರದಲ್ಲಿ ಹೋಗೋಣ 2 ಸಾಲ ಮಾತ್ರ ಬಾಕಿ ಪುನಃ ಬಲ್ಲದ ಎಲ್ಲೆಲ್ಲ ಯಜಮಾನರಾಗಲಿ ಬಲ್ಲದೆಲ್ಲ ವಿಭಾಗದ ಸ್ಪರ್ಧೆಗೆ ಅಣ್ಣ ಕೊಂಡಾಣ ನಮ್ಮ ಜವಣೆಲ್ಲ ಹಳದಂಗಡಿ ಪದ್ಮಾಂಬ 4 ಮನ ಜೈನರ ನಿಗಲ್ ತಯಾರಿ ಪಡೋಣ ನಿತ್ಯ ಬೇರೆ ವಿಟ್ಲ ವರಪದ ತಗಲ ಬೆಳಲ್ ತಗಲ್ತಾರ ಅವಳು ಐತೆ ಬೇರೆ ನಲ್ಲೂರು ಬಜಗೋಳ ತಗಲ ವಾಲ್ಪಾಡಿ ಹಾಲಜಿ ತಗಲ್ತಾರ ಅವಳು ಅಂದ್ ಐತೆ ಬೇರೆ ಬಲ್ಲದಲ್ಲಿ ಸಾಲ ತಗಲ್ತಾರ ಅವಳು ಬಲ್ಲದಲ್ಲಿ ಒಂದು ಸಾಲ ಬೇರೆ ಬಲ್ಲದ ಮಲ್ಲ ಸಾಲ ತಗಲ್ತಾರ ಅವಳು ಬಲ್ಲದೆಲ್ಲಿಯ ಒತ್ತಗಿಡ್ಪಣಗಳು ಕುಡೋರ ವಿನಂತಿ ಮಲ್ತೊಂದುಲ್ಲಣ್ಣ ಬಲ್ಲದ ಮಲ್ಲ ಸಾಲದರ್ಲೆಗೆ ತೊಂದರೆ ಆವಂದ್ ಲೆಕ್ಕ ನಿಗಲು ಒತ್ತಗಿಡ್ಪಾಡು ದಯದಿ ಇದು ಬಲ್ಲದೆಲ್ಲಿನ ಒತ್ತಗಿಡ್ಪಣಗಳು ಗಮನಿಸಾಲೆ. ವೇಣೂರು ಪೆರ್ಮುಡ ಸೂರ್ಯಚಂದ್ರ 32ನೇ ವರ್ಷದ ಜೋಡುಕರೆ ಬಯಲು ಕಂಬಳಗ ಬೈದನಂಚಿನ ಮಾತಿರಿಲ್ಲ ಕುಡೂರ ಸಮಿತಿದ ಪರವಾದ ಎದುಕೊನ್ನೊಂದುಲ್ಲ ಅಂಚನೆ ಗೌರವ ಗುರ್ಕಾರಿ ರಾಯನಂಚಿನಾರು ರಕ್ಷಿತ್ ಶಿವರಾಮ್ ಇರೆಗ್ಲ ಸೊಲ್ಮೆ ಸಂದಾಯಿತ ಪಾತ್ರನ್ನು ಪನ್ನೊಂದು ಈತು ಪೊರ್ತು ನಿರೂಪಣೆ ಮಲ್ಪರಗ ಅವಕಾಶ ಮಾಲ್ತುಕೋರ್ನಂಚಿನ ನಿತೀಶರೆ ಇರೆಗ್ಲ ಸೊಲ್ಮೆಲೆನ್ನು ಪನ್ನೊಂದು ಯಾನೆಗ್ಲ ನಿರೂಪಕಿ ಪ್ರಜ್ಞಾ ಪೂಜಾರಿ ಓಡಿಲ್ನಾಳ ಎನ್ನ ಪಾತ್ರಗ ಮುಗಿತಲ್ಲದ ಚುಕ್ಕಿದಿಯೊಂದುಲ್ಲೆ ಮಾತ್ರೆಗ್ಲ ಸೊಲ್ಮೆಲು ಅಲ್ಲೇ ಅಳಿಯೂರು ಹೊಸಬರಿ ಸೀತಾರಾಮ್ ಆನಂದ್ ಶೆಟ್ನಲ್ಲೂ ಚಂದ್ರ ಕರೆಟೆ ಹಳದಂಗಡಿ ಪದ್ಮಾಂಬ 4 ಮನ ಜೈನರಲ್ಲೂ ಸೂರ್ಯ ಕರೆಟೆ ಸೂರ್ಯ ಕರೆತ ಹಳದಂಗಡಿ ಪದ್ಮಾಂಬ 4 ಮನ ಜೈನರಲ್ಲೂ
12:45 13:40. ವಿಟ್ಲ ವರಪಾದೆ ಮೀರಾ ರಮೇಶ್ ಗೌಡ್ರ ನೆಲ್ಲಸೂರೆ ಕರೆಟ್ ಬೆಳಾಲು ಉಪ್ಪುರ ಗೊತ್ತು ದಿನೇಶ್ ಅಣ್ಣಿ ಪೂಜಾರನ ಒಂಜನ ನಂಬರ್ದಲ್ಲೂ ಚಂದ್ರ ಕರೆಟ್ ಸೂರ್ಯಕರೆ ವಿಟ್ಲ ಹೊರಪಾಡಿ ಮೀರಾ ರಮೇಶ್ ಗೌಡರಿಗೆ ಚಂದ್ರಕರೆ ಬೆಳಾಳು ಉಪ್ಪಾರ ಗೊತ್ತು ದಿನೇಶ್ ಅಣ್ಣಿ ಪೂಜಾರನ ಒಂಜನೆ ನಂಬರ್ದಲ್ಲಿ ಐನ ಬೇರಿಕಣ್ಣ ನಲ್ಲೂರು ಬಜೆಗುಡಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಪಂಡಾರುಲ ವಾಲ್ಪಾಡಿ ಹಾಲಾಜೆ ಪ್ರಶಾಂತ್ ವಾರೇನ್ ಸಾಲ್ದಾನೆ ನಿಗಲ್ ತಯಾರಿ ಪಡ ಹಲೋ ಓಪಲ್ನೆ ಇತ್ತ 11 ಸಾಲ್ ನಲ್ಲೂರು ಬಜೆಗುಡಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ ಒಂಜನ ನಂಬರ್ದಲ್ಲೂ ಸೂರ್ಯ ಕರೆಟ್ ವಾಲ್ಪಾಡಿ ಹಾಲಾಜೆ ಪ್ರಶಾಂತ್ ಲಾರೆನ್ಸ್ ಸಾಲ್ದಾನರ ಒಂಜನ ನಂಬರ್ದಲ್ಲೂ ಚಂದ್ರ ಕರೆಟ್ ಚಂದ್ರಕರೆ ವಾಲ್ಪಾಡಿ ಹಾಲಾಜಿಗೆ ಸೂರ್ಯಕರೆ ನಲ್ಲೂರು ಬಜೆಗುಡಿ ಶಿವಪ್ರಸಾದ್ ನಿಲಯ. ಅಣ್ಣ ಸಾಣೂರ್ದ ಶರತ್ ಪನ್ಪುನಾರ್ ಎರುಗಿಡ್ಪುನಾರ್ ಈರ್ ಟೆಂಪದಡೆ ಪೋಡಿಗೆ ಈರ್ನ ಬೋಡಾಪುನ ವಸ್ತುಲ್ ಪುರ ಟೆಂಪಡ್ ಉಲ್ಲಗೆ ಸಾಣೂರ್ದ ಶರತ್ ಎರುಗಿಡ್ಪುನಾರ್ ಅಣ್ಣ ಬಲದಲ್ಲಿ ಸಾಲಾಗಲಿ ಕರೆತಲ ಬಲೆ ಕೊಂಡಣದಗಲ ಅಳದಂಗಡದಾಗಲಿ ಅಣ್ಣ ಸಾಣೂರ್ನ ಶರತ್ ಅವರು ತಾವು ಟೆಂಪದ ಕಡೆಗೆ ಹೋಗ್ಬೇಕು ತಮ್ಮನ್ನಲ್ಲಿ ಕಾಯ್ತಾ ಇದ್ದಾರೆ. ನಲ್ಲೂರು ಬಜೆಗಳು ಶಿವಪ್ರಸಾದ್ ಇಲ್ಲದಾಗಲಿ ಸೂರ್ಯ ಕರೆಕ್ಟ್ ವಾಲ್ಪಾಡ ಹಾಲಾಜಗಲ್ ಚಂದ್ರ ಕರೆಕ್ಟೆ ಚಂದ್ರ ಕರೆಕ್ಟ್ ಬತ್ತನ ವಾಲ್ಪಾಡಿ ಹಾಲಾಜ ಪ್ರಶಾಂತ್ ಲಾರೆನ್ಸ್ ಅಲ್ದಾರಿನ ಒಂಜನೇ ನಂಬರ್ ದೆರಲು 13:03 13:76. ವಿಟ್ಲ ವರಪಾದೆ ಮೀರಾ ರಮೇಶ್ ಗೌಡ್ರ ನೆಲ್ಲಸೂರೆ ಕರೆಟ್ ಬೆಳಾಲು ಉಪ್ಪುರ ಗೊತ್ತು ದಿನೇಶ್ ಅಣ್ಣಿ ಪೂಜಾರನ ಒಂಜನ ನಂಬರ್ದಲ್ಲೂ ಚಂದ್ರ ಕರೆಟ್ ಅಣ್ಣ ಬಲದಲ್ಲಿ ಸಾಲಾಗಲಿ ಬಲೆ ಅಣ್ಣ ಕೊಂಡಣದಗಲ ಅಳದಂಗಡದಾಗ್ಲಿ ಅಣ್ಣ ಗೋಪಾಲ್ ಶೆಟ್ರೆ ಉಲ್ಲರ ತಯಾರುಲ್ಲರ ಈ ಸಾಲದ ಬೇರೆ ಕೊಂಜಿ ಪಟಕ್ಕ ಕರೀರ್ ಬೇರೆ ಮಲ್ತೋನು ಹೆಂಗಲ್ಲ ಒಂದೇ ಒಂದ್ ನಿಮಿಷ ಇನ್ನೊಂದು ಸಾಲ ಬಿಡೋಣ ಹೌದು ಅದು ಒಂದೇನು ಬಿಡ್ಪಾಲೆ ಅಣ್ಣ ಅಳದಂಗಡದಾಗಲ್ಲ ಕೊಂಡಣದಾಗಲಿ ಬತ್ತಾರ ಅಳದಂಗಡದಾಗಲ್ಲ ಕೊಂಡಣದಾಗ್ಲಿ ಅಣ್ಣ ಸಾಲದಾಗಲಿ ಬಲೆ ಆ ಕೊಂಡಣದಾಗಲಿ ಬರ್ತೀರಿ ಅಳದಂಗಡದಾಗಲಿ ಬರ್ತಾರ ಹಲೋ ಓಪಲ್ನೆ ಬಲದ ಮಲ್ಲ ಸಾಲಾಗಲಿ ಮಿಜಾರ ಪ್ರಸಾದ್ ನೆಲದಾಗಲ ವೇಣೂರು ಮೂಡ್ಕೊಡದಾಗ್ಲಿ ಅಗಲು ಒಂಜಿ ಸಾಲ ಮಾತ್ರ ಬಾಕಿ ಪುನು ಅಗಲ್ ಬರುವೇರು ತಯಾರಾತಂದ್ ಬಂಡೇರು ಒಂಜಿ ಬಾಲ್ದಾಗಲೇ ದೊಡ್ಡ ಬಾಲ್ದಾಗಲ ತಯಾರಾದ ಬರೋಡು ಬರಡು ವೇಣೂರು ಒತ್ತೆ ಗಿಡಪನಗಲ ಅದಲ್ಲ ಸಾಲದಲ್ಲಿ ತೊಂದರೆ ಅಂದ್ಲಕ ಒತ್ತೆ ಗಿಡ ಈ ಒಂಜಿ ಕಂಬಳನ ವೀಕ್ಷಣೆ ಮಲ್ತೊಂದುಲ್ಲೆರು ಅಳದಂಗಡಿ ಅರಸರಾಯನಂಚಿನ ತಿಮ್ಮಣ್ಣ ಅರಸರಾಯನ ಡಾಕ್ಟರ್ ಪದ್ಮಪ್ರಸಾದ್ ಅಜಿಲೇರು ನಂಗೆ ಮಾತ ಗೊತ್ತಿತ್ತಿಲ್ಲ ಕಾನಿ ಸುಮಾರು 31 ವರ್ಷದ ಕಂಬಳ ಕೂಟನ್ಲ ಆರ್ನ ದಿವ್ಯ ಹಸ್ತಡೆ ಉದ್ಘಾಟನೆ ಮಲ್ತೊಂದಿತ್ತ ಈ ಸರ್ತಿದ ಕಂಬಳಗ ಯುಗಾದಿದ ಒಂಜಿ ಕಾರ್ಯಕ್ರಮ ಅಳದಂಗಡಿ ಅರಮನೆಡು ಪುರ ಇತ್ತನೆ ಹಿಡ್ದಾರ ಉದ್ಘಾಟನೆಗೆ ಬರ್ರಾಪುಜಿಂದು ಸುರುಕೆ ಪಂಡಿತೇರು ಬೊಕ್ಕಣ್ಣಲೆಯನ್ನು ಬರ್ಪೆ ಅಂದು ಈತ ಪೊರ್ತಾಂಡ ಲೇಟಾಂಡಲ ನಮ್ಮ ಮಿತ್ತು ಪ್ರೀತಿದೀದು ಕಂಬಳದ ಮಿತ್ತು ಪ್ರೀತಿದೀದು ಆಗಮಿಸದು ಕಂಬಳನ ಈತ ಪೊರ್ತು ವೀಕ್ಷಣೆ ಮಲ್ತೊಂದಿತ್ತೇರು ತಿಮ್ಮಣ್ಣರಸರಾಯನಂಚಿನ ಡಾಕ್ಟರ್ ಪದ್ಮಪ್ರಸಾದ್ ಅಜಿಲೇರು ಎಂಗ್ಲ ಕಂಬಳ ಬಾವಾರಿ ತೀಡು ಬಂಗದ ರೀತಿ ಡಿಪ್ನಗಲ ಎಂಗ್ಲೇನು ಲೆತ್ತದು ಕಂಬಳದ ಆಗು ಹೋಗ್ಲೇನು ಪುರ ತೆರಿಯೊಂದು ಅರೆದಾಪ್ನ ಸಹಾಯ ಮಲ್ತೊಂದಿತ್ತೇರು
ಮಾರ್ಗದರ್ಶನ ಅಣ್ಣ, ಅಲೆದಂಗಡದಾಗ ಬರ್ತಾರ? ಪೊರ್ಲುದ ಕಂಬಳ ಬಲೆ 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 ಕೊಂಡಾಡದಾಗ ಕರೆಕ್ಟ್ ಇಲ್ಲ ಬಲೆ ಬಲೆ ಸಾಲಾಗ್ಲಿ ಮಾರ್ಗದರ್ಶಕರ ಆದಿತ್ಯರು ಈ ಪೊಟ್ಟುಡು ನಮ್ಮಡಪ್ಪ ಇಪ್ಪನಂಚಿನ ಡಾಕ್ಟರ್ ತಿಮ್ಮಣ್ಣ ಸರೈನ ಡಾಕ್ಟರ್ ಪದ್ಮಪ್ರಸಾದ ಜಿಲ್ಲೆರು ನಮ್ಮ ಕಂಬಳದ ಈ ಒಂಜಿ ಪೊರ್ತುಡು ನಮ್ಮನ್ನು ಉದ್ದೇಶಿಸಾದ ಎರಡು ಪಾತೆರಡು ಪಂದು ವಿನಂತಿ ಮಲ್ತೊಂದಿಲ್ಲ. ಮಾಲಿಂಗೇಶ್ವರ ಸ್ವಾಮಿಗೆ ವಂದಿಸಾದು ಕಂಬಳದ ಗೌರವ ಅಧ್ಯಕ್ಷರಾದ ರಕ್ಷೀಶ್ವರವರೇ, ಅಧ್ಯಕ್ಷರಾದ ನಿತೀಶ್ ಕೋಟ್ಯನ್ರೆ, ಕಾರ್ಯಾಧ್ಯಕ್ಷರಾದ ಶೇಖರ್ ಕುಕ್ಕೇಡಿರೆ, ಆಯ್ತ ಮಾತಾ ಸಮಿತಿದ ಸರ್ವ ಸದಸ್ಯರ ನಕ್ಲೆ ಸೇರಿದಂಚಿನ ಮಾತಾ ಕಂಬಳ ಅಭಿಮಾನಿಲೆ ಪರಶಾಂತೂರು ಪುತ್ತೂರಾಜ್ ಸಮಿತಿದ ಅಧ್ಯಕ್ಷರ ಪನ್ಲೆಕನೆ ಸುಮಾರು 30 ವರ್ಷಡ್ಲ ಯಾನ್ ಈ ಕಂಬಳನ ಬತ್ತದ ಮೂಲ ಉದ್ಘಾಟನೆ ಮಲ್ದೆ ಬಾರಿ ಸಂತೋಷಡು. ಈ ಸರ್ತಿ ಈ ಒಂಜಿ ಯುಗಾದಿದ ಅರಮನೆ ಪೂಜೆ ಮಾತ ಇತ್ತು ನಡೆದವರ ಬೊಲ್ಪದ ಪೂರ್ತಿ ಬರ್ರ ಅಪ್ಪಜಿಯನ್ನು ಬಯ್ಯಕ್ಕೆ ಬರ್ಪೆನ್ ಪನ್ ತೆರಿಪಾಯಿತೆ ಎನ್ನ ಮಗೆ ಈ ಒಂಜಿ ಕಾರ್ಯಕ್ರಮ ಬೊಲ್ಪ ಬತ್ತು ಉದ್ಘಾಟನೆ ಮಲ್ಪರ ಸೇರೊಂದಿತ್ತೆ ಮಧ್ಯಾಡ್ತು ಅಂದ ಬಾರಿ ವರ್ಷ ಅಂಡಿ ಅಣ್ಣ ಇನಿ ಎಂಕ್ ಬಾರಿ ಸಂತೋಷದಾಯ ಬಂಡ ಸಮಯ ಪ್ರಜ್ಞೆ ಮೂಲ ಬಹಳ ಪ್ರಾಮುಖ್ಯವಾದ ಬಾರಿ ಪೊರ್ಲುಡು ಈ ಸರ್ತಿ ಬಾರಿ ಬೇಗ ಬೇಗ ಏರು ಬಿಟ್ಟು ನಡೆದಾರ ಇಂಚಿ ಒಂಜಿ ಬೃಹತ್ ಸಭೆ ನಮಕ್ ತೂವರ ಒಂದು ನವೆಂಗ್ ಬಾರಿ ಸಂತೋಷದ ವಿಚಾರ ದಯವಂಡ ಕಂಬಳ ಒಂದೊಂಜಿ ಬಾರಿ ಒಂಜಿ ಪೊರ್ಲುದ ಬೆಳವಣಿಗೆ ಏನು ಪಂಡ ತಯಾರುಳ್ಳೆ ಏನ ಮಸ್ತ್ ಜನ ಬತ್ತದ ಮೂಲು ತೂವರ ಕಂಬಳಕ್ಕೆ ಬರೋ ನಿಂತೀರಿ ಎಂಗ್ಲು ಎಲ್ಲಿಯಪ್ಪನ ಕಾಲಡಿ ಬೊಲ್ಪು ಕಂಬಳ ಶುರುವ ಅನ್ನದಾಂಡ ಬಯ್ಯ ಅನ್ನಗ ಕಂಬಳ ಮುಗಿತದ ಎಂಗ್ಲು ಪೋಪು ನಂಚಿನ ಇತ್ತಿನ ಅಪಗ ಒಂಜಿ ನಡುಮೂಜಿ ಮೇಳದಕ್ಲ ಆರ್ಬೋಡ ಆಟ ಮಲ್ತೊ ನಿಂತೀರಿ ಅಣ್ಣ ಇನಿ ಮಧ್ಯ ಆಯ್ತಾ ಮಧ್ಯಾಹ್ನ ಮಸ್ತ್ ಕೊಡ್ತು ಎರು ಬುಡ್ಪುನ ತಡ ಹಾಪುಡು ಬೇತೆ ಬೇತೆ ಒಂಜಿ ತೊಂದರೆ ಹಿಡಿದ ಹತ್ರ ಒಂದು ಜನ ಕಮ್ಮಿ ಹಾಪಿದ್ದೀನಿ ಬೊಲ್ಪ ಅನ್ನ ಬರ್ಪುನ ಅಂಚೆ ಮಾತಾಡ್ತೀನಿ ಅಣ್ಣ ಇನಿ ನಮಕ್ ತೂನಾಗ ವೇಣೂರು ಪೆರ್ಮುಡದ ಕಂಬಳ ಏತ್ ಪುದಾರ್ ಪೋತು ನಿಂಗೆ ಇನಿಯೇ ಗೊತ್ತಾಯಿದೆ ಬಣ್ಣ ಏನು ಏಪಲ ಉದ್ಘಾಟನೆ ಮಲ್ತು ಹೋಗ್ತದೆ ಏನು ಉದ್ಘಾಟನೆ ಮಲ್ತಿನ ಕಂಬಳ ಈತ್ ಪೊರ್ಲು ನಡಪುನ ಎಂಗೆ ಇನ್ನು ಭಾರಿ ಸಂತೋಷ ಮಾತ್ರ ಅಂತಂದ್ರೆ ಎಂಗೆ ಭಾರಿ ಹೆಮ್ಮೆ ಒಂದು ಪಂಡ್ರ ಏನು ಐಕ್ ಸಲಾದ ಸಮಿತಿದ ಮಾತ ಸದಸ್ಯರನ್ನ ಕ್ಲೆಗ್ಲಿ ಏನು ಅಭಿನಂದನೆ ಪನ್ನೊಂದಿಲ್ಲ ಮಾನ್ಯ ರಕ್ಷಿತ್ ಸೋಮರ ಈ ಸರ್ತಿ ಎಂಗ್ಲಿಗೆ ನೂತನವಾಯಿನ ಒಂಜಿ ಗೌರವ ಅಧ್ಯಕ್ಷರು ಎಂಗ್ಲಿಗೆ ಅವರ ನೇತೃತ್ವಡು ಆರು ಬೇತೆ ಮಾತ ಕ್ಷೇತ್ರಡಾರೇನು ತೂದಿತ್ತೇನು ಅಲ್ಲ ಈ ಕಂಬಳ ಕ್ಷೇತ್ರಡ ಏನು ಪ್ರಥಮವಾದ ನಿನ್ನ ತೂವೊಂದುಲ್ಲ ಅಂಚ ಅಧ್ಯಕ್ಷರು ಬಾರಿ ಜವನ್ಯ ಯಾರು ಪಂಡೇರಿ ಎಂಕ್ಲು ಬಾರಿ ಸಮಸ್ಯೆ ಇಪ್ಪುನಾಗ ಅಂದು ದಾಲ ದೇವರದೇಟ್ ಸಮಸ್ಯೆ ಇಜ್ಜಾಂಡ್ ಎಂಕ್ಲಿಗೆ ಬಾರಿ ಪೊರ್ಲು ಇತ್ನೆಟೆಂಗ್ಲ ಕಂಬಳ ಅಲ್ಲೇ ವಿಟ್ಲ ವರಪಾದ ತಗಲು ಸೂರ್ಯ ಕರೆಟೆ ಬೆಳಾಲ ಉಪ್ಪಾರ ಗುತ್ತು ತಗಲು ಚಂದ್ರ ಕರೆಟೆ ಸೂರ್ಯ ಕರೆಟ್ ಬತ್ನ ವಿಟ್ಲ ವರಪಾದ ಮೀರಾ ರಮೇಶ್ ಗೌಡರ್ ನೆರಲು 1296 1323 ఆయన ಹೇಳ್ದಾರ ನನ್ನ ಮಿತ್ತಿಗ್ಲ ಈ ಕಂಬಳ ಎಟ್ಟಿ ರೀತಿ ಬಲ್ಲದಲ್ಲಿ ಸಾಲಾಗ್ಲಿ ಕೊಂಡಾಣ ನಮ್ಮ ಜವಣರು ನೆಲ್ಲು ಚಂದ್ರಕರೆ ಅಳದಂಗಡಿ ಪದ್ಮಾಂಬ ನಾಲ್ಕುಮಾರು ಜನರು ನೆಲ್ಲು ಸೂರ್ಯಕರೆ ಕಂಬಳ ಮುಗಿಪಿಲೆ ಪೂರ ಅಭಿನಂದನೆ ಪನ್ನೊಂದು ನೆಕ್ ಸಹಕಾರ ಮಲ್ಪನಂಚಿನ ಇರುತ್ತ ಯಜಮಾನಿಯರ ಕ್ಲಿಪ್ಪು ವೀಕ್ಷಕ ವಿವರಣದ ಕ್ಲಿಪ್ಪು ಬೇತೆ ಕಂಬಳದ ರೆಫರಿನ ಕ್ಲಿಪ್ಪು ಅಕ್ಲಿಗೆ ಮಾತ ಅಭಿನಂದನೆ ಪನ್ನೊಂದು ಏನಾರ ಪಾತನ ಮುಕ್ತಾಯ ಮುಳ್ಳೆ ಮಾತ್ರೆಗೆ ನಮಸ್ಕಾರ ಪ್ರಭು ಅಜಿಲ ಸೀಮೆದ ಅರಸುಲೆಗೆ ಕಮಲ ತೂದು ಬಾರಿ ಸಂತೋಷ ಆತನ್ ಅರೆಗೆ ಸಂತೋಷ ಪ್ರಭುಕ್ಕುಲೆಗೆ ಸಂತೋಷ ಅನ್ಬಣ್ಣಕ್ಕೆ ಪ್ರಜೆಕ್ಲೆಗೆ ಆಯ್ಲೆಕ್ಕನೆ ಬಾರಿ ಪುರ್ಲುದ ಪಾತೆರ ಬಂತೇರಿ ಅಜಿಲ ಸೀಮೆದ ಅರಸುಲೈನ ಶೀತ ಗೌರವಾನ್ವಿತ ಪದ್ಮರ ಪ್ರಸಾದ ಜಿಲ್ಲೆ ಬಿಡ್ಪಲೆ ಸುದೀಪರೆ ಧನ್ಯವಾದಗಳು ತಿಮ್ಮಣ್ಣರ ಕೊಂಡಾಣ ನಮ್ಮ ಜವಣರು ನೆಲ್ಲು ಚಂದ್ರಕರೆ ಅಳದಂಗಡಿ ಪದ್ಮಾಂಬ ನಾಲ್ಕುಮಾರು ಜನರು ನೆಲ್ಲು ಸೂರ್ಯಕರೆ ಅಳದಂಗಡಿ ಪದ್ಮಾಂಬ ನಾಲ್ಕುಮಾರು ಜನರಿಗೆ ಚಂದ್ರಕರೆ ಕೊಂಡಾಣ ನಮ್ಮ ಜವಣರಿಗೆ ಅಣ್ಣ ಬಲದ ಸಾಲದಾಗ್ಲಿ ನಿಜಾರ ಪ್ರಸಾದ್ ನೆಲದಾಗಲ ವೇಣೂರು 3 ಕೋಟಿದಾಗ್ಲಿ ಬಲೆ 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 ಕರೆತಲೆ ಬಲೆ
ನಮ್ಮ ಈ ಕಂಬಳ ಕೂಟದ ಈ ಪೊರ್ತೊಡು ನಮ್ಮಡಪ ಜೊತೆಯಾತೇರು ಶ್ರೀಯುತ ವಿಕಾಸ್ ಜೈನ್ ನಡ ಉದ್ಯಮಿಗಳು ಬೆಂಗಳೂರು ಇಂಬರಿಗೆ ನಮ್ಮ ಮಾತರ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತವನ್ನು ಬಯಸುವುದಿಲ್ಲ. ಇಂಬರಿಗೆ ಸತೀಶ್ ಕೆ ಕಾಶಿಪಟ್ನ ಇಂಬರಿಗೆ ಗೌರವದ ಶಾಲೆ ಪಾರ್ದು ಸ್ವಾಗತಿಸೋಡು ಬಂದು ವಿನಂತಿ ಮಲ್ತೊಂದಿಲ್ಲ. ಅಂಚನೆ ಶ್ರೀಯುತ ಪರಮೇಶ್ವರ ಕಿಲಾರ ಗ್ರಾಮ ಪಂಚಾಯತ್ ಸದಸ್ಯರು ಅಂಡಿಂಜ ಇಮೆರ್ಲ ಈ ಪೊರ್ತುಡು ನಮ್ಮಡಪ ಜೊತೆಯಾತೇರು ಇಮೆರೆಗ್ಲ ಪ್ರೀತಿಪೂರ್ವಕವಾದ ಸ್ವಾಗತವನ್ನು ಮಲ್ತೊಂದು ಇಮೆರೆಗ್ಲ ಸತೀಶ್ ಕೆ ಕಂಬಳದ ಗೌರವದ ಶಾಲೆ ಪಾರ್ದು ಸ್ವಾಗತಿಸೋಡು ಬಂದು ವಿನಂತಿ ಮಲ್ತೊಂದಿಲ್ಲ. ಹಲೋ ಓ ಬಲ್ಬ ಕರಿಯರ ಓ ಬಲ್ಬ ಕರಿಯರ ಬಲ್ಬ ಕರಿಯರ ಬುಡ್ರನ್ನೇ ಬರಂದಿಲ್ಲರ ಅನ್ನ ಬಿಡ್ರನ್ನ ಬರೋದಿಲ್ಲ. ಕೊಂಡಣ್ಣ ನಮ್ಮ ಜವಣಿರು ಚಂದ್ರ ಕರಿಟ ಅಳದಂಗಡಿದಾಗಲೂ ಸೂರ್ಯ ಕರಿ ಒಂಜಿ ಉಂತಾರ ಪನ್ನಲ್ಪ ಉಂತಲ್ಲಿ ದಾಯಿಗೆ ನಡಪ ಬರ ಸರಿ ಮಲ್ಪಲೆ ಉಂತದು ಬಿಡ್ತಾರಾ ಬಿಡ್ತಾರೆ ಬಿಡ್ತಾರತಾ ಬಿಡ್ತಾರೆ ಬಿಡ್ತಾರೆ. ಚಂದ್ರ ಕರೆಕ್ಟ್ ಕೊಂಡಾಣದಾಗಲ ಸೂರ್ಯ ಕರೆಕ್ಟ್ ಅಳದಂಗಡಿದಾಗಲ ಸೂರ್ಯ ಕರೆಕ್ಟ್ ಬತ್ತನ ಅಳದಂಗಡಿ ಪದ್ಮಮ್ಮ ನಾಗಕುಮಾರ್ ಜೈಂಟ್ರನಲ್ಲೂ ಸೂರ್ಯ ಕರೆಕ್ಟ್ ಬತ್ತನ 14-19. ಸುದೀಪರ ಎಂಗ್ಳು ಚೂರು ಕರೆ ರಿಪೇರಿ ಮಲ್ತೋನ್ವಾ ಒಂಜಿ ಮಿನಿಟ್ ಒತ್ತ ವಿದ್ಯಾಧರ್ರೆ ಪಟಕ್ಕ ಉಡ್ಪೇರ ಬಿಡ್ತಾರೆ. ಬಲ್ಕೊಂಜ ಗೊತ್ತು ಮಲ್ಲಿಕ ಯಶವಂತ ಶೆಟ್ಟರ್ನ ಬಲದಲ್ಲಿ ಒತ್ತೆಯಲ್ಲೂ ಸೂರ್ಯಕರೆಡ್ ಬೊಮ್ಮರ ಭಟ್ಟ ಯೋಗಾಂಧವರ್ನ ಒಂದನೇ ನಂಬರ್ದ ಬಲದಲ್ಲಿ ಒತ್ತೆಯಲ್ಲೂ ಚಂದ್ರಕರೆಡ್. ಈ ರಡ್ಡಿ ಇರಲು ಬತ್ತಿಗಿಟ್ಟು ಚೂರು ಉತ್ತಾವಡೆ ಅವಂದೆ ಸುದೀಪರೇ ಅಬಾವ್ ಅಣ್ಣ ಬಲೆ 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 ಒತ್ತಾಗಲಿ ಧಾರ ಮಾಡ್ಬಿಡ್ಚಿ ಒತ್ತೆ ಗಿಡ್ಪಡ ಅಂದಕ್ಕೆ ಎನ್ನಗಿ ಏತು ಪಟಕ್ಕ ಬಡ್ಪ ಅಂದೆ ಒಂಜಿ ಐನಾಜ್ ಬಾಲ್ದಾಗಲಿ ಇಲ್ಲಿರ ಒಂಜಿ ಒತ್ತ ಗಿಡ ಉಂಟು ಬೊಕ್ಕ ಕರೆ ರಿಪೇರಿ ಮಲ್ಪಲಿ ಬಲ್ಲದ ಮಲ್ಲ ಸಾಲದಾಗಲ್ಲ ತಯಾರಿಲ್ಲ ಒಂಜಿ ಬಾಲ್ದಾಗಲ್ಲ ಬತ್ತ ಅಂದ್ ಬಂದಿರು. ಅಣ್ಣ ಮೀಜಾರ್ ತಗಲಿ ಬೆಲೆ ವೇಣು ಮೂಡು ಕೊಡ್ದಾಗಲಿ ಬರ್ತಾರೆ ಮೀಜಾರ್ ತಗಲಿ ಬೆಲೆ.
ಅಣ್ಣ ಒಂತ ಜಲ್ದಿ ಮಲ್ಪಲೆ ಒತ್ತಿರಲಿ ಒಂತ ಜಲ್ದಿ ಮಲ್ಪಲೆ ಬಲ್ಕುಂಜ ಗೊತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ ಶೆಟ್ಟರ್ನ ಬಲದಲ್ಲಿ ಒತ್ತಿರಲು ಬಳ್ಕುಂಜ ಗೊತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ ಶೆಟ್ಟರ್ ಬಲ್ಲದಲ್ಲಿ ಒತ್ತಿರಲು ಬರ್ಪಣ ಶನಿವಾರದ ಬಳ್ಕುಂಜ ಗುತ್ತದ ಕಮಲದ ವ್ಯವಸ್ಥಾಪಕರೇ ಬಳ್ಕುಂಜ ಗುತ್ತು ಅಣ್ಣ ಒತ್ತಿರ್ಲಿ ತಡಮಲ್ ಬರೋಜಿ ಉದರ್ರೆ ಓ ಬನ್ನಿ ಒತ್ತೆ ಗಿಡ ಪುಣ್ಣಾಗ ತಡಮಲ್ ಬಜಿನ್ ಅಂತೀರಿ ಎಲ್ಲ ತಡಮಲ್ ಬರಬಲ್ಲಿ ದೇ ಕೂಡ ಐತೊಟ್ಟಕ್ಕೆ ಬಂತಾರೆ ಬೆತ್ತಡಿತ್ತನ ಸಾಲದರ್ಲಿಕ್ಕೆ ತೊಂದರೆ ಅವರ ಬಳಿ ಅಳದಂಗಡಿ ರವಿಕುಮಾರ್ನ ಬಲದಲ್ಲಿ ಒತ್ತಿರಲು ಆಳದಂಗಡಿ ರವಿಕುಮಾರ್ ಬಲ್ಲದೆಲ್ಲ ಒತ್ತಿರಲು ಆಳದಂಗಡಿ ರವಿಕುಮಾರನೇ ಆಳದಂಗಡಿ ಚಂದ್ರಕರೆಟ್ ಉಲ್ಲೇರ ಒತ್ತಿರಲು ಸುದೀಪರ ಏರ್ಲಿ ಬೊಮ್ಮರ ಬಟ್ಟೆ ಯುವ ಬಾಂಧವನ ಒಂದನೇ ನಂಬರದ ಬಲದಲ್ಲಿ ಒತ್ತಿರಲು ಚಂದ್ರ ಕರೆಕ್ಟ್ ಅಣ್ಣ ಮಿಜಾರ್ ತಗಲಿ ಬಲೆ ವೇಣೂರು 3 ಕೋಟಿ ತಗಲಿ ಕರೆಕ್ಟ್ ಅಣ್ಣ ಮಿಜಾರ್ ತಗಲಿ ಬಲೆ ಬೊಮ್ಮರ ಬಟ್ಟೆಯ ಬಾಂಧವರ ಒಂದನೇ ನಂಬರದ ಬಲದಲ್ಲಿ ಒತ್ತಿರಲು ಬೊಮ್ಮರ ಬಟ್ಟಿ ಯುವ ಬಾಂಧವರ ಬಲದಲ್ಲೇ ಒಂದಿನ ನಂಬರದ ಬೊಮ್ಮರ ಬೆಟ್ಟು ಏ ಇನ್ನು ಶ್ರೀ ಭವಾನಿ ನಿಲಯ ವಾರಿಜ ಜಗನ್ನಾಥ ಪೂಜಾರನ ಬಲದಲ್ಲಿ ಒತ್ತಿರಲು ಚಂದ್ರ ಕರೆಕ್ಟಾರವನಲ್ಲಿ ಮೂಡುಬಿದ್ర ಕರಿಂಜೆ ದೇವಂತಗುಡ್ಡೆ ಗಂಗಾಧರ ಪೂಜಾರನ ಬಲದಲ್ಲಿ ಒತ್ತಿರಲು ಸೂರ್ಯ ಕರೆಕ್ಟಾರವನಲ್ಲಿ ಸೂರ್ಯ ಕರೆಟಲ್ಲಿ ಮೂಡುಬಿದ್ರೆ ಕರಿಂಜೆ ದೇವಂತಗುಡ್ಡೆ ಗಂಗಾಧರ ಪೂಜಾರನೆರಲು ಚಂದ್ರ ಕರೆಟುಳ್ಳರಿ ಇನ್ನ ಶ್ರೀ ಭವಾನಿ ನಿಲಯ ವಾರಿಜ ಜಗನ್ನಾಥ ಪೂಜಾರನೆರಲು ಅಣ್ಣ ಮಿಜಾರ ಪ್ರಸಾದ್ ನಿಲಯದಾಗಲಿ ಬಲೆ ಬಲೆ ಸಾಲದಾಗಲಿ ಬಲೆ ಬರ್ತಾರೆ ಇನ್ನ ಶ್ರೀ ಭವಾನಿ ನಿಲಯ ವಾರಿಜ ಜಗನ್ನಾಥ ಪೂಜಾರನ ಬಲದಲ್ಲಿ ಒತ್ತಿರಲು ಇನ್ನ ಶ್ರೀ ಭವಾನಿ ನಿಲಯ ವಾರಿಜ ಜಗನ್ನಾಥ್ ಪೂಜಾರಿನ ಬಲ್ಲದ ಎಲ್ಲೇ ಒತ್ತೇರ್ಲು ಅಣ್ಣ ಬಲದ ಮಳೆ ಸಾಲದಾಗ್ಲಿ ಅಣ್ಣ ಮಿಜಾರ್ ತಗಲಿ ಬಲೆ ವೇಣೂರು 3 ಕೋಟಿ ತಗಲಿ ಕರೆಕ್ಟ್ ಮಿಜಾರ್ ತಗಲಿ ಅಣ್ಣ ತಡಮಲ್ ಪ್ರಚಾರ ಬಲೆ ಬಿಡ್ತಾರೆ ಮೂಡುಬಿದ್ರೆ ಕರಿಂಜೆ ದೇವಂತಗುಡ್ಡೆ ಗಂಗಾಧರ ಪೂಜಾರನ ಬಲದಲ್ಲಿ ಒತ್ತವರು ಮೂಡುಬಿದ್ರೆ ಕರಿಂಜೆ ದೇವಂತಗುಡ್ಡೆ ಗಂಗಾಧರ ಪೂಜಾರನ ಸೂರ್ಯ ಕರಡು ಮನದಿಪ್ರ ಮೂಡುಬಿದ್ರೆ ಕರಿಂಜೆ ದೇವಂತಗುಡ್ಡೆ ಗಂಗಾಧರ ಪೂಜಾರನ ಬಲ್ಲದ ಎಲ್ಲಿಯಲ್ಲೋ ಬೊಮ್ಮರ ಬಟ್ಟೆ ಯುವ ಬಾಂಧವನ 2ನೇ ನಂಬರದ ಬಲದಲ್ಲಿ ಒತ್ತಿರಲು ಸೂರ್ಯ ಕರೆಕ್ಟಾರವನಲ್ಲಿ ಹಲೋ ಓ ಸಾಲದಲ್ಲಿ ಬತ್ತಿ ಇರುತ್ತೆ ಅಣ್ಣ ಏನ್ ಮಿಜಾರ್ ಪ್ರಸಾದ್ ನಿಲಯದಲ್ಲಿ ಬರೋಣ ವೇಣೂರು 3 ಕೋಟಿ ತಗಲಿ ಕರೆಕ್ಟ್ ಮಿಜಾರ ಪ್ರಸಾದ್ ನಿಲಯದಲ್ಲಿ ಬರೋಡು ಅಣ್ಣ ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ ಬಲ್ಲದ ಮಲ್ಲರಡ್ಡಿ ನಂಬರದಲ್ಲೋ ವೇಣೂರು 3 ಕೋಟಿ ತಗಲಿ ಕರೆಕ್ಟ್ ಉಳ್ಳಾರಣ್ಣ ಮಿಜಾರ್ ಪ್ರಸಾದ್ ನಿಲಯದಲ್ಲಿ ಬರೋಡು
ಬೊಮ್ಮರವೆಟ್ಟಿ ಯೋಮ ಅನ್ನೋದನ್ನ 2ನೇ ನಂಬರ್ ಬಲದಲ್ಲಿ ಓದ್ತಾ ಇರಲು. ಬೊಮ್ಮರವೆಟ್ಟಿ ಯೋಮ ಅಂದ್ರೆ ಬಲ್ಲದಿಲ್ಲ 2ನೇ ನಂಬರ್. ಬೊಮ್ಮರವೆಟ್ಟು ಯುವ ಬಾಂಧವನ್ನ ಬಿ ಸಾಲ್ದಿರಲು ಬರ್ತೀರಾ ಅಣ್ಣ ಬಲೆ ಬಲ್ಲ ಮೇಲೆ ಸಾಲದಾಗ ಬಲೆ ಸಾಲ್ದಾಗಲ್ಲ ಬಲ್ಲ ಮೇಲೆ ಸಾಲದಾಗ ಬಲೆ ಸಾಲ್ದಿರಲು ಬಂದಾಗ ಬನ್ನಿ ಚೂರು ಕರೆ ರಿಪೇರಿ ಉಂಟು ಸುದೀಪೇರೆ. ಅಣ್ಣ ಬಲೆ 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 ಬಲ್ಲ ಮೇಲೆ ಸಾಲದಾಗ ಬಲೆ ಸುದೀಪೇರೆ ಓ ಕರೆ ರಿಪೇರಿ ಮಲ್ತೋನಲ್ಯಾ ಕರೆ ರಿಪೇರಿ ಮಾಡ್ಬಲಿ. ಹಾ ಅಣ್ಣ ಗೋಪಾಲ್ ಶೆಟ್ರೆ ಪರಂದೆ ಬಿಟ್ಟು ಕರೆ ರಿಪೇರಿಗೆ ಚಪ್ಪು ಹೆಂಗ್ಲು ಬರ್ಪನ ಶನಿವಾರದಾನಿ ಬಲ್ಕುಂಜದಾಗ ಕರಿಯದೇ ಸಿಂಗರಯ್ಯ ಬುಳಿಯದೇ ಸಿಂಗರಯ್ಯ ಜೋಡು ಕರೆ ಕಂಬಳ ಐತೆ ಮಿತ್ತ ಶನಿವಾರದಾನಿ ಗುರುಪುರದ ಮೂಳೂರು ಅಡ್ಡೂರು ಜೋಡು ಕರೆ ಕಂಬಳ 8:30 ಗಂಟೆಗೆ ಸರಿಯಾದ ಸಬ್ ಜೂನಿಯರ್ ವಿಭಾಗದ ಎಲ್ಲೆಗೆ ಭಾಗವಹಿಸೋ ಅವಕಾಶ ಉಂಟು. ಸಬ್ ಜೂನಿಯರ್ ವಿಭಾಗ ಕೂಡ ಬಲ್ಲದ ಅಂಚನೆ ನಾವೆರ್ದ ಎಲ್ಲೆಗೆ ಅವಕಾಶ ಉಂಟು. 8:30 ಗಂಟೆದ ಉಲಾಯಿ ಸಬ್ ಜೂನಿಯರ್ ವಿಭಾಗದ ರಡ್ಡು ವಿಭಾಗದ ಇರಲು ಜತದ ಅವಡು ರಡ್ಡು ವಿಭಾಗದ ಇರಲು 8:30 ಗಂಟೆ ವಿಶೇಷವಾದ ಸಬ್ ಜೂನಿಯರ್ ವಿಭಾಗದ ಇರಲೆಗೊಂಜಿ ಅವಕಾಶ ನಾವೇರಂಚನೆ ಬಲ್ಲದ ವಿಭಾಗ ರಡ್ಡು ವಿಭಾಗಡ್ಲ ಭಾಗವಹಿಸೋ ಅವಕಾಶ ಉಂಟು. 8:30 ಗಂಟೆದ ಉಲಾಯಿ ಸಬ್ ಜೂನಿಯರ್ ವಿಭಾಗದಲ್ಲೂ ಕಾರ್ಯಕ್ಕೆ ಚತ್ತಾವಡು ಅಂಚೆನೆ ವಿಶೇಷವಾದ ಯಕ್ಷಗಾನದ ಆಸಕ್ತಿ ರೀತಿಯರಿಂದಲ್ಲ ಅಲ್ಪನಿ ಚೂರು ಬರೀಟ್ ಯಕ್ಷಗಾನದ ವ್ಯವಸ್ಥೆಯಲ್ಲುಂಡು. ಹಲೋ ಒಪ್ಪಲ್ನೆ ಕಂಬಳದ ವ್ಯವಸ್ಥಾಪಕರು ನಿತೀಶ್ ಕುಮಾರ್ ಶೇಖರ್ ಕುಕ್ಕೇಡಿ ಹೊರೈತರಿಗೆ ಬರೋದು ಅಣ್ಣ ನಿತೀಶ್ ಕುಮಾರುಲ್ಲ ಶೇಖರ್ ಕುಕ್ಕೇಡಿ ನಿಗಲ್ ರಡ್ಜನಲ್ಲ ಹೊರ ಗಂತದ ಆಡ್ತಾರೆ ಕೊಡಣ್ಣ ನಿತೀಶ್ ಇರ್ಲ ಶೇಖರ್ ಇಲ್ಲ ನಮ್ಮನ ಈ ಒಂದು 32ನೇ ವರ್ಷದ ಸೂರ್ಯಚಂದ್ರ ಜೋಡುಕರ ಕಂಬಳ ಕೂಟಗೆ ಪ್ರತೀಶ್ ಕೋಟ್ಯಾನ್ ಸಿವಿಲ್ ಕಾಂಟ್ರಾಕ್ಟರ್ ಪೇರಿಂಜೆ ಮೇರೆ ಆಗಮಿಸಿದರೆ ಮೇರೆ ನಮ್ಮ ಮಾತೇರಿನ ಪರವಾದ ಹಾರ್ದಿಕವಾದ ಸ್ವಾಗತಿಸುವುದಿಲ್ಲ ಅದಕ್ಕೆ ಸಾಲದ ಮಾನಾದಿಗೆ ಮಲ್ಪಡೊಂದು ಪ್ರಶಾಂತ್ ಮಚ್ಚಿನ ಬೆರಡ ಭಿನ್ನಾಯ್ತೊಂದಿಲ್ಲ ಅಂಚೆನೆ ಪ್ರಕಾಶ್ ಪುರೋಹಿತ್ ವೇಣೂರು ಮೆರ್ಲ ನಮ್ಮೊಟ್ಟಿಗೂ ಆಗಮಿಲ್ಲರೆ ಮೇರೆಗಳ ನಮ್ಮ ಮಾತೇರಿನ ಪರವಾದ ಹಾರ್ದಿಕವಾದ ಸ್ವಾಗತಿಸುವುದಿಲ್ಲ ಅಂಚನೆ ಸಂಪೂರ್ಣ ಟೀಮ್ ನೆತ್ತ ಮಾಲಕೆರಾಯಿನಂಚಿನ ಶ್ರೀಯುತ ಪಟವರ್ಧನ್ ಮೆರ್ಲ ನಮ್ಮ ಸಂದೀಪ್ ಪಟವರ್ಧನ್ ಮೆರ್ಲ ನಮ್ಮೊಟ್ಟುಗುಲ್ಲರೆ ಮೇರೆಗೆ ನಾವು ಮಾತೇರ್ನ ಪರವಾದ ಹಾರ್ದಿಕವಾದ ಸ್ವಾಗತ. ಹಲೋ ಪಲ್ಲೆ ಒಂಜಿ ಒತ್ತೆ ನೆನ್ಬಿಡಪ್ಪ ಎಂಗುಲು ಅಂಚನೆ ವೈಟ್ ಬಿಡ್ಪೇರೆ ಚಂದ್ರ ಕರೆಕ್ಟ್ ಚಂದ್ರ ಕರೆ ರಿಪೇರಿ ಯಾವೊಂದು ಆತೆ ತೋಲಿತಾ ಬೆಳವಾಯಿ ಉಮ್ಮನೊಟ್ಟು ಶಿವರಾಮ ಹೆಗಡೆರನ್ನ ಬಲದಲ್ಲಿ ಒತ್ತೆ ಇರಲು ಚಂದ್ರ ಕರೆಕ್ಟ್ ತಾರ ಒಂದು ಬಿಡ್ಬೋಲ್ಯಾ ಬಿಲ್ಲವ ಸಂಘದ ಗೋಪಾಲಣ್ಣ ಒಂಚೂರು ಮಿತ್ ಬಲೆ ಯೋಗೇಶ್ ನನ್ನ ಎರೆಲ್ಲ ಬಿಡ್ಪ ಆಡ್ಚೆ ಸುದೀಪೇರೆ ಕರೆ ರಿಪೇರಿ ಯಾವ್ದು ಬೆತ್ತ ನೀಡು ಸಾಲದ ಇರಲಿಲ್ಲ ಒಂಜಿ ಅತ್ತೆಯಲ್ಲಿ ಒತ್ತೆ ನೆನ್ಬಿಡ್ತಾವ ಹಾ ಒಕ್ಕ ಸಾಲದ ಇರಲಿ ಯಜಮಾನರಾಗಲಿ ನಿಖಿಲ್ ದಯ ಇಂಚ ಮಲ್ಪರ ನಮ್ಮಡ ಕೇಂದ್ರ ಉತ್ತರ ಜತೆ ಗೋಪಾಲಣ್ಣ ಅಪ್ಪಿದ ಕರೆಕ್ ಬೋಲೆ ಹಾ ಈ ಕರೆಂಟ್ ಬಿಡಾಡೆ ಸೂಪರೇ ಓ ನೆಟ್ಟು ಬಿಡ್ಪಲ್ಲಿ ಒತ್ತೆ ಇರ್ಲಿ ಚಂದ್ರ ಕರೆಕ್ಟ್ ಬಿಡ್ಪಡಿ ಪಟಕ್ಕ ಬರಾಡಿ
ಅಣ್ಣ ನೀವು ಚೂರು ಜಲ್ದಿ ಅವಡು ಒತ್ತೆಲ್ಲ ಜಲ್ದಿ ಅವಡು ಬೆಳವಾಯಿ ಉಮಾನೊಟ್ಟು ಶಿವರಾಮ ಹೆಗಡೆಯವ್ರನ್ನ ಬಲದಲ್ಲಿ ಒತ್ತೇ ಇರಲು ಚಂದ ಕರೆಕ್ಟಾರ ಅವನಲ್ಲಿ ಗೊತ್ತೇ ಇಲ್ಲ ಸುದೀಪರೇ. ನಾನು ಬಿಡ್ತೇನೆ ಸಂದರ್ಭ ಬಿಡ್ತೇನೆ. ಹಾ ಹಾ ಅಣ್ಣ ಒಂಚೂರು ಜಲ್ದಿ ಅವಡು ಚೂರು ಜಲ್ದಿ ಅವಡು ಮೂಲ ಬತ್ತದ ಒತ್ತೆ ಗಿಡ್ಪರ ಕೆನ್ನಗೆ ಏತು ಪುರ್ಲುಡು ಪನ್ಪೇರು ದುಂಬು ಕೊಣಪುಜ ಪಿರ ಕೊಣಪುಜ ಪಡೇಗೆ ಪಟಕ್ಕ ಬುಡ್ಪ ಬಂದು ಚಂದಣ್ಣ ಬತ್ತಿ ಬಕ್ಕ ಸಂದರ್ಭ ದುಂಬು ಪಿರ ಪೂರುಂಡು ಬೆತ್ತಡಿಡು ಬಲ್ಲದ ಮಲ್ಲ ಸಾಲ್ದೇರ್ಲೇರು ಇತ್ತ ಸಂದರ್ಭ ಬಿಡಲೇರು ಆಂಡ ಇತ್ತ ಬೈತಿ ಇತ್ತನ ಸಾಲ್ದೇರ್ಲ ಎರ್ಲಿನ ಯಜಮಾನರಾಗಲಿ ಬೆಳವಾಯಿ ಉಮನೊಟ್ಟು ಶಿವರಾಮ ಹೆಗಡೆಯವ್ರನ್ನ ಬಲದಲ್ಲಿ ಒತ್ತೇ ಇರಲು ಬಳುವಾಯಿ ಉಮ್ಮನೊಟ್ಟು ಶಿವರಾಮ ಹೆಗಡೆಯರ್ನ ಬಲದಲ್ಲಿಯ ಬೆಳುವಾಯಿ ಉಮ್ಮನೊಟ್ಟು ಹಲೋ ಓ ಒಂಜಿ ಒತ್ತೇ ಇರಲಿ ಚಂದ ಕರೆಕ್ಟ್ ಬಿಡ್ಲೆ ಇನ್ನ ಶ್ರೀ ಭವಾನಿ ನಿಲಯ ವಾರಜ ಜಗನ್ನಾಥ ಪೂಜಾರನ ಬಲದಲ್ಲಿ ಒತ್ತೇ ಇರಲು ಹಾ ಏನ ಇನ್ನ ಶ್ರೀ ಭವಾನಿ ನಿಲಯ ವಾರಿಜ ಜಗನ್ನಾಥ ಪೂಜಾರನ ಬಲದಲ್ಲಿ ಒತ್ತೇ ಇರಲು ಹಾ ವಾದಿ ಜಗನ್ನಾಥ ಪೂಜಾರನ
ಪೆರೋಡು ಪುತ್ತಿಗೆ ಹೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ 2ನೇ ನಂಬರ್ದ ಬಲದಲ್ಲಿ ಒತ್ತಲು ಸೂರ್ಯಕರೆಡ್ ತಾರವನ್ನಲ್ಲಿರು. ಹಲೋ ಸುಧನ, ಓ ಸುಧನ, ಓ ಕರೆ ರಿಪೇರಿ ಬ್ರಾಂಡ ಪೂರಾ ಆತನು ಪನೋಡತ್ತ ಯಾಕಡೆ ಬುಡ್ಲಿಂದ ನಾನು ಬಂಡಿಜ ನಾನು ಓ ಒತ್ತೇಲೇನು ಬುಡ್ಪ ಬ್ಯಾನ್ನಾಗ ಬುಡ್ಲಿಂದ ನಾನು ಬಂಡಿಜ ಅದಾಗ ಬಂಡರು ಅಂದೆ ಬೊಕ್ಕಲ ಕರೆ ರಿಪೇರಿ ಮಲ್ಪರ ಸುರು ಬಲ್ತಾರ ನಿನ್ನಿ ಆ ಥರ ಈ ಥರಕ್ಕೆ ದೊಜ್ಜ ಇರೇಗೆ ಕತ್ತಲ ನೆಪ್ಪಿ ಒಂಚೂರು ಮಾಯ ಮಾಯ ದೋಜನ್ ಮೊಲ ಪಟಾಕಿ ಬಿಡುದು ಆತನ ಮಾರ್ಯಾರೆ ಎಂತ ಇರ ಜಯ ಪಟಾಕಿ ಅವು ಸೂಕರ್ದ ಬಕ್ಕ ಉಂತಾರ ಜಯ ಸೂವರ್ದ ಹತ್ತಿರ ಇದು 150 ರೂಪಾಯಿ ಬುಡ ಒಡೆ ಬೋಯ್ ಪೆರೋಡು ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ 2ನೇ ನಂಬರ್ದ ಬಲದಲ್ಲಿ ಒತ್ತರ್ಲು ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ ಬಲ್ಲದಲ್ಲಿ 2ನೇ ನಂಬರ್ದ ತೇರ್ಲು ಅಲ್ಲ ಬಲೆ ಸಾಲಕ ಬಲೆ ಬಲ್ಲೆ ಬಲ್ಲ ಸಾಲಕ ಬಲೆ ಇವ್ರು ಪಟಾಕಿದ ಫೋಟೋ ತೆಪ್ಪನ ಇವ್ರನ್ನ ಬಾಯ್ದಾನ ಹಲೋ ಮೇರೆ ನೀವು ಫೋಟೋ ದೇ ತೊಂದುರ್ಲೇರು ಮಾರೆ ಮಿತ್ತಿಗೆ ಲೈಟ್ಲ ಬಾಡ್ದೇರು ಸುಧನ ಪಟಾಕಿದ ಫೋಟೋ ತೆಪ್ಪನ ಅನ್ನ ಬಾಯ್ದವಲ್ಲ ಇದ್ದಾನ ಅಂತ ಗೊತ್ತಾಗ್ಬಿಟ್ಟು ಅವರಿಗೆ ಅರ್ಥ ಕರೆಕ್ಟ್ ತಾರವನ್ನಲ್ಲಿರು ನಿಜಾರ ಪ್ರಸಾದ್ ನಲಯ ಪ್ರಖ್ಯಾತ್ ಸತ್ಯಪ್ರಸಾದ್ ಶೆಟ್ಟರ್ನ 2ನೇ ನಂಬರ್ದಲ್ಲಿ ಸೂರ್ಯ ಕರೆಟ್ ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರನ 2ನೇ ನಂಬರ್ದಲ್ಲಿ ಚಂದ್ರ ಕರೆಟ್ ನಿತ್ಯ ಬೆರಕೆ ವೇಣೂರು ವಾಮಾಜಿ ದಗಲ ಕೂರ್ನಾಡು ಗೊತ್ತು ಬಂಡಾರ ಮನೆ ತಗಲ್ತಾರ ಅವಳು ಐತೆ ಬೆರಕೆ ಸಕ್ಕೆ ಬರೋ ಕಲೆಕ್ಟಾರ್ದಾಗಲ ಇದು ಕಂಟ ಗೊತ್ತು ತಗಲ್ತಾರ ಅವಳು ಐತೆ ಬೆರಕೆ ವೇಣೂರು ಮೂಡುಕೋಡಿದಾಗಲ ಕೊಕ್ಕಡ ಇಬಾರ ಮನೆ ತಗಲ್ತಾರ ಅವಳು ಐತೆ ಬೆರಕೆ ನಿಜಾರು ಪ್ರಸಾದ್ ನಲಯದಾಗಲ ವಾಮದ ಬದುಕು ಅಂತೆಲ್ಲ ತಗಲ್ತಾರ ಅವಳು ಅಣ್ಣ ವಾಲಂಟಿಯರ್ ನಕ್ಲುಲ್ಲಾರ ಒಂಚೂರು ಪಿರಂತ ಓಡ ತಮ್ಮಲು ಅಲ್ಪ ಟೈಮರ್ ಆಕ್ಲೆ ಬಾರಿ ಪದ್ರಾಪನ್ಗೆ ಅಲ್ಪ ಟಿವಿ ಮತ್ತ ಉಂಡು ಒಂಜಿ ಚೂರಲ್ಲೇ ಬಿತ್ತ ಬೈಕ್ ಆಮೇಲೆ ತೂಲೆ ಒಂಚೂರು ನಿಕುಲು ಅಣ್ಣ ಕೊಂಬುದಾರು ಈರ್ಲ ಒಂತ ಪಿರಪೋಯರ್ನಂಡ ಆಕಲು ಪಿರಪೋಪಿರ ಅಲ್ಲಿ ಅಲ್ಪ ಟಿವಿ ಪದ್ರಾಪನು ಒಂತ ಪಿರಪೋ ಯಾವ
ಸಾಲರ್ಲು ತಯಾರವನ್ನಲ್ಲನಾ ಸಂದರ್ಭಡು ಗಂತಪುರ ಬರ್ತದ ತಯಾರು ಸೂರ್ಯ ಕರೆಕ್ಟ್ ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ ನರಡನ ನಂಬರ್ ದೇರ್ಲು ಚಂದ್ರಕರೆ ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ್ ನರಡನ ನಂಬರ್ ದೇರ್ಲಿ ಹಲೋ ಓ ನಾವಿರ್ದ ಎಲ್ಲಿ ವಿಭಾಗ ಏನ್ ಪತ್ತ ಐನ್ ಜೊತೆಯಲ್ಲಿ ಕೂಟೋಡು ಭಾಗವಹಿಸದ ಮೂಜಿನೇ ಸರ್ತಿದ ಸಾಲು ಎಂಚ 10 ಜೊತೆ ಇರ್ಲಿಕ್ಕೆ ಒತ್ತೆ 16 ಜೊತೆ ಇರ್ಲಿಕ್ಕೆ 5 ಸಾಲು ಒತ್ತೆ ಮಿಜಾರು ಹರಿಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ಟರ್ನ 1 ನಂಬರ್ ದರ್ಲೆಗೆ ಮಿಜಾರು ಹರಿಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ಟರ್ನ 2 ನಂಬರ್ ದರ್ಲೆಗೆ ನಲ್ಲೂರು ಬೈಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ 2 ನಂಬರ್ ದರ್ಲೆಗೆ ನಿಟ್ಟಪರಪಾಡಿ ಸುರೇಶ್ ಕೋಟ್ಯಾರ್ರೆಗೆ ಎರ್ಮಾಳ್ ಬುಚ್ಚೊಟ್ಟುಬೀಡು ಬಾಲಚಂದ್ರ ಲೋಕಾಯಿ ಶೆಟ್ಟರ್ನ 1 ನಂಬರ್ ದರ್ಲೆಗೆ ಪದವು ಕರ್ನಾಟಕ ಫ್ಲೇವಿ ಡಿಸೋಜರೆಗೆ ಎರ್ಮಾಳ್ ಬುಚ್ಚೊಟ್ಟುಬೀಡು ಬಾಲಚಂದ್ರ ಲೋಕಾಯಿ ಶೆಟ್ಟರ್ನ 2 ನಂಬರ್ ದರ್ಲೆಗೆ ಶ್ರೀಶಂಕರ ಮೂಡುಪೆರಾರ ಈಶ್ವರ ಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರ್ರೆಗೆ ಕಕ್ಕೆ ಪದವು ಮೈರಶ್ರೀ ಅಕ್ಷರ್ ಶಿವಾನಂದ ಸಾಲಿಯಾನ್ರೆಗೆ ಮುನಿಯಾಲು ಉದಯ ಕುಮಾರ್ ಶೆಟ್ರೆಗೆ ಸಾಲ ಅಳದಂಗಡಿ ಪದ್ಮಾಂಬ ನಾಗಕುಮಾರ್ ಜೈನ್ ರೆಗ್ಲ ರೆಂಜಾಳ ಕುದುರಾಡಿ ಶಿವಕೃಪ ವಿದ್ಯಾನಂದ ಹೆಗಡೆ ರೆಗ್ಲ ವೇಣೂರು ಮೂಡುಕೋಡಿ ಜ್ಞಾನ್ ಗಣೇಶ್ ನಾರಾಯಣ ಪಂಡಿತ ರೆಗ್ಲ ಎರ್ಮಾಳ್ ಬುಚ್ಚೊಟ್ಟುಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ 3 ನಂಬರ್ ದರ್ಲೆಗ್ಲ ಎಳ್ಳಾರೆ ದೊಂಡೇರಂಗಡಿ ದಿಲೀಪ್ ಕುಮಾರ್ ರೆಗ್ಲ ವಾಲ್ಪಾಡಿ ಹಾಲಾಜೆ ಪ್ರಶಾಂತ್ ಲಾರೆನ್ಸ್ ಆಲ್ರೌಂಡರ್ನ 1 ನಂಬರ್ ದರ್ಲೆಗ್ಲ ಬೆಳ್ತಂಗಡಿ ಹಚ್ಚಿನಡ್ಕ ಪಪ್ಪು ಸೈಮಾ ಶಯನ್ 2 ನಂಬರ್ ದರ್ಲೆಗ್ಲ ಕೆಳಗಿನ ಕೋಟೆಗಾರ ಗುತ್ತು ಮಾಸ್ಟರ್ ದಿಯಾನ್ ರೈಕ್ಲೆಗ್ಲ ವಾಲ್ಪಾಡಿ ಹಾಲಾಜೆ ಪ್ರಶಾಂತ್ ಲಾರೆನ್ಸ್ ಸಲ್ದಾರ್ನ 2 ನಂಬರ್ ದರ್ಲೆಗ್ಲ ವಿಟ್ಲ ಬರಪಾದ ಮೀರಾ ರಮೇಶ್ ಗೌಡ್ರೆಗ್ಲ ಕೊಡವೂರು ಕಂಬಳಕಟ್ಟ ಪಂಚರತ್ನ ಬೈಲು ಮನೆ ಸಂತೋಷ್ ಶೆಟ್ರೆಗ್ಲ ಶುಭರೂರು ಮುಟ್ಟಿಕಲು ಕೀರ್ತನ್ ರಾಜೇಶ್ ಪಾಂಡಾರನ 1 ನಂಬರ್ ದರ್ಲೆಗಲ ದಯದೀದು 16 ಜೊತೆ ನಿಜ ಮಾಡ್ರಲ್ಲ ಕರಣಿ ನೇಮಲ್ಪೆರೆ ಬರಡು ಅಳದಂಗಡಿ ಪದ್ಮಾಂಬ ರೆಂಜಾಳ ಕುದುರಾಡಿ ವೇಣೂರು ಮೂಡುಕೋಡಿ ಎರ್ಮಾಳ್ ಬುಚ್ಚೊಟ್ಟು ಬಿಡಿಸಿ ಎಳ್ಳಾರೆ ದೊಂಡೇರಂಗಡಿ ವಾಲ್ಪಾಡಿ ಹಾಲಾಜೆ ಬೆಳ್ತಂಗಡಿ ಅಚ್ಚಿನ ಕೆಳಗಿನ ಕೋಟೆಗಾರ ಗುತ್ತು ವಾಲ್ಪಾಡಿ ಹಾಲಾಜೆ ವಿಟ್ಲ ಪರಪಾದೆ ಕೊಡವೂರು ಕಂಬಳಕಟ್ಟ ಶಿಬರೂರು ಮುಟ್ಟಿಕಲ್ ಮಿಜಾರ ಪ್ರಸಾದ್ ನಿಲಯ ಪ್ರಖ್ಯಾತ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 2 ನಂಬರ್ ದಲ್ಲೂ ಸೂರ್ಯ ಕರೆಟ್ ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತನ 2 ನಂಬರ್ ದಲ್ಲೂ ಚಂದ್ರ ಕರೆಟ್ ಬಲೆ ಬಲೆ ಆಗ್ಲುತ್ತದ್ರ ಬಲೆ ವೇಣೂರು ಸೂರ್ಯಚಂದ್ರ ಜೋಡಕೆರೆ ಕಂಬಳಗೆ ಬಳಂಜದ ಹರೀಶ್ ಚಂದಮಾಮ ಮೇರ್ ಬತ್ತೀರಿ ಅವರಿಗೆ ನಮ್ಮ ಮಾತೆರನ ಪರವಾದ ಆತ್ಮೀಯವಾದ ಸ್ವಾಗತನು ಬಯಸೊಂದಲ್ಲ ಗೌರವ ಅಧ್ಯಕ್ಷರೇ ಅವರಿಗೆ ಸಾಲನ್ನು ಪಾಡದೆ ಗೌರವಿಸೋಡು ಪಡೆದು ವಿನಂತಿ ಬರ್ತದೆ ನನ್ನೂರಿ ಉದ್ಯಮಿ ಸುದರ್ಶನ್ ಕರ್ಕೇರ ಮಂಜುಳ ಮೇರ್ಲ ಬತ್ತೀರಿ ಅವರಿಗೆಲ್ಲ ಆತ್ಮೀಯವಾದ ಸ್ವಾಗತವನ್ನು ಬಯಸೊಂದಲ್ಲ
ಅಣ್ಣ ಕರ್ನಾಟಕ ತಗಲಿ ಬರ್ತಾರ ಅಣ್ಣ ಕರ್ನಾಟಕ ತಗಲಿಲ್ಲಾರ ಬಂಗಾಡಿ ಸುಲೇಮಾನ್ ರೈತರಿಗೆ ಬರೋಡು. ಹಲೋ, ಓ ವಿಶೇಷವಾದ ಈ ಪ್ರಕಟಣೆ. ಓ ನಾವಿರ್ದ ಎಲ್ಲೇ ವಿಭಾಗಡು ಏರು ಕಟ್ಟದ ನಾರು ಹಾ ಕಾಜಾಲ ಕಲ್ಲಬೆಟ್ಟು ವೆಂಕಪ್ಪ ಪೂಜಾರ್ ಹಾ ನಾವಿರ್ದ ಎಲ್ಯ ವಿಭಾಗದ ಎರಲೇಡು ಪ್ರಥಮ ದ್ವಿತೀಯ ಬತ್ತನ ಏರು ಗಿಡಪುನ ಕಲೆಗೆ ಹಾ ವಿಶೇಷವಾಯಿನ ಒಂಜಿ ಗೌರವಧನನು ಎನ್ನ ಪುಲ್ಲಿನ ಪುದಾರಡು ಹಾ ಬ್ರಹ್ಮಶ್ರೀ ಕಾಜಾಲ ಕಲ್ಲಬೆಟ್ಟು ಶ್ರೇಯಸ್ ಸಾಲಿ ಅನ್ರನ ಪುದಾರಡು ವಿಶೇಷವಾದ ಕೊರಪೆ ಅನ್ ಬಂದ್ಪುನ ಭಾರಿ ಮಲ್ಲ ಮನಸ್ಸು ಮಲ್ದೇರು ಹಾ ಶ್ರೀಯುತ ಕಾಜಾಲ ಕಲ್ಲಬೆಟ್ಟು ವೆಂಕಪ್ಪ ಪೂಜಾರಿಗೆ ಇಂಜಿನ ನನಾತ್ ಮನಸ್ ಕೊರಡು ಬರ್ಪುನಕ್ಕೆ ಇನಿ ಏತು ಕೊರ್ಪೆರ ವಿಷಯ ಅವು ಅತ್ತ ಕೊರ್ಪುನ ಮನಸ್ಸು ಉಂಡತೆ ಅವು ಮಲ್ಲ ಅತೆ ಹಾ ಮಾತಾಡಲ್ದಾಯ್ ಬಂದ್ ಪೂಜಾರಿ ಅಂಕುಲ್ಲ ಕೊರ್ಪ ಅಂದ ಅತ ಹಾ ಬೆಲೆ ಆಗ್ಲಿ ಉಂಟದ್ರ ಬೆಲೆ ನಿಗ್ಲತ್ತು ಬೆಲೆ ಬೆಳ್ತಂಗಡಿ ತಾಲೂಕು ಪಂಚಾಯತಿದ ನೌಕರರೈನ ಶ್ರೀಯುತ ವಸಂತೆರೆ ನಮ್ಮ ಕಾರ್ಯಕ್ರಮ ಆ ಎಲ್ಲಿಯ ಬಾಲೆನ ಪುದಾರಡು ಶ್ರೇಯಸ್ ಸಾಲಿ ಅನ್ರ ಪುರ ಅದು ಒರ್ಮನೆ ಕ್ಲಾಸ್ ದ ಬಾಲೆ ಹಾ ఆయన పుదారుడు మూజు ವರ್ಷೋడు నుంచి ఎరుగుడ ఉందులేరు ఇక కూటోడు ಅತೆ ಇನ್ನಿಲ ಏಬಿ పుదారుడు ರಡ್ಡು ಜೊತೆ ಎರುಗಿಡದು ಭಾಗವಹಿಸೋದನ್ನ ಲೆಕ್ಕೋಡು ಬಾಲೆದ ಪುದಾರುಡು ಅಕ್ಲೆ ಕೊಂಚ ವಿಶೇಷವಾಯಿನ ಗೌರವದವನ ಎರೆಗೆ ನಾವೆರ್ದ ಎಲ್ಲಿ ಎರ್ಲೇನ ಗಿಡತ್ತದು ಪ್ರಥಮ ದ್ವಿತೀಯ ಬತ್ತನ ಎರುಗಿಡಪ್ಪನ ಅಕ್ಲೆಗೆ ಇರ್ಲಿ ಗಿಡಪ್ಪನಾಗ್ಲಿ ಅಂದ್ ಇಂಚಿನ ಮನಸ್ಸು ಮಾತರೆಗ್ಲ ಕೊರಡು ಮಾತಾಡ್ಲಿಲ್ಲ ಕೊರೋಡು ಆರೆಗೆ ಈ ಕ್ಷೇತ್ರದ ದೇವರಾಯನ ಮಹಾಲಿಂಗೇಶ್ವರೇ ಅಂಚನೆ ಜಾಗದ ದೈವದವರು ಆಯುರಾರೋಗ್ಯ ಭಾಗ್ಯನ ಕೊರಡು ನನಾತ್ ಕೊರ್ಪನ ಮನಸ್ಸು ಮಲ್ಲ ಮನಸ್ಸು ಕೊರಡು ಎಂದು ದೇವರಡ ನಟೋನು ಪಂಡದೆ ವಿನಂತಿ ಮಲ್ತದ ಹಲೋ ಓ ಬಾರಿ ಬರ್ತಾ ಇದ್ದ ಒಂತ ಬರ್ತಾಂಡು ಹಾ ಮುಡ್ಪನ ಪ್ರಯತ್ನ ನೋಡಲ್ಲ ಉಳ್ಳಾರ ಏರುಳ್ಳೇರಿ ಫ್ಲಾಗ್ ಅಪ್ಪಣ್ಣಿ ಅಪ್ಪಣ್ಣ ಚೂರು ಜಲ್ದಿ ಮಲ್ಪುಗ
ರೆಂಜಾಳ ಕುದುರಾಡಿದಕ್ಲು ಶಿಬರೂರು ಮುಟ್ಟಿಗಲ್ಲದಕ್ಲು ಅಣ್ಣ ಕರೆಗೆ ಪರಿಚಿಟ್ಗೆ ಪರ ಬರುಡು ಮಿಜಾರು ಪ್ರಸಾದ ನಿಲಯ ಪ್ರಖ್ಯಾತ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 2 ನಂಬರ್ದಲ್ಲೂ ಸೂರ್ಯ ಕ್ರೆಟ್ ವೇಣೂರು ಮುಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತನ 2 ನಂಬರ್ದಲ್ಲೂ ಚಂದ್ರ ಕ್ರೆಟ್ ಅನ್ನ 2 ಬಲ್ಲಾಗ್ಲಿತ್ತೆ ಬುಡ್ಡಣ್ಣ ಬರಡು ಒಟ್ಟಿಗೆ ಬರಡು 2 ಬಲ್ಲಾಗ್ಲ ಜಾಗೃತಿ ಮಲ್ತದ ಮೇಲೆ ನೆತ್ತ ಬೆರಿ ಸಾಲಿಗೆ ವೇಣೂರು ವಾಮಾಜ ಉದಯ ಪೂಜಾರಿ ನಿರ್ಲೋಲ ಕುರುನಾಡು ಗುತ್ತು ಭಂಡಾರದ ಮನೆ ಪ್ರಜ್ಞಾನ್ ಸೋಮನಾಥ ನಾಯ್ಕರ್ ನಿರ್ಲೋಲ ತಯಾರೌಡು ಐತೆ ಬೆರಿಕೆ ಕಕ್ಕೆಬದ ಕಲೆತ್ಯಾರು ಭವಾನಿ ದೇಜನ್ ಶೆಟ್ಟರ್ ನಿರ್ಲೋಲ ಈದು ಕಂಟಾವು ಗುತ್ತು ಯುವ ಸಹೋದರ ನಿರ್ಲೋಲ ತಯಾರೌಡು ಐತೆ ಬೆರಿ ಸಾಲಿಗೆ ವೇಣೂರು ಮುಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತನ 3 ನಂಬರ್ದಲ್ಲೂ ಕೊಕ್ಕಡ ಇಬಾರ ಮನೆ ಆದ್ವಿ ರಿತೇಶ್ ಕವಟಿನ ನಿರ್ಲೋಲ ತಯಾರೌಡು ಐತೆ ಬೆರಿಕೆ ಮಿಜಾರು ಪ್ರಸಾದ ನಿಲಯ ಪ್ರಖ್ಯಾತ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 1 ನಂಬರ್ದಲ್ಲೂ ವಾಮತ ಪದವಕ್ಕೆ ಅಂತಲೇ ಪ್ರೀತಮ್ ಡಿಕೋಸ್ತರ ನಿರ್ಲೋಲ ತಯಾರೌಡು ಹಲೋ ಓ ಬಲ್ಲದ ಮಲ್ಲ ಸಾಲದ ಬೆರಿಕೆ ಹಾ ನಾವರ್ದ ಮಲ್ಲ ಸಾಲತೆ ಅಂದು ಆಗ್ಲಿ ತಯಾರೌಡು ತಯಾರೌಡಪ್ಪ ಈತ ಮಗಳಿತ್ತ ಬುಡ್ರನೆ ಬರಡು ಹಾ ನಾನೇಂడి ಅಪನಾ ಐಜಿ ಇದು ಬುಡ್ಪೇರಿ ಐಜಿ
ಇದಿನ್ನಲ್ಲ ಇದು ಆತಿ ಎದುರು ಅಣ್ಣ ಒಂಚ ಪ್ರೇಮ ಮಲ್ಪಲೆ ಅಣ್ಣ ಒಂಚ ಜಾಗ್ರತೆ ಮಾಡ್ಕೊಡು. ನಮ್ಮನ ಈ ಒಂಜಿ 32ನೇ ವರ್ಷದ ಸೂರ್ಯಚಂದ್ರ ಜೋಡುಕರೆ ಬಯಲು ಕಂಬಳ ಈ ಒಂಜಿ ಕಂಬಳ ಕೂಟಗ ನಮ್ಮನರ ಇಂಚಿನ ಶ್ರೀಯುತ ರತ್ನಾಕರ್ ಕೋಟ್ ಪೂಜಾರಿ ಹಿಮರಡ್ಡ ಹುಲ್ಲೋಡಿ ಬೇರೆ ಆಗಮಿಸಿದರೆ ಮೇರೆಗೆ ನಾವು ಮಾತೇರ್ನ ಪರವಾದ ಹಾರ್ದಿಕವಾದ ಸ್ವಾಗತ ಒಂದು ಅರೆಗೆ ನಮ್ಮನೆ ಒಂಜಿ ಕಂಬಳ ಕೂಟದ ಶಾಲದ ಮಾನಾದಿಗೆ ಮಲ್ಪಡು ಪಂಡದ ಶ್ರೀಯುತ ಸಂತೋಷ್ ಪೂಜಾರಿ ಬೇರಡ ವಿನಂತಿ ಮಲ್ತಂದಿಲ್ಲ. ಅಂಚನೆ ನಮ್ಮನ ಈ ಒಂಜಿ ಕೂಟೋಗು ದೂರದ ಬೊಂಬೈ ಹಿಡಿತಿಂಡಲ್ಲ ನಂಗೆ ಸಹಕಾರ ಮಲ್ತೊಂದಿಪ್ಪನಕ್ಲು ಸುರೇಶ್ ಕೋಟ್ಯಾನ್ ಹೊಸಮನೆ ಹುಲ್ಲೋಡಿ ಮುಂಬೈ ಅಂಚನೆ ಶೇಖರ್ ಪೂಜಾರಿ ದುರ್ಗಾಶ್ರೀ ಮಾಂದಡ್ಕ ಮುಂಬೈ ಮಕ್ಕಳ ನಮ್ಮನ ಈ ಒಂಜಿ ಕೂಟೋಗು ಸಹಕಾರ ಮಲ್ದಿರೆ ಮಕ್ಕಳಿಗೆಲ್ಲ ನಾವು ಮಾತೇರ್ನ ಪರವಾದ ಹಾರ್ದಿಕವಾದ ಸ್ವಾಗತ ಒಂದು ಅಕ್ಲಿನ ನನಾತ್ ದೇವರ ಆಯುರಾರೋಗ್ಯ ಐಶ್ವರ್ಯನ ಕೊರ್ದು ಕಾಪಾಡಡ್ ಪಂಡದು ಅಕ್ಲೆ ವಿನಂತಿ ಮಲ್ತೊಂದಿಲ್ಲ. ಹಲೋ ನಮ್ಮನ ಈ ಒಂಜಿ ಕಂಬಳ ಕೂಟಗೆ ಅಬಕಾರಿ ಡಿವೈಎಸ್ಪಿ ಐನಂಚಿನ ಶ್ರೀಯುತ ಸೌಮ್ಯಲತಾ ಮೇಡಮ್ ಬೇರೆ ಆಗಮಿಸಿದರೆ ಮೇರೆಗೆ ನಾವು ಮಾತೇರ್ನ ಪರವಾದ ಹಾರ್ದಿಕವಾದ ಸ್ವಾಗತಿಸೋದಿಲ್ಲ. ಅಂಚನೆರೆಗೆ ಗುಣವತಿ ಮೇರೆ ಸಾಲದ ಮಾನಾದಿಗೆನು ಮಲ್ಪಡು ಪಂಡದು ವಿನಂತಿ ಮಲ್ತೊಂದಿಲ್ಲ. ನಮ್ಮನ ಗ್ರಾಮ ಪಂಚಾಯತ್ ಸದಸ್ಯರಾಯನ ಶ್ರೀಯುತ ಗುಣವತಿ ಮೇರೆ ಸಾಲದ ಮಾನಾದಿಗೆನು ಮಲ್ಪಡೊಂದು ವಿನಂತಿ ಮಲ್ತು ಅಡಿಗೆ ಸರಿ ಮಲ್ಪಲೆ ಅಂಚನೆ ನಮ್ಮನ ಒಂಜಿ ಕಾಂಗ್ರೆಸ್ ಪಕ್ಷಡು ಒಂದಿತ್ತು ಲೀಡರ್ ಅವನಂಚಿನ ಶ್ರೀಯುತ ಕೆಡಿಪಿ ಜಿಲ್ಲಾ ಕೆಡಿಪಿ ಸದಸ್ಯರೈನ ಶ್ರೀಯುತ ಸಂತೋಷ್ ಕುಮಾರ್ ಮೇರ್ನ ಧರ್ಮಪತ್ನಿ ಆದಿಪ್ಪನಂಚಿನ ಸೌಮ್ಯಲತಾ ಮೇರ್ಲ ಅಬಕಾರಿ ಇಲಾಖೆ ಡಿವೈಎಸ್ಪಿ ಆದಿತ್ತೊಂದು ನಮ್ಮನ ಕೂಟೋಗ ಆಗಮಿಸಿದರೆ ಮೇರೆಗೆ ಸಾಲದ ಮಾನಾದಿಗೆ ಮಲ್ತೊಂದಿಲೇರೆ ಶ್ರೀಯುತ ನಿಶ್ಮಿತಾ ಮೇರೆ. ಪಿರಮಲ್ ಪರ ಜಾಡೆಗೆ ಸರಿ ಮಲ್ಪಡು ಒಂಚ ಜಾಗ್ರತೆ ಮಲ್ಪಡು. ಅಂಚನೆ ನಮ್ಮನ ಈ ಒಂಜಿ ಕಂಬಳ ಕೂಟಗೂ ಆಗಮಿಸಿದರೆ ನಾರಾವಿ ಡೊಂಕಪೆಟ್ಟು ಸನ್ನಿಧಿ ಪ್ಯಾಲೇಸ್ ದ ಮಾಲಕೆರೆ ನಂಚಿನ ಶ್ರೀಯುತ ಪ್ರಕಾಶ್ ಕೋಟ್ಯಾನ್ ನಾರಾವಿ ಮೇರೆ ಕೊಡುಗೈ ದಾನಿಯಾದಿತ್ತೊಂದು ನಮ್ಮನ ಈ ಒಂಜಿ ಕಂಬಳ ಕೂಟಗೂ ತುಂಬು ಹೃದಯದ ಒಂಜಿ ನೆನಗೂ ಸಹಕಾರ ಮಲ್ತೊಂದಿಪ್ಪನಂಚಿನ ಡೊಂಕಪೆಟ್ಟು ಪ್ರಕಾಶ್ ಕೋಟ್ಯಾನ ಮೇರೆಗೆ ನಮ್ಮನ ಹಳ್ಳಿಮನೆ ಪ್ರವೀಣ್ ಮೇರೆ ಸಾಲದ ಮನಾದಿಗೆ ಮಲ್ಪಡೊಂದು ಅರ್ಡ ವಿನಂತಿ ಮಲ್ತೊಂದಿಲ್ಲ. ಪ್ರವೀಣ್ ಅಡಿಗೆ ಸರಿ ಮಲ್ಪಲೆ ಅಡಿಗೆ
ಮಿಜಾರು ಬಿ ಸೂರ್ಯ ಕರೆಕ್ಟ್. ವೇಣೂರು 3 ಕೋಡಿ ಬಿ ಚಂದ್ರ ಕರೆಕ್ಟ್. ಚಂದ್ರ ಕರೆಕ್ಟ್. ಚಂದ್ರ ಕರೆತ್ತ ವೇಣೂರು 3 ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ್ನ 2 ನಂಬರ್ ದೇರ್ಲು. ವೇಣೂರು 3 ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ್ನ 2 ನಂಬರ್ ದೇರ್ಲು. 12-26 13-32. ಒತ್ತಿರ್ಲಿ ತಡ ಅಲ್ಪರ್ಜಿ ಏರು ಮೂಲ್ಕಿ ಸಿಮಂತೂರು ಜವನೇರ್ನ ಬಲ್ಲದಲ್ಲಿ ಭಾಗದ ಒತ್ತಿರಲು ಬಿಡ್ತೇವೆ. ಮುಲ್ಕಿ ಸಿಮಂತೂರು ಜವನಿಯರ್ನ ಬಲ್ಲದ ಎಲ್ಲಿ ವಿಭಾಗದ ಒತ್ತೇ ಇರಲು ಮುಲ್ಕಿ ಸಿಮಂತೂರು. ಬೇಣೂರು ವಾಮಜ್ಜದಾಗಲ ಕುರ್ನಾಡು ಗೊತ್ತದಾಗಲ ಬಲೆ ಅಣ್ಣ ಒತ್ತೇ ಇರ್ಲಿ ತಡ ಅನ್ಪರ್ಜಿ ಅಂದ್ರೆ ತಡ ಅನ್ಪರ್ಜಿ ಗೊತ್ತಾನು ತಡ ಅನ್ಪರ್ಜಿ ಅಣ್ಣ ಅಲ್ಲೂ ಸಾಲದಾಗ್ಲು ಉಳ್ಳೇರಿ ಏನ್ ಬರ್ತಾರೆ ವಾಮಜ್ಜದಾಗ್ಲರತ್ತ ಉಳ್ಳರತ್ತೆ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ಟನ ಮುಂಜಾನೆ ನಂಬರ್ದ ಬಲದಲ್ಲಿ ಬರ್ತಿರ್ಲು. ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ನ ಒಂಜನ ನಂಬರ್ದ ಒತ್ತೇ ಇರ್ಲು. ಅಣ್ಣ ಅದಕ್ಕೆ ಸರಿತೀನಿ ಬಲ್ಲೆ ಅಣ್ಣ ನಿಗಲಿ ಎಂಬತ್ತು ಬಡಗ ಬೆಟ್ಟು ಕಲ್ಲ ಬಾಬು ಶೇಖ ಸಂದೀಪ್ ಶೆಟ್ಟನ ಬಲದಲ್ಲಿ ಭಾಗದ ಒತ್ತೇರ್ಲು. 80 ಬೆಳಕು ಬೆಟ್ಟು ಶ್ರೀಕ ಸಂದೀಪ್ ಶೆಟ್ಟನ ಬಲ್ಲದಲ್ಲಿಯ ಒತ್ತೇ ಇರ್ಲು. ನಮ್ಮನ ಈ ಒಂಜಿ ಕಮ್ಮಲ ಕೂಟದ ಬಂಟ್ವಾಳ ಕಲಾಯಿ ಪವನ್ ಕೋಟ್ಯಾನ್ ಬಲದಲ್ಲಿ ಭಾಗದ ಒತ್ತೇರ್ಲು. ಹಸೀನ ರಾತ್ರಿ ಶ್ರೀಯುತ ಬಂಟ್ವಾಳ ಪ್ರಕಾಶ್ ಕೋಟ್ಯಾನ್ ನಾರಾವಿ ಕಲಾಯಿ ಮೇರೆಗೆ ಪವನ್ ಕೋಟ್ಯಾನ್ರನ್ನ ಪ್ರವೀಣ್ ಮೇರೆ ಸಾಲದ ಮಾನ ಬಲ್ಲದಲ್ಲಿ ಒತ್ತೇ ಇರ್ಲು. ಬಂಟ್ವಾಳ ಕಲಾಯಿ ಆ ಸಾಲದಾಗ್ಲು ಬಲೆ ಬೇಣೂರು ವಾಮಜ ಉದಯ ಪೂಜಾರ್ ನೆರಳಿಗೆ ಚಂದ್ರಕರೆ ಕುರ್ನಾಡು ಗೊತ್ತು ಭಂಡಾರದ ಮನೆ ಪ್ರಜ್ಞಾನ್ ಸೋಮನಾಥ ನಾಯ್ಕರ ನೆರಳಿಗೆ ಸೂರ್ಯಕರೆ. ನಮ್ಮನ ಈ ಒಂಜಿ ಕಂಬಲ ಕೂಟಗೆ ಆಗಮಿಸಿದಿರಿ ಮೂಡುಬಿದ್ರೆದ ಪುರಸಭಾ ಸದಸ್ಯರು ಅಂಚನೆ ಡಿಸಿಸಿ ಸದಸ್ಯರ ನಂತರ ಶ್ರೀಯುತ ಸುರೇಶ್ ಕೋಟ್ಯಾನ್ ಮೂಡುಬಿದ್ರೆ ಪರವಾದ ವೇಣೂರು ವಾಮಾಜ ಉದಯ ಪೂಜಾರ ನೆರಳು ಚಂದ್ರ ಕರೆಟ್ ಕುರ್ನಾಡುಗುತ್ತು ಭಂಡಾರ ಮನೆ ಪ್ರಜ್ಞಾನ್ ಸೋಮನಾಥ ನಾಯ್ಕರ್ ನೆರಳು ಸೂರ್ಯ ಕರೆಟ್ ಅಂಚನೆ ಕಲ್ಲಬೆಟ್ಟು ಸೊಸೈಟಿದ ಅಧ್ಯಕ್ಷರಲಾದ ಮೇರೆಗೆ
ನಮ್ಮನ ಪ್ರವೀಣ್ ಹಳ್ಳಿಮನೆ ಮೇರೆ ಸಾಲದ ಮಾನಾದಿಗೆ ಮಲ್ಪಡೊಂದಾರಡ ವಿನಂತಿ ಮಲ್ತೊಂದಲ್ಲ. ಅಂಚೆನೆ ಮೂಡುಬಿದ್ರೆ ಬ್ಲಾಕ್ ಕಾಂಗ್ರೆಸ್ದ ಅಧ್ಯಕ್ಷರೇನ ಶ್ರೀಯುತ ಸುಜಿತ್ ಮೆರ್ಲಾ ನಮ್ಮ ಈ ಒಂಜಿ ಕೂಟೋಡು ಆಗಮಿಸದೆ ವೇದಿಕೆ ದಾಸೀನರಾತರು ಮೇರೆಗೆ ಪ್ರವೀಣ್ ಹಳ್ಳಿಮನೆ ಮೇರೆ ಸಾಲದ ಮಾನಾದಿಗೆ ಮಲ್ಪಡೊಂದಾರಡ ವಿನಂತಿ ಮಲ್ತೊಂದಲ್ಲ. ಅಂಜನೆ ನಮ್ಮನ ಈ ಒಂಜಿ ಕೂಟೋಡು ಆಗಮಿಸದೆ ವೇದಿಕೆ ದಾಸೀನರಾತರೆ ಗೋಪಾಲ್ ಬಂಗೇರ ಗುಂಡಡಪ್ಪು ಮೇರೆ ಮೇರೆ ನಮ್ಮ ಮಾತರ್ನ ಪರವಾದ ಹಾರ್ದಿಕವಾದ ಸ್ವಾಗತ ಸಾಲದ ಮಾನಾದಿಗೆ ಮಲ್ಪಡೊಂದು ಶ್ರೀಯುತ ಸಂತೋಷ್ ಕುಮಾರ್ ಮೇರ್ಡ ವಿನಂತಿ ಮಲ್ತೊಂದು. ವೇಣೂರು ವಾಮಾಜಿ ಉದಯ ಪೂಜಾರಿ ನೆರಳು ಚಂದ್ರ ಕರೆಟ್, ಕುರ್ನಾಡಗುಟ್ಟು ಭಂಡಾರದ ಮನೆ ಪ್ರಜ್ಞಾನ್ ಸೋಮನಾಥ ನಾಯ್ಕರ್ ನೆರಳು ಸೂರ್ಯ ಕರೆಟ್. ಸೂರ್ಯ ಕರೆತ್ತ ಕುರ್ನಾಡಗುತ್ತು ಭಂಡಾರದ ಮನೆ ಪ್ರಜ್ಞಾನ್ ಸೋಮನಾಥ ನಾಯ್ಕರ್ ನೆರಳು 13:46. ಕಕ್ಕೆ ಬದೋ ಕಲೆ ತರದಾಗಲ್ಲ ಈದು ಕಂಡ ಗೊತ್ತಾಗಲ್ವಲ್ಲ ಒಂದು ನಕ್ರ ಮಹೋದರ ನಿವಾಸ ಈಶಾನ್ಯ ತುಕ್ರ ಭಂಡಾರಿನ ಬಲದಮಲ ವಿಭಾಗದ ಬೊತ್ತೇರಲು ಚಂದ್ರಗರೆಡ್ ನರಗುಟ್ಟೆ ಪುಂಟ್ಯದಡಿ ಮ್ಯಾಗ್ಡಲಿನ್ ಬೆಲಿಕ್ಸ್ ಬೆಂಡೋಸರ್ನ ವಜನ ನಂಬರ್ದ ಬಲದಲ್ಲಿ ವಿಭಾಗದ ಬೊತ್ತೇರಲು ಸೂರ್ಯಗರೆಡ್. ಹಲೋ ಓಬೋ ಬಲ್ಲದ ಇಲ್ಲಿ ವಿಭಾಗದ ಕೊಂಡಾಣ ನಮ್ಮ ಜವನಿರ್ಲ ಅಳದಂಗಡಿ ಪದ್ಮಾಂಬ ನಾಗ್ಕುಮಾರ್ ಜೈನ್ ಇರ್ಲ ರಡ್ಡು ಪಾಲ್ದ ಎರ್ಲಿನ ನಕ್ರ ಮಹೋದರ ನಿವಾಸ ಈಶಾನ್ಯ ತುಕ್ರ ಭಂಡಾರಿನ ಬಲದಮಲ ವಿಭಾಗದ ಬೊತ್ತೇರಲು ಯಜಮಾನ್ರನಕುಲ್ಲ ಅವರ ವೇದಿಕೆ ದಡೆ ಬರಡು ನಕ್ರೆ ಮಹೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರನ ಬಲ್ಲದ ಮಲ್ಲವ ತೇರ್ಲು. ಹಲೋ ಓ ಆ ರಡ್ಡು ಪಾಲ್ದಕುಲ್ಲ ಯಜಮಾನ್ರನಕುಲ್ಲ ಕೊಂಡಾಣ ನಮ್ಮ ಜವನಿಯರ್ಲ ಪದ್ಮಾಂಬದಕುಲು ದರಗುಟ್ಟೆ ಪುಣ್ಯದಡ್ಡಿ ಮ್ಯಾಗ್ಡಲಿನ್ ಬೆಲಿಕ್ಸ್ ಬೆಂಡೋಸರ್ನ ವಜನ ನಂಬರ್ದರ್ಲು ದರೆಗುಡ್ಡೆ ಪುಣುಕಿದಡಿ ಮ್ಯಾಗ್ದಲಿನ್ ಫೆರ್ನಾಂಡಿಸ್ ಎರ್ನರ್ಲು ಫೆಲಿಕ್ಸ್ ಮೆಂಡೋನ್ಸ್ ಮೆಂಡೋನ್ಸ್ ಎರ್ನರ್ಲು ಕಕ್ಕೆ ಬದೋ ಕಲೆ ತೆರೆದಾಗಲೇ ಈದು ಕಂಡ ಗೊತ್ತಾಗಲ್ಲ ಬಲಿ
ಅಣ್ಣ ಯಾವಣ್ಣ ಇವು ಏರ್ತಾರೆ ಒಂದು ಲೇರೆ ಇತ ಒತ್ತೆ ಒಂಜಿ ರಡ್ಡು ಬಲ್ಲಗಳು ಲೇರೆ ಒತ್ತೆ ಇರ್ಲು ಐತೆ ಬರೀ ಸಾಲಗಳು ಲೇರ್ ತಯಾರದು ಲೇರ್ ದರಗೊಂಡ ಪುಣಿಕದಡ್ಡಿ ಮ್ಯಾಗ್ಡಲಿನ್ ಫೆಲಿಕ್ಸ್ ಬೆಂಡೋನ್ಸರ್ನ ರಡ ನಂಬರ್ದ ಬಲದಲ್ಲಿ ಭಾಗದ ಒತ್ತೆರಲು ದರಗುಡ್ಡೆ ಪುಣಿಕದಡಿ ಮ್ಯಾಗ್ಡಲಿನ್ ಫೆಲಿಕ್ಸ್ ಮೆಂಡೋನ್ಸರ್ನ ರಡನೇ ನಂಬರ್ದ ಒತ್ತೆ ಇರ್ಲು ಮುಡಾರ್ ಹಚ್ಚೊಟ್ಟು ಫ್ಲೋರ್ ನಿವಾಸ ರೋಹನ್ ರಂಜಿತ್ ಫೆರ್ನಾಂಡಿಸರ್ನ ಬಲದಲ್ಲಿ ಭಾಗದ ಒತ್ತೆರಲು ಚಂದ್ರಕರೆಟ್ ಮುಡಾರ ಹಚ್ಚೊಟ್ಟು ಫ್ಲೋರ್ ನಿವಾಸ ರೋಹನ್ ರಂಜಿತ್ ಫೆರ್ನಾಂಡಿಸರ್ನ ಬಲದಲ್ಲಿ ಭಾಗದ ಒತ್ತೆರಲು ನೀವು ಸಾಲದಾಗಲಿ ಬಲಿ ಏನಣ್ಣ ಮುಡಾರ ಹಚ್ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫೆರ್ನಾಂಡಿಸರ್ನ ಬಲ್ಲದಲ್ಲಿ ಒತ್ತೇರ್ಲು ಕಕ್ಕೆಬದ ಕಲೆತ್ಯಾರು ಭವಾನಿ ದೇಜನ್ನ ಶೆಟ್ಟರ್ನೆಲ್ಲು ಸೂರ್ಯ ಕರೆಟ್ ಈದು ಕಂಟ ಹೋಗುತ್ತು ಯುವ ಸಹೋದರನೆಲ್ಲು ಚಂದ್ರ ಕರೆಟ್ ಕಕ್ಕೆಪದವು ಕಲೆತ್ಯಾರು ಭವಾನಿ ದೇಜನ್ನ ಶೆಟ್ಟರ್ನೆಲ್ಲು ಸೂರ್ಯ ಕರೆಟ್ ಇದು ಕಂಟಾವುಗುತ್ತು ಯುವ ಸಹೋದರನೆರ್ಲು ಚಂದ್ರ ಕರೆಟ್ ನೆತ್ತ ಬೆರೀಕೆ ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತನ ಮುಜನ ನಂಬರ್ದಲ್ಲ ಕೊಕ್ಕಡ ಇಬಾರ ಮನೆ ಆದ್ವಿ ತೀರ್ಥೇಶ್ ಕವಟರ್ ನೆರಲು ತಯಾರವಡು ಐತೆ ಬೆರೀಕೆ ಮಿಜಾರ ಪ್ರಸಾದ್ ನೆಲೆ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟನ ಮುಜನ ನಂಬರ್ದಲ್ಲ ವಾಮದ ಕೆಂತಲೆ ಪ್ರೀತಮ್ ಡಿಕೋಸರ್ ನೆರಲು ತಯಾರವಡು ಅದನ್ನು ಬರಿತ ಸಲ್ಲಕ್ಕೆ ಬಲೆ ವೇಣೂರು ಮೂಡುಕೋಡಿ ದಕ್ಕಲ್ಲ ಕೊಕ್ಕಡ ಇಬ್ಬರ ಮನೆ ತಕಲು ನಿಕಲ್ ತರತ್ ಬಲೆ ಕೆಕ್ಕಬದ ಕಲೆತ್ಯಾರು ಭವಾನಿ ದೇಜನ ಶೆಟ್ಟರ್ನೆಲ್ಲು ಸೂರ್ಯ ಕರೆಕ್ಟ್ ಏದು ಕಂಟಾವು ಗೊತ್ತು ಯುವ ಸಹೋದರರು ಚಂದ್ರ ಕರೆಕ್ಟ್
ದನ ಬತ್ತಾಡು ಬಿಡ್ರಾನೆ ಪ್ರತಿ ಸಲ ತಡ ಆಗುದುಂಡು ಅಣ್ಣ ತಡ ಅವ್ರಿಗೆ 2 ಬಾಲ್ ಬಿಡ್ರಾನೆ ಬಲೆ ಒಟ್ಟು ಬಲೆ ಅಣ್ಣ ನಿಗಲು ಉಂತಲ್ಲ ಅಡಿಗೆ ನಿಗಲಪ್ಪಣ ಬಲೆ ಎರ್ಲೆ ಉಂತವ್ರ ಪನ್ನೆಂಡು ಉಂತತ್ಕೊರೋಡು ಬಿಡ್ರಾನೆ ಉಂತಲೆ ಒಂಚೂರು ಗಟ್ಟಿ ಮಲ್ಪಳೆ ದಾದೇನು ಪತ್ತೊಲ್ಲಿ ನಮ್ಮ ಕಂಬಲಕೋಟೆಗೆ ಪ್ರದೀಪ್ ಸೆನ್ಸಾರ್ ಚಾಲಾನ್ ಮಂಡಲದ ಸದಸ್ಯರಾದ ಪ್ರದೀಪ್ ಕೇಸಿ ಬತ್ತೀರ ಅವರಿಗೆ ಆತ್ಮೀಯವಾದ ಸ್ವಾಗತ ಬಯಸುವುದಲ್ಲ. ಬಲೆ ನಿಗಲ ಬಲೆ ಲೆಪ್ಪಲೆ ಅಡಿಗೆ ಉಂತಲ್ಲ ಚೂರು ಗಟ್ಟಿ ಮಲ್ ತುತ್ತಲ್ಲ ಅಡಿಗೆ ಅಣ್ಣ ಕೊಕ್ಕಡೆ ಬರಮಣ ತಗೊಳ್ ಬಲೆ ಕೆರೆಗೆ ಬಲೆ ಬಲೆ 2 ಬಾಲ್ ಬಲೆ ಲೆಪ್ಪಲೆ ಬಲೆ ಸರಿ ಮಲ್ ತುತ್ತಲ್ಲ ಅಡಿಗೆ ಚೂರು ಗಟ್ಟಿ ಮಲ್ಪ ಅಡೆಗೆ ಚೂರು ಗಟ್ಟಿ ಮಲ್ ತುತ್ತಲ್ಲ ಅಡೆಗೆ ಕಕ್ಕಬದ ಕಲಾತಾರ ಭವಾನಿ ದೇಜನ ಶೆಟ್ಟನೆರಲು ಸೂರ್ಯ ಕರೆಟ್ ಇದು ಕಂಟಾವು ಗೊತ್ತು ಯುವ ಸಹೋದರನೆರಲು ಚಂದ್ರ ಕರೆಟ್ ಚಂದ್ರ ಕರೆತ್ತ
చంద్రకరత ఈదు కంటావుగుత్తు ಯುವ ಸಹೋದರನೆರ್ಲು ಈದು ಕಂಟಾವುಗುತ್ತು ಯುವ ಸಹೋದರನೆರ್ಲು 13-19 13-31 ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರನ ಮೋಜನೆ ನಂಬರ್ದಲ್ಲಿ ಸೂರ್ಯ ಕರೆಟ್ ಕೊಕ್ಕಡ ಇಬ್ಬರಮನೆ ಆದ್ವಿ ತೀರ್ಥೇಶ್ ಗೌಡರ್ನೆರ್ಲು ಚಂದ್ರ ಕರೆಟ್ ನತ್ತ ಬರೀಕ ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ವಜನ ನಂಬರ್ದಲ್ಲ ಓಮದ ಪದವ್ ಕೆಂತಲೆ ಪ್ರವೀಣ್ ಪ್ರೀತಮ್ ಟಿಕೋಸ್ ತೆರನೆರ್ಲು ನಿಖಲ ತೈರದ ಬಲೆ ಐತ ಬರೀಕ ನಾವರ ಮಲ ಸಾಲಗಳನ ಬಲ್ಲದ ಮಲ್ಲ ವಿಭಾಗದ ಈ ಸಾಲ ಬಿಡ್ತು ಬಂಜಿ ಸಾಲ ಮಾತ್ರ ಬಾಕಿ ಪಣ ಐತ ಬರೀಕ ನಾವರದ ಮಲ್ಲರನ ಸಾಲ ನಾವರದ ಮಲ ಸಾಲಗಳನ್ನ ನಿಖಲ ತೈರದ ಬಲೆ ಶ್ರುತ ಸಾಲಗೆ ಕಾರ್ಕಳ ಗಾಂಧಿ ಮೈದಾನ ಪೇಟ ಮನೆ ಧೃತಿಕ್ ರೂಪ ತರಣಾಥ್ ದೇವಾಡಿಗಿರ್ನ ರಡ ನಂಬರ್ದಲ್ಲ 20 ದೊಡ್ಡ ಗೊತ್ತು ಜಗದೀಶ್ ಶೆಟ್ಟರ್ ನೆರಳು ತೈರದ ಬರಡು ಎರಡನೇ ಸಾಲಿಗೆ ಕಕ್ಕೆಬದ ಪರಂಗಾಲು ಬಾಬು ತನಿಯಪ್ಪ ಗೌಡ್ರ ನೆರಳ ಮಿಯಾರ್ ಬೋರ್ಕಟ್ಟೆ ಅನುಗ್ರಹ ಪ್ರಥಮ್ ಪ್ರಭಾಕರ್ ಶೆಟ್ಟರ್ ನೆರಳು ನಿಖಲ ತೈರೆ ಪಡನ ಬಲ್ಲುದ ಮಲ್ಲ ವಿಭಾಗ ಈ ಒಂಜಿ ಸಾಲ ಬಿಡುದು ನಾನು ಒಂಜಿ ಸಾಲ ಮಾತ್ರ ಬಾಕಿ ಪಣ ಐತ ಬರೀಕ ನಾವರದ ಮಲ್ಲ ಸಾಲ್ ನಾವರದ ಮಲ್ಲ ಸಾಲ ತಕ್ಲನ ನಿಖಲ ತೈರಾವಡು ಬಲ್ಲ ಬಲೆ ಬಲ್ಲ ಬಿಚ್ಚಗೊಲ್ಲೆ ಅಣ್ಣ ಮಿಜಾರ್ ಪ್ರಸಾದ್ ತಕ್ಕಲ್ಲ ಓಮದ ಪದವ ಕೆಂತಲ ತಕ್ಕಲ್ಲ ಬಲನ ನೆತ್ತ ಬ್ರೇಕ್ ನಿಕ್ಲ ಸಾಲ್ ಇತ್ತೇರುಲೇರು ವೇಣೂರು ಮೂಡು ಕೋಡಿ ಗಣೇಶ್ ನಾರಾಯಣ ಪಂಡಿತೇರ್ನ ಮೂಜಿನ ನಂಬರ್ದಲ್ಲೂ ಸೂರ್ಯ ಕರೆಟ್ ಕೊಕ್ಕಡ ಹಿಬಾರ್ ಮನೆ ಆದ್ವಿ ತೀರ್ಥೇಶ್ ಗೌಡ್ರನೆರ್ಲು ಚಂದ್ರ ಕರೆಟ್
ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರನ್ನ ಮೋಜಿನ ನಂಬರದಲ್ಲಿ ಸೂರ್ಯ ಕರೆಟ್. ಕೊಕ್ಕಡ ಇಬ್ಬರ ಮನೆ ಆದ್ವಿ ತೀರ್ಥೇಶ್ ಗೌಡ್ರನಲ್ಲೂ ಚಂದ್ರ ಕರೆಟ್. ನಿಗಲ ಅಡಿಗುಂಟ ಇರತ್ತೆ ಅಣ್ಣ ನಿಗಲ ಬಲೆ ರಡ್ಡು ಬಾಲ್ಗಳು ಬಿಡ್ರಾಣಿ ಅಣ್ಣ ನಾವ್ರ ಮನ ಸಾಲಾಗಲ್ಲ ಕಾರ್ಕಳ ಗಾಂಧಿ ಮೈದಾನ ಪೇಟ ಮನೆ ತಕ್ಕಲ 20 ದೊಡ್ಡ ಗೊತ್ತು ತಕ್ಕಲನ ಸೋತ ಸಾಲಗೂ ನಿಕಲ್ತಾ ಇರೋದು ಬಲೆ ಅಡೆಗೆ ಉಂಟ ಹೊಡ್ ನಿಕ್ಲ ಅಣ್ಣ ನಿಕಲ ಬಲೆ ಅಡೆಗೆ ಉಂಟ ಹೊಡ್ ನಿಕಲ ಅಡೆಗೆ ಉಂಟ ಹೊಡು ನಿಕಲ್ ಎದುರು ನಡಪ್ಪ ಅವ್ರು ಚಂಚಾಂಡಾಯ್ಜ್ ವೇಣೂರು ಕಜ್ಜ ಮಹಾವೀರ್ ಅವರ ವೇದಿಕೆ ಕೈ ತಲಬರೋಣ. ಅಡೆಗೆ ಉಂತಲ್ಲ ಅಡಿಕಲು ಚೂರು ಲೆತ್ತು ಉಂತಲ್ಲ ಅಡಿಕೆ ಅಡೆಗೆ ಉಂತ ಹೊಡು ಲೆತ್ತು ಉಂತ ಹೊಡು ಅಡೆ ಒಂಚೂರು ಗಟ್ಟಿ ಮಲ್ಪಲೆ ಅಡೆಗೆ ಒಂಚೂರು ಗಟ್ಟಿ ಮಲ್ಪಲೆ ಅಡೆ ಒಂಚೂರು ಸರಿ ಮಲ್ಪಲೆ ನಡಪ್ಪ ವರ್ಚಿ ಉಂತಲೆ ಅಡಿಗೆ ಉಂತಲ್ಲ ಅಡಿಗೆ ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ ನಮೂಜಿನ ನಂಬರ್ದಲ್ಲೂ ಸೂರ್ಯ ಕರೆಟ್. ಚಂದ್ರಕರೆ ಕೊಕ್ಕಡ ಹಿಬಾರ ಮನೆ ಆದ್ವಿ ತೀರ್ಥೇಶ್ ಗೌಡ್ರನ್ನ ಇರ್ಲಿಗೆ ಸೂರ್ಯ ಕರೆತ ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ ನಮೂಜಿನ ನಂಬರ್ದಲ್ಲೂ 1198 1223 ಅಣ್ಣ ಬಲೆ ಮಿಜಾರ್ ಪ್ರಸಾದ್ ನಿಲಯದಕ್ಕಲ್ಲ ವಾಮತ ಪದ ಕೆಂತಲದಕ್ಕಲ್ಲ ಬಲೆ ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ ಮಜಿನ ನಂಬರದಲ್ಲಿ ಸೂರ್ಯ ಕರೆಟ್. ವಾಮತ ಪದ ಕೆಂತಲೆ ಪ್ರವೀಣ್ ಪಿಟಂಕಸ್ತರಲ್ಲಿ ಚಂದ್ರ ಕರೆಟ್. ಅಣ್ಣ ನಾವ್ರದ ಮನ ಸಾಲದಕ್ಕಲ್ಲ ಬಲೆ ಕರೆಕ ಬಲೆ ಕಾರ್ಕಳ ಗಾಂಧಿ ಮೈದಾನ ಪೇಟ ಮನೆ ಧೃತಿಕ್ರೂಪ ತರಣತ್ ದೇವಾಡಿಗರ್ನ ರಡ ನಂಬರದಲ್ಲ 20 ದೊಡ್ಡ ಗೊತ್ತು ಜಗದೀಶ್ ಶೆಟ್ಟರ್ನಲ್ಲೂ ಅಣ್ಣ ಸುರತ ಸಾಲಕ್ಕೆ ನಿಕಲ್ ಕರೆಕ ಬಲೆ ಆಯ್ತು ಬರೀಕೆ ಕಕ್ಕಬದ ಪೆರಂಗಾಲ ಬಾಬು ತನಿಯಪ್ಪ ಗೌಡ್ರನ್ನೆಲ್ಲ ಮಿಯಾರ್ ಬೋರ್ಕಟ್ಟೆ ಅನುಗ್ರಹ ಪ್ರಥಮ್ ಪ್ರಭಾಕರ್ ಶೆಟ್ಟರ್ನೆಲ್ಲೂ ನಿಖಲ ತಯಾರದ ಬಲೆ ಬಲದ ಮಲ ವಿಭಾಗದ ಕೇರಿದ ಸಾಲದಲ್ಲೂ ಕರೆಟೋಲ ನಾವರದ ಮಲ ಸುರೂತ ಸಾಲದಕ್ಕಳನ್ನು ತಯಾರದ ಬಲೆ ಬಲ ಬಚ್ಚ ಕೊಡ್ಲಿ 2 ಬಾಲ್ ಬಲ್ ಬಿಚ್ಚತ್ ಕೊರಿಯರ ಒಂಜಿ ಪಾಲದಕ್ಕೂ ಕೊರೋದಲ್ಲೇರು ಹಾ
ನನ್ನೊಂಜಿ ಪಾಲಕರು ಸಂದರ್ಭಗಳು ಇರುತ್ತೆ ಕೊರಪೇರು ವಿಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ ಒಂಜಿನ ನಂಬರ್ ನೆರಲು ಸೂರ್ಯ ಕರೆಟ್ ವಾಮದ ಪದವಕ್ಕೆಂತಲೇ ಪ್ರೀತಮ್ ಡಿ ಕೋಸ್ಟರ್ ನೆರಲು ಚಂದ್ರ ಕರೆಟ್ ಅಣ್ಣ ನಾವರದ ಮನ ಸಾಲಗಳು ಬಲೆ ಕರೆಕ ಬಲೆ ಕಾರ್ಕಳ ಗಾಂಧಿ ಮೈದಾನ ಪೇಟ ಮಾಡ ತಗಲು 20 ದೊಡ್ಡ ಗೊತ್ತಾಗಲು ಅಣ್ಣ ಸುರತ ಸಾಲಗಳು ಕರೆಕ ಬಲೆ ನಮ್ಮನ ಈ ಒಂಜಿ 32ನೇ ವರ್ಷದ ಸೂರ್ಯಚಂದ್ರ ಜೋಡುಕರೆ ಬಯಲ ಕಂಬಳ ವೇಣೂರು ಪೆರ್ಮುಡ ಅಂದಕ್ಕೆ ಆಗಮಿಸೇನಂಚಿನ ಶೇಖರ್ ಧರ್ಮಸ್ಥಳ ಮೇರೆಗೆ ನಾವು ಮಾತರ್ನ ಪರವಾದ ಹಾರ್ದಿಕವಾದ ಸ್ವಾಗತಿಸುವುದಿಲ್ಲ ಅವರಿಗೆ ಸ್ಟೀವನ್ ಮೋನಿಸ್ ಮೇರೆ ಸಾಲದ ಮಾನಾದಿಗೆ ಮಲ್ತದೆ ಸ್ವಾಗತಿಸೋಡು ವಿನಂತಿ ಮಲ್ತೊಂದಿಲ್ಲ ಅಂಚೆನೆ ನನ್ನ ಬಿನ್ನೆ ಯತೀಶ್ ಧರ್ಮಸ್ಥಳ ಮೆರ್ಲ ನಮ್ಮೊಟ್ಟಿಗೆ ಈ ಒಂಜಿ ವೇದಿಕೆ ಡಾಸಿನರದಲ್ಲೇ ಮೆರೆಗಳ ನಾವು ಮಾತರ್ನ ಪರವಾದ ಹಾರ್ದಿಕವಾದ ಸ್ವಾಗತಿಸುವುದಿಲ್ಲ ಮೆರೆಗಳ ಸ್ಟೀವನ್ ಮೋನಿಸ್ ಮೇರೆ ಸಾಲದ ಮಾನಾದಿಗೆ ಮಲ್ತದೆ ಗೌರವಿಸುವುದಿಲ್ಲ ಬಲೆ ಬಲೆ ಬಿಡ್ರಾನೆ ಅಣ್ಣ ನಾವರದ ಮನ ಸಾಲದಗಳು ಕರೆಕ ಬಲೆ ಕಾರ್ಕಳ ಗಾಂಧಿ ಮೈದಾನ ಪೇಟ ಮಾಡ ತಗಲು 20 ದೊಡ್ಡ ಗೊತ್ತಾಗಲು ಅಣ್ಣ ನೆತ್ತ ಬರೀಕೆ ನಿಗಲಿಗೆ ಸಾಲ ಕರೆಕ ಬಲೆ
ಹಲೋ ಓ ತಾನೇ ಸಂದರ್ಭ ಹಾ ಅಣ್ಣ ಕಾರ್ಕಳ ಗಾಂಧಿ ಮೈದಾನ ಬರ್ತಾರ ಕಾರ್ಕಳ ಗಾಂಧಿ ಮೈದಾನ ಫೈಟ ಮಾಡಿ ತಗಲ ಅಣ್ಣ ಕರೆಕ್ ಬಲೆ Piramal Paranda, Piramal. Red ball the Kubutan never do. Ball red ball the Kubutabali. Mijaro Prasadale, Prakyat Shakti Prasad Shatana, Vajina number the Sura Karet. Wamata Pada Kentale, Praveen Pritam Decoster, Chandra Karet. ಅಡಿಗೊಂತಲೆ ನಡಪವರು ಜೊಂತೋಡು ಅಣ್ಣ ಉಂತಲೆ ಅಡಿಗೆ ನಡಪ ಒಂದು ಪಾರಿಸಿ ಉಂತವಳು ಅಡಿಗೆ ನಡಪಡ್ಸು ಉಂತಲೆ ಉಂತಲೆ ಅಡಿಗೆ ನಡಪ ಹೊರ್ಚಿ ಉಂತಲೆ ಅಡಿಗುಂತ ಉಂತೊಡು ಒಂತೊಡು ಅಡಿಗೆ ಅಡೆ ಉಂತೋಡು ಅಡೆಗೆ ಉಂತವಡು ಅಂದರೆ ತುಂತಲ ಅಡಿಗೆ ಉಂತಲೆ ನಮ್ಮನ ಈ ಒಂಜಿ ಕಮ್ಮಲ ಕೂಟ ಪದ್ಮಮ್ಮ ಕ್ಯಾಟರಿಂಗ್ ನೆತ್ತ ಮಾಲಕೆರೆಯ ಶ್ರೀಯುತ ಸುನಿಲ್ ಕುಮಾರ್ ಮೇರೆ ಆಗಮಿಸಿದರೆ ಮೇರೆಗೆ ನಾವು ಮಾತಾಡಿನ ಪರವಾದ ಹಾರ್ದಿಕವಾದ ಸ್ವಾಗತ ಒಂದು ಅರೆಗೆ ಉಂತೊಡು ಹಳ್ಳಿ ಮನೆ ಪ್ರವೀಣ್ ಮೇರೆ ಸಾಲದಿ ಮಾನಾದಿಗೆ ಮಲ್ಪಡಂದು ಅರಡ ವಿನಂತಿ ಮಲ್ತಂದಿಲ್ಲ मिजारू प्रसाद निलय प्रख्यात शक्ति प्रसाद शेट नंबर सूर्य करेट चंद्र करेट वामत पदव केंतले
ಪ್ರೀತಮ್ ಡಿಕೋಸ್ಟರ್ನರ್ಲು ಸೂರ್ಯಕರೆತ್ತ ಮಿಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟಿ ಒಂಜಿನ ನಂಬರ್ದರ್ಲು 1191 ಶ್ರೀಯುತ ಸುನಿಲ್ ಕುಮಾರ್ ಶ್ರೀಯುತ ಅರುಣ್ ಕುಮಾರ್ ಐಂದಲಿಕೆ ಮೇರೆ ಆಗಮಿಸಿದರೆ ಮೇರೆಗೆ ನಾವು ಮಾತೇರ್ನ ಪರವಾದ ಹಾರ್ದಿಕವಾದ ಸ್ವಾಗತ ಒಂದು ಕಾರ್ಕಳ ನೆಕ್ಲಾಜ್ ಪ್ರವೀಣ್ ಪ್ರದೀಪ್ ಕೋಟಿ ಅಂತ ಬಡದವಲ್ಲ ಒತ್ತೇರ್ಲು ಸೂರ್ಯಕರೆಟ್ ಅಣ್ಣ ನಾವರ್ದ ಮಾಡೋ ಸಾಲ ತಗೊಳ್ ಬಲೆ ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮಣ್ಣ ತಗಲು ಬತ್ತರ ಹಾ ಅಣ್ಣ ಎರಡನೇ ಸಾಲ ತಗೊಳ್ ಬಲೆ ಕಕ್ಕೆ ಬದ ಪರಂಗಾಲ ಬಾಬು ತನಿಯಪ್ಪ ಗೌಡ್ರ ನೆರಳ ಮಿಯಾರ್ ಬೋರ್ಕಟ್ಟ ಅನುಗ್ರಹ ಪ್ರಥಮ್ ಪ್ರಭಾಕರ್ ಶೆಟ್ ನೆರಳು ಅಣ್ಣ ನಿಗಲ ಬಲೆ ಐತವರೆಗೆ ಮುಡಾರ್ಕೊಂಡು ಬಿಟ್ಟು ಶರಣ್ ಪೂಜಾರನೆಲ್ಲ ಹಸ್ಮಾರ್ ಸೂರ್ಯ ಶ್ರೀ ರತ್ನ ಸದಾಶಿವ ಶೆಟ್ರನ ವಂಜನ ನಂಬರದಲ್ಲಾಗಿಲ್ಲ ಶ್ರೀ ಪಳ್ಳಾಳಿ ಬಿರಾವು ಗೊತ್ತು ಪ್ರಶಾಂತ್ ಶೆಟ್ರನ ವಂಜನ ನಂಬರದಲ್ಲಾಗಿಲ್ಲ ಬೋಳದ ಗೊತ್ತು ಸತೀಶ್ ಶೆಟ್ರನ ವಂಜನೆ ನಂಬರದಲ್ಲಾಗಿಲ್ಲ ನಮ್ಮನ್ನ ಮಳಂತ್ಯಾರು ಆಭರಣ ನಿವಾಸ ರಾಜೇಶ್ ಆಭರಣ ಇರಲಿಲ್ಲ ವೇಣೂರು ಪರನೀರು ಬರ್ಕೆ ಲವಶಾಂತಿ ಬಡ್ರಗಿಲ್ಲ ಕನ್ನಡಿಗಟ್ಟ ಪಾಲ್ತಿಯಾರ್ ಆನಂದ್ ಶೆಟ್ರಗಿಲ್ಲ ಬೋಳದ ಗೊತ್ತು ಸತೀಶ್ ಶೆಟ್ರನ ನಂಬರದಲ್ಲಾಗಿಲ್ಲ ಕಾರ್ಕಳ ನೆಕ್ಲಾಜ್ ಗೊತ್ತು ಪ್ರವೀಣ್ ಪ್ರದೀಪ್ ಕೋಟಿ ಅನ್ನನ ಬಡದವಾಲ ಒತ್ತೇರ್ಲು ಮೇರೆಗೆ ನಾವು ಮಾತೇರ್ನ ಪರವಾದ ಹಾರ್ದಿಕ ಹಲೋ ಕಾರ್ಕಳ ನೆಕ್ಲಾಜ್ ಗೊತ್ತು ಪ್ರವೀಣ್ ಪ್ರದೀಪ್ ಕೋಟಿ ಅನ್ನರನ್ನ ಶ್ರೀಯುತ ಬಲ್ಲದ ಮಲ್ಲ ಒತ್ತೇರ್ಲು ಬೇರೆ ಸಾಲದ ಮಾನಾದಿಗೆ ಮಲ್ತೊಂದಿಲ್ಲ ಬಲೆ ಸಾಲದ ಬಲೆ ಹಲೋ ಓ ಬಲ್ಲದ ಮಲ್ಲ ವಿಭಾಗಗಳು 13 ಜೊತೆರ್ಲು ಕೂಟೋಡು ಭಾಗವಹಿಸದ ಎಡಮ ಜೊತೆರ್ಲು ಕೂಟೋಡು ಓರಿದ ಕ್ವಾರ್ಟರ್ ಫೈನಲ್ ದ ಕರೆಗೆ ಪೆರೆ ಚಿಟಿಗೆ ಪೆರೆ ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ್ ಪಂಡಿತರ್ನ ಎ ಬಿ ಸಿ ಎಲ್ಲ ಪರವಾದ ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ್ ಪಂಡಿತರ್ ಕಾರ್ಕಳ ನೆಕ್ಲಾಜ್ ಗೊತ್ತು ಪ್ರವೀಣ್ ಪ್ರದೀಪ್ ಕೋಟ್ಯಾನ್ರ್ ನಕ್ರೆ ಮಹೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರ್ ವೇಣೂರು ವಿಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ನ ಏರ್ಲಿನ ಪರವಾದ ಮಿಜಾರು ಪ್ರಸಾದ್ ನಿಲಯ ದಕ್ಕಲು ಕುರ್ನಾಡ್ ಗುತ್ತು ಭಂಡಾರದ ಮನೆ ಪ್ರಜ್ಞಾಂತ್ ಸೋಮನಾಥನ ಹಾಕಿರು ಈದು ಕಂಟಾವು ಗುತ್ತು ಯುವ ಸಹೋದರರು ಬರಡು ಕಾರ್ಕಳ ಗಾಂಧಿ ಮೈದಾನ ಪೇಟ ಮನೆ ಧೃತಿಕ್ ರೂಪ ತರಣಾತ್ ಬಾಡಿಗೆರ್ನ ರಡನ ಮರ್ತಲು ಸೂರ್ಯ ಕರೆಟ್ 20 ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ ನೆರಳು ಚಂದ್ರ ಕರೆಟ್ ನೆತ್ತ ಬೆರಿತ ಸಾಲಕಲನ ಕಕಬದ ಪರಂಗಾಲ ಬಾಬು ತನಿಯಪ್ಪ ಗೌಡ್ರ ನೆರಳ ಮಿಯಾರು ಬೋರ್ಕಟ್ಟ ಅನುಗ್ರಹ ಪ್ರಥಮ್ ಪ್ರಭಾಕರ್ ಶೆಟ್ ನೆರಳು ಕರೆಕ್ ಬಲನ ನೆತ್ತ ಬೆರಿಕ್ ನಿಕ್ಲಿಕ್ ಸಾಲ್ ಸೂರ್ಯಕರೆ ಕಾರ್ಕಳ ಗಾಂಧಿ ಮೈದಾನ ಪೇಟ ಮನೆ ಧೃತಿಕ್ ರೂಪ ತಾರನಾಥ್ ದೇವಾಡಿಗೆರ್ನ ರಡನ ನಂಬರ್ ಇರ್ಲೆಗೆ ಚಂದ್ರಕರ 20 ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ ಇರ್ಲೆಗೆ ನೇರ ಪಕಡ್ಲಿ ಅಣ್ಣ ಕಕ್ಕೆ ಬದ ಪರಂಗಾಲ ತಗೊಳ್ಳ ಮಿಯಾರ್ ಬೋರ್ಕಟ್ಟ ತಗೊಳ್ಳ ಕರೆಕೆ ಬಲೆ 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 ಬಿಡ್ರಣ ಬಲೆ ಅಣ್ಣ ನೆತ್ತು ಬೆರಿತ ಸಾಲ ತಗೊಳ್ಳ ಬತ್ತಿಜಾರು ಕಕ್ಕೆ ಬದ ಪರಂಗಾಲ ತಗೊಳ್ಳ ಮಿಯಾರ್ ಬೋರ್ಕಟ್ಟ ತಗೊಳ್ಳ ಕರೆಕೆ ಬಲೆ ಸಾಲದ ಪುರ್ತುಡು ಕರೆಕೆ ಬರ್ರಕ್ಕೆ ತಡ ಅವರಜ್ಜಿ ಬಿಡ್ರಣ ಬಿಡ್ರಣ ಪರಾಟ ಪದಕ ಬಿಡ್ರಣ ವರ್ಷದ ವೇಣೂರು ಪೆರ್ಮಡದ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳದ ವೇದಿಕೆಡಿ ಪುರ್ತೂರು ನಮ್ಮಡಪ್ಪ ಈ ಪುರ್ತೂರು ಜೊತೆ ಒಂದು ಲೇರೆ ಫ್ರೆಂಡ್ಸ್ ಸುರತ್ಕಲ್ ತುಳುನಾಡ ಬೇರೆ ಬೇರೆ ಸುರತ್ಕಲ್ ಒಂದೆತ್ತು ಕೂಟದ ಸ್ಥಾಪಕ ಅಧ್ಯಕ್ಷರೇ ಆ ಭಾಗಡೆ
ಮಲ್ಲ ಕಾರ್ಯಕ್ರಮ ಮತ್ತು ಆಯೋಜನೆ ಮಲ್ತಿದೆ ಲಕ್ಷಗಟ್ಟಲೆ ಪಣವನ್ನು ವಿದ್ಯಾರ್ಥಿಗಳಿಗೆ ಪ್ರೋತ್ಸಾಹನ ಕೊರಪುಣಂಚಿನ ಕೂಟದ ಸ್ಥಾಪಕರೇ ಆತ ತಂದೆ ಸದಾಕಾಲ ಹಿಂದುತ್ವದ ಪಿರವಡು ಕೆಲಸ ಕಾರ್ಯ ಮಲ್ಪುಣಂಚಿನ ಒರೇ ಹಿಂದುತ್ವದ ಲೋಕೇಶ್ ಕೋಡಿಕೆರೆ ಗೌರವಾನ್ವಿತ ಲೋಕೇಶ್ ಕೋಡಿಕೆರೆ ಮೇರಿನ ಸೇರಿದ ಸಮಸ್ತ ಕಂಬಳ ಅಭಿಮಾನಿಗಳ ಪರವಾದ ಕಂಬಳ ಕೂಟದ ವ್ಯವಸ್ಥಾಪಕನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ ಶ್ರೋತರಿಗೆ ನಿತೀಶ್ ಎಚ್ ಕೋಟ್ಯಾನಿ ಬೇರೆ ಗೌರವದ ಶಾಲನ್ನು ಪಾಡ್ದಿ ಕಂಬಳ ಕೂಟಕ್ಕೆ ಮೋಕೆ ಹಿಡಿದುಕೊಂಡು ಬಂದ ಅಂಚಿನ ಭಿನ್ನಾಯ ಮಲ್ತೊಂದುಲ್ಲ ಫ್ರೆಂಡ್ಸ್ ರೊತ್ಕಲ್ ತುಳುನಾಡ ಬಿರ್ಬೇರೆ ಕೂಟದ ಸ್ಥಾಪಕ ಅಧ್ಯಕ್ಷರೇ ಗೌರವಾನ್ವಿತ ಲೋಕೇಶ್ ಕೋಡಿಕೆರೆ ಬೇರೆಗೆ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಆತ್ಮೀಯ ಸ್ವಾಗತ ಸುಸ್ವಾಗತ. ಅಣ್ಣ ಉಂತಲೆ ನಡಪ ಒಂದು ಬಾರಜ್ಜಿ ಉಂತವರ ನಡೆ ಉಂತಲೆ ರಡ್ಡು ಕರ ತಗಲ್ಲ ಚೂರು ಅಡಿಗೆ ಉಂತಲೆ ನಡಪ ಒಂದು ಬಾರಜ್ಜಿ ರಡ್ಡು ಕರ ತಗಲ್ಲ ಉಂತವರ ನಡೆ ಉಂತವಡು ಅಡ ಕಕ್ಕೆ ಬದ ಪೆರಂಗಾಲ ತಕಲ ಮಿಯರ್ ಬೊರ್ಕಟ ತಕಲ ಬಲೆ ಕರೆಕ ಬಲೆ ನಿಕಲ್ ಉಂತಲೆ ಎಡೆಗೆ ಉಂತಲೆ ನಡಪ ಒಂದು ಫೋರಜ್ಜಿ ರಡ್ಡು ಕರೆ ತಕಲ್ಲ ಕಾರ್ಕಳ ಗಾಂಧಿ ಮೈದಾನದಕ್ಕಳು ಸೂರ್ಯ ಕರೆಟ್ಟಿ ಚಂದ್ರ ಕರೆಟ್ಟಿ ಇರುವ ಇಲ್ಲಿ ದೊಡ್ಡ ಗೊತ್ತದಕ್ಕಳು ಸೂರ್ಯ ಕರೆತ್ತ ಕಾರ್ಕಳ ಗಾಂಧಿ ಮೈದಾನ ಪೇಟ ಮನೆ ಧೃತಿಕ್ ರೂಪ ತಾರನಾಥ್ ದೇವಾಡಿಗೆ 2 ನಂಬರ್ ತೆರಲು 11:72 12:45. ಹಲೋ ಸುಡಾನ ಪಲ್ಲೆ ಫ್ರಡ್ ಪಾಲ್ ತಕಲ ಬತ್ತ ಜರತೆ ಏರ್ ಬರಡುತ್ತೀನಿ ಪಲ್ಲೆ ಕಕ್ಕೆ ಬದ ಪೆರಂಗಾಲ ತಕಲ ಮಿಯಾರ್ ಬೋರ್ಕಟ ತಕಲ ಎಕಾರ್ದ ವಕಲ ಎತ್ತು ಮಣ್ಣುಂಡು ಅಣ್ಣ ಕಕ್ಕೆ ಬದೋ ಪೆರಂಗಾಲ ತಕಲ ಮಿಯಾರ್ ಬೋರ್ಕಡೆ ಅನುಗ್ರಹ ಪ್ರಥಮ್ ಪ್ರಭಾಕರ್ ಶೆಟ್ರಲ್ಲ ಕಕ್ಕೆ ಬದೋ ಪೆರಂಗಾಲ ಬಾಬು ತಾನೆ ಪಕಡಲ್ಲ ಅಣ್ಣ ಕಾಲೇಜ್ ಎಸ್ಪೆಂಟ್ ಎಂಚಿನ ಕೆಲಪುರ ಮಲ್ದನ್ ನಿಗಲೇ ಬೋಡಾದ ಮಲ್ದನ್ ಒಂಚೂರು ಸಹಕಾರ ಕೊರ್ರ ಮಿಯಾರ್ ಬೋರ್ಕಟ ತಕಲ ಬತ್ತೇರಾ ಅಣ್ಣ ಕಕ್ಕೆ ಬದೋ ಪೆರಂಗಾಲ ತಗಲೆ ಬಲೆ ಕರೆಕ ಬಲೆ ಕಕ್ಕೆ ಬದ ಪೆರಂಗಾಲ ತಕಲು ಸಾಲ್ದ ಪೊರ್ತು ಕರೆಕ ಬನ್ನಗ ತಡ ಅವರಜ್ಜಿ ಅಣ್ಣ ಕಕ್ಕೆ ಬದ ಪೆರಂಗಾಲ ತಕಲು ದಾಯ ತಡ ಮಲ್ಪೋರ ಕರೆಕ ಬಲೆ ನೆತ್ತ ಬಳಿತ ಸಾಲಗಳು ಮಡಾರ ಕೊಂಡಿಬೆಟ್ಟು ಶರಣ ಪೂಜಾರಣಿರಲ್ಲ ಹೊಸಮಾರ ಶಿವರಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನ ವಂಜನ ನಂಬರ್ದಲ್ಲೋ ಅಣ್ಣ ನಿಖಲ ತಾರದ ಬಲೆ
ಅಣ್ಣ ಒಂಟಿಕಟ್ಟೆ ರಿತೇಶ್ ಈ ತರಕ್ಕೆ ಬರೋಡು. ಒಂಟಿಕಟ್ಟೆ ರಿತೇಶ್. ಹಲೋ ಓ ಏರುಳ್ಳೇರು ಕರೆಕ್ಟ್ ಮಿಯಾರ ಬೋರ್ಕಟ್ಟದಕ್ಕೂ ಕರೆಕ್ಟ್ ಒಳ್ಳೆಯರು. ಹಾ ಕಕ್ಕೆ ಬದ ಪೆರಂಗಾಲದಕ್ಕೂ ನನ್ನ ಬತ್ತಿಗೇರು ದಾನೆ ತೋಚೇರು ದಾದೊಂದು ಮಾಡ್ಮಣಿ ಬಲೆ ತಡ ಮಲ್ಪುಜೇರ ಕುಲ್ದಾಯ್ ದಾದ ತದಾಣಂದು ಗೊತ್ತಾಗ್ಬಿಚ್ಚಿ. ಬೆಳ್ತಂಗಡಿ ವಕೀಲರ ಸಂಘದ ಕಾರ್ಯಾಂತಿರು ನವೀನ್ ಕುಮಾರ್ ಬಿಕೆ ಈ ಕಂಬಳಕೂಟಕ್ಕೆ ಆಗಮಿಸಿದರೆ ಅವರಿಗೆ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಆತ್ಮೀಯವಾದ ಸ್ವಾಗತ ಮತ್ತೊಂದು. ಅಣ್ಣ ಒಂಟಿಗಟ್ಟೆ ರಿತೇಶ್ ಈ ತರಕ್ಕೆ ಬರೋಡು. ಅಶ್ವತ್ರೆ ಹಲೋ ಓ ಪೆರಂಗಲ್ದಾಗಲ್ ಬತ್ತೇರಿಗೆ ಚೂರು ಗಿಟ್ಮನರಿಗೆ ಚೂರು ತಾಪತ್ರೆ ಆದಿತ್ತು ನನಗೆ. ಪೆರಂಗಲ್ದಾಗಲ್ ಬತ್ತೇರಿಗೆ ಚೂರು ಗಿಟ್ಮನರಿಗೆ ಚೂರು ಸಮಸ್ಯೆ ಆದಿತ್ತು ನನಗೆ ಬತ್ತೇರಿಗೆ ದಾದ ವಿಷಯ ಪಂಡೆರಡ ನಮಕ್ ಗೊತ್ತಾವಣತ ಎದುರ್ದಿರುತ್ತಾಗ್ಲಿ ಪಂಡ್ರಾವಣತ ಎಂಚ ಗೊತ್ತಾವಣತ ಅನಿ ಪಂದೆ ಕುಲ್ಲೆರಡು ದಾದ ಅಂದ ನಂಗೆ ಗೊತ್ತಾವಜಿ ಒಂದು ಸಮಸ್ಯೆಗಳು ಮಾತಾಡಿಗಲ್ಲ ಇಪ್ಪು ನಾನೇ ಖಂಡಿತ. ಅಣ್ಣ ಮುಡಾರ ಕೊಂಡಿ ಬಿಟ್ಟದಕ್ಕಲ್ಲ ಹುಸ್ಮಾರು ಸೂರಶದಗಲು ನೆತ ಬರಕ್ಕೆ ನಿಗಲ ಸಾಲು ನಿಗಲ ತರದ ಬಲನ ಅಣ್ಣ ವೇಣೂರು ಮೂಡ್ಕೊಡಿದ್ದಾರೆ ಕರೆಗೆ ಪರಿಚಿಟ್ಟಿಗೆ ಪರಿ ಬರೋಡು.
ಅಣ್ಣ ಒಂಟಿಗಟ್ಟೆ ರಿತೇಶ್ ಈ ತರಕ್ಕೆ ಬರಡು. ನಮ್ಮ ಈ ಕಂಬಳ ಕೂಟಕ್ಕೆ ಕಕ್ಕೆಬದ ಪೆರಂಗಾಲ ಬಾಬು ತನಿಯಪ್ಪ ಗೌಡ್ರನ್ನೆಲ್ಲ ಸೂರ್ಯ ಕರೆಟ್, ಮಿಯಾರ ಬೋರ್ಕಟ್ಟ ಅನುಗ್ರಹ ಪ್ರಥಮ್ ಪ್ರಭಾಕರ್ ಶೆಟ್ಟರ್ನೆಲ್ಲ ಚಂದ್ರ ಕರೆಟ್. ಹೊಸಪಟ್ನ ಹಾಲು ಉತ್ಪಾದಕರ ಸಹಕಾರಿ ಸಂಘದ ಅಧ್ಯಕ್ಷರೆನಿಂಚಿನ ಶ್ರೀಯುತ ಅಶೋಕ್ ಪೂಜಾರಿ ಕಜಿಪಟ್ಟ ಆಗಮಿಸಿದರೆ ಅಣ್ಣ ಮುಡಾರ ಕೊಂಡಿಬೇಟು ಶರಣ್ ಪೂಜಾರನ್ನೆಲ್ಲ ಹುಸ್ಮಾರ್ ಸೂರ್ಯ ಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನ ವಂಜನ ನಂಬರ್ದಲ್ಲು ಅಣ್ಣ ಬಲ ಕರಕ ಬಲ ನಿಕಲ ಎತ್ತ ಬರೀಕ್ ನಿಗ್ಲಿಕ್ ಸಾಲ್ ಇಮೆರೆಗೆ ಕಂಬಳದ ಸಮಿತಿದ ಕೋಶಾಧಿಕಾರಿಗಳಾದ ಅಶೋಕ್ ಪಾಂಡವರು ಕಂಬಳದ ಶಾಲೆ ಪಾರ್ದೆ ಸ್ವಾಗತ ಮಲ್ಪಡು ಬಂದು ವಿನಂತಿ ಮಲ್ತೊಂದಿಲ್ಲ. ಅಂಚಿನಿ ಯುವವಾಹಿನಿ ರಿಜಿಸ್ಟರ್ ವೇಣೂರು ಘಟಕದ ಮಾಜಿ ಕಾರ್ಯದರ್ಶಿ ಲೈನಿಂಚಿನ ಸುಜಿತ್ ಬಜಿರೆ ಇಂಬೇರ್ಲೊಲ್ಲೆ ಇಂಬೆರೆಗ್ಲ ಹಾರ್ದಿಕವಿನ ಸ್ವಾಗತನ ಬಯಸೊಂದಿಲ್ಲ. ಇಂಬೆರೆಗ್ಲ ಕಂಬಳದ ಶಾಲೆ ಪಾರ್ದೆ ಸ್ವಾಗತ ಮಲ್ಪಡು ಬಂದು ಅಶೋಕ್ ಪಾಂಡವರು ವಿನಂತಿ ಮಲ್ತೊಂದಿಲ್ಲ. ಒಂಟಿಗಟ್ಟೆ ರಿತೇಶ್
ಸೂರ್ಯಕರ ಕಕ್ಕೆಬದ ಪನ್ನಾಲ ಬಾಬು ತನೆಪ್ಪ ಗೌಡ ನೆರಲಾಗಿ ಚಂದ್ರಕರ ಮಿಯಾರ್ ಬೋರ್ಕಟ್ ಅನುಗ್ರಹ ಪ್ರಥಮ್ ಪ್ರಭಾಕರ್ ಶೆಟ್ ನೆರಲಾಗಿ ನೆತ್ತ ಬೃತ ಸಾಲ ಕರೆಕ ಬಲೆ ಮುಡಾರು ಕೊಂಡಿ ಬೆಟ್ಟ ದಕಲ ಹುಸ್ಮಾರು ಸೂರ್ಯಶ್ರೀ ದಕಲ ಬಲೆ ಬಲೆ ಕರೆಕ ಬಲೆ ಹಲೋ ಓ ದಾನ ಮತ್ತಾಂಡ ಸಡ್ಡ ಬಾಲ್ದಕ್ಕೆ ನೇರ ಪಕಡ್ದಾನ್ ಆತೇನ ಹಿತ್ ಬರ್ತದ ಆಯ್ನೆ ಸಂದರ್ಭ ಬಡಿತೇರಿ ಕಕ್ಕೆಪದ ಬೆರಂಗಾಲ ಬಾಬು ತನಿಯಪ್ಪ ಗೌಡನೆರ್ಲು ಸೂರ್ಯ ಕರೆಟ್ ಚಂದ್ರ ಕರೆಟ್ ಮಿಯಾರ್ ಬೋರ್ಕಟ್ ಅನುಗ್ರಹ ಪ್ರಥಮ್ ಪ್ರಭಾಕರ್ ಶೆಟ್ಟನೆರ್ಲು ಅಣ್ಣ ಮುಡಾರು ಕೊಂಡಿ ಬೆಟ್ಟ ದಕಲ ಹುಸ್ಮಾರು ಸೂರ್ಯಶ್ರೀ ದಕಲ ಬಲೆ ಕರೆಕ ಬಲೆ ಹಲೋ ಪಲ್ಲೆ 32ನೇ ವರ್ಷದ ವೇಣೂರು ಪೆರ್ಮುಡದ ಸೂರ್ಯಚಂದ್ರ ಜೋಡುಕರ ಕಂಬಳ ಕೂಟಡೆ ಬಲ್ಲದಲ್ಲಿ ಭಾಗಡೆ 17 ಜೊತೆ ಕೂಟೋಡು ಭಾಗವಹಿಸಿದ್ದೀರಿ 14 ಜೊತೆ ಕೂಟೋಡು ಬರಿದಿರಿ ಪ್ರೀ ಕ್ವಾರ್ಟರ್ ಫೈನಲ್ ದ ಸಾಲು ಬೊಕ್ಕ ಕರೆನಿನ ಮಲ್ಪರ ಬೆಳವಾಯಿ ಮಣ್ಣುಟ್ಟು ಶಿವರಾಮ್ ಹೆಗ್ಡೆರಿ 80 ಬಡಗ ಬೆಟ್ಟು ಕಲ್ಲ ಪಾಪು ಶೇಖ ಸಂದೀಪ್ ಶೆಟ್ರಿ ಬೆಳವಾಯಿ ಪೇರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ರನ ಎ ಬೊಕ್ಕ ಬಿಎಲ್ನ ಪರವಾದೆ ಬೆಳವಾಯಿ ಪೇರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ರಿ ಬೊಮ್ಮರ ಬೆಟ್ಟು ಯುವ ಬಾಂಧವ್ಯರನ ಎರ್ಲನ ಪರವಾದೆ ಬಿಎರ್ಲನ ಪರವಾದೆ ಬೊಮ್ಮರ ಬೆಟ್ಟು ಯುವ ಬಾಂಧವ್ಯರಡವರಿ ಇನ್ನ ಶ್ರೀ ಭವಾನಿ ನಿಲಯ ವಾರಿಜ ಜಗನ್ನಾಥ್ ಪೂಜಾರ್ರಿ ದರಗೊಟ್ಟೆ ಪುಣಿಕೆದಡ್ಡಿ ಮ್ಯಾಗ್ಡಲಿನ್ ಫೆಲಿಕ್ಸ್ ಮೆಂಡೋನ್ ಸೇರ್ನ ಎ ಬೊಕ್ಕ ಬಿಎಲ್ನ ಪರವಾದ ದರಗೊಟ್ಟೆ ಪುಣಿಕೆದಡ್ಡಿ ಮ್ಯಾಗ್ಡಲಿನ್ ಫೆಲಿಕ್ಸ್ ಮೆಂಡೋನ್ ಸೇರಿ ಬಂಟ್ವಾಳ ಕಲಾಯಿ ಪವನ್ ಕೋಟ್ಯಾನ್ರಿ ಬಳಕೊಂಜೆ ಗುಟ್ಟು ಶ್ರೀಮತಿ ಮಲ್ಲಿಕಾ ಯಶವಂತ್ ಶೆಟ್ರಿ ಮೂಲ್ಕಿ ಸಿಮಂತೂರು ಜವನೇರಿ ಅಳದಂಗಡಿ ರವಿಕುಮಾರ್ ರೀ ಮುಡಾರ ಹಚ್ಚೊಟ್ಟು ಫ್ಲೋರ ನಿವಾಸ ರೋಹನ್ ರಂಜಿತ್ ಪೆರ್ನಾಡಿ ಸೇರಿ ಮುಡಬಿದ್ರೆ ಕರಿಂಜೆ ದೇವಂತಗುಡ್ಡೆ ಗಂಗಾಧರ ಪೂಜಾರ್ ರೀ ಹಳದಂಗಡಿ ಪದ್ಮಾಂಬ ನಾಗ್ಕುಮಾರ್ ಜೈನ್ ರೀ 14 ಜೊತೆಯಲ್ಲಿ ನಿಜಮಾನರಾಗಲಿ ಬರೋಣ ಬೆಳವಾಯಿ ಯುಮನೊಟ್ಟು 80 ಬಡಗ ಬೆಟ್ಟು ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಬೊಮ್ಮರ ಬೆಟ್ಟು ಎ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಎ ಬೊಮ್ಮರ ಬೆಟ್ಟು ಬಿ ಇನ್ನ ಶ್ರೀ ಭವಾನಿ ನಿಲಯ ದರಗುಡ್ಡೆ ಪುಣಿಕೆದಡಿ ಬಿ ಬಂಟ್ವಾಳ ಕಲಾಯಿ ಬಳ್ಕುಂಜೆ ಗುತ್ತು ಮೂಲ್ಕಿ ಸಿಮಂತೂರು ಹಳದಂಗಡಿ ದರಗುಡ್ಡೆ ಪುಣಿಕೆದಡಿ ಎ ಮುಡಾರು ಹಚ್ಚೊಟ್ಟು ಫ್ಲೋರ ನಿವಾಸ ಮುಡಬಿದ್ರೆ ಕರಿಂಜೆ ದೇವಂತಗುಡ್ಡೆ ಹಳದಂಗಡಿ ಪದ್ಮಾಂಬ ಬಲೆ ಬಲೆ ಪುರಾಣ ಬಲೆ ರಡ್ಡ ಬಲ್ ಊಟ ಬಲೆ ಅಡೆಗುಂತು ನಡಪವರಜ್ಜಿ
ಪಡೆಗೆ ಉಂತೊಡು ನಿಯರ್ ಬೋರ್ಕಟ್ಟೆ ಅನುಗ್ರಹ ಪ್ರಥಮ್ ಪ್ರಭಾಕರ್ ಶೆಟ್ಟಿ ನೆರಳು ಚಂದ್ರ ಕರೆಟ್ ಕಕ್ಕಪದ ಬರಂಗಾಲ್ ಬಾಬು ತನಿಯಪ್ಪ ಗೌಡ್ರ ನೆರಳು ಸೂರ್ಯ ಕರೆಟ್ ಸೂರ್ಯ ಕರೆತ್ತ ಕಕ್ಕಪದ ಬರಂಗಾಲು ಬಾಬು ತನಿಯಪ್ಪ ಗೌಡ್ರ ನೆರಳು ಕಕ್ಕಪದ ಬರಂಗಾಲ್ ಬಾಬು ತನಿಯಪ್ಪ ಗೌಡ್ರ ನೆರಳು 11:49 12 ಬಲೆ ಬಲೆ ಮುಡಾರು ಕೊಂಡಬೇಟು ಶರಣ ಪೂಜಾರನಲ್ಲೂ ಸೂರ್ಯ ಕರೆಟ್ ಹೊಸ್ಮಾರು ಸೂರ್ಯ ಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನ ಭಜನೆ ನಂಬರದಲ್ಲೂ ಚಂದ್ರ ಕರೆಟ್ ನೆತ್ತ ಬರೀಕೆ ಶ್ರೀ ಪೊಲಾಳಿ ಬಿರಾವು ಗೊತ್ತು ಪ್ರಶಾಂತ್ ಶೆಟ್ಟರ್ನ ಭಜನೆ ನಂಬರದಲ್ಲಾಗಲ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ಭಜನೆ ನಂಬರದಲ್ಲಾಗಲ ಅಣ್ಣ ನಿಗಲ ಬಲೆ ಶ್ರೀ ಪೊಲಾಳಿ ಬಿರಾವು ಗೊತ್ತದಾಕಲ್ಲ ಬೋಳದ ಗೊತ್ತದಾಕಲ್ಲ ಬಲೆನ ಬೋಳದ ಗುತ್ತಿಯೇ ಶ್ರೀ ಪೊಲಾಳಿ ಬಿರಾವು ಗುತ್ತಿಯೇ ಅಣ್ಣ ಬಲೆ ಕಂತು ಬಲೆ ಸೂರ್ಯಕರೆ ಮುಡಾರು ಕೊಂಡಬೇಟು ಶರಣ ಪೂಜಾರನರ್ಲೆಗ್ ಚಂದ್ರಕರೆ ಹೊಸ್ಮಾರು ಸೂರ್ಯ ಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನ ವಂಜನೆ ನಂಬರದಲ್ಲೆಗ್ ನೇತ ಬರಿತ ಸಲ್ದಕ್ಲನ ಶ್ರೀ ಪೊಲಾಳಿ ಬಿರಾವು ಗುತ್ತು ಏ ಬೋಳದ ಗುತ್ತು ಏ ನಿಕಲ ಬಲೆ ಕರೆಕ್ ಬಲೆ
ಹಲೋ ಓ ನಾನು ಮಾತಾಂಡು ನಾಯರ ಪಕಡದಾಂಡು ಹಾ ಮುಡಾರು ಕೊಂಡಿಪೆಟ್ಟು ಶರಣ್ ಪೂಜಾರನೆಲ್ಲೂ ಸೂರ್ಯ ಕರೆಕ್ಟ್ ಹೊಸ್ಮಾರ್ ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟನ ಒಂಜಿನ ನಂಬರ್ದಲ್ಲೂ ಚಂದ್ರ ಕರೆಕ್ಟ್ ಬಲೆ ರೆಡ್ ಬಾಲ್ ಬಿಡ್ರಣ್ಣ ಬಲೆ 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 ಹಲೋ ಓ ಬಿಡ್ಪೇರ ಬಿಟ್ರಣ್ಣ ಸಾಲ ಎತ್ತು ಪನೋಲಿಯಾ ಬಲೆ ಲೆಪ್ಪಲೆ ಬಲೆ ನಿಗಲ ಲೆಪ್ಪಲೆ ಹಲೋ ಓ ಓ ಬಿಡ್ಪೇರೈತೆ ಇತ್ತೆ ಬಿಡ್ರಣ್ಣ ಬರೋದಿಲ್ಲ ರೀ ಇದೊಂಚೂರು ಸಂಶಯ ಹಿಡಿತಿಲ್ಲಕೊಂಡು ಅಣ್ಣ ಬಲೆ ಲೆಪ್ಪಲೆ ಬಲೆ ಬಿಡ್ರಣ್ಣ ಬಿಡ್ರಣ್ಣ ಉಂತವರಪ್ಪ ನಡೆ ಉಂತಲೆ ದೆಪ್ಪಲೆ ದೆಪ್ಪಲೆ ಹಲೋ ಓ ಓ ಸಾಲ್ ಲೆಪ್ಪಲೆ ಆತ ಗಡಗಾಡಿ ಇಂಚ ಬಂಡರೀರು ತಂಚೂರು ಪಿರ ಮಲ್ತೀರ ಅವಳೊಂದು ಬಾಟ್ಲಿ ಬೋರ್ದನಿಗೆ
ಬಾಟ್ಲಿ ದಾಯಡ್ ಬೂರುಂಡು ಬಾಟ್ಲಿ ಖಾಲಿ ಆಗ್ಬೇಕು ನರಮಣಿ ಬೂರುಂಡು ಬಾಟ್ಲಿ ಎಂಚ ಬೂರುಂಡಪ್ಪ ಒಂದು ಬರಿ ಬೇಗ ಬಾಟ್ಲಿ ಹುರ್ದು ಹಲೋ ಪಲ್ಲೆ 32ನೇ ವರ್ಷದ ವೇಣೂರದ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳ ಕೂಟೋಡು ಆ ಬಲ್ಲದ ಮಲ್ಲ ವಿಭಾಗಗಳು 13 ಜೊತೆಯಲ್ಲಿ ಕೂಟೋಡು ಪಾಲ್ಪಡೆದ ಆ ಎಡಮ ಜೊತೆಯಲ್ಲಿ ಕೂಟೋಡು ವರಿದ ಕ್ವಾರ್ಟರ್ ಫೈನಲ್ ದ ಸಾಲ್ ಎಂಚ ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ 2ನೇ ನಂಬರ್ದಾರೆಗಳ ನಕ್ರೆ ಮಹೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರಿಗಳ ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ 1ನೇ ನಂಬರ್ದಾರೆಗಳ ಈದು ಕಂಠ ಹೋಗುತ್ತು ಯುವ ಸಹೋದರರೆಗಳ ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ 3ನೇ ನಂಬರ್ದಾರೆಗಳ ಕುರುನಾಡು ಗುತ್ತು ಭಂಡಾರದ ಮನೆ ಪ್ರಜ್ಞಾನ್ ಸೋಮನಾಥ್ ನಾಯ್ಕರೆಗಳ ಕಾರ್ಕಳ ನೆಕ್ಲಾಜೆ ಗುತ್ತು ಪ್ರವೀಣ್ ಪ್ರದೀಪ್ ಕೋಟಿ ಅಂದ್ರೆಗಳ ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ 1ನೇ ನಂಬರ್ದಾರೆಗಳ ಚಂದ್ರಕರೆ ವೇಣೂರು ಮೂಡುಕೋಡಿ ಬೀಗ್ ಸೂರ್ಯಕರೆ ನಕರೆ ಮಹೋದರ ನಿವಾಸಗ್ ಚಂದ್ರಕರೆ ಮಿಜಾರು ಪ್ರಸಾದ್ ನಿಲಯ ಏಗ್ ಸೂರ್ಯಕರೆ ಈದ ಕಂಟಾವು ಗುತ್ತುಗು ಚಂದ್ರಕರೆ ಕುರುನಾಡು ಗುತ್ತುಗು ಸೂರ್ಯಕರೆ ವೇಣೂರು ಮೂಡುಕೋಡಿ ಸೀಗ್ ಚಂದ್ರಕರೆ ವೇಣೂರು ಮೂಡುಕೋಡಿ ಏಗ್ ಸೂರ್ಯಕರೆ ಕಾರ್ಕಳ ನೆಕ್ಲಾಜೆ ಗುತ್ತುಗು ಹಲೋ ಈ ಸಾಲದ ಬೆರೀಕ್ ನಾವಿರದು ಎಲ್ಲಿ ಇರಲ್ಲ ಆಜಿ ಸಾಲು ಅಂದ್ ಐತೆ ಬೆರೀಕ್ ಬಲ್ಲದ ಮಲ್ಲರ ಸುರುತ 2 ಸಾಲು ಐದು ಬೊಕ್ಕ ಬಲ್ಲದ ಎಲ್ಲಿ ಸಾಲ ಅದು ಬಲ್ಲದ ಮಲ್ಲ 2 ಸಾಲು ಖಾಲಿ ಉಂಗುಟನ ಅವ್ನು ಬರೆಯವ ನೋಡೋಳು ಲಿಸ್ಟ್ ಬರೋಡತಿ ಓ ಲಿಸ್ಟ್ ಬರ್ಕೊಂಡು ಆವಂದ ಬಾಟ್ಲಿ ತಾನೇಂಡು ಓ ಬಾಟ್ಲಿ ತೆತ್ತಾರ ಅಂದಂತ ತೊಟ್ಟೆದೊಂಜಿ ಕತೆ ಎತ್ತನು ಕಂಬಳಾಡು ಬಾಟ್ಲಿಗೆ ಎತ್ತನು ಕರೆಕ್ಟ್ ತೊಟ್ಟೆ ಉಂಡೋ ಒಂದು ಬೊಬ್ಬೆ ಪಾಡೊಂದಿತ್ತ ನಮ್ಮ ಇನ್ನು ಕರೆಕ್ಟ್ ಬಾಟ್ಲಿ ಉಂಡೋ ಒಂದು ಪಂಡು ನಾಡಿ ಮುಟ್ಟೆ ಎತ್ತಿಯ ಅಣ್ಣ ಬಲೆ 2 ಬಲೆ ಬಲೆ ಒಟ್ಟು ಬಲೆ అన్న ಒಂದು దుంబూరు అన్న మొత్తం నిప్పున పుడతాయి జా 2 బాలకులు కరెక్ట్ మొత్తం పుడతాను భలే భలే ఉంటారు పన్నెండు ఉంటాలి రెడ్డు కడతగల తడమల ప్రజిత్ పురాణి
ಅಣ್ಣ ರಡ್ಡು ಬಾಲಕ್ಲು ಉಂತಲೆ ನಡಪ ಒಂದು ಪೊಂಡ ಆಪಜಿ ಚೂರು ಸರಿ ಮಾಡಿ ಉತ್ತಲ್ಲ ಅಡೆಗೆ ಗಂತಗೆ ಬಲೈ ಪೆರ ಬಲೈ ನಡೆಗೆ ಉಂತಲೆ ರಡ್ಡು ಕರ್ತಕಲು ಉಂತವರ ಪನ್ನಡೆ ಉಂತಲೆ ದುಮ್ಮು ದುಮ್ ಪತ್ತೊಂದು ಬಂಡ ಆಪಜಿ ಅಡೆಗೆ ಉಂತವಡಿ ಸೂರ್ಯ ಕರಿಟು ಮುಡಾರ್ ಕೊಂಡಿ ಬೆಟ್ಟದ ಚಂದ್ರ ಕರಿಟು ಹೊಸಮಾರು ಸೂರ್ಯ ಶ್ರೀಯೇ ಹಲೋ ಓ ಸುಮಾರು ತಡ ಆಯ್ತಾ ಪೊರ್ತಾನು ಬಾರಿ ಪೊರ್ತಾನು ಅಡೆಗುಂತಲೆ ಉಂತಲೆ ಅಂಚ ನಡಪ ಒಂದು 11 ಮಂಡ ಆಪಣ ರಡ್ಡು ಬಾಲ್ತಕುಲ್ಲ ಎರ್ಲ ಉಂತವರ ಮನೆ ಉಂತದ್ದು ಕೊರಡತಿ
ಹಲೋ ಓ ದಾದ ಬುಡ್ರೆ ಉಂಡೆ ಕೇಳಲಿಕ್ಕೆ ಯಾಕಲ್ಡ ರಡ್ಡು ಕರತಕ್ಕಲ್ಲ ಉಂತವರ ಪನಡೆ ಉಂತವುಜರಿ ರಾಜವಣ್ಣ ಬೊಕ ಬುಡ್ಪಿನ ತುಂಬ ತುಂಬ ಪತೊಂದು ಮಾಡ ಎಂತ ಬುಡ್ರ ಆಪಣ ಮಗಳು ದಾದೆ ಒಂದು ದುಮ್ಮು ಬೇರೆ ಮಲ್ತೊಂದು ಪಣ ಕಾತುಕೊಳ್ಳು ಮುಲು ಅಣ್ಣ ರಡ್ಡು ಕರತಕ್ಕಲ್ಲ ಉಂತವರ ಪನಡೆ ಉಂತವಡು ದುಮ್ಮು ತುಂಬ ಪತೊಂದು ಮಾಡ ಆಪಜೊಂದು ಎಕಡೆ ಒಂದು 9 ಗಂಟೆ ಮುಟ್ಟ ಎರ್ಲು ಬತ್ತನ ಸ್ಪೀಡ್ ದಾದ ಅತ್ತೆ ಮಾತೆರ್ಲ ಇನ್ನೊಂದು ಇತ್ತೀರಿ ಈತ ಜೊತೆ ಎರ್ಲು ಇತ್ತಿನ ಕಾಂಡೆ ಕಂಬಳ ಮುಗಿ ಒಂದು ಯಾನೆಲ್ಲ ಪಂಡದಿತ್ತೆ ಮಾತೆರ್ಲ ಜಪ್ಪನಗ ಗಡಿಯಾರೆಲ್ಲ ಕೊರ್ತುಂಡು ಸಮಯ ಒಂಜಿತ್ತು ಒಂದು ಇಪ್ಪಿರತ್ತ ಅಡೆಗೆ ಉಂತಲ್ಲ ಅಡೆಗೆ ಉಂತಲ್ಲ ಅಡೆಗೆ ಉಂತಲ್ಲ ನಡಪ ಒಂದು ಪತ್ತೊಂದು ಪೋರ್ಚಿ ಉಂತಲ್ಲ ಅಡೆಗೆ ಹಾ ಹಾ ಆಣ್ ದಾದಂಡಿ ಆಪುಜ ಆಪುಜಿಂದ ಕಂಡ ಆಪುನೇಪ್ಪ ಹಲೋ ಓ ಅಕಲ್ ಒಂದು ಕೇಳಲಿ ಏಪ ಆಪುಣ ಪಂಡು ತೊಂದರೆ ನಮ್ಮ ಕಾಪುಗ ಪ್ರತಿ ಸರ್ತಿ ಆಯ್ಜಾಯ್ಜಿಂದ ಪಂಡ ಇತ್ತನ ಆಪುನೇಪ್ಪ ಅಂಡ ಈತ್ ಪೊರ್ತು ಮುಟ್ಟ ಇರಲು ಕರೆಕ್ಟ್ ಒಂದು ಆಪುಜಿಂದ ಪಂಪಿರತ್ತ ಮಕ್ಕಳಿಗೆ ದಾದ ನಾಚಿಗೆ ಆಪುಜ ಮಕ್ಕಳಿಗೆ ಅಣ್ಣ ಇತ್ತ ರಡ್ಡು ಬಾಲ್ತಕ್ಕಳು ಎರ್ಲ ಉಂಟವರ ಪನ್ನಡೆ ಉಂಟದ ಕೊರಡು ದುಮ್ಮ ದುಮ್ಮೆ ನಡಪ ಒಂದು ಕೊಂಡು ಆಪುಜಿಂದು ದಾದಿ ಸಾಲು ಬಿಡ್ರು ಉಂಡಜ್ಜ ಉಡುಪೇರ ಬಲೆ ಬಲೆ ಲೆಪ್ಪಲೆ ಅಣ್ಣ ನಿಗಲು ಮೂಲೆ ಉಂಟಲೆ ದುಮ್ಮ ದುಮ್ಮೆ ನಡಪ ಒಂದು ಪೋರಜ್ಜಿ ಉಂಟಲೆ ನಿಗಲು ಲೆಪ್ಪಲೆ ಅಣ್ಣ ಬಲೆ
ನಡಪವರಜ್ಜೆ ಮಣ್ಣ ನಡಪವರಜ್ಜೆ ಉಂಟಲೇ ನಮ್ಮ ಈ ಕಂಬಳಕೂಟಗೆ ಸಾಮಾಜಿಕ ಕಾರ್ಯಕರ್ತರ ನೆಂಚಿನ ಶ್ರೀಯುತ ಶೇಖರ್ ಲಾಯ್ಲ್ ಆಗಮಿಸಿದರೆ ಇವರಿಗೆ ಪ್ರೀತಿಪೂರ್ವಕమైన ಸ್ವಾಗತ ಬಯಸಂದುಲ್ಲ ಅಂಚನೆ ವೇಣೂರು ಭಾರತ್ ಆಟೋ ಕಾರ್ಸ್ದ ಮ್ಯಾನೇಜರ್ ನೆಂಚಿನ ದೀಪಕ್ ಶೆಟ್ಟಿ ಕೊಕ್ರಾಡಿ ಇಮೇರ್ಲ ಆಗಮಿಸಿದರೆ ಇಮೇರಿಗ್ಲ ಪ್ರೀತಿಪೂರ್ವಕమైన ಸ್ವಾಗತ ಮಲ್ತೊಂದುಲ್ಲ ಅಂಚನೆ ಶ್ರೀಯುತ ಸಂತೋಷ್ ಹೆಗ್ಡೆ ಕೊಕ್ರಾಡಿ ಇಮೇರ್ಲ ಆಗಮಿಸಿದರೆ ಇಮೇರಿಗ್ಲ ಪ್ರೀತಿಪೂರ್ವಕమైన ಸ್ವಾಗತ ಮಲ್ತೊಂದುಲ್ಲ ಮಕ್ಕಳಿಗೆ ನಮ್ಮ ಕಂಬಳಕೂಟದ ಮಹಾಪೋಷಕರೇನ ಪ್ರವೀಣ್ ಹಳ್ಳಿ ಮನೆ ಇಮೇರೆ ಕಂಬಳದ ಶಾಲೆ ಪಾರ್ದು ಸ್ವಾಗತ ಮಲ್ಪಡು ಬಂದು ವಿನಂತಿ ಮಲ್ತದಲ್ಲಿ ಹಲೋ ಓ ದಾದಾ ಕತ್ತೆಯವರ ಪನ್ಪರ 4 ಏರ್ಲ ಬಾರಿ ಬರ್ಲುಂಟು ಎರಡು ದಾದ್ರ ತಾಪತ್ರ ಐತೆ ಪ್ರತಿ ಸರ್ತಿ ಏರ್ಲು ಉಂಟುನಾಗೆಲ್ಲ ಆಪುಜ ಆಪುಜಿಂದ ಬಂದ ಎಂಚ ಅಂದು ಪನ್ಪಣ ಪಲ್ಲೆಗೆ ದಾದ ಅರ್ಥ ಒಂಜಿ ನಂಗೆ ಏರ್ಲು ಪನ್ನಗೆ ನನ್ನಂದು 4 ಏರ್ಲು ಆತು ಶೋಗ ಉಂಟು ದುಬ್ಬು ಬೇರೆ ಮಲ್ತೊಂದಿತ್ತು ಒಂದೇ ಕೊಂಚ ಅರ್ಥ ಉಂಡ ಅಡ ರಡ್ಡು ಬಾಲ್ದಕ್ಕೆ ಉಂಟವರ ಮನ್ನಡೆ ಉಂಟವರು ದುಮ್ಮು ದುಮ್ಮ ಹೊತ್ತ ಪುನತ್ತು ಬಲೆ ಲೆಪ್ಪಲೆ ನಿಗಲ ಲೆಪ್ಪಲೆ ಬಲೆ ಬಲೆ ಲೆತ್ತ ಉಂಟವರ ಅಡಿಗೆ ನಿಗಲ ದುಮ್ಮು ದುಮ್ಮ ಪತ್ತೊಂದು ಪೋರಜ್ಜಿ ಲೆತ್ತ ಉಂಟಲೆ ಅಡಿಗೆ ಉಂಟಲೆ ಉಂಟಲೆ ಉಂತಲೆಡೆ ನಡಪ್ಪವರ್ಚಿ ಉಂತಲೆ
ಮುಡಾರ್ ಕೊಂಡಿಪೆಟ್ಟು ಶರಣ್ ಪೂಜಾರಿ ನೆರಲು ಸೂರ್ಯ ಕರೆಕ್ಟ್. ಹೊಸ್ಮಾಲ್ ಸೂರ್ಯ ಶ್ರೀ ರತ್ನ ಸದಾಶಿವ ಶೆಟ್ಟನ 1 ನಂಬರ್ ನೆರಲು ಚಂದ್ರ ಕರೆಕ್ಟ್. ಸೂರ್ಯ ಕರೆತ್ತ ಮುಡಾರು ಕೊಂಡಿಪೆಟ್ಟು ಶರಣ್ ಪೂಜಾರಿ ನೆರಲು 11:29 11:35. ಶ್ರೀಪಳಲಿ ಬಿರಾವು ಗುತ್ತು ಪ್ರಶಾಂತ್ ಶೆಟ್ಟರ್ನ 1 ನಂಬರ್ದಲ್ಲಿ ಸೂರ್ಯ ಕರೆಕ್ಟ್. ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ 1 ನಂಬರ್ದಲ್ಲಿ ಚಂದ್ರ ಕರೆಕ್ಟ್. ನೆತ್ತ ಬೆರೆತ ಸಾಲದಕ್ಕಲನ ಮಣಂತ್ಯಾರು ಆಭರಣ ನಿವಾಸದಕ್ಕೆಲ್ಲ ವೇಣೂರು ಪರನೀರು ಬರ್ಕದಕ್ಕಲ್ಲ ಬಲೆ. ರೆಡ್ ಬಲ್ ಗ್ರಂಥ ಬಲೆ ಏನಾರು ಬಗಲ್ಲ. ಹಲೋ ಓ 32ನೇ ವರ್ಷದ ವೇಣೂರು ಪಿರಮುಡದ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳ ಕೂಟೋಡು ಬಲ್ಲದಲ್ಲಿ ವಿಭಾಗಗಳು 17 ಜೊತೆ ಇರಲು ಕೂಟೋಡು ಪಾಲ್ ಪಡೆದ 14 ಜೊತೆ ಇರಲು ಕೂಟೋಡು ಒರಿದ ಪ್ರೀ ಕ್ವಾರ್ಟರ್ ಫೈನಲ್ ದ ಸಾಲ್ ಎಂಚ ದರೆಗುಡ್ಡೆ ಪುಣ್ಕೆದಡಿ ಮ್ಯಾಗ್ದಲಿನ್ ಫೆಲಿಕ್ಸ್ ಮೆಂಡೋನ್ ಸರ್ನ 1 ನಂಬರ್ದರ್ಲೆಗ್ಲ ಬೆಳವಾಯಿ ಉಮನೊಟ್ಟು ಶಿವರಾಮ್ ಹೆಗ್ಡೆರೆಗ್ಲ ಬೊಮ್ಮರಬೆಟ್ಟು ಯುವಬಾಂಧವರನ್ನ 1 ನಂಬರ್ದರ್ಲೆಗ್ಲ ಮೂಲ್ಕಿ ಸೀಮಂತೂರು ಜವಣೆರೆಗ್ಲ ಬಂಟ್ವಾಳ ಕಲಾಯಿ ಪವನ್ ಕೋಟ್ಯಾನ್ರೆಗ್ಲ ಅಳದಂಗಡಿ ಪದ್ಮಾಂಬ ನಾಗ್ಕುಮಾರ್ ಜೈನ್ರೆಗ್ಲ ಬೆಳುವಾಯಿ ಪಿರವಡಿ ಪುತಿಗೂತು ಕೌಶಿಕ್ ದಿನಕರ್ ಬಿ ಶೆಟ್ಟರ್ 1 ನಂಬರ್ದರ್ಲೆಗ್ಲ ಅಳದಂಗಡಿ ರವಿಕುಮಾರ್ ರೆಗ್ಲ ದರೆಗುಡ್ಡೆ ಪುಣ್ಕೆದಡಿ ಮ್ಯಾಗ್ದಲಿನ್ ಫೆಲಿಕ್ಸ್ ಮೆಂಡೋನ್ ಸರ್ನ 2ನೇ ನಂಬರ್ದರ್ಲೆಗ್ಲ ಮೂಡಬಿದ್ರಿ ಕರಿಂಜೆ ದೇವಂತ ಗುಡ್ಡೆ ಗಂಗಾಧರ ಪೂಜಾರ್ರೆಗ್ಲ 80 ಬಡಗಬೆಟ್ಟು ಕಲ್ಲಾಪು ಶ್ರೀಕಾ ಸಂದೀಪ್ ಶೆಟ್ರೆಗ್ಲ ಮುಡಾರ ಹಚ್ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫೆರ್ನಾಂಡಿಸ್ ರೆಗ್ಲ ಇನ್ನ ಶ್ರೀ ಭವಾನಿ ನಿಲಯ ವಾರಿಜ ಜಗನ್ನಾಥ್ ಪೂಜಾರ್ರೆಗ್ಲ ಬಳುಕುಂಜೆ ಗುತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ್ ಶೆಟ್ರೆಗ್ಲ ಬೆಳುವಾಯಿ ಪಿರೋಡಿ ಪುತ್ತಿ ಗುತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ಟರ್ 2ನೇ ನಂಬರ್ದರ್ಲೆಗ್ಲ ಬೊಮ್ಮರಬೆಟ್ಟು ಯುವ ಬಾಂಧವರನ್ನ 2ನೇ ನಂಬರ್ದರ್ಲೆಗ್ಲ ಸೂರ್ಯಕರೆ ದರೆಗುಡ್ಡೆ ಪುಣ್ಕೆದಡಿ ಏಗ್ ಚಂದ್ರಕರೆ ಬೆಳುವಾಯಿ ಉಮ್ಮನೊಟ್ಟುಗು ಸೂರ್ಯಕರೆ ಬೊಮ್ಮರಬೆಟ್ಟು ಏಗ್ ಇರ್ದಾನೆ ಉಂಗುಟು ಜಾರು ಚಂದ್ರಕರೆ ಮುಲ್ಕಿ ಸೀಮಂತೂರುಗು ಸೂರ್ಯಕರೆ ಬಂಟ್ವಾಳ ಕಲಾಯಿಗೆ ಚಂದ್ರಕರೆ ಅಳದಂಗಡಿ ಪದ್ಮಾಂಬಗ್ ಸೂರ್ಯಕರೆ ಅಳದಂಗಡಿಗೆ ಚಂದ್ರಕರೆ ಬೆಳುವಾಯಿ ಪೆರೋಡಿ ಪುತ್ತಿ ಗುತ್ತು ಏಗ್ ಸೂರ್ಯಕರೆ ದರೆಗುಡ್ಡೆ ಪುಣ್ಕೆದಡಿ ಬೀಗ್ ಚಂದ್ರಕರೆ ಮೂಡುಬಿದ್ರಿ ಕರಿಂಜೆಗೆ ಸೂರ್ಯಕರೆ 80 ಬಡಗಬೆಟ್ಟುಗು ಚಂದ್ರಕರೆ ಮುಡಾರ್ ಹಚ್ಚೊಟ್ಟುಗು ಸೂರ್ಯಕರೆ ಇನ್ನ ಶ್ರೀ ಭವಾನ್ ನಿಲಯಗೆ ಚಂದ್ರಕರೆ ಬಳುಕುಂಜೆ ಗುತ್ತುಗು
ಸೂರ್ಯಕೆರೆ ಬೊಮ್ಮರ ಬೆಟ್ಟು ಈಗ ಓ ಚಂದ್ರಕೆರೆ ಬೆಳುವಾಯಿ ಪಿರೋಡಿ ಪುತ್ತು ಗೊತ್ತು ಬೀಗ ಏರುಲ್ಲಿರ್ ಕರೆಕ್ಟ್ ಶ್ರೀಪೊಳಲಿ ಬಿರಾವು ಗೊತ್ತು ಪ್ರಶಾಂತ್ ಶೆಟ್ಟರ್ನ ಒಂಜಿನ ನಂಬರ್ದಲ್ಲೂ ಸೂರ್ಯ ಕರೆಕ್ಟ್. ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ಒಂಜಿನ ನಂಬರ್ದಲ್ಲೂ ಚಂದ್ರ ಕರೆಕ್ಟ್. ನಾಯಿರದ ಮಲ್ಲೇರ ಸಾಲದ ಬೇರೆ ಏರಿಗೆ ಸಾಲು ನಾವರ್ದಲ್ಲಿ ಸಾಲು ನಾವರ್ದ ಮಲ್ಲ ಸಾಲದ ಬೇರೆ ಕಣ ನಾವರ್ದ ಎಲ್ಲೇ ಸಾಲದ ಕಲ ನಿಕ್ಲು ತಯಾರವಡು. ಹಲೋ ಓ ನಾವೆರ್ದು ಎಲ್ಲೇ ನನ್ನ ಸಾಲ ಸುಮಾರು ಬದಲಾವಣೆ ಮಲ್ದ ಅಂದ್ ಏರಾಂಡ್ಲ ಬದಲಾವಣೆ ಆಯ್ಜಿಂದ ಆಕ್ಲೋರ ಈ ತರಕ್ಕೆ ಬರೋಡು ಯಾನ್ ಮಂಡೆ ಏರ್ ಬದಲಾವಣೆ ಮಲ್ಪೆರ ಪಂತೆರ ಆರಿನ ಉಂತ ದೀತೆ ಮೂಲು ಅಂದ ಏನ್ ಕುಡೋರ ಪನ್ಪೆ ಪಲ್ಲೆ ಸುರೂತ ಸಾಲಗೆ ನಾವೆರ್ದು ಎಲ್ಲೇ ದಯದೀದ್ಗ ಮನ್ಸಲೆ ಎಲ್ಲಾರ ದೊಡ್ಡೇರಂಗಡಿ ದಿಲೀಪ್ ಕುಮಾರ್ ರೇಗ್ಲ ವಾಲ್ಪಾಡಿ ಹಾಲಾಜಯ್ಯೇ ಸುರೂತ ಸಾಲ ರಡ್ನೆ ಸಾಲಗೆ ಬೆಳ್ತಂಗಡಿ ಹಚ್ಚಿನರ್ಕ ಕೆಳಗಿನ ಕೋಟೆಗಾರ ಗೊತ್ತು ಅಂಡ ಬೆಳ್ತಂಗಡಿದಕ್ಕೆಲ್ಲ ಕೆಳಗಿನ ಕೋಟೆಗಾರ ಗೊತ್ತಾಗಲ್ಲ. ರಡ್ನೆ ಸಾಲ್ಗೆ ಮೂಜಿನ ಸಾಲ್ ವಾಲ್ಪಾಡಿ ಹಾಲಾಜೆ ವಿಟ್ಲ ಬರಪಾದೆ. ನಾಲ್ನೇ ಸಾಲ್ಗೆ ಕೊಡವೂರು ಕಂಬಳಕಟ್ಟ ಶಿಬರೂರು ಮುಟ್ಟಿಕಲ್ಲು. ಐದನೇ ಸಾಲ್ಗೆ ಹಳದಂಗಡಿ ಪದ್ಮಾಂಬ ರೆಂಜಾಳ ಕುದ್ರಾಡಿ. ಆಜಿನ ಸಾಲ್ಗೆ ವೇಣೂರು ಮೂಡುಕೋಡಿ ಎರ್ಮಾಳು ಪುಚ್ಚೊಟ್ಟು ಬೀಡು ಸಿ ಇಂಚ ತಾಯ್ರ ಓಡು ನೆಟ್ಟು ದಾದಾನ್ಲ ಬದಲಾವಣೆಯಲ್ಲಿ ಸರಿಯಾತ ಚಿನ್ನ ಈ ಕೂಡ್ಲೆ ಬತ್ತ ಸರಿ ಮಲ್ತು ಅಂದ್ ಬೊಕ್ಕ ಎಂಗ್ಲೆ ಫಂತು ಜರ ದೀತಿ ಜರ ದೆತ್ತು ಜರ ದಾಲ ಬನ್ನರಜ್ಜಿ ಸುರೂತ ಸಾಲ್ಗೆ ಎಳ್ಳಾರದ ಕುಲ್ಲ ವಾಲ್ಪಾಡಿ ಹಾಲಾಜೆ ರಡ್ನೆಗೆ ಬೆಳ್ತಂಗಡಿ ಹಚ್ಚಿನಡ್ಕ ಕೆಳಗಿನ ಕೋಟೆಗಾರ ಗೊತ್ತು ಮೂಜಕ್ಕೆ ವಾಲ್ಪಾಡಿ ಹಾಲಾಜೆ ವಿಟ್ಲ ಬರಪಾದೆ. ನಾಲ್ನೇ ಸಾಲ್ಗೆ ಕೊಡವೂರು ಕಂಬಳಕಟ್ಟ ಶಿಬರೂರು ಮುಟ್ಟಿಕಲ್. ಐದನೇ ಸಾಲ್ಗೆ ಹಳದಂಗಡಿ ಪದ್ಮಮ್ಮ ರಂಜಾಳ ಕುದ್ರಾಡಿ. ಆಜಿನ ಸಾಲ್ಗೆ ವೇಣೂರು ಮೂಡುಕೋಡಿ ಎರ್ಮಾಳು ಪುಚ್ಚೊಟ್ಟು ಬಿಡಿಸಿ ಸರಿ ಅಣ್ಣ ಮಣಂತಿಯರ ಆಭರಣ ನಿವಾಸದಕ್ಕಲ್ಲ ವೇಣೂರು ಪರನೀರು ಬರ್ಕದಕ್ಕಲ್ಲ ಬರ್ತಾರ. ಮಣಂತಿಯರ ಆಭರಣ ನಿವಾಸ ವೇಣೂರು ಪರನೀರು ಬರ್ಕೆ ಬಲೆ ನೆತ ಬರಕ್ ನಿಗ್ಲಿಕ್ಕೆ ಸಾಲು ಬಲೆ ಕರೆಗೆ ಬಲೆ ನಾವರ್ದ ಮಲ್ಲ ವಿಭಾಗದ ಸಾಲದ ಬೇರೆ ನಾವರ್ದ ಇಲ್ಲಿರನ ಸಾಲು ನಾವರ್ದಲ್ಲಿ ಸಾಲದಕ್ಕಲ್ಲ ತಯಾರಾವಡ್ ನಿಗಲ ಬಲೆ ಬಿಡಣ್ಣ ಬಲೆ ಅಡಗುಂತಲೆ ಉಂತಲೆ ಹಲೋ ಓ ಚೂರು ಬದಲಾವಣೆ ಚೂರು ಬುಡಪ್ಪ ಬಿಡ್ಪಾರ ಅದಾನೆ ಬುಡಪ್ಪನ ಅಂತೋಡುಂಡು ಬೊಕ್ಕ ಮಲ್ಪುಗ ಓ ಬದಲಾವಣೆ ಬೊಕ್ಕ ಮಲ್ಪುಗ ಬುಡ್ಲಿ ಅವು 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 ಉಂತಲೆ ಅಡಿಗೆ ನಡಪ ಹೊಡ್ಸು ಉಂತಲೆ ಅದಕ್ಕ ಅಡಿಗೆ ಉಂತಲೆ ಅಡೆ ಉಂತೋಡು ಬಂಡ ಉಂತೋಡುತ್ತ ನಡಪ ಒಂದು ಬಂಡಾಪಡ ಹಲೋ ಓ ತಲ್ಲೆ ಸುರೂತ ಸಾಲಿಗೆ ಎಳ್ಳಾರೆ ವಾಲ್ಪಾಡಿ ಅಂದ್ ಎರಡನೇ ಸಾಲಿಗೆ ಬೆಳ್ತಂಗಡಿ ಅಚ್ಚಿನಡ್ಕ ಕೆಳಗಿನ ಕೋಟೆಗಾರ ಗೊತ್ತು ಮೂಜಿನೇ ಸಾಲಿಗೆ ಕೊಡವೂರು ಕಂಬಳಗಟ್ಟ ಶಿಬರೂರು ಮುಟ್ಟಿಕಲ್ಲ ಮೂಜಿನ ಸಾಲಿಗೆ ಮಗಲ ನಾಲ್ನೇ ಸಾಲು ವಾಲ್ಪಾಡಿ ಹಾಲಾಜೆ ವಿಟ್ಲ ವರಪಾದೆ ಬೊಕ್ಕ ಐನ ಅಜ ಅಂಚೆನೆ ಕಡದಲ್ಲಿ ಸರಿ
ನಾವರದಲ್ಲಿ ಸಾಲದ ಬರೀಕ್ ಬಲ್ಲುದ ಮಲ್ಲ ರಡ್ಡು ಸಾಲತೆ ಓ ನಾವರದಲ್ಲಿ ಸಾಲದ ಬರೀಕ್ ಬಲ್ಲುದ ಮಲ್ಲ ರಡ್ಡು ಸಾಲ ಅಂದ್ ಆಯ್ತ ಬರೀಕ್ ಬಲ್ಲದ ಎಲ್ಲಿರ್ಲಿನ ಸಾಲು ಬೊಕ್ಕ ಬಲ್ಲದ ಮಲ್ಲ ಇರ್ಲಿನ ರಡ್ಡು ಸಾಲು ಬಲ್ಲದ ಇಲ್ಲೇ ಪೂರ ಸಾಲದ ಬರೀಕ್ ಬಲ್ಲದ ಮಲ್ಲ ಒರಿಜಿನ ರಡ್ಡು ಸಾಲ್ ಅಂದ್ ಬಲೆ ಬಲೆ ನಿಖಲ್ ಬಲೆ ಲಿಪ್ಪಲಿ ಅಣ್ಣ ನಾವರದ ಬಲ ಸಾಲಗಳು ಬಲೆ ಮಡಂತ್ಯಾರು ಆಭರಣ ನಿವಾಸ ರಾಜೇಶ್ ಆಭರಣಗಳ ವೇಣೂರು ಪರನೀರು ಬರ್ಕೆ ಲವಶಾಂತಿ ಭಟ್ರಗಳ ಅಣ್ಣ ಬಲೆ ನಿಖಲ್ ಕರೆಕ ಬಲೆ ರಡ್ಡು ಬಾಲಕಲ್ಲ ಆಯ್ತು ಬರೀಕೆ ಕನ್ನಡ ಕೆಟ್ಟ ಪಾಲ್ತ್ಯಾರದಕಲ್ಲ ಬೋಳದ ಗೊತ್ತು ಬಿ ಅಡೆಗೆ ಉಂತಲೆ ಒಂಚೂರು ಗಟ್ಟಿ ಮಲ್ಸುತ್ತಲ್ಲ ಅಡಿಗೆ ಅಡೆಗೆ ಉಂತಲೆ ನಡಪ್ಪ ಒಂದು ಪೊರ್ಚು ಉಂತಲೆ ದುಃಖ ಅಡೆಗೆ ಬಿಡ್ತಾರೆ ಶ್ರೀಪಳಾಲಿ ಬಿರಾವು ಗೊತ್ತು ಪ್ರಶಾಂತ್ ಶೆಟ್ಟರ್ನ ಒಂದಿನ ನಂಬರ್ ದರ್ಲು ಸೂರ್ಯ ಕರೆಡ್ ಚಂದ್ರ ಕರೆಡ್ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ಒಂದಿನ ನಂಬರ್ ದರ್ಲು ಸೂರ್ಯ ಕರೆತ್ತ ಶ್ರೀಪಳಾಲಿ ಬಿರಾವು ಗೊತ್ತು ಪ್ರಶಾಂತ್ ಶೆಟ್ಟರ್ನ ಒಂದಿನ ನಂಬರ್ ದರ್ಲು 11:49 ಅಣ್ಣ ಮಳಂತ್ಯಾರದಕ್ಕಲ್ಲ ವೇಣೂರು ಪರನೀರು ಬರ್ಕದಕ್ಕಲ್ಲ ಬಲೆ ವೇಣೂರು ಪರನೀರು ಬರ್ಕದಕ್ಕಲ್ಲ ಬಲೆ ಕರೆಕ ಬಲೆ ಅಣ್ಣ ವೇಣೂರು ಪರನೀರು ಬರ್ಕದಕ್ಕಲ್ಲ ಕರೆಕ ಬಲೆ தாய் தடமல் போறது ಮಡಂತ್ಯಾರು ಆಭರಣ ನಿವಾಸ ರಾಜೇಶ್ ಆಭರಣ ಇರಲು ಸೂರ್ಯ ಕರೆಟ್ ವೇಣೂರು ಪರನೀರು ಬರ್ಕೆ ಲವಶಾಂತಿ ಭಟ್ರನೆರಲು ಚಂದ್ರ ಕರೆಟ್ ನೇತ ಬರೀಕ್ ಕನ್ನಡಗಟ್ಟೆ ಪಾಲ್ತಿಯರ ಆನಂದ್ ಶೆಟ್ಟರ್ ನಿರ್ಲಗಲ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಎರಡನೇ ನಂಬರ್ದಲ್ಲೂ ತಯಾರಾದ ಬರಡು
ನೆನಪು ಅಣ್ಣ ಪೆರಿಂಜೆ ಪ್ರಮೋದ್ ಕೋಟ್ಯಾನ್ ಈ ತರಕ್ಕೆ ಬರೋಡು. ಬಲೆ ನಿಖಿಲ್ ಹೋದಂತಾರ ಕನ್ನಡಗಟ್ಟೆ ಪಾಲ್ತಿಯಾರ ತಕ್ಕಲ್ಲ ಬೋಳದ ಗೊತ್ತಗಲ್ಲ ಬಲಣ ಕನ್ನಡಗಟ್ಟೆ ಪಾಲ್ತಿಯಾರ ಬೋಳದ ಗೊತ್ತು ಬೈ ಐತೊಬ್ಬರಿಗೆ ಕಾರ್ಕಳ ಗಾಂಧಿ ಮೈದಾನ ಪೇಟ ಮನೆಯೇ ಗುರಾಣಿ ಕೆರೆ ಕೋಡಿಯಲು ಹೊಸ್ಮಾರು ಸುರೇಶ್ ಬಿ ಬೆಳವಾಯಿ ಕಂಡಿಗೆ ನಾವರ್ದ ಮಲ ಸಾಲದ ಬೇರೆಕೆ ನಾವರ್ದಲ್ಲಿ ಸಾಲದಕ್ಕಳನ್ನು ನಿಖಲ್ತಾರ ಅವರು ಅಡೆಗುಂತಲೆ ಕುಂತಲೆ ಬರ್ತಾರೆ. ಮಣತ್ಯಾರು ಆಭರಣ ನಿವಾಸ ರಾಜೇಶ್ವರ್ ನೆರ್ಲು ಸೂರ್ಯ ಕರೆಟ್ ವೇಣೂರು ಪರ ನಿರ್ಬರ್ಕೆ ಲವ ಶಾಂತಿ ಬಟನ್ ನೆರ್ಲು ಚಂದ್ರ ಕರೆಟ್ ಚಂದ್ರ ಕರೆತ ವೇಣೂರು ಪರನೀರು ಬರ್ಕೆ ಲವ ಶಾಂತಿ ಪಟನ್ನೆರ್ಲು 12:41 12:66. ಅಣ್ಣ ಬಲೆ ಬೋಳದ ತಗೊಳ್ಳಿ ಬೋಳದ ಗೊತ್ತ ಬೈ ಬಲೆ ಬಲೆ ಅಣ್ಣ ಕರೆಕ ಬಲೆ ಬೋಳದ ಗೊತ್ತಗಲು ಬಲೆ
ಬಲೆ ಬಲೆ ಕೆರೆಗೆ ಬಲೆ ಕೆರೆಗೆ ಬಲೆ. ಕನ್ನಡಿಗಟ್ಟೆ ಪಾಲ್ತಿಯವರು ಆನಂದ್ ಶೆಟ್ಟರ್ ನೆರಳು ಚಂದ್ರ ಕರೆಟ್, ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ ನೆರಳು ನಂಬರ್ದಲ್ಲೂ ಸೂರ್ಯ ಕರೆಟ್. ನೇತ ಬರೀಕೆ ಕರ್ಕಳ ಗಾಂಧಿ ಮೈದಾನ ಪೇಟ ಮನೆ ಧೃತಿಕ್ ರೂಪ ತರುಣತ್ತೆ ಒಡಗಿರ್ನ ಒಂಜಿನ ನಂಬರ್ದಿಲ್ಲ ಗುರಾಣ್ ಕೆರೆ ಕೊಡಿಯಲ್ ಗಿರೀಶ್ ಪೂಜಾರ್ ನೆರಳು ನಿಕಲ್ತಾ ಇರೋದು ಬಲೆ ಆಯ್ತು. ಬರೀಕೆ ಹೊಸ್ಮಾರ ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನ ಎರಡ ನಂಬರ್ದಲ್ಲಿಗಿಲ್ಲ ಬೆಳವಾಯ್ಕಣಿಗೆ ಬಾಳಿಕ ಮನೆ ರತ್ನಾಕರ್ ಶೆಟ್ಟರ್ಗಿಲ್ಲ. ನೇರವಾಗಲಿ ಅಣ್ಣ ಕಾರ್ಕಳ ಗಾಂಧಿ ಮೈದಾನದಲ್ಲ ಗುರಾಣ್ ಕೆರೆ ಕೋಡಿಯಲ್ಲಿ ತಗೊಳ್ಳಿ ಕರೆಗೆ ಬಲೆ ಆಯ್ತು. ಬರೀಕ ಹುಸ್ಮಾರ ಸೂರ್ಯಶ್ರೀ ಬಿ ಬೆಳವಾಯಿ ಕಣ್ಣಿಗೆ ಬಾಳಿಕೆ ಮನೆ ನಾವರ್ದ ಮಲ ಸಾಲದ ಬರೀಕ ನಾವರ್ದ ಎಲ್ಲಿ ಸಾಲು ನಾವರ್ದಲ್ಲಿ ಸಾಲ ತಕ್ಕಲನ್ನ ತಯಾರದ ಬಲೆ ಎಲ್ಲರ ದೊಂಡರಂಗಡಿ ದಿಲೀಪ್ ಕುಮಾರ್ ನೆರಳ ವಾಲ್ಪಾಡಿ ಹಾಲಾಜೆ ಪ್ರಶಾಂತ್ ಲಾರೆನ್ಸ್ ಸಲ್ಲಂಟ್ರ ಒಂಜಿನ ನಂಬರ್ದಲ್ಲಾಗಿಲ್ಲ. ಬೆಳ್ತಂಗಡಿ ಹಚ್ಚಿನಡ್ಕ ಪಪ್ಪು ಸೈಮಶಾಯಂಡ್ರನ ಎರಡ ನಂಬರ್ದಲ್ಲಾಗಿಲ್ಲ. ಕೆಳಗಿನ ಕೋಟಕಾರ ಗೊತ್ತು ಮಾಸ್ಟರ್ ದಿಯಾನ್ ರೈಕ್ಲಾಗಿಲ್ಲ. ಕೊಡವೂರು ಕಂಬಳಕಟ್ಟ ಪಂಚರತ್ನ ಬೈಲು ಮನೆ ಸಂತೋಷ್ ಶೆಟ್ರಗಿಲ್ಲ. ಶಿವರದ ಮಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಣಾರಣ ಒಂಜಿನ ನಂಬರ್ದಲ್ಲಾಗಿಲ್ಲ. ವಾಲ್ಪಾಡಿ ಹಾಲಾಜೆ ಪ್ರಶಾಂತ್ ಲಾರೆನ್ಸ್ ಸಲ್ಲಂಟ್ರನ ಎರಡ ನಂಬರ್ದಲ್ಲಾಗಿಲ್ಲ. ವಿಟ್ಲವರ ಪಾದ ಮೀರಾ ರಮೇಶ್ ಗೌಡರಗಿಲ್ಲ. ಅಳದಂಗಡಿ ಪದ್ಮಾಂಬ ನಾಗ್ಕುಮಾರ್ ಚೈನ್ಯರಗಿಲ್ಲ. ರಂಜಾಳ ಕುದ್ರಾಡಿ ಶಿವಕೃಪ ವಿದ್ಯಾನಂದ ಹೆಗ್ಡೆರಗಿಲ್ಲ. ವೇಣೂರು ಮೂಡುಕೋಡಿ ಗ್ಯಾನ್ ಗಣೇಶ್ ನಾರಾಯಣ ಪಂಡಿತರ್ನರಗಿಲ್ಲ. ಯರ್ಮಾಳ ಪುಚ್ಚೋಟ ಬೀಡು ಬಾಲಚಂದ್ರ ಲೋಕಾಯ್ ಶೆಟ್ರನ ಮೋಜಿನಿ ನಂಬರ್ದಲ್ಲಾಗಿಲ್ಲ. ನನಗಳು ಪಿರಮಲ್ ಪರ ಚಂದ್ರಕರ್ತಗಳು ಪಿರಮಲ್ ಪರ ಬರೀ ಪಿರಬಲೆ ನಿಖಲ್ ಮುಲಂತಲೆ ಕನ್ನಡಿಕಟ್ಟೆ ಪಾಲ್ತಿಯಾರ ಆನಂದ್ ಶೆಟ್ಟರ್ನರ್ಲು ಚಂದ್ರ ಕರೆಟ್ ಸೂರ್ಯ ಕರೆಟ್ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ಎರಡನೇ ನಂಬರ್ದಾರ್ಲು ಬುಡಗೆ ಪುನಃ ಪಕರ್ಲೆ
ಬಲೆ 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 ಬಿಡ್ರಾನೆ ರೆಡ್ ಫಾಲ್ಸ್ ಬಿಡ್ರಾನೆ ಬಲೆ ಬಲೆ ಲೆಪ್ಪಲ ಬಲೆ ಬಲೆ ಲೆಪ್ಪಲೆ ಕನ್ನಡಿಗ ಟಿಪ್ಪಾಲ್ತಿಯವರ ಆನಂದ್ ಶೆಟ್ಟರ್ನಲ್ಲೂ ಚಂದ್ರ ಕರೆಕ್ಟ್ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ 2 ನಂಬರ್ದಲ್ಲಿ ಸೂರ್ಯ ಕರೆಕ್ಟ್ ಬಿಡ್ರಾನೆ ರೆಡ ಬಾಲಕ ಬಿಡ್ರಾನೆ ಕೇರಳ ಹುಂತವರ ಪನ್ನಡು ಅಂತ ಕೊರಡು
ಉಂತಡು ನಡಪ ಒಂದು ಫಾರಜು ಉಂತಲೆಡೆಗೆ ನಡೆಗುಂತಲೆ ನಡಪ ಒಂದು ಫಾರೆಜ್ ಎಡೆಗೆ ಉಂತವರಪ್ಪ ನಡೆ ಉಂತವಡು ಲೆತ್ತು ಉಂತವಡು ಲೆತ್ತು ಉಂತವಡು ನಿಗಲು 11 ಫಾರೆಜ್ ಲೆತ್ತು ಉಂತವರಪ್ಪ ನಡೆ ಉಂತವಡು ಪತ್ತೊಂದು ಪೌಂಡ್ ಆಪುಂಡ ಕನ್ನಡಗಟ್ಟೆ ಪಾಲ್ತಿಯರ ಆನಂದ್ ಶೆಟ್ಟರ್ನಲ್ಲೂ ಚಂದ್ರ ಕರೆಟ್ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ 2 ನಂಬರ್ದಲ್ಲಿ ಸೂರ್ಯ ಕರೆಟ್ ಅಣ್ಣ ರೆಡ್ ಪಾಲ್ತಕ್ಲ ಎರ್ಲೆ ಉಂತವರಪ್ಪ ನಡೆ ಉಂತಾದ ಕೊರಡು ರೆಡ್ ಕರೆ ತಕಲ್ ದುಮ್ಮು ನಮ್ಮ 11 ಬಾರಜ್ಜಿ ಹಲೋ ಒಂದು 2 ಸಾಲ ಬೇಗ ಬಿಡ್ಪಾರಿ ಒಂದು ದಾದ ಒಂದು ಕತೆ ಹಂಚಿನ ಒಂದು ನಮ್ಮ ಆತಿಗೆ ದಾದ ಹೆಣ್ಣು ಮಲ್ತೊಂದಿಪ್ಪ ಕಂಬಳ ಮಾಡ್ಪ ಐಕೊಂದು ಶಿಸ್ತನ್ ದಾಲ ಇಜ್ಜೇನ ಹಲೋ 147 ಜೊತೆ ಎರಲು ಕೂಟೋಡು ಪಾಲ್ ಪಡೆದ 7 ಜೊತೆ ತಕ್ಲು 1 ಗಂಟೆ ಬಲ್ತಾರ 140 ಜೊತೆ ತಕ್ಲು ಬೇಗ ಬಿಡ್ಲಿಕ್ಕೆ ಅರ್ಥ ಉಂಟು ಗಡಿಯಾರ ಬೇತೆ ಕೊಡ್ತು ನಿಗ್ಲಿ ಪೋ ಐನಾಣ್ಲವ್ರ ಇಚ್ಛಾ ತೂಪರ ಆಲ್ಮಲ್ ಪೊಡ್ಚಿ ಬರ್ಪಿ ವರ್ಷಗಳ ಬೋಡವು ನಮ್ಮ ಈ ಕಂಬಳಕೂಟಗ ಬಂಟ್ವಾಳ ಪುರಸಭೆತ ಅಧ್ಯಕ್ಷರಾಯನಿಂಚಿನ ಶ್ರೀಯುತ ವಾಸು ಪೂಜಾರಿ ಲೊರಟೆ ಪದವು ಇಮರು ಆಗಮಿಸಿದರು ಇಮರಿಗೆ ನಮ್ಮ ಮಾತೇರ ಪರವಾದ ಹಾರ್ದಿಕವಾದ ಸ್ವಾಗತ ಬಯಸುವುದಿಲ್ಲ ಯಾರು ನಿಜವಾದ ಪುರಸಭೆತ ಅಧ್ಯಕ್ಷರು ಈ ರಾತ್ರಿಗೆಲ್ಲಕ್ಕೊಂದು ಬರ್ತಿರತ್ತ ಇಮರಿಗೆ ಕಂಬಳದ ಗೌರವಾಧ್ಯಕ್ಷರಾಯನ ರಕ್ಷಿತ್ ಶಿವರಾಮರು ಕಂಬಳದ ಶಾಲೆ ಪಾಡ್ದು ಸ್ವಾಗತಿಸೋಡು ಬಂದು ವಿನಂತಿ ಮಾಡ್ತಿಲ್ಲ ಹಲೋ ಅಡೆಗುಂತಲೆ ಏತು ಬರ್ತು ಬಿಡೋಲಿ ಒಂದು ಅಂದಾಜಿ ಬರೋದಿಲ್ಲ ಗಡಿ ಬಿಟ್ಟಿಜ್ಜಿ ಒಂದು ಪೊರ್ತು ಬಂಡರ್ನ ನರಮಣಿ ಸರ್ತಾನ್ಲ ಇಪ್ಪೋಲಿ ಅತ್ತ ನನಗೆ ಉಂಟವಡು
ಅಣ್ಣ ರಡ್ಡು ಪಾಲ್ದಾಗಲ್ಲ ಗಂಟೆ ಅಂತ ಹೇಳ್ತು ರಡ್ಡು ಪಾಲ್ದಾಗಲ್ಲ ದುಂಬಿ ಬೇರೆ ಫೋನ್ ದೇಪಣ ರಡ್ಡು ಪಾಲ್ದಾಗಲ್ಲ ಆಪಿಡಕ್ಕೆ ಬಲೆ ಸರಿ ಮಲ್ತಂ ಬಲೆ ಒಟ್ಟು ಬಲೆ ರಡ್ಡು ಪಾಲ್ದಾಗ ಒಟ್ಟು ಬಲೆ ಲೆತ್ತು ನೀ ಬಲೆ ಬಲೆ ಒಟ್ಟು ಬಲೆ ರಡ್ಡು ಪಾಲ್ದಾಗ ಒಟ್ಟು ಬಲೆ ಲೆತ್ತು ನೀ ಉಂತಲೆ ಅಡಿಗೆ ಸರಿ ಮಲ್ತು ಉಂತಲೆ ಅಡಿಗೆ ಅಡಿಗೆ ಸರಿ ಮಲ್ತು ಉಂತಲೆ ಅಣ್ಣ ರಡ್ಡು ಪಾಲ್ದಾಗಲ್ಲ ಸಹಕಾರ ಕೊಡು ಪ್ರತಿ ಸರ್ತಿಲ್ಲ ದುಂಬ ಬೇರೆ ಕೊಂಡು ಆಪುಜುಂದು ಪೊಡ್ತಾನ್ ರಡ್ಡು ಪಾಲ್ದಾಗಲ್ಲ ಕನ್ನಡಕಟ್ಟೆ ಪಲ್ತಿಯರು ಆನಂದ ಶೆಟ್ಟರ್ನಿರ್ಲು ಚಂದ್ರ ಕಿರೀಟುಲ್ಲ ಸೂರ್ಯ ಕಿರೀಟ ಬೀಳೋದು ಗೊತ್ತು ಸತೀಶ್ ಶೆಟ್ಟರ್ನ 2ನೇ ನಂಬರ್ ಇರ್ಲಿಲ್ಲ ಒಟ್ಟು ಬಲೆ ರಡ್ಡು ಪಾಲ್ದಾಗ ಒಟ್ಟು ಬಲೆನಾ ಲೆತ್ತು ನೀ ಒಟ್ಟು ಬಲೆ ರಡ್ಡು ಪಾಲ್ದಾಗ ಒಟ್ಟು ಬಲೆ ಅಣ್ಣ ಕಂಬಳದ ಎಲೆಕ್ಟ್ರಿಷಿಯನ್ ನಕಲು ಎರಲಾವು ಮುಲ್ಪೊಂಜಿ ವೇದಿಕೆದ ಬರಿಟ್ಟು ಒಂಜಿ ಕರೆಂಟದ ಕಂಬ ಉಂಡು ಐಟು ಒಂಜಾತು ವಯರ್ ಮಾತ ನೇಲೊಂದುಂಡು ಆ ವಯರ್ ಅಂದು ಮುಟ್ಟು ತುಯ್ಯರೆ ಗೊತ್ತುಜಿ ಕರೆಂಟ್ ಉಂಡು ಐಟ್ ಅಂಚದ ಇನ್ನೊಂದು ಬತ್ತು ತುಯ್ಯರಟೆ ಎಡ್ಡೆತ್ತಂಡು ಎಲ್ಲ ಕೈತಲ್ಲ ಮುಟ್ಟೋಡ್ಜ ನಾವೇ ಉಮೇದಿತ್ತಿನ ಮುಟ್ಟಲೆ ಎನ್ನದಲ್ಲ ಆಕ್ಸೇಪಜ್ಜಿ ಹಲೋ ಅರ್ಜೆಂಟ್ ಮಲ್ಪೊಡ್ಜಿ ಅಮಸರ ಮಲ್ಪೊಂಡು ಬೊಡ್ಚಿ ತಡ ಆತುಜಿ ಯುಗಾದಲ್ಲೇ ಕೂಡ 2-3 ದಿನ ಕಂಬಳ ಮಲ್ಪಕ ಮೂಲೆ ಎಂಚಲ್ಲ ಬೋಟಿಂಗ್ ಬೊಕ್ಕೊಂಜಿ ನೀರು ತೊಂದರೆ ಇಜ್ಜಿ ಕಂಬಳಕ್ಕೆ ಬೋರ್ಡ್ ಆಯ್ನಿ ನೀರೇಲು ವ್ಯವಸ್ಥೆ ಅಂಚ ಅದು ನನ್ನ ಕಂಬಳಲ್ಲಿ ದಿಂಜ ಇಜ್ಜಿ ಒಂಜಿ 2-3 ಕಂಬಳಲ್ಲಿ ಇಪ್ಪುನು ಐದು ಬೊಕ್ಕ ನಮ್ಮ ನೆನಪನಗೆ ದಾದ ಮಲ್ಪುನು ದೊನೆ ಒಂಜಿ 2-3 ದಿನದ ಮುಂದರಿಪುಗ ಅವಂದ ಅಣ್ಣ ರಡ್ಡು ಪಾಲ್ದಾಗಲ್ಲ ದಾದಾ ಒಂದು ದುಂಬಿ ಪಿರ ಫೋನ್ ದೆಪ್ಪನ ದಾದಾ ಬಿಡ್ರಿಜ್ಜೆ ಅಕಳೊಂದು ಕೇಳಲೆ ಬಿಟ್ರೆ ಉಂಡ ಅಂದ ಆತೆ ಒತ್ತಾಯ ಮಲ್ಪುನ್ ಬಿಡ್ತಿ ಇರ್ಲುದಾರ ಕರೆಕ್ಟ್ ಬತ್ತೊಂಜಿ ಅರ್ಧ ಗಂಟೆ ಹಿಡಿದು ಮಿತ್ತ ಅಂಡ ನಮಕೇ ನೋಡು ಮುಕ್ಕಲೊಂದು 3/4 ಗಂಟೆ ಆಯ್ನತ್ತೆ ಎತ್ತ ಅಂಚದ ಕೇಳು ಬಿಡ್ಚಿ ದಾದೇನೆ ಕೊಂಚ ಅರ್ಥ ಉಂಡ
ಗಂಟೆ ಕಟ್ಲೆ ರಡ್ಡಿ ಇರಲಿ ಒಂದು ಕರೆಕ್ಟ್ ಅಂತ ಒಂದು ಬಾಕಿ ತಕ್ಕಲೆ ಪೂರ ತೂಪ ಬರತ್ತ ನಿಕ್ಲೆ ದಾಲ ಅಂದಾಜೆ ಆಪ ನಿಕ್ಲೆಗೆ ಏನು ಉಂತುಜಿ ನಮ್ಮ ಮಕ್ಕಳ ಗೊತ್ತುಂಡು ಏತ ಬಟ್ಟು ಉಂತುಜಿ ಉಡುಪಿರ ಹಲೋ ಹಲೋ ಯಾನ್ ಆ ತಾರೀಕು ತೂಪಿನ ಮುಲ್ಪ ಕಂಬ ಉಂಡು ಐನ್ ತೂಪಿನ ಅಂದು ಗೊತ್ತಾಪಜಿ ಮಾರ ಆಯ್ತು ಸುತ್ತಮುತ್ತ ಜನ ಉಳ್ಳಿರಿ ಅಂದ ತಾಯ್ಕಂಡ ಒಂಚ ಕೆಲವು ಜನ ಉಳ್ಳಿರಿ ನೆಟ್ಟು ಉಂಡ ಕರೆಂಟ್ ಉಂಡಜ್ಜ ಅಂದ ಸ್ಯಾಂಪಲ್ ತೂಪಿನ ಉಳ್ಳಿರಿ ಅಕಲ್ನ ರಗಳೆತ್ತಿ ಅಂದ ಮಣಿಪನ್ನೆ ಉಂದೊಂಡಾವೆ ಚೋದ್ಯ ಎಪ್ಪುಂಡು ನೆಟ್ಟು ಕರೆಂಟ್ ಉಂಡಾಜ್ಜ ತೂಕ ಅಂದು ಒಲ್ಲ ತೂಯರ್ ನವಿನಿ రెడ్ బల్ ఒట్టు బలేనా లిత్తు లిత్తు నీ ఉత్తు ఉండ ఆపండా బలే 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 లిత్తు లిత్తు నీ లిత్తు లిత్తు నీ ನಿಖಿಲೇಂಜಿ ನಮ್ಮ ಯಾನು ಈ ಮೇಗೆ ತೂತಿರೇಂಜಿ ಮಾರೆ ವಿಷಯಾಂತರ ಆ ವೈರ್ ಕೈಟ್ ಕೊರ್ಲಿ ಸರಿ ಆಪುನ್ ಪೂರ ಹಲೋ ಹಲೋ ಸರಿ ಮಲ್ಪಲಿ ಅಡಿಗೆ दादा प्रति सर्ति आते जाते जो दादा बिड्रज ये पापड़ केळलेवरा ಒಂಜಿ ಸೆಕೆಂಡ್ ಉಂಟದು ಕೊರ್ಲೆ ಇದು ರಡ್ಡು ಬಲ್ಲೆಗಳ ಬಿಡ್ರೆ ಬರೋಡು ಆಪ್ನಾಕಿನ ಬರೋಡು ಸರಿ ಮಲ್ತಂದು ಬಲೆ ಬಲೆ ಒಟ್ಟು ಬಲೆ ರಡ್ಡು ಬಲ್ಲೆಗಳ ಒಟ್ಟು ಬಲೆನಾ ಇತ್ತೆ ಈತ ನೆಟ್ಲ ಒಟ್ಟಿಗೆ ಬತ್ತಿನ ಇಜ್ಜ ದುಂಬು ಪತ್ತೊಂದು ಪೌಂಡ ಪಂಡ್ರೆ ಜೊತೆ ಇತ್ತೆ ಇರು ಒಟ್ಟಿಗೆ ಬಲೆಯನ್ನು 10 ಸರ್ತಿ ಪಂಡರತ್ತಿ ಅಂತೆ ಏ ಪಾಂಡಲ್ ಒಟ್ಟಿಗೆ ಬತ್ತೀರ ಬರ್ಪೇರಿ ಗಂತು ಮುಟ್ಟ ಬನ್ನ ಸರಿ ಬರ್ಪೇರಿ ಬೊಕ್ಕ ದುಂಬು ಪತ್ತೊಂದು ಪೂಪಿರತ್ತ ಬೊಕ್ಕ ಅಕಲ್ ಚಕ್ರಪ್ಪನು ಓ ಬೊಕ್ಕ ಅಕಲ್ ಚಕ್ರಪ್ಪನ ಜವು ಅಂತ ಮುಳ್ಳು ಬೊಬ್ಬಿಡು ಉಡ್ಪೇರ ಹಲೋ ನಿಕ್ಕೊಂದು ವ್ಯವಸ್ಥೆನ ಇಜ್ಜ ದಾಲ ವ್ಯವಸ್ಥೆನ ಇಜ್ಜ ಅಗಲಿಗೆ ಪುನಃ ದಬ್ಬುಡ ಓ
ಪಂಪನಾಥ ಪಂಡ ನನ್ನ ಅಗಲಿಗೆ ಅದಾಗ ಪುಸೂರು ತಾಪುಂಡ ಫ್ಲಾಗ್ ಇಡೀರ ಅಜಿತಣ್ಣ ಉಳ್ಳೇರ ಓ ಫ್ಲಾಗ್ ಅಜಿತಣ್ಣ ಅಜಿತರೆ ಫ್ಲಾಗ್ ಇದು ಚೇರಡು ಕುಲ್ಲೆ ಉಂತದು ಎಂಕುಲು ರೆಡಿ ಆತ ಬುಡುಪಲ್ಲೇನು ಬಣ್ಣ ಬಿಡ್ಲಿ ಪೊಕ್ಕಡ ಈತ ಬರುತ್ತೆ ಕಾಪುನಕ್ಕೆ ಅರ್ಥನೇ ಜನಕ್ಕೆ ಒಂದು ಎರು ಗಂತನು ಒಂದು ಮಂಡ ಒಂದೇ ತಡ ಅಂದಪ್ಪ ಉಪ್ಪುಗ ಅಂಡ ಈತ ಬರ್ತಲ್ಲ ಬಲೆ ಬಲೆ ಲೆತ್ತು ಒಟ್ಟು ಬಲೆ ಕನ್ನಡಿಕಟ್ಟೆ ಪಾಲ್ತ್ಯಾರದ ಕುಲ್ಚಂದ್ರ ಕರೆಟ್ ಬೋಳದ ಗುತ್ತು ಬಿ ಸೂರ್ಯ ಕರೆಟ್ ಸೂರ್ಯ ಕರೆತ್ತ ಬೋಳದ ಗುತ್ತು ಸತೀಶ್ ಶೆಟ್ ನರಡ ನಂಬರ್ ತೆರಲು ಬೋಳದ ಗುತ್ತು ಸತೀಶ್ ಶೆಟ್ ನರಡ ನಂಬರ್ ತೆರಲು 1180-1201 ಕಾರ್ಕಳ ಗಾಂಧಿ ಮೇಳದಾಗಲ ಗುರುವಾಣಿ ಕರೆದಾಗಲ ಬಲೆ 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 ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ರಿತಿಕ್ ರೂಪಾ ತರಣಾಥ್ ದೇವಡಿಗೆರ ವಿಜಯನಂಬರದವರು ಚಂದ್ರ ಕಿರೆಟುಲ್ಲ ಸೂರ್ಯ ಕಿರೆಟ್ ಗುರುಣಿಕೆರೆ ಕುಡಿಯಾಲು ಗಿರೀಶ್ ಪೂಜಾರ್ ನೇರುಲ್ಲ ಆಕಿರಿ ಜಾಗಿರಿಜಿ नार पकड़ ली
ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ಧೃತಿಕ್ ರೂಪ ತಾರನಾಥ್ ದೇವಾಡಗಿರ್ ನೆರಲು ಚಂದ್ರ ಕರೆಟುಲ್ಲ ಸೂರ್ಯ ಕರೆಟ್ ಗುರುವಾಯನ್ ಕೆರೆ ಕೋಡಿಯಲು ಗಿರೀಶ್ ಪೂಜಾರ್ ನೆರಲು ಲದೆ ಹಲೋ ಕರೆಕ್ಟ್ ಇರ್ಲು ಗುರುವಾಯನ್ ಕೆರೆಲ್ಲ ಕಾರ್ಕಳ ಗಾಂಧಿ ಮೈದಾನ ಲತ ಹೊಸಮಾರು ಸೂರ್ಯದಾಗಲ್ಲ ಬೆಳುವೆ ಕಂಡಿಗೆ ತಗಲ್ಲ ಬಲೇನಾ ಕರೆಕ್ಟಲ್ಲ ಬಲಿ ನಾವ್ರದ ಮಲ್ಲ ಇರಲ ಸಾಲ ಬೇಕು ನಾವ್ರದ ಎಲ್ಲಿ ಇರಲ ಸಾಲ ಅಣ್ಣ ನಾವ್ರದ ಎಲ್ಲಿ ಇರಲ ನಿಜ ಮಾಡ್ರಾಗ್ಲು ತಯಾರ್ದು ಪಡೋಣ ಅಣ್ಣ ನಡುಗಂಡು ಇಡ್ತೀನಿ ಒಂಚೂರು ಪರಿವಂತಲೇನ ಹಲೋ ನಾಯರ್ ಪಗರ್ದಾಣತಿ ನಾರ್ ಪಗರ್ದಾನ್ ಅಣ್ಣ ನಡುಗಂಡು ಇಡ್ತೀನಿ ಒಂಚೂರು ಪರಿವಂತಲೇನ ಅಣ್ಣ ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ಧೃತಿಕ್ ರೂಪ ತಾರನಾಥ್ ದೇವಾಡಗಿರ್ ನೆರಲು ಚಂದ್ರ ಕರೆಟುಲ್ಲ ಸೂರ್ಯ ಕರೆಟ್ ಗುರುವಾಯನ್ ಕೆರೆ ಕೋಡಿಯಲು ಗಿರೀಶ್ ಪೂಜಾರ್ ನೆರಲುಲ್ಲ ನೇತ ಬೆರಿಗೆ ಹೊಸಮಾರು ಸೂರ್ಯ ಶ್ರೀ ರತ್ನ ಸದಾಶಿವ ಶೆಟ್ರು 2ನೇ ನಂಬರ್ ನೆರಲುಲ್ಲ ಬೆಳವಾಯಿ ಕಂಡಿಗೆ ಬಾಳಿಕೆ ಮನೆ ರತ್ನಾಕರ್ ಶೆಟ್ರಲ್ಲ ತಯಾರಾವಡು ಬಲಿ ಬಲಿ ನೆತ್ತಿ ರೆಡ್ ಬಲ್ಲ ಒಟ್ಟು ಬಲ್ಲನ ಬಲಿ ಬಲಿ ಹಲೋ 32ನೇ ವರ್ಷದ ವೇಣೂರು ಪೆರುಂಬಳದ ಕಂಬಳ 2014 ಕಂಬಳ ವರ್ಷ ಆಪೂಜಿನ ಪಣ್ಣಗ ನಾವು ಮಾತ ಇನ್ನಿಲ್ಲ ನೆನಪು ಮಲ್ಪಡ್ದ ಯಾಕೆಂಡ 2014ನೇ ಇಸವಿದ ಕಂಬಳ ಖಾಲಿ 2 ದಿನದ ತಯಾರಿಡೆ ಆತಿನ ಕಂಬಳ ಕಂಬಳ ಈ ವರ್ಷ ಆಪೂಜಿನ ಪನ್ನಗ ಆನಿದ ದಿನೊಟ್ಟು ಅಂಕರ್ಜಾಲ್ ಶ್ರೀನಿವಾಸ್ ಶೆಟ್ರು ಅಧ್ಯಕ್ಷರಾದಿತ್ಯರು ಬಂಟ್ವಾಳ ಮಹಾಕಾಳಿ ಬಿಟ್ಟು ಸೀತಾರಾಮ್ ಶೆಟ್ರು ಒಟ್ಟಿಗೆ ಯಾನಲ್ಲ ಪೋದು ಸ್ವರ್ಗೀಯ ಬಂಗೇರಡು ಪಂಡ ಬೆಂಗಳೂರು ಪೆರುಂಬಳದ ಕಂಬಳ ಉಂತೆರೆ ಬಲ್ಲಿ ಮಲ್ಪುಡ್ 2 ದಿನೊಟ್ಟು ಮಲ್ಪೆರೆ ಸಾಧ್ಯ ಉಂಡ ಬರೋದಿಲ್ಲ ಇರ್ಲ ಎಡ್ಡೆ ವಿಷಯ ಪಣ್ಣಗ ಇರಗ್ಲ ಆಪಲ್ಲಿ ಕೊಡ್ತೀರಾ ಬರೋದಿಲ್ಲ ರೀ ಸಂದರ್ಭ ಅಂಚ 2 ದಿನಟ್ಟು ವೇಣೂರು ಪೆರುಂಬಳದ ಒಂದು ಕಂಬಳ ಸಂಘಟನೆ ಅದು ಆ ಕಾಲೋಡು ಮಲ್ದಂಡು ಇನ್ನಿಲ್ಲ ವಸಂತ ಬಂಗೇರ್ ನೆನಪು ದಿವಡಾಯನ ವಿಷಯ ಎಂಚಿನ ಅಂದ್ಪಂಡು ಮಲ್ಪಲೆ ಯಾನು ಉಲ್ಲೆ ಅನ್ಪಂಪಿನ ಆ ಪಾತೆರ ಆನಿ ದಾದ ಪಂತೆರ ಅಂಚಾದ್ರ 32ನೇ ವರ್ಷದ ಕಂಬಳ ಇದನ್ನ 31 ವರ್ಷದ ಕಂಬಳ ಆತು ಆ 2 ದಿನಟ್ಟು ಏತಿ ವ್ಯವಸ್ಥೆ ಮಲ್ಪಲೆ
ಮಲ್ದಿನ ಆ ಕಾಲೋಡು ಜಿಲ್ಲಾ ಸಮಿತಿയുടെ ಭಾಸ್ಕರ್ ಕೋಟೆ ಅಂದ್ರೆ ಅಧ್ಯಕ್ಷರಾದಿತ್ತೇರು ಎಂಕಲ್ನ ಪರಿಸ್ಥಿತಿ ಎಂಚ ಅಂದ್ಬಂಡ ಕಕ್ಕೆ ಬದೋಡು ಕಂಬಳ ಸಾರಿ ಕಬಡ್ಡಿದ ಒಂದು ವ್ಯವಸ್ಥೆ ಹೊಂದಿತ್ತು ಅಂಚ ರಡ್ಡು ಸರ್ತಿ ಕಕ್ಕೆ ಬದವು ರಡ್ಡು ಸರ್ತಿ ಪೆರುಮೂಡಾಗಿ ಪೋದು ಬರ್ಪನ ಪರಿಸ್ಥಿತಿ ಇತ್ತು ಭಾಸ್ಕರ್ ಕೋಟೆ ಅಂದ್ರೆ ವಿನಂತಿ ಮಲ್ತದು ಇರ್ ಮೂಲ ಉಂತೋಡು ದಾನೆಲ್ಲ നമ്മുടെ ಈ ವ್ಯವಸ್ಥೆಯಲ್ಲಿ ಮತ್ತೆ ಇತ್ತು ಜಾಪಗ ಇರ್ನ ಲೇಸರ್ ಬೀಮು ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ತಕ್ಕಲು ಚಂದ್ರ ಕೆರೆಟ್ ಸೂರ್ಯ ಕೆರೆಟ್ ಗುರುವಾಯನ ಕೆರೆ ತಕ್ಕಲು ನಾಯರದ ಮಲ್ಲ ವಿಭಾಗದ ಸಾಲು ಚಂದ್ರ ಕರೆತ ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ಧೃತಿಕ್ ರೂಪ ತಾರನಾಥ್ ದೇವಾಡಿಗೆ ನೆರಲು 12:95 13:10 ಉಸ್ಮಾರ್ ಸುರೇಶ್ ದಗಲ ಬೆಳುವಾಯಿ ಕಂಡಿಗೆ ದಗಲ ಬಿಳೆ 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 ಹಲೋ ಅಂಚ ನಾನು ಪಣ್ಣ ಕತೆ ಸಂಪೂರ್ಣ ಮಲ್ತರುವೆ ಅಂಚ ಭಾಸ್ಕರ್ ಕೋಟಿ ಅನ್ರಿ ಆ ಇಡೀ ಕಂಬಳಡು ಶಾಮಿಯಾನ ಪಾಡ್ದಿದ್ದ ಅಲ ಪಾಡ್ದು ಜಾಂಡು ಎಡ್ಡೆ ಮೈಂದಿ ಇತ್ತು ತರಕ್ ಬೈರಾಜ್ ಪಾಡ್ದು ಆ 2014ನೇ ಇಸುವಿದ ಕಂಬಳನ್ ಮಲ್ಪು ಅಲ್ಪ ನಾನು ಇಲ್ಲ ನೆನಪು ಮಲ್ಪಡು ಬಂಟ್ವಾಳ ಮಕ್ಕಳಿ ಬಿಟ್ಟು ಸೀತಾರಾಮ್ ಶೆಟ್ರೇನು ಬಾರಿ ಉಮೇದಿನ ಕಂಬಳ ಪೆರ್ಮುಡದ ಕಂಬಳ ಉಂತೆರೆ ಬಲ್ಲಿ ಇನ್ ಪಂಪುನ ಒಂದು ದೃಶ್ಯಡ್ ಬಾರಿ ಆತ ಕೆಲಸ ಮಲ್ದನಾರು ಇನಿ ಇದಾದ ನಮ್ಮ ಲೇಸರ್ ಬೀಮ್ ನೆಟ್ವರ್ಕ್ ಉಂಡ ನೇತ ಬಗ್ಗೆ ಬೆಂಗಳೂರದ ಕುದುರೆ ರೇಸ್ದ ಟರ್ಫ್ ಕ್ಲಬ್ಗೆ ಪೋದು ಐತ ಇಂಜಿನಿಯರ್ ನಕ್ಲೇನ್ ಮಾತ ತಿಕ್ಕದು ನೇಕ್ ಎಂಚಿನ ಮಾತ ವ್ಯವಸ್ಥೆ ಆವಡು ಐತ ಪಿರೌಡು ಪ್ರಯತ್ನ ಬತ್ತ ಬಂಟ್ವಾಳ ಮಕ್ಕಳಿ ಬಿಟ್ಟು ಸೀತಾರಾಮ್ ಶೆಟ್ರು ಒಂದೊಂದು ಮನುಷ್ಯನೆಲ್ಲ ಕಂಬಳದ ಪಿರವುದ ಯಶಸ್ಸದ ಕೆಲಸಲುಲ್ಲ ಕೆಲವು ಸರ್ತಿ ಅಂಕಲ ಮರತ್ರ ಪೋಪುಂಡು ಏರು ಇಂಚಿನ ಮಲ್ತೀರನ್ನು ಮರತ್ತು ಪೋಪುಂಡು ಅಂತ ದಿನ ಆಯ್ ಬೊಕ್ಕ ಅಂಡ ಕಂಬಳ ಇಂಚೆನೆ ಅವಡು ಕಂಬಳ ಬೇಗ ಮುಗಿಯೋಡು ಪಂಪುಣ ದೃಷ್ಟಿ ಈ ಮಾತ ವ್ಯವಸ್ಥೆಯಲ್ಲಿ ಮಾತ ಮಲ್ದಿಂಡ್ರು ಟರ್ಫ್ ಕ್ಲಬ್ದ ಉಲಾಯಿ ಪೋಡಂಡನೆ ಸುಮಾರು ಸಮಸ್ಯೆ ಉಂಡು ಆತ ಸುಲಭಡು ಮಾತೇರಿಗಳ ಪೋಯರಿಗೆ ಆಪುಜಿ ಅಂಡ ಐಕ್ ಪೂರ ಐತೆ ಪಿರೌಡು ಸುಮಾರು ಜನ ಮಂತ್ರಿನಕುಲ್ಲ ಸಪೋರ್ಟ್ ಮಲ್ದಿರು ಆ ಟರ್ಫ್ ಕ್ಲಬ್ ಪೋದು ಅಲ್ತ ಇಂಜಿನಿಯರ್ ನಕ್ಲೇನ್ ಕಾಂಟ್ಯಾಕ್ಟ್ ಆದ ನೆತ್ತ ಟೆಕ್ನಿಕಲ್ ಇಶ್ಯೂಸ್ ಬುರ ದಾದ ಉಂಡ ಇನ್ ಪೂರ ತಿರೇ ನೋಡ್ರಂಡ ಐತ ಪಿರೌಡು ಕೆಲಸ ಮಲ್ತನಾರು ಮಾಕಾಳಿ ಬಿಟ್ಟು ಸೀತಾರಾಮ್ ಶೆಟ್ರು ಇನ್ನು ಕಂಬಳ ಉಂತುನಾಗ ಕಂಬಳದ ಬಗ್ಗೆ ನಮ್ಮ ದಾಲ ದಾಖಲೆ ಇತ್ತುಜ ನಮ್ಮ ಕೋರ್ಟ್ಗೆ ಬೋರ್ಡ್ ಕೋರ್ಟ್ಗೆ ಹೆಣ್ಣು ನಿಖಲ ದಾದ ಎವಿಡೆನ್ಸ್ ಉಂಡವು ಕುರ್ಲಿಂದ ಆಯ್ದ ಪಾತ್ರಲು ಕೋರ್ಟ್ ನಡಪುಜ ಸಾಧಾರಣ ಆರ್ನ ಅನುಭವ ಇತ್ತಿನ ಮಾತ ವ್ಯವಸ್ಥೆನಲ್ಲ ಈಗ ಪೂರಕವಾದ ವ್ಯವಸ್ಥೆ ಮಲ್ತೊಂದು ಕಂಬಳ ಒರಿಪಾಯರಿಗೆ ದಾದ ನ್ಯಾಯಾಲಯ ದಾದ ಉಂಡ ನ್ಯಾಯಾಲಯ ಕೊರ್ಪನಂಚಿತನ ಡಾಕ್ಯುಮೆಂಟ್ ಇಪ್ಪಡು ಐತೆ ಪಿರವುದ ಉಡೊಂಜಿ ಬೊಕ್ಕೊಂಜಿ ಮಾತ ಆರ್ಥಿಕವಾದ ವ್ಯವಸ್ಥೆ ಎಲ್ಲ ಮಲ್ತಿನಾರು ಸೀತಾರಾಮ್ ಶೆಟ್ಟಿ ಏನ್ ಬಂದೇನು ಉಲ್ಲೇಖ ನಮ್ಮ ಒಲ್ಲ ಮಲ್ದುಜ ಕಂಬಳ ಕ್ಷೇತ್ರ ಕೊರ್ನ ಮಲ್ಲ ಕೊಡುಗೆ ಉಂಡು ಕೆಲವು ದಕ್ಕಲ್ನ ಖಂಡಿತ ನೆನಪು ಮಲ್ಪಡುದ ಯಾಕೆಂಡ ಇದು ಪೊರ್ಲುಡು ನಡತೊಂದಿತ್ತನ ಕಂಬಳನು ನನ್ನ ದುಮ್ಮದ ಪೀಳಿಗೆಗೆ ಕಡಪುಂಡಂಚಿತ್ತನ ವ್ಯವಸ್ಥೆಯನ್ನು ನಮ್ಮ ಮಲ್ಪುಣ ಜವಾಬ್ದಾರಿ ನಂಗೆ ಮಾತೆರೆಗಳ ಉಂಡು ಒಂದು ಪಂಪಿನಿ ಈ ವರ್ಷದ ಕಂಬಳಲ್ಲಿ ಮಾತ ತಡಾಯ ಬೇಗ ಆವಡು ಒಂದು ಪಂಪಿನ ಮಾತ ಜಿಲ್ಲಾ ಸಮಿತಿನ ಮಾತ ಪಾತೆರ್ದು ಮಾತ ಎರ್ಲಿನ ಕುಲ್ಲ ಇತ್ತದು ತೀರ್ಮಾನ ಆತಿನ ಸಂಗತಿಲು ಕಂಬಳ ಬೇಗ ಮುಗಿಯೋಡು 24 ಗಂಟೆ ಕಂಬಳ ಮುಗಿಪೋಡು ಒಂದು ಪಂಪನ ತೀರ್ಮಾನ ನಮ್ಮ ಮಾತ ಬದ್ದಿರಾದಿತ್ತ ಅಣ್ಣ ಕಂಬಳಲ್ಲಿ ತಡಾಯ ಕಂಬಳದ ವ್ಯವಸ್ಥೆ ಮಲ್ಪನಕಲು ಕಂಬಳದ ವ್ಯವಸ್ಥಾಪಕರು ಹಿಡಿದು ಕಂಬಳ ತಡಾಯಿನ ಹತ್ತು ಕೆಲವು ಸರ್ತಿ ಮಲ್ಲ ಆಪಾದನೆಲಿತ್ತ ಕರೆಕ್ಟ್ ಏರ್ಲೈ ಪೂಜಾರಿ ಕಂಬಳ ಮಲ್ಪನಕಲು ಕಂಬಳ ಬೇಗ ಆಪನ ಹೆಂಚ ಅಂದು ಅಂಡ್ ಇತ್ತನ ಕಂಬಳ ಕಂಬಳ ಬೇಗ ಆತು ಜವದಾಯಗ ಒಂದೊಂದು ಪ್ರಶ್ನೆ ಇತ್ತ ಅಪ್ಪಗ ನಮ್ಮ ಮನಸ್ಸು ಮಲ್ತಂಡ ಕಂಬಳನ 24 ಗಂಟೆ 17 ಗಂಟೆ ಮುಗಿತನ ಚರಿತ್ರೆ ಎಲ್ಲ ಉಂಡು 17 ಗಂಟೆ ಮುಗಿತನ ಚರಿತ್ರೆ ಎಲ್ಲ ಉಂಡು ಅಣ್ಣ ಮಂಜುನಾಥ್ ಗೌಡ್ರು ನೋಡೋಣ ಚರಿತ್ರೆಗ ಹತ್ತ ಮುಲ್ಲು ಎರಡು ಕರೆಕ್ಟ್ ಇಲ್ಲ ಆ ರೀತಿ ಗಿಡ ಪೋಯ್ನಿ ಅಂಚ ಬರೋಡು ಅಂಚ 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 ಅದು ಕಂಬಳ ಒರಿಯೋಡು ಒರಿಪಾವಡು
ಬಾರಿ ಆತು ಜನ ವೇದಿಕೆ ಇಡ್ಪಂಡೇರು ಕಂಬಳ ಒಂಜಿ ಆಚರಣೆ ಕಂಬಳ ನಮ್ಮ ಸಂಸ್ಕೃತಿ ಜಾನಪದ ಕ್ರೀಡೆ ಕೋಡೆ ಅಧ್ಯಕ್ಷರು ಒಂಜಿ ಪಾತೆರ ಪಂಡೇರು ಡಾಕ್ಟರ್ ದೇವಿ ಪ್ರಸಾದ್ ಶೆಟ್ಟಿ ಎಂಚ ಕಂಬಳ ಅಂತ ಪಂಡ ಮನೋರಂಜನೆ ಅಂತ ಪಂಪನ ವಿಚಾರ ಬುಡ್ದ ಇಟ್ಟು ಆಚರಣೆ ಮಲ್ಲ ಅಂದು ಖಂಡಿತ ಮನೋರಂಜನೆ ಬೊಕ್ಕ ಮನೋರಂಜನೆಗೆ ಕಂಬಳ ಹತ್ತು ಆಚರಣೆದ ಒಟ್ಟು ಕೊಂಚ ಖುಷಿಯಾಪಿನ ಉಂಡತ್ತ ಇದು ಇಲ್ಲಡ ಒಂಜಿ ಗಮ್ಮತ್ ಮಲ್ಪೋ ನಮ್ಮ ಮನಸ್ಸು ಖುಷಿ ಆಪುಜ ಖರ್ಚೆ ಆಪುಂಡು ಒಂಜಾತ್ ಜನ ಮನಸ್ಸು ಮಲ್ತು ಬೋಪಿರ ಐಟ್ ಒಂಜಿ ಖುಷಿ ಇಜ್ಜ ಉಂಡಪ್ಪ ಅಂಚ ಒಂಜಿ ವ್ಯವಸ್ಥೆ ಮಲ್ತದು ಆಚರಣೆ ಮಲ್ತದು ಆಪನ ಖುಷಿ ಐನ್ ಮನೋರಂಜನೆಯಿಂದ ಇನ್ ಕಲ್ಪನೆ ಮಲ್ಪೆರೆ ಬಲ್ಲಿ ಒಂದು ದಯಗೆ ಅನ್ಪಂಡಿ ಮಂಡ ಕೋಡೆ ಮಧುರದ ಬ್ರಹ್ಮಕಲ ಶಾವ ಒಂದುಂಡು ಅವಳು ವಿದ್ವಾನ್ ಪಂಜ ಭಾಸ್ಕರ್ ಭಟ್ರು ಒಂಜಿ ಪಾತೆರ ಪಂಡೇರು ಎಂಚನ್ ಧಾರ್ಮಿಕ ಉಪನ್ಯಾಸ ಬೇತೆ ದಿಕ್ಸೂಚಿ ಬೇತೆ ನೆಕ್ ಮಾತ ವ್ಯತ್ಯಾಸಲು ಅತೆ ಧಾರ್ಮಿಕ ಉಪನ್ಯಾಸ ಅನ್ಪಂಡ ಆರು ಪಂಡಿನ ಪಾತೆರನ್ನು ಯಾನು ಪನೊಂದುಲ್ಲೆ ತುಳಸಿನ ಒಂಜಿ ಮೂಲ ಬಿಂಬದ ಮಿತ್ತು 14 ದಿನ ಒಂಜಿ ತುಳಸಿದ ಮಾಲೆ ಇಪ್ಪುಲಿಗೆ ಬೇತೆ ಏತ್ ಕ್ರಯದ ಪೂವಂಡಲ ಇನ್ ಮನದನಿ ದೆಪ್ಪೊಡೆ ಅಂಚ ಬ್ರಹ್ಮಕಲಶ ಮಲ್ಪನ ಬಿಂಬ ಶುದ್ಧಿಯಿಂದ ಮಲ್ಪನ ವಿಚಾರ ಐಕ್ಲ ಮಾತ ತೊಂದರೆ ಎಂಡವು ಬರ್ಪುಣ ಒಂದು ಪಂಪನ ವಿಚಾರ ಸುಮಾರು ಪಂಡೇರು ಅತೆ ಕೆಲವು ಸರ್ತಿ ನಂಗೆ ಗೊತ್ತದಂತನ ಕಥೆಗಳು ಮಾತ ಇಪ್ಪುವ ಪೂ ಪೊರ್ಲು ಉಂಡತೆ ನಿದೆ ಪುಂಡ್ಬಿಡ್ಚಿ ಎಲ್ಲೆಗೆಲ್ಲ ಇಪ್ಪಡ ಒಂದು ಅತೆ ಅವು ತೊಂದರೆ ಆಪುಂಡು ಒಂದು ಇನಿವೆ ಬೇತೆ ಬೇತೆ ಕಾರ್ಯಕ್ರಮ ನಾನಾಗ ಚೋರ ಶಾಂತಿ ಇಂಚಿನ ಮಾತ ಕಾರ್ಯಕ್ರಮ ದಾದ ಮಲ್ಪ ಅನ್ಪಂಡ ಆ ಜಾಗಿಡದ ತೊಂದರೆ ಆತನ ಪಂಪನಕ್ಕೆ ನಾವು ಮಾತ ಮಲ್ತದ ಸಾನ್ನಿಧ್ಯನ ವೃದ್ಧಿ ಮಲ್ಪನ ಕಾರ್ಯಕ್ರಮನೇ ಬ್ರಹ್ಮಕಲಶ ಅಂಚಾದು ಆ ಒಂಜಿ ಉದಾಹರಣೆ ಅಂಡ ಈ ಕಂಬಳಲ್ಲ ಮಾತ ನೆಟ್ಲ ಒಂದು ಧಾರ್ಮಿಕ ಆಚರಣೆಲು ಉಲ್ಲ ಮೂಲ ಮಾತ ಎಡ್ಡೆ ಇತ್ತಿಂದ ಈ ಕಂಬಳೆಲ್ಲ ಎಡ್ಡೆ ಆಪುಂಡು ಒಂದು ಯಾನೆ ಇರು ಶುರು ಮಲ್ತಿನತ್ತು ಇದಕ್ಕೆ ಬಾರಿ ಆತು ವರ್ಷದ ಪಿರಾಕದ ಇತಿಹಾಸ ಮಾತ ಉಲ್ಲ ಖಂಡಿತ ಇನ್ನೇನು ಆಧುನೀಕರಣ ಮಲ್ತದ ನೀ ಅಂತಾರಾಷ್ಟ್ರೀಯ ಮಟ್ಟೋಡು ಕಂಬಳ ಬುಳೆದ ನನ್ನ ಪಂಪನಕ್ಕೆ ನಂಗೆ ಮಾತ ಖುಷಿ ಉಂಡು ಅಂಡ ಆ ಖುಷಿತ್ತ ಒಟ್ಟೊಟ್ಟಿಗೆನೆ ಇನ್ನೊಂದು ಚೌಕಟ್ಟು ಪೊರ್ಲು ನಡತಂಡ ಈಗ ನನ್ನಲಾತು ಪೊರ್ಲು ಖಾಲಿ ಒಂದು 2 ಮೀಟರ್ ಕುಂಟು ಮುಸ್ಕುಪಾಡ ಒಂದ್ಲ ಪೋಲಿ ಪೊದೆತ್ತೊಂದು ಪೋಯರ್ ಆಪುಂಡತ್ತಿ ಒಂಜಿ ಟೈಲರ್ಡ ಬೋದು ಅಳತಿದೆತ್ತದು ಎನ್ನ ಮೇಯ್ಕೆ ಒಪ್ಪುಲೆಕ್ಕ ಪೊಲ್ಲುಂದಾಯ ಪಂಪನು ಸೋಕು ತೋಜೋಡುಂದತ್ತ ಅಂಚನೆ ಒಂಜಿ ವ್ಯವಸ್ಥೆ ಮಲ್ಪನಾಗ ಒಂದು ಚೌಕಟ್ಟದ ಅಡಿಟ್ ಐನ್ ಮಲ್ಪೊಡುದಾಯ ಅಂದ್ಕೆಂಡು ಅವು ಪೊರ್ಲ ಆವಡು ಪಂಪನ ದೃಷ್ಟಿಡು ಐಕೆ ನಮ್ಮ ಎಲಿಮೆಂಟ್ರಿಗೆ ಮಾತ ಪೋನಾಗ ಕನ್ನಡ ಅಕ್ಷರ ಅಡ್ಡಿಗೆರೆತ ಕಾಪಿಡ್ ಬರಿಲ್ಲ ಹಿಂದಿ ಅಕ್ಷರ ಮೂಜಿಗೆರೆತ ಕಾಪಿಡ್ ಬರಿಲ್ಲ ಇಂಗ್ಲಿಷ್ ಅಕ್ಷರ 4 ಗೆರೆತ ಕಾಪಿಡ್ ಬರಿಲ್ಲ ಅಂದ್ರೆ ನಂಗೆ ಶಿಕ್ಷಣ ಕೊರ್ನಿದಾಯ ಪಂಡ ಅವು ಕಾಪಿ ಅಕ್ಷರ ಪೊರ್ಲು ಒಂದು ಪಣಪುನ ಹಿಡಿದ್ಲ ಬದುಕದ ಚೌಕಟ್ಟು ಇಂಚೆನೆ ಇಪ್ಪೊಂದು ಪಣಪುನಕ್ಕೆ ನಂಗೆ ಮೂಲ ಒಂದು ಪ್ರಾಥಮಿಕ ಹಂತೋಡು ಕೊಡ್ತೀನಿ ಅಂಚಿನ ಶಿಕ್ಷಣಲು ಕನ್ನಡ ಅಕ್ಷರ ಉರುಟ ಆಗಿರ್ಬೇಕು ಎಷ್ಟು ಚಂದ ಬರಬೇಕು ಗೊತ್ತುಂಟ ನೀನು ಶಾಲೆಗೆ ಹೋಗಿದ್ಯಾ ನೀನು ಕನ್ನಡ ಅಕ್ಷರ ಕಲ್ತದಾಯ ಬೊಕ್ಕ ಮೂಜಿಗೆರೆತ್ತ ಕಾಪಿಗೆ ಪೋಯ ನಮ್ಮ ಮೂಜಿಗೆರೆತ್ತ ಉಲೈಡೇ ಹಿಂದಿ ಅಕ್ಷರಗಳು ಮಾತ ಬರೋಡು ಕೆಲವು ಕೊಂಬು ಉಂಡು ಅಂತೆ ಮಿತ್ತು ಬೋಪುಡು ಅಂತೆ ತೀರ್ಥ ಬರ್ಪುಡು ಇಂಚೆ ಇತ್ತಂಡು ಪಂಡ ಈ ಒಂದು ಉದ್ಯೋಗ ಮಲ್ಪನಾಗ ಒಂಚೂರು ಏರುಪಾವು ಪೇರು ಆವು ತಡೆತನು ಒಂದು ಪಣಪನು ಹಿಂದಿ ಅಕ್ಷರದ ಒಂಜಿ ಲೆಕ್ಕಾಚಾರ ಐದ್ರ ಬೊಕ್ಕ ಇಂಗ್ಲಿಷ್ ಅಕ್ಷರ ಬರ್ಪುಂಡು ಏ ಬೆರನಾಗ ಎಲ್ಲಿಯ ಅಕ್ಷರದ ಗೆರೆ ತುಲೈ ಬರೆಯೋಡು ಎಫ್ ಬರೆಯನಾಗ 4 ಅಕ್ಷರಗಳ ತಾಗೋಡು ಒಂದು ಮಾತ ಎಂಜಿನ ಪಂಡ ಈ ಮಲ್ಲ ಜನ ಲೆಕ್ಕ ಆಯ್ ಬೊಕ್ಕ ಆ ಎ ಅಕ್ಷರ ಎಲ್ಲ ಗೆರೆತ ಮಧ್ಯೋಡು ಬರೆತಾತ ಈ ಎಫ್ ಒಂದು ಬರೆಯನಾಗ 4 ಗೆರೆ ಮುಟ್ಟ ಎತ್ತರೋಗಿ ಏರ್ದತ್ತ ಈ ಏನು ಮರಪೋಡ್ಚಿ ಇನ್ ಪಂಪುನ ಸಂಕೇತಗಳು ಮಾತ ಆ ಕಾಪಿ ಪುಸ್ತಕ ಕೂಡ ಆನಿದ ಕಾಲೋಡು ಮಲ್ತನ ಉದ್ದೇಶ ಅವು ಇನ್ನು ಜನ ಎಂಚಲ ಇಪ್ಪಡು ಒರಿ ಮಿತ್ತು ಪೊಂಡಲ ಯಾನ್ ಒಲ್ಪಡದು ಬತ್ತೆ ಎಂದು ಸಿಂಹವಲೋಕನ ಅನ್ಪಣ್ಪಿರಾಯ್ಕು ಈ ಸಿಂಹ ಏತು ಪೊಂಡಲ ಅವರ ಪಿರ ತಿರುಗು ತೂಪುಂಡಿಗೆ ಯಾನ್ ಒಲ್ಪಡದು ಬತ್ತಿನಿ ಎಂದು ಅಂಚಾದ ಮನುಷ್ಯ ಶ್ರೀಮಂತಿಕೆ ಏತು ಬತ್ತುಂಡಲ ಯಾನ್ ಒಲ್ಪಡದು ಪಿದಾಡ್ತೀನಿ ಎಂದವರ ಆಲೋಚನೆ ಮಲ್ತುಂಡ ಆ ಮಲ್ಲ ಶ್ರೀಮಂತಿಕೆಗೆ ಬೆಲೆ ಉಂಡು ಒಂದು ಪಣ್ಪಿನಿ ಖಂಡಿತ ಅತ್ತ ಶ್ರೀಮಂತಿಗೆ ಬತ್ತಿನ ಪಂಡ ಪಣ್ಪೇರತ್ತ ತುಂಬಿದ ಕೂಡ ತುಳುಕುವುದಿಲ್ಲ ಅಂತ ಪಂಡೆ ಅಂಚ ಈ ಕೆಲವು ಪಂಡ್ರೆ ಅಪ್ಪಜು 4 ಕಾಸಾಯಿ ಕೂಡಲೇ ಬಾಕ್ಕ ಗಾಣೆ ಸಂಗತಿ ಕೆಣ್ಣಕಲು ಉಳ್ಳೇರು ಅವೇ ನಿಲೀಕೆ ಕೊಡಪ ನೋಡಿತ್ತ ನಕಲು ಆತೆ ದೈನ್ಯತೆ ಇಡ್ಲ ಇಪ್ಪೇರೊಂದು ಪಣ್ಪುನಪ್ಪಗ ಶ್ರೀಮಂತಿಗೆ ಮಟ್ಟ ಒರಿಯೇ ಕನ್ನಡ ತಿಳು ತೂದು ಮಲ್ಪೆರೆಗೆ ಬಲ್ಲಿ ಆಯನ ನಡತೆನ್ ತೂದು ಮಲ್ಪೋಡು ಒಂದು ಪಣ್ಪುಂಡಮ್ಮ ಅತೆ ಅವು ಮಾತಂದು ಮಂಜುನಾಥೇರ್ ಬತ್ತೇರ
ಬತ್ತಿರಿ ನಾಡ್ ಪಕಡ್ದಾಂಡು ಓ ಐರ್ ಪಂತಿನ ಜರ ಇನ್ ಇರ್ ಪಾತ್ರ ಒಂದುಲ್ಲ ಅದ ಅಂಚ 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 ಇತ್ತೆ ನಾಯರ್ ಪಕಡ್ದಾಂಡ ಆ ಅಂಚ ಕಂಬಳ ಒರಿಯೋಡು ಅವು ಪುರ್ಲುಡು ಒರಿಯೋಡು ನನ್ನದಕ್ಕಲು ಅನುಕರಣೆ ಮಲ್ಪನ ಲೆಕ್ಕ ಇಪ್ಪೊಡು ನಮ್ಮ ಮಾತ ಪೂದಾರ್ ನಕುಲ್ ಪನೋಡು ಅವನ್ ಮಾಸ್ತರ್ ಹಿರಣ್ಯ ಒಂಜಿ ಕಥೆ ಪಂಡ್ಪೇರು ಗೊತ್ತುಂಡ ಇರಗೆ ಇಂಚ ಒಂಜಿ ಚಾನಲ್ ದಕ್ಕಲ ಇಂಟರ್ವ್ಯೂ ಮಲ್ಪನಕ ಪಂಡೀರು ಅರೆಗೆ ಪೊಣ್ಣು ಕೊರ್ನಾಗ ಬೇರೆ ಪಂಡೇರಿಗೆ ಪೊಣ್ಣ ಮಗಲ್ ಎಂತುದು ಎಂಕ್ ಬುಡ್ಚ ಅನ್ನ ದುರಾಭ್ಯಾಸ ಮಾತ ಉಲ್ಲ ಪೊಣ್ಣನ ಎಂಕ್ ಕೊರೊಡ್ಚಿ ಮದ್ಮೆ ಮಲ್ಪೊಡ್ಚಿ ಇಂದು ಐಕ್ ಆ ಪೊಣ್ಣನ ಅಮ್ಮೆರಡ ಪೋದು ಮಾಸ್ಟರ್ ಹಿರಣ್ಯ ಪಂಡೇರಿಗೆ ಎಂಚಂದ್ ಎಂಕ್ ಮಾತ ದುರಾಭ್ಯಾಸ ಉಲ್ಲ ಈ ಪ್ರಪಂಚದ ಇಂಚಿನ ಮಾತ ದುರಾಭ್ಯಾಸ ಉಲ್ಲನ ಅವು ಮಾತ ಎಂಕ್ ಉಲ್ಲ ಐಕ್ ಆ ಪೊಣ್ಣನ ಅಮ್ಮೆ ಒಂಜೇ ಪಾತೆರ ಪಣ್ಣಿಗೆ ಎಂಚಂದ್ ಸತ್ಯ ಪಂಡತ್ತೈ ನಿಕ್ ಪೊಣ್ಣು ಕೊರ್ದೇ ಸುದ್ದ ಐಡು ಬೊಕ್ಕ ಸಂಸಾರಡು ಆಯ್ ಬೊಕ್ಕಲ ಅರೆಗೆ ಆಣ್ಜೋಕುಲು ಇತ್ತೇರಿಗೆ ಅಪ್ಪಗಲ ಆ ಅಪ್ಪೆ ಪಂಡ ಮಕ್ಕಳನ್ನ ಅಂಬೇರನ ಬೊಡಿದಿ ನಿಕಲ್ನ ಅಮ್ಮೇರಿಗೆ ಇಂಚಿತನ ಅಭ್ಯಾಸಲ್ ಮತ ಉಲ್ಲ ಅಂದ ಆ ಜೋಕುಳ್ಳ ಪಂಚಜೇರಿಗೆ ಅರೆಗೆ ತಿಕ್ಕಿನ ಪಾರಿತೋಷಕ ಅರೆಗೆ ತಿಕ್ಕಿನ ಶೀಲ್ಡ್ ಅರೆಗೆ ಪಾಡ್ದಿನ ಶಾಲು ಐನ್ ಮತ್ತ ತೂಪದು ಹೊಲ ತೂಲ ಅವು ನಿಕಲ್ನ ಅಮ್ಮೇರಿಗೆ ತಿಕ್ಕದ ಹೊಲ ತೂಲ ಅಂದು ನಿಕಲ್ನ ಅಮ್ಮೇರೆ ತಿಕ್ಕದ ಅಂತ ಪಂಡದು ಅಮ್ಮೆರೇನು ಬಾರಿ ಗೌರವಯುತವಾದ ಅಗಲೇನು ತುಪ್ಪ ಏನ ನಿಜ ಜೋಕುಲಿಗೆ ಆ ರೀತಿ ಪಂಡು ಕೊರ್ದು ಮಾಸ್ಟರ್ ಹಿರಣ್ಯ ಏನು ಪಂಡು ಮಾಸ್ಟರ್ ಪೀಸ್ ಆತದು ಅವೇ ಹಿರಣ್ಯ ದಾದ ಪಂಡಿರ ಪಂಡ ಸತ್ತ ಮೇಲೂ ಬದುಕಬೇಕು ಒಂದು ಆಯ್ತಾ ತಾತ್ಪರ್ಯದ ಅದಕ್ಕೆ ಎಂಡ ಬುಡ್ರಿಗೆ ಬರೊಂದುಲ್ಲ ಅಪ್ಪಗ ಸಾಹಿತ್ಯ ಬಗ್ಗೆ ಬದುಕೊಂಡು ಬಿಡ್ಚ ಬೋಡು ಉಡುಪಿರದ್ದಿ ಬುಡ್ರಿಗೆ ಬರೊಂದುಲ್ಲ ಹೊಸ್ಮಾರು ಸುರೇಶ್ ದಕ್ಕಲು ಚಂದ್ರ ಕೆರೆಟ್ ಸೂರ್ಯ ಕೆರೆಟ್ ಬಿಡುವಾಯಿ ಕಂಡೆಗೆ ತಗಲು ನಾನು ಕತೆ ಬಿಡ್ಪೇರ ಉಂತಲ್ಲ ಅಡಿಗೆ ಆಪುಜಿಗೆ ಬಲೆ ಲೆತ್ತು ನೀ ಹೊಸ್ಮಾರ ಸೂರ್ಯಶ್ರೀ ಬಿ ಚಂದ್ರಕರೆಟ್ ಸೂರ್ಯಕರೆಟ್ ಬೆಳವಾಯಿ ಖಂಡಿಗೆ ಬಾಳಿಕೆ ಚಂದ್ರಕರೆತ್ತ ಹೊಸ್ಮಾರ ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟನ 2 ನಂಬರ್ ದೇರ್ಲು 12/10/12/74.
ಹಲೋ ಓ ಓ ನಾವೆರ್ದ ಮಲ್ಲ ವಿಭಾಗಗಳು 24 ಜೊತೆಯಲ್ಲೂ ಕೂಟೋಡು ಭಾಗವಹಿಸದ ಎಡ್ಮ ಜೊತೆಯಲ್ಲೂ ಕೂಟೋಡು ಓದಿದ ಕ್ವಾರ್ಟರ್ ಫೈನಲ್ ಕರೆಗೆ ಪೆರೆ ಚೀಟಿಗೆ ಪೆರೆ ಶ್ರೀಪೊಳಲಿ ಬಿರಾವು ಗುತ್ತು ಪ್ರಶಾಂತ್ ಶೆಟ್ಟನ ಏರ್ಲೇನ ಪರವಾದ ಪೊಳಲಿ ದಕ್ಕಲು ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ಧೃತಿಕ್ ರೂಪ ತಾರನಾಥ್ ದೇವಾಡ್ಗಿರ್ನ ಏ ಬಕ್ಕ ಬಿ ಏರ್ಲೇನ ಪರವಾದ ಕಾರ್ಕಳ ಗಾಂಧಿ ಮೈದಾನ ದಕ್ಕಲು ಕಕ್ಕೆಪತ ಪೆರಂಗಲ್ ಬಾಬು ತನಿಯಪ್ಪ ಗೌಡ್ರು ಮುಡಾರ್ ಕೊಂಡಿಬೆಟ್ಟು ಶರಣ್ ಪೂಜಾರ್ ವೇಣೂರು ಪರನೀರ್ ಬರ್ಕೆ ಲವ ಶಾಂತಿ ಭಟ್ರು ಬೋಡದ ಗುತ್ತು ಸತೀಶ್ ಶೆಟ್ಟನ ಬಿ ಎಲ್ ಅನ್ನು ಬರವಾದ ಬೋಡದ ಗುತ್ತುದಾರ ಹೊಸ್ಮಾರ್ ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟನ ರಡನ ನಂಬರ್ ಬರುವುದು ಹೊಸ್ಮಾರ್ದಾರ್ ಬರಡು ಎಲ್ಲರ ದುಂಡರಗಡಿ ದಿಲೀಪ್ ಕುಮಾರ್ ನೇರ್ಲು ಚಂದ್ರ ಕಿರೀಟುಲ್ಲ ಸೂರ್ಯ ಕಿರೀಟು ವಾಲ್ಪಾಡಿ ಆಲಾಜ ಪ್ರಶಾಂತ್ ಲಾರೆನ್ಸ್ ಸಲ್ದಾರ್ ನೇರ್ನ ಉಚ್ಚ ನಂಬರ್ ದೇರ್ಲುಲ್ಲ ಇದು ಬರೀಕ್ ಬೆಳ್ತಂಗಡಿ ಅಚ್ಚಿ ನಡ್ಕದಾಗಲ್ಲ ಕೆಳಗಿನ ಕೋಟೆಕಾರ ಗೊತ್ತದಾಗಲ್ಲ ಅಣ್ಣ ಬಲಿ ಕೊಡವರು ಕಂಬಳಗಟ್ಟ ಪಂಚರತ್ನ ಬೈಲು ಮನತ್ತಾಗಲ್ಲ ಶಿಬರವರು ಮುಟ್ಟಿಕಲ್ಲದಾಗಲ್ಲ ವಾಲ್ಪಾಡೆ ಆಲಾಜ ಬಿ ವಿಟ್ಲ ವರಪಾದೆ ಹಳದಂಗಡಿ ರೆಂಜಳ ಕುದ್ರಾಡಿ ವೇಣೂರು ಮುಡುಕೊಡಿ ಯರ್ಮಾಲ್ ಪುಚ್ಚೊಟ್ಟು ಬಿಡು ತಯಾರದ ಪುರಾಣ ನಾವ್ರದ್ದು ಎಲ್ಲಿ ಇರ್ಲ ಸಾಲದ ಬೆರಿಟ್ ಬಲ್ಲದ ಮಲ್ಲ ಇರ್ಲ ರೆಡ್ ಸಾಲನ ಬಲ್ಲದ ಮಲ್ಲ ಇರ್ಲ ನಿಜ ಮಾಡ್ರಾಗ್ಲು ತಯಾರದ ಪುರಾಣ ಅನಂತರ ಬೆಳೆಸೋದಾಗ್ಲ ಬೆಳ್ತಂಗಡಿ ಅಚ್ಚ ನಡ್ಕದಾಗಲ ಕೆಳಗಿನ ಕೋಟೆಕರು ಗೊತ್ತದಾಗಲ್ಲ ಅಣ್ಣ ಬಲೆ ಬಲೆ ಕರುತ್ತಲೆ ಬಲೆ ಕೊಡವರು ಕಾಂಪ್ಳ ಕಟ್ಟದಾಗಲ್ಲ ಶಿವರವರು ಮುಟ್ಟಿ ಕಲ್ಲದಾಗಲ್ಲ ತಯಾರದ ಪುಡಣ ಲಿತ್ತು ಲಿತ್ತು ನೀ ಸರಿ ಬಲ್ಪಲೆ ಅಡಿಗೆ ದುಂಪೆರ ಕೊಂಡು ಆಪಂಡ
ಉಂತಲೆ ಉಂತಲೆ ಅಡಿಗೆ ಸರಿ ಮಲ್ತು ಉಂತಲೇನಾ ಒಟ್ಟು ಬಲೆ ಎರಡು ಬಲ್ದಿಗೆ ಒಟ್ಟು ಬಲೆನಾ ಲೆತ್ತು ನೀ ದಾದಾ ಎರಡು ಬಾಲ್ದಲ್ಲಿ ದುಂಬಿ ಬಿಡ ಫೋನ್ ತಪ್ಪಣ ದಾದಾ ಬಿಡ್ರಜ್ಜೆ ಒಟ್ಟು ಬಲೆ ಎರಡು ಬಾಲ್ದಲ್ಲಿ ಒಟ್ಟು ಬಲೆನಾ ದಾದೆ ಎಂದು ಪ್ರತಿ ಸಾಲ ಇಂಚೇನೇನಾ ಉಂತಲೆ ಅಡಿಗೆ ಸರಿ ಮಲ್ತು ಉಂತಲೆ ಎಲ್ಲಾರೆ ದೊಂಡೇರಂಗಡಗಳು ಚಂದ್ರಕರ ಸೂರ್ಯಕರ ವಾಲ್ಪಾಡಿ ಹಾಲಾಜಯ್ಯೆ ಚಂದ್ರಕರತ್ತ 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 ಎಲ್ಲಾರೆ ದೊಂಡೇರಂಗಡಿ ದಿಲೀಪ್ ಕುಮಾರ್ ನೆರ್ಲು ಎಲ್ಲಾರೆ ದೊಂಡೇರಂಗಡಿ ದಿಲೀಪ್ ಕುಮಾರ್ ನೆರ್ಲು 1191 1276
ಬೆಳ್ತಂಗಡಿದಾಗಲ್ಲ ಕೆಳಗಿನ ಕೋಟೆ ಕಾರು ಗೊತ್ತದಾಗಲ್ಲ ಬಲೆ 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 ಅಣ್ಣ ಬೆಳ್ತಂಗಡಿದಾಗಲ್ಲ ಉಳ್ಳರ ಬೆಳ್ತಂಗಡಿ ಅಚ್ಚಿನಡ್ಕ ಪಪ್ಪು ಶೈಮ್ ಶೈನ್ ರೆಡ್ ನಂಬರ್ ದಿರ್ಲು ಸೂರ್ಯ ಕಿರೀಟುಲ್ಲ ಚಂದ್ರ ಕಿರೀಟ ಕೆಳಗಿನ ಕೋಟೆ ಕರು ಗೊತ್ತು ಮಾಸ್ಟರ್ ಧಿಯನ್ ರೈಕಲ್ ನೇರ್ಲುಲ್ಲ ನೋಡ್ತೇರೆ ಬೆಳ್ತಂಗಡಿ ಅಚ್ಚಿ ನಡ್ಕದಕ್ಕಲು ಸೂರ್ಯ ಕರೆಕ್ಟ್ ಕೆಳಗಿನ ಕೋಟೆಗಾರ ಗೊತ್ತದಕ್ಕಲು ಚಂದ್ರ ಕರೆಕ್ಟ್ ಸೂರ್ಯ ಕರೆತ್ತ ಬೆಳ್ತಂಗಡಿ ಅಚ್ಚಿ ನಡಕ ಪಪ್ಪು ಸೈಮ ಶಯನ್ರನ್ನ 2ನೇ ನಂಬರ್ ದರ್ಲು 1199 1229 ಅಣ್ಣ ಶಿಬರೂರು ಮುಟ್ಟೆ ಕಲ್ತಾಗಲಿ ಬರ್ತಾರ ಬಿಳಿ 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 ಎತ್ತ ಬಿಡಿಕು ವಾಲ್ಪಾಡಿ ಆಲಜದಾಗಲ್ಲ ವಿಟ್ಲ ವರಪಾದದಾಗಲ್ಲ ತಯಾರದಪ್ಪಡಣ ಕೊಡವರು ಕಂಬಳಘಟ್ಟ ಪಂಚರತ್ನ ಬೈಲು ಮನೆ ಸಂತೋಷ್ ಶೆಟ್ಟಿ ನಿರ್ಲು ಸೂರ್ಯ ಕಿರೀಟುಲ್ಲ ಚಂದ್ರ ಕಿರೀಟ ಶಿಬರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾನಾರ್ ವಿಜಯ ನಂಬರ್ ದಿರ್ಲುಲ್ಲ ಹೊಸ್ಮಾರ್ ಸೂರೇಶ್ ದಕ್ಕುಲ್ಲ ವೇಣೂರ್ ದಕ್ಕುಲ್ಲ
ಕರೆಗೆಪ್ಪರಿ ಚೀಟಿಗೆಪ್ಪರೆ ಬರಡು ನಾರು ಪಗರ್ಲಿ ಅನಂತೆ ಬೆಳೆಸಲ್ದಾಗಲ್ಲ ವಲ್ಪಾಡೆ ಆಲಜದಾಗಲ್ಲ ವಿಟ್ಲ ಹೊರಪಾದದಾಗಲ್ಲ ಕರತಲೆ ಬಲೆನ ಹಳದಂಗಡಿದಾಗಲ್ಲ ರೆಂಜಲ ಕುದ್ರದಾಗಲ್ಲ ವೀನೂರು ಮುಡುಕೋಡದಾಗಲ್ಲ ಎರ್ಮಾಲ್ ಪುಚ್ಚುಟ್ಟು ಬಿಡೋದಾಗಲ್ಲ ತಯಾರದ ಪುರಾಣ ರೆಡ್ ಬಾಲ್ ತಗಲ ಬಲನ್ನ ನಡು ದಂಡಿ ಹಿಡಿತೀನಿ ಒಂಚೂರು ಪರಂತಲಣ್ಣ ನಾ ವೇಣೂರು ದಕ್ಕುಲು ಬಲೆ ನಾವೆರದ ಮಲ್ಲೆರನ್ನ ಕರೆಗೆಪ್ಪರಿ ಚೀಟಿಗೆಪ್ಪರೆ ಬಲೆ ಈಜಿನ ಬತ್ತನಗಳದೆ ಪಾಪ ಪರಿಮಳ ರೆಡ್ ಬಾಲ್ ತಗಲ ಗಂಟೆ ತಡೆಯುತ್ತೇಳಿ ಅಡೆ ಕುಂತವ್ರಾ ನಿರ್ತೀನಿ
ಹಲೋ ದಾನಿ ಉಂಟಲೆ ಬಣ್ಣ ಉಂಟುಡು ಅಂಚ ಪತ್ತೊಂದೆ ಬಂಡು ಆಪುಂಡ ಕೊಡವೂರು ಕಂಬಳಕಟ್ಟ ಪಂಚರತ್ನದಕ್ಲು ಸೂರ್ಯ ಕರೆಕ್ಟ್ ಶಿಬರೂರು ಮುಟ್ಟಿಕಲ್ಲು ಚಂದ್ರ ಕರೆಕ್ಟ್ ಸೂರ್ಯ ಕರೆತ್ತ ಕೊಡವೂರು ಕಂಬಳಕಟ್ಟ ಪಂಚರತ್ನ ಬೈಲು ಮನೆ ಸಂತೋಷ್ ಶೆಟ್ಟರ್ನೆರ್ಲು 11:95 12:95. ವಾಲ್ಪಾಡ್ಯಾಲಾಜ ಪ್ರಶಾಂತ್ ಲಾರೆನ್ಸ್ ಸಲ್ದಾರ್ನ 2 ನಂಬರ್ ತಿರು ಸೂರ್ಯ ಕಿರೀಟುಲ್ಲ ಚಂದ್ರ ಕಿರೀಟು ವಿಟ್ಲ ವರಪಾದ ಮೀರಾ ರಮೇಶ್ ಗೌಡ್ರ ನೆರ್ಲುಲ್ಲ ಅನ್ನತ್ತೆ ಬಯಸಲ್ದಾಗಲ ಅಳದಂಗಡಿದಾಗಲ ರಂಜಾಳ ಕುದ್ದಾಡದಾಗಲ ವೇಣೂರು ಮುಡುಕೊಡಿದಾಗಲ ಎರ್ಮಾಳ್ ಪುಚ್ಚೊಟ್ಟು ಬಿಡೋದಾಗಲ ತಾಡ್ದ ಪಡನ ಅದು ಬರೀಕ ಬಲ್ಲದ ಮಲ್ಲ ಇರಲಿನ ಸಾಲು ಅಣ್ಣ ಬಲ್ಲದ ಮಲ್ಲ ಇರಲಿನ ಯಜಮಾನ್ರಾಗಲು ವೇಣೂರು ಮುಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರನ್ನ 2 ನಂಬರ್ದಲ್ಲ ನಕ್ರೆ ಮಹೋದಯ ನಿವಾಸ ಈಶಾನ್ಯ ತುಕ್ರ ಬಂಡಾರಲ್ಲ ಮಿಜಾರ್ ಪ್ರಸಾದ ನಿಲಯ ಪ್ರಖ್ಯಾ ಶಕ್ತಿ ಪ್ರಸಾದ್ ಶೆಟ್ಟರ ಉಜ ನಂಬರ್ದಿರಲ್ಲ ಇದು ಕಂಠೋಗುತ್ತು ಯುವ ಸೋದರಲ್ಲ ತಯಾರ ಪಡನ ವಾಲ್ಪಾಡಿ ಹಾಲಾಜೆ ಬಿ ಸೂರ್ಯ ಕರೆಕ್ಟ್ ವಿಟ್ಲವರಪಾದೆ ಚಂದ್ರ ಕರೆಕ್ಟ್ ಚಂದ್ರ ಕರೆತ್ತ ವಿಟ್ಲ ಬರಪಾದೆ ಮೀರಾ
ರಮೇಶ್ ಗೌಡ್ರ ನೆರಳು 12-14 12:54. ಅಣ್ಣ ಹಳದಂಗಡದಾಗಲ್ಲ ರೆಂಜಳ ಕುದ್ದಾಡ್ದಾಗಲ್ಲ ಹಳದಂಗಡದಾಗಲ್ಲ ಬಲೆ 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 ಕಂತು ಬಲೆ ಹಳದಂಗಡಿ ಪದ್ಮನಾಭ ನಾಗ್ ಕುಮಾರ್ ಜೈನ್ರನ್ನೆರ್ಲು ಸೂರ್ಯ ಕಿರೀಟುಲ್ಲ ಚಂದ್ರ ಕಿರೀಟ ರೆಂಜಳ ಕುದ್ರಾಡಿ ಶಿವಕೃಪ ವಿದ್ಯಾನಂದ ಹೆಗಡೆಯರ್ನೆರ್ಲುಲ್ಲ ಬಲೆ ಬಲೆ ಗಂತು ಬಲೆ ಮಧುವನ್ನಿ ಅಣ್ಣ ಬಲೆ ಲವನ್ನಿ ಅಣ್ಣ ರಡ್ಡು ಏರ್ಲು ಕರೆಕ್ಟಲ್ಲ ನಾ ಬರಡು ಮಧುವನ್ನಿಲ್ಲ ಲವನ್ನಿಲ್ಲ ಹಲೋ ಓ ಓ ಬಿಡ್ಪಾರ ಈಜಿ ಈಜಿ ಇದ ಈಜಿ ಈಜಿ ಕಡಾಕಡಿ ಮಧುವನ್ನಿ ಬರಡು ಅಂದ ಮಧು ಫನೋಡಿ ನಾವೆಲ್ಲ ಮಲ್ಲರನ ಕ್ವಾರ್ಟರ್ ಫೈನಲ್ ಸಾಲು ಯಶವಂತರೆ ಎಂಚ ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ಧೃತಿಕ್ ರೂಪ ತಾರಾನಾಥ್ ದೇವಡಿಗೆರ್ನ 2 ನಂಬರ್ದರ್ಲೆಗ್ಲ ಮುಡಾರು ಕೊಂಡಿಪಟ್ಟು ಶರಣ್ ಪೂಜಾರ್ರೆಗ್ಲ ಚಂದ್ರಕರೆ ಕಾರ್ಕಳ ಗಾಂಧಿ ಮೈದಾನ ಬೀಗೆ ಸೂರ್ಯಕರೆ ಮುಡಾರು ಕೊಂಡಿಪೆಟ್ಟಿದಕ್ಲೆಗೆ ಕಕ್ಕೆಬದವ ಪೆರಂಗಾಲ ಬಾಬು ತನಿಯಪ್ಪ ಗೌಡರೆಗ್ಲ ಶ್ರೀಪೊಳಲಿ ಬಿರಾವು ಗುತ್ತು ಪ್ರಶಾಂತ್ ಶೆಟ್ಟರ್ನ 1 ನಂಬರ್ದರ್ಲೆಗ್ಲ ಚಂದ್ರಕರೆ ಕಕ್ಕದ ಪದವು ಪೆರಂಗಾಲ್ಗೆ ಸೂರ್ಯಕರೆ ಶ್ರೀಪೊಳಲಿ ಬಿರಾವು ಗುತ್ತುಗು ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ಧೃತಿಕ್ ರೂಪ ತಾರನಾಥ್ ದೇವಾಡಿಗೆರ್ನ 1 ನಂಬರ್ದರ್ಲೆಗ್ಲ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ 2 ನಂಬರ್ದರ್ಲೆಗ್ಲ ಚಂದ್ರಕರೆ ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ಹೇಗೆ ಸೂರ್ಯಕರೆ ಬೋಳದ ಗುತ್ತು ಬೀಗೆ ಹೊಸಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನ 2 ನಂಬರ್ದರ್ಲೆಗ್ಲ ವೇಣೂರು ಪರನೀರು ಬರ್ಕೆ ಲವ ಶಾಂತಿ ಭಟ್ರೆಗ್ಲ ಚಂದ್ರಕರೆ ಹೊಸಮಾರು ಬೀಗೆ ಸೂರ್ಯಕರೆ ವೇಣೂರು ದಕ್ಲೆಗೆ ಪಂಜರವೆನ್ನಿ ಹಲೋ ಓ ಓ
ನಾವೆದ ಎಲ್ಲಿ ಸಾಲದ ಬರೀಕ್ ಬಲ್ಲದ ಮಲ್ಲರನ ಸಾಲ ಅಂದು ರೆಡ್ ಸಾಲು ಅಂದ್ ಬಲ್ಲದ ಮಲ್ಲ ರಡ್ಡು ಸಾಲದ ಬರೀಕ್ ಬಲ್ಲದ ಎಲ್ಲಿರ್ಲನ ಎನ್ಮ ಸಾಲು ಅಂದು ಐನ ಬರೀಕ್ ಬಲ್ಲದ ಮಲ್ಲರನ ರಡ್ಡು ಸಾಲು ಐನ ಬರೀಕ್ ನಾವೆರ್ದ ಮಲ್ಲರನ ಸಾಲು ತಯಾರ ಅದಿಪ್ಪೋಡು ಬಲ್ಲ ಮಲ್ಲರು ಬರ್ತಾರ ಈಜಿ ಬೌಡು ನೆಪ್ಪಲೆಗೆ ಅಣ್ಣ ಬಲ್ಲದ ಮಲ್ಲ ಇರಲಿ ಯಜಮಾನ್ರಾಗಲಿ ನಾವರ್ದೆ ಇಲ್ಲಿ ಬೋರ್ಡ್ ಅಕೀರಿದ್ದ ರಡ್ಡ ಸಾಲು ಮಾತ್ರ ಬಾಕಿ ಇಪ್ಪನ ಐತೆ ಬೇಟಿ ನಿಗಲ ಸಾಲು ವೇಣೂರು ಮುಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ ಅಡ್ಡ ನಂಬರ್ದಿರಲ್ಲ ನಕ್ರ ಮಹೋದಯ ನಿವಾಸ ಇಶಾನಿ ತುಕ್ರ ಬಂಡಾರ್ಲ ಮಿಜಾವರ ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ ವಿಜಯ ನಂಬರ್ದಿರಲ್ಲ ಈದು ಕಂಠ ಹೋಗುತ್ತೋ ಯುವ ಸೋದರಲ್ಲ ತಯಾರ್ದಪ್ಪಡಣ ಅಣ್ಣ ಪಂಜ ರವೆನ್ನಿ ಕರೇರಿ ಪೇರಿದ ಗೋಪಾಲ ಶೆಟ್ಟರು ಹೊಂಚಿపోతారు ಅಣ್ಣ ಕರೇರಿ ಪೇರಿ ದಕ್ಕಲೇರು ಮತ್ತೆ ಒಂಚೂರು ಕೈತಲ್ ಬಲೆ ಒಂದು 10 ಮಿನಿಟ್ ಪುರ್ಸೊತ್ತು ಬೊಕ್ಕರ ಕರೇರಿ ಪೇರಿ ಯಾರು ಆಂಜನೇಯ ಸಾಲು ಬಿಡು ಪ್ರಸೋದನ್ನ ಓ ಆಂಜನೇಯ ಸಾಲು ವೇಣೂರು ಮೂಡುಕೋಡಿಲ್ಲ ಎರ್ಮಾಳ್ ಪುಚ್ಚೊಟ್ಟು ಬಿಡು ವೇಣೂರು ಮೂಡುಕೋಡಿ ಗ್ಯಾನ್ ಗಣೇಶ್ ನಾರಾಯಣ ಪಂಡಿತ ಚಂದ್ರ ಕಿರೀಟುಲ್ಲ ಸೂರ್ಯ ಕಿರೀಟ ಎರ್ಮಾಳ್ ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ ವಿಜಯ ನಂಬರ್ ಇರಲಿಲ್ಲ ನಾರು ಪಗರ್ಲಿ ವೇಣೂರು ಮೂಡುಕೋಡಿ ದಕ್ಕಲು ಚಂದ್ರ ಕರೆಟ್ ಎರ್ಮಾಳ್ ಪುಚ್ಚೊಟ್ಟು ಬಿಡು ದಕ್ಕಲು ಸೂರ್ಯ ಕರೆಟ್ ಚಂದ್ರ ಕರೆತ್ತ ವೇಣೂರು ಮೂಡುಕೋಡಿ ಗ್ಯಾನ್ ಗಣೇಶ್ ನಾರಾಯಣ ಪಂಡಿತರ್ನೆಲ್ಲು 12-03
1291. ಹಳದಂಗಡಿ ಪದ್ಮವಣ್ಣ ಕುಮಾರ್ ಜೈನರ್ನೆರ್ಲು ಸೂರ್ಯ ಕಿರೀಟುಲು ಚಂದ್ರ ಕಿರೀಟ ರೆಂಜಳ ಕುದ್ರಾಡಿ ಶಿವಕೃಪ ವಿದ್ಯಾನಂದ ಹೆಗಡೆರ್ನೆರ್ಲು ಅಣ್ಣ ಬಲ್ಲದ ಮಲ್ಲ ಯಜಮಾನರಾಗಲಿ ಅಣ್ಣ ಬರಡು ವೇಣೂರು ಮುಡ್ಕೋಡಿ ನಕ್ರ ಮಹೋದಯ ನಿವಾಸ ಮಿಜಾರ್ ಪ್ರಸಾದ ನಿಲಯ ಇದು ಕಂಠವು ಗೊತ್ತು. ಲೆತ್ತು ನೋಟು ಬಲ್ಲೆ ನರಟು ಬಲ್ಲೆ ರೊಟ್ಟು ಬಲ್ಲೆ ಲೆತ್ತು ನಾನು ಬಲ್ಲಿ ಬಲ್ಲಿ ಲೆತ್ತು ಸರಿ ಮಲ್ತು ಬಲ್ಲಿ
ಬಲೆ ಬಲೆ ನಿಲ್ತು ನಿಲ್ತು ನಿಲ್ತು. ಉಂತವ್ರ ಅಡೆಗೆ ಉಂತವ್ರ ಹಾ ಬಲೆ ಡಿಗ್ರಿ ಬಲೆ ನಮ್ಗೆ ಬಲೆ ಅಳದಂಗಡಿ ದಕ್ಕಲು ಸೂರ್ಯ ಕರೆಕ್ಟ್, ರೆಂಜಾಳ ಕುದ್ರಾಡಿ ದಕ್ಕಲು ಚಂದ್ರ ಕರೆಕ್ಟ್. ಸೂರ್ಯ ಕರೆತ್ತ ಅಳದಂಗಡಿ ಪದ್ಮಾಂಬ ನಾಗಕುಮಾರ್ ಜೈನರ ನೆರಳು 12-14-13-72. ಅಣ್ಣ ವೇಣೂರು ಮೂಡುಕೊಡದಾಗಲ ನಕ್ರೆ ಮೋದ ನಿವಾಸದಾಗಲ ಅಣ್ಣ ಬಲೆ ಬರ್ತಾರ. ಹಲೋ ಬೋ ಬೋ ಬರಾಯಿರ ಬರುವರಪ್ಪ ಬರುವೇರು ಲೆತ್ತೋನಿ ನಾವೆರ್ದಲ್ಲಿ ಪಗಡೆ 85 ಜೊತೆ ಕೂಟೋಡು ಭಾಗವಹಿಸದ 14 ಜೊತೆ ಎರ್ಲು ಕೂಟೋಡೋರಿದ ಪ್ರೀ ಕ್ವಾರ್ಟರ್ ಫೈನಲ್ ಕರೆಗೆ ಪೆರೆ ಚೀಟಿಗೆ ಪೆರೆ ಮಿಜಾರು ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರ್ನ ಎ ಬೊಕ್ಕ ಬಿ ಎಲ್ ಅನ್ನ ಪರವಾದ ಮಿಜಾರು ದಕ್ಕಲು ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರಿನ ಬಿ ಎಲ್ ಅನ್ನ ಪರವಾದ ನಲ್ಲೂರು ದಕ್ಕಲು ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟೆ ಅಂದ್ರು ಎರ್ಮಾಳ್ ಬುಚ್ಚೊಟ್ಟು ಬಿಟ್ಟು ಬಾಲಚಂದ್ರ ಲೋಕಾಯ್ ಶೆಟ್ಟರ್ನ ಎ ಎಲ್ ಅನ್ನ ಪರವಾದ ಎರ್ಮಾಳ್ ಬುಚ್ಚೊಟ್ಟು ಬಿಟ್ಟು ದಕ್ಕಲು ಪದವು ಕರ್ನಾಟಕ ಫ್ಲೇವಿ ಡಿಸೋಜರ್ ಎರ್ಮಾಳ್ ಬುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕಾಯ್ ಶೆಟ್ಟರ್ನ ಬಿ ಎಲ್ ಅನ್ನ ಪರವಾದ ಎರ್ಮಾಳ್ ದಕ್ಕಲು ಶ್ರೀಶಂಕರ ಮೂಡುಪಿರಾರ ಈಶ್ವರಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರ್ ಕಕ್ಕೆ ಪದವು ಮೈಲಶ್ರೀ ಅಕ್ಷರ್ ಶಿವಾನಂದ ಸಾಲ್ಯಾಂದ್ರ ಮುನಿಯಾಲು ಉದಯಕುಮಾರ್ ಶೆಟ್ರ್ ಅಳದಂಗಡಿ ಪದ್ಮಾಂಬ ನಾಗಕುಮಾರ್ ಜೈನ್ರ ವೇಣೂರು ಮೂಡುಕೋಡಿ ಜ್ಞಾನ್ ಗಣೇಶ್ ನಾರಾಯಣ ಪಂಡಿತರ್ ಎಳ್ಳಾರೆ ದೊಂಡೇರಂಗಡಿ ದಿಲೀಪ್ ಕುಮಾರ್ ಬೆಳ್ತಂಗಡಿ ಅಚ್ಚಿನಡ್ಕ ಪಪ್ಪು ಸೈಮಾ ಶಯನ್ರ ವಿಟ್ಲವರಪಾದ ಮೀರಾ ರಮೇಶ್ ಗೌಡ್ರು ಕೊಡವೂರು ಕಂಬಳಗಟ್ಟ ಪಂಜರತ್ನ ಬೈಲು ಮನೆ ಸಂತೋಷ್ ಶೆಟ್ರ್ ಬರಡು. ಅಣ್ಣ ವೇಣೂರು ಮುಡುಕೊಡದಾಗಲ ನಕ್ರೆ ಮೋದ ನಿವಾಸದಾಗಲ ಅಣ್ಣ ಬಲೆ ಬಲೆ ಗೋಪಾಲಣ್ಣ ಮುಂಚಿಪಾಯರು ಕರೇರಿ ಪೇರಿ ಅವಡು ಬಲೆ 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 ಪಕ್ಕ ಕರೆ ಕೇರಳ ಬರ್ತದೆ ಅಂದು ಎಡ್ಡೆ ಸಂಗತಿ ಅನ್ನತ್ತ ಲೆತ್ತಲ್ಲೇ ಇರ್ಲೇನು ಅಣ್ಣ ಬರಡು ವೇಣೂರು ಮೂಡುಕೊಡದಾಗಲ ನಕ್ರೆ ಮೋದ ನಿವಾಸದಾಗಲ್ಲ ಮಿಜಾರ ಪ್ರಸಾದದಾಗಲ ಇದು ಕಂಠ ಹೋಗುತ್ತದಾಗಲ್ಲ ಅಣ್ಣ ಕರೇರಿ ಪೇರಿ ದಕ್ಕಲು ಬಲೆ
ಅಣ್ಣ ವೇಣೂರು ಮುಡುಕೊಡದಾಗಲ ನಕ್ರೆ ಮೋದರಣಿ ವಸ್ತುದಾಗಲ ದಾದಕತೆ ಒಂದು ಹಲೋ ಒಂಜಿ ಮೊಬೈಲ್ ದಕ್ಕದ ಬೋತನಿಗೆ ಎಲೆಗಾಂಡ್ಲ ತಿಕ್ಕಿಂಡ ಜೋಕ್ಲಾಟಿಗಿದ ಜವಣಿಯರ್ನ ದಾಲ ಬೋರ್ಡೊಂದು ಬೊಡ್ಚಾನ್ನ ಬೇಲೆ ಮಲ್ತು ದಕ್ಕದ ಬೋತನತ್ತು ಒಂಜಿ ಬಾಜಿಲ್ ಪರೊಂದಿತ್ತೇರಿಗೆ ಮೊಲು ಅಬ್ಬಗ ದಕ್ಕಡ ಫೋನು ಅಂಚೆ ಎಲೆಗಾಂಡ್ಲ ತಿಕ್ಕಿಂಡ ಇನ್ನು ಕೊನತ್ ಕೊರಡು ಅಣ್ಣ ವೇಣೂರು ಮುಡುಕೊಡದಾಗಲ ನಕ್ರೆ ಮೋದರಣಿ ವಸ್ತುದಾಗಲ ಬೋರ್ಡಣ್ಣ ಎರ್ಲು 10 ಜನ ಕರೆಕ್ ಈಜಿ 10 ಜೇರತಿ ದಾದ ಕತೆ ಎಂದು ಕರೆ ಕಾಲಿದು ಒಂದು ದಾದ ಕತೆನೊಂದು ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ್ಲ ನಕ್ರೆ ಮಹೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರಲ್ಲ ಅಣ್ಣ ದಾದ ಕತೆ ರಡ್ಡು ಪಾಲ್ ದಕ್ಕುಲ್ಲ ಬತ್ತಾರ ಬತ್ತಿರು ದೊಡ್ಡ ಬಾಲ್ದಾಗ್ಲ ಬತ್ತಾರ ಒಂಜಿ ಪಾಲ್ದಾಗಲ ಬತ್ತಿರು ವೇಣೂರು ಮುಡುಕೊಡದಾಗಲ ಬತ್ತಿರು ಅಣ್ಣ ನಕ್ರೆ ಮಹೋದರ ನಿವಾಸದಾಗಲ ಬೋರ್ಡಣ್ಣ ಲೆತ್ತೋನಿ ಅಣ್ಣ ನಕ್ರೆ ಮಹೋದರ ನಿವಾಸ ಈಶಾನ್ಯ ತುಕ್ರ ಭಂಡಾರ ನೇರ್ಲು ಅಣ್ಣ ಬರೋಡು ವೇಣೂರು ಮುಡುಕೊಡದಾಗಲು ಲೇರು ಇದು ಬರೀಕ್ ಮಜಾರ ಪ್ರಸಾದ ನೇರದಾಗಲ ಇದು ಕಂಟ ಹೋಗುತ್ತದಾಗಲ್ಲ ಅದು ಬರೀಕ್ ಬಲ್ಲದ ಎಲ್ಲಿ ಸಾಲು ಅಣ್ಣ ಬಲ್ಲದ ಎಲ್ಲಿ ಇರಲ ಯಜಮಾನರಾಗಲು ತಯಾರು ದುಪ್ಪಡು ಬಲೆ ಬಲೆ ಕರೆತುಡ ಬಲೆನ ಬಲ್ಲದ ಎಲ್ಲಿ ಇರಲ ಯಜಮಾನರಾಗಲು ತಯಾರು ದುಪ್ಪಡಣ ದರಗುಟ್ಟ ಪಣಿಗದಡಿ ಬಿಳುವಾಯಿ ಉಮನೊಟ್ಟು ಬೊಮ್ಮರಬೆಟ್ಟು ಮುಲ್ಕಿ ಸೀಮಂತೂರು ಬಂಟ್ವಾಳ ಕಳಾಯಿ ಹಳದಂಗಡಿ ಬಿಳುವಾಯಿ ಪೌಡು ಪುತ್ತಿಗುತ್ತು ಹಳದಂಗಡಿ ದರಗುಡ್ಡ ಪಣಿಗದಡಿ ಮುಡುಬಿದ್ರೆ ಕರಂಜಿ 80 ಹುಡುಗಟ್ಟು ಮುಡಾರು ಅಚ್ಚೊಟ್ಟು ಇನ್ನ ಶ್ರೀಭವಾನಿ ನಿಲಯ ಬಲ್ಕುಂಜಗುತ್ತು ಬಿಳುವಾಯಿ ಪೌಡು ಪುತ್ತಿಗುತ್ತು ಬೊಮ್ಮರಬೆಟ್ಟು ಬಿ ತಯಾರು ದುಪ್ಪಡಣ
ಹಲೋ ಓ ಓ ಒಂಜಿ ಮೊಬೈಲ್ ದಕ್ಕದ ಪೋಂಡು ಪಂಡೆ ಅಂದು ದಕ್ಕದ ಪೋಂಡು ಪಂಡದ 10 ಮಿನಿಟ್ ಅವಡಂಡ ಕುತ್ಲೂರು ಸಂತೋಷ್ ಎಂದು ಪನ್ಪನ ಒಂಜಿ ಜವಣಿ ఆయన 19 ಕೊರಿಯರ್ ಅತ್ತೆ ಅಂದೆ ಮಾತ ಪುರುಷೋತ್ತಿತ್ತ ನಕಲು ಆ ಜವಣಿಗೆ ಒಂಜಿ ತಾಟಿ ಬೊಟ್ಟೋಡು ಅಭಿನಂದನೆ ಪನೋ ಓ ಅರೆ ಗೊಜ್ಜಿ ಅಭಿನಂದನೆ ಕೊಡ್ಚೆ ಅತ್ತ ಬೇರೆ ನಮ್ಮ ಗುಡ್ಲದಾರ ಆರೇನೋರ ತೊಜ್ಪಾಯರ್ನ ಎಡ್ಡೆ ಇತ್ತನು ಅಂದು ಏರಂದು ಇಂಗ್ಲ ಜನಕ್ಲೆ ಗೊತ್ತಾವಡತ್ತ ಕಾರಣ ಪುದರ್ಲ ಗುರ್ತ ಬೋಡು ಕಾರಣ ಪುದರ್ಲ ಒಂಜಿ ಕುಡರ ಪನ್ಲೆಗೆ ಕುತ್ಲೂರು ಸಂತೋಷರ್ ಒಂಜಿ ದಕ್ಕಡ ಪೋಯಿನ ಮೊಬೈಲ್ ಪ್ರಾಮಾಣಿಕವಾದ ಒಂಜಿ ಕೊನತ್ತದ ಒಪ್ಪಿಸಾದೇರು ಈ ವೇಣೂರದ ಮಹಾಲಿಂಗೇಶ್ವರಿ ಆಯುರ ಆರೋಗ್ಯ ಭಾಗ್ಯ ಸುಖ ಸಂಪತ್ತನ್ನು ಕೊರಡಂದು ಈ ಮೂಲಕ ನಮ್ಮ ನಟೋನ್ವ ಅನ್ನ ನಲ್ಲೂರು ಬಜಗೋಳಿ ದಕ್ಕಲು ಪದವು ಕಾನಡಕ ದಕ್ಕಲು ಅಳದಂಗಡಿ ಪದ್ಮಾಂಬ ದಕ್ಕಲು ಬರಡು ಕರೆಗೆಪ್ಪರೆ ಚೀಟಿಗೆಪ್ಪರೆ ಬರಡು ಮುಜಿಬಾಲ್ ದಕ್ಕಲು ಬಲೆ ವೇಣೂರು ಮುಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ ಅಡ್ಡ ನಂಬರ್ದರು ಚಂದ್ರ ಕಿರೀಟುಲ್ಲ ಸೂರ್ಯ ಕಿರೀಟ ನಕ್ರ ಮೋದರ್ ನಿವಸ ಇಶಾನಿ ತುಕ್ರ ಭಂಡಾರ ನಿರ್ಲುಲ್ಲ ನಿತ್ಯ ವಯಸ್ಸಲ್ದಾಗ್ಲ ಮಿಜಾರ ಪ್ರಸಾದನದಾಗಲ ಇದು ಕಂಟ ಹುತ್ತದಾಗಲ ತಾಳದ ಪುಡನ್ನ ಬಲಿ ಬಲಿ ಗಂತು ಬಲಿ ಗಂತು ಬಲಿ ರೆಡ್ಡಿ ಬಲ್ಲಕ್ಲ ಬತ್ತಾರತ್ತ ಬತ್ತೀರಿ ಬಲ್ಲ ಪಗಾರೀರ ಚಿತ್ತ ಬತ್ತ ಗಂತು ಬತ್ತ ಉತಿಯರು ಕುಂಜಿ ಪಾಲದಾಗಲು ಸಂದರ್ಭಡುಲ್ಲೇರು ಭಾರಿ ತಡ ಮಲ್ಪರೆ ಇಜ್ಜಿ ನಂದ ವೇಣೂರು ಮುಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ ನರಡ ನಂಬರ್ದಲ್ಲೂ ಚಂದ್ರ ಕರೆಟ್ ನಕ್ರೆ ಮಹೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರನೆರಲು ಸೂರ್ಯ ಕರೆಟ್ ಅಣ್ಣ ನಲ್ಲೂರು ಬಜಗೋಳಿ ದಕ್ಕಲು 15 ಜನ ಬತ್ತ ಕಾತ್ಕೊಳ್ಳುದೇರು ನಲ್ಲೂರು ಬಜಗೋಳಿ ದಕ್ಕಲು ಕರೆಗೆಪ್ಪರೆ ಚೀಟಿಗೆಪ್ಪರೆ ಬರೋಡು
ಚಂದ್ರಕಿರೀಟ ವೇಣೂರು ಮುಡುಕುಡಿ ಗಣೇಶ್ ನಾರಾಯಣ ಪಂಡಿತರ್ನ 2 ನಂಬರ್ದ ಬಲ್ಲದ ಮಲ್ದ ಇಟ್ಟುಲ್ಲ. ಸೂರ್ಯಕಿರೀಟ ನಕ್ರೆ ಮಹೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರನ ಬಲ್ಲದ ಮಲ್ಲ ಇರ್ಲುಲ್ಲ. ದಾನಮಾತಾಂಡು 2 ಪಲ್ದಗಳ ಬಲ್ಲ ಬಿಚ್ಚ ಕೊರಿಯರು ತೆಪ್ಪರ ಮಲ್ತ ಬಿಟ್ರಿನಿ ಅಂದ ಆತ ಮಲ್ತಾರ್ನ ಕೀರ್ತಿ ಬರು ಅನಂತರ ಬೇಸಾಲ್ದಾಗ್ಲ ಮಿಜಾರ ಪ್ರಸಾದನದಾಗಲ ಇದು ಕಂಟ ಹೋಗುತ್ತದಾಗಲ ಬಿಡೋಣ ಬೆಳೆ ಬೆಳೆ ಕರೆತ್ತಲ್ಲ ಬೆಳೆ ಸಂದರ್ಭಡುಲ್ಲ ಇಂಕಲ್ ಬೆಳೆ ಬೆಳೆ ಲೆತ್ತುನಿ
ಒಟ್ಟುಬಲಿ ಎರಡು ಬಲ್ದಗಳ ಒಟ್ಟುಬಲಿ ಹಲೋ ಓ ಬುಡುಪುನ ಹಂತೋಗಿ ಬರ್ತಾರ ಬುಡುಪುನ ಲಕ್ಷಣ ಉಂಡ ಲಕ್ಷಣ ಇತ್ತು ನಿತ್ಯ ಸಂದರ್ಭ ಬಿಡುದ್ಲೇ ರೀ ಮಾತರೆಗಲ ಜತ್ತನ ಎರ್ಲನ ಕ್ಲೇ ಗಡಿಯಾರ ಕೊಡ್ತೇವೆ ಅಂದು ಒಂದು ದಾದತ್ತ ಸೂಚನೆ ಬನ್ಲೆ ಪುರ್ತುಗು ಸರಿಯಾದ ಕರೆಗೆ ಬರುಡು ಸಮಯನು ವ್ಯರ್ಥ ಮಲ್ಪಡೆ ಕಂಬಳ ಮಲ್ಪವನ ಕುಲೆ ಒಂಜಿ ಮಾತ ಎರ್ಲನ ಕ್ಲೇಗೆ ಅರ್ಥ ಆವಡನ್ನು ಬಂದ್ಬಿಟ್ಟು ಒಂಜಿ ನೆಲೆಟ್ಟು ಕೊಡ್ತೇರಿ ಮಾತಾಡಲ್ಲ ಸಾಕಾರ ಮಲ್ತನ ಕಂಬಳ ಬೇಗ ಮುಗಿಜ ಅವನ್ ಬಲಿ ಬಲಿ ಲೆತ್ತು ನೀ ಲೆತ್ತು ನೀ ಚಂದ್ರಕರ್ತಗಳು ಒಟ್ಟು ಬಲಿ ಎರಡು ಬಲ್ದಗಳು ಒಟ್ಟು ಬಲಿ ಲೆತ್ತು ನೀ ಪ್ರತಿ ಸರ್ತಿಲ್ಲ ದುಂಬು ಪಿರಕೊಂಡು ಆಪಡ ಆಪಿನಕ್ಕೆ ನೀ ಸರಿ ಮಲ್ತೊಂಬಲ್ಲಿ ಒಡೆ ಬೋಡ ಅಡಿಗೆ ಪತ್ತೊಂಬಲ್ಲಿ ಬನ್ನಗನೆ ಬಲೆ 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 ಲೆತ್ತು ಅಡೆ ಗುಂತವರ
दाने ಡುಕ್ಟ್ರಿಗೆ ಬರೋಂದ್ರು ವೇಣೂರು 3 ಕೋಡಿ ಬಿ ಚಂದ್ರ ಕರೆಟ್ ನಕ್ರೆ ಮಹೋದರ ನಿವಾಸ ಸೂರ್ಯ ಕರೆಟ್ ಸೂರ್ಯ ಕರೆತ್ತ ನಕ್ರೆ ಮಹೋದರ ನಿವಾಸ ಈಶಾನಿ ತುಕ್ರ ಬಂಡಾರ್ ರೆನೆರ್ಲು 11:64 ದಾಯ ಅಲ್ಪ ಟಿವಿ ಕ್ಯಾಮರಾ ಪೂರ ಉಂಡು ದಾಯ ಬರುಡೆದುರು ದೈದಿ ಇದು ಅಣ್ಣ ಇದು ಕಂಡು ಜುತ್ತಗಳು ಬರ್ತಾರಣ್ಣ ಇದು ಕಂಡು ಹೋಗುತ್ತದಗಳು ಬಲೆ ಬಲೆ ಕರೆತ್ತಲೆ ಬಲೆ ಏರ್ ಬತ್ತೀರ ಕರೆಕ್ಕೆ ಬರ್ತೀರಿ ರೆಡ್ ಬಾಲ್ದಾಗಲ ಬರ್ತಾರಾ ಮಿಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 1 ನಂಬರ್ದಲ್ಲೂ ಚಂದ್ರ ಕರೆಟ್ ಇದು ಕಂಟಾಗುತ್ತು ಯುವ ಸಹೋದರನೆಲ್ಲೂ ಸೂರ್ಯ ಕರೆಟ್ ಹಲೋ ನಾವೇರ್ದ ಎಲ್ಲೇರಿನ ಫ್ರೀ ಕ್ವಾರ್ಟರ್ ಫೈನಲ್ ದ ಸಾಲ ಎಂಚ ವಿಟ್ಲ ವರಪಾದೆ ಮೀರಾ ರಮೇಶ್ ಗೌಡನ ಇರ್ಲಿಗ್ಲ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರಿನ 2 ನಂಬರ್ದರ್ಲೆಗ್ಲ ಎಳ್ಳಾರೆ ದೊಂಡೇರಂಗಡಿ ದಿಲೀಪ್ ಕುಮಾರ್ ರೆಗ್ಲ ಶ್ರೀಶಂಕರ ಮೂಡುಪೆರಾರ ಈಶ್ವರ ಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರ್ರೆಗ್ಲ ಮಿಜಾರು ಹರಿಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ಟರ್ನ 1 ನಂಬರ್ದರ್ಲೆಗ್ಲ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ರೆಗ್ಲ ಎರ್ಮಾಳ್ ಬುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕಯ್ಯ ಶೆಟ್ಟರ್ನ 1 ನಂಬರ್ದರ್ಲೆಗ್ಲ ಅಳದಂಗಡಿ ಪದ್ಮಾಂಬ ನಾಗಕುಮಾರ್ ಜೈನ್ ರೆಗ್ಲ ಪದವು ಕಾನಡ್ಕ ಫ್ಲೇವಿ ಡಿಸೋಜರ್ಗ ಬೆಳ್ತಂಗಡಿ ಹಚ್ಚಿನಡ್ಕ ಪಪ್ಪು ಶೈಮಾ ಶಯನ್ರನ್ನ 2 ನಂಬರ್ದರ್ಲೆಗ್ಲ ಎರ್ಮಾಳ್ ಬುಚ್ಚೊಟ್ಬಿಡು ಬಾಲಚಂದ್ರ ಲೋಕಯ್ಯ ಶೆಟ್ರನ 2 ನಂಬರ್ದರ್ಲೆಗ್ಲ ಕೊಡವೂರು ಕಂಬಳಕಟ್ಟ ಪಂಚರತ್ನ ಬೈಲು ಮನೆ ಸಂತೋಷ್ ಶೆಟ್ರೆಗ್ಲ ಮಿಜಾರು ಹರಿಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ರನ 2 ನಂಬರ್ದರ್ಲೆಗ್ಲ ನಿಟ್ಟಪರಪಾಡಿ ಸುರೇಶ್ ಕೋಟೆ ಅಂದ್ರೆಗ್ಲ ಕಕ್ಕೆ ಪದವು ಮೈರಶ್ರೀ ಅಕ್ಷರ್ ಶಿವಾನಂದ ಸಾಲಿ ಅಂದ್ರೆಗ್ಲ ವೇಣೂರು 3 ಕೋಟಿ ಜ್ಞಾನ್ ಗಣೇಶ್ ನಾರಾಯಣ ಪಂಡಿತರೆಗ್ಲ ಚಂದ್ರಕರೆ ಬಿಟ್ಲ ಬರಪಾತೆಗೆ ಸೂರ್ಯಕರೆ ನಲ್ಲೂರು ಬಜಗೋಳಿ ಬೀಗ್ ಎಳ್ಳಾರೆ ದೊಂಡೇರಂಗಡದಕ್ಲೆ ಚಂದ್ರಕರೆ ಶ್ರೀಶಂಕರ ಮೂಡುಪೆರಾರದಕ್ಲೆ ಸೂರ್ಯಕರೆ ಮಿಜಾರು ಹರಿಮೀನಾಕ್ಷಿ ದೋಟ ಏಗ್ ಸೂರ್ಯಕರೆ ಮುನಿಯಾಲ್ದಕ್ಲೆ ಚಂದ್ರಕರೆ ಎರ್ಮಾಳ್ ಬುಚ್ಚೊಟ್ಟು ಬೀಡು ಏಗ್ ಚಂದ್ರಕರೆ ಅಳದಂಗಡಿದಕ್ಲೆಗೆ ಸೂರ್ಯಕರೆ ಪದವು ಕಾನಡ್ಕದಕ್ಲೆ ಚಂದ್ರಕರೆ ಬೆಳ್ತಂಗಡಿ ಅಚ್ಚಿನಡ್ಕ ಬೀಗ್ ಸೂರ್ಯಕರೆ ಎರ್ಮಾಳ್ ಬುಚ್ಚೊಟ್ಟು ಬೀಡು ಬೀಗ್ ಚಂದ್ರಕರೆ ಕೊಡವೂರು ಕಂಬಳಗಟ್ಟದಕ್ಲೆಗೆ ಸೂರ್ಯಕರೆ ಮಿಜಾರು ಹರಿಮೀನಾಕ್ಷಿ ದೋಟ ಬೀಗ್ ಸೂರ್ಯಕರೆ ನಿಟ್ಟೆಪರಪಾಡಿದಕ್ಲೆ ಚಂದ್ರಕರೆ ಕಕ್ಕೆ ಪದವು ಮೈರಶ್ರೀ ದಕ್ಲೆಗೆ ಸೂರ್ಯಕರೆ ವೇಣೂರು 3 ಕೋಟಿ ದಕ್ಲೆ ಚಂದ್ರಕರೆ ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 1 ನಂಬರ್ದವರು ಚಂದ್ರ ಕಿರೀಟುಲ್ಲ
ಸೂರ್ಯಕಿರೀಟ ಇದು ಕಂಟು ಗೊತ್ತು ಯುವ ಸೋದರನೇ ಅಟ್ಲಲ್ಲ ಅಣ್ಣ ಬಲ್ಲದೆ ಎಲ್ಲಿ ಇರಲ್ಲ ಯಜಮಾನ್ರಾಗ್ಲು ತಯಾರ್ದ ಪಡಣ ಬೆಳಿಗ್ಗೆ ಬಲ್ಲದೆ ಎಲ್ಲಿ ಇರಲ್ಲ ಸಾಲು ಸೋತು ಸಾಲು ದರಗುಡ್ಡ ಪುಣ್ಗೆ ತಟ್ಟಿದಕ್ಕಲ್ಲ ಬೆಳುವ ಉಮ್ಮನೊಟ್ಟೋದಾಗಲ್ಲ ಎರಡನೇ ಸಾಲು ಬೊಮ್ಮರ ಬಿಟ್ಟು ಯುವ ಬಾಂಧವರ್ಲ ಮುಲ್ಕಿ ಸಿಮಂತ್ ಹೊಡೆದಾಗಲಿಲ್ಲ ಮೂಜನೇ ಸಾಲು ಬಂಟ್ವಾಳ ಕಳಾಯದಾಗಲ್ಲ ಹಳದಂಗಡಿ ಪದ್ಮಾಂಬದಾಗಲಿಲ್ಲ ನಾಲ್ಕು ಸಾಲ ಬಿಡುವ ಪೆಡು ಪುತ್ತಿ ಗೊತ್ತದಾಗಲಿಲ್ಲ ಹಳದಂಗಡಿ ರವಿಕುಮಾರ್ ಆಗಲ್ಲ ತಯಾರ್ದ ಪಡಣ ಹಲೋ ಈ ಸಾಲದ ಬೆರೀತ ಸಾಲದಾರ್ಲು ಬತ್ತನ ಗೇಟ್ದಡೆ ಇಜಿ ಬರೋಡಾಗಲೆ ತೊನ್ಲೆ ದರಗುಡ್ಡ ಪುಣಿಕೆದಡಿ ಬೆಳುವ ವಿಮಾನೊಟ್ಟು ಬೊಮ್ಮರ ಬೆಟ್ಟಿಗೆ ಮುಲ್ಕಿ ಸಿಮಂತೂರು ಬಂಟ್ವಾಳ ಕಲಾಯಿ ಅಳದಂಗಡಿ ಪದ್ಮಾಂಬ ಬೆಳುವಾಯಿ ಪೆರೋಡಿ ಎ ಅಳದಂಗಡಿ ದರಗುಡ್ಡ ಪುಣಿಕೆದಡಿ ಬಿ ಮೂಡುಬಿದ್ರ ಕರಿಂಜೆ 80 ಬಡಗಬೆಟ್ಟು ಮುಡಾರು ಅಚ್ಚೊಟ್ಟು ಇನ್ನ ಬೆಳಕುಂಜೆ ಗುತ್ತು ಬೆಳುವಾಯಿ ಪೆರೋಡಿ ಬಿ ಬೊಮ್ಮರ ಬೆಟ್ಟು ಬಿ 14 ಜೊತೆಯಲ್ಲಿ ನಕುಲ್ಲ ತಯಾರಿ ಪೋಡಣ್ಣ ಮಿಜಾರು ಪ್ರಸಾದ್ ನಿಲಯದಕ್ಕಲು ಚಂದ್ರ ಕರೆಟ್ ಈದು ಕಂಟಾವು ಗುತ್ತದಕ್ಕಲು ಸೂರ್ಯ ಕರೆಟ್ ಚಂದ್ರ ಕರೆತ್ತ ಚಂದ್ರ ಕರೆತ್ತ ಚಂದ್ರ ಕರೆತ್ತ ಮಿಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ರ್ ಒಂಜಿನ ನಂಬರ್ದಲ್ಲೂ 1180 ದೊರಗುಡ್ಡ ಪುಣಿಗೆ ತಟ್ಟದಾಗಲ್ಲ ಬೆಳುವ ಉಮ್ಮನೊಟ್ಟದಾಗಲ್ಲ ಬಲೆ ಕರುತ್ತಲ ಬಲೆ
ದರಗುಡ್ಡ ಪುಣಿಕದಾಗಲ್ಲ ಬೆಳೆ ಉಮ್ಮನೊಟ್ಟದಾಗಲ್ಲ ಬಲೆ ಬೊಮ್ಮರ ಒಟ್ಟದಾಗಲ್ಲ ಮುಲ್ಕಿ ಸೀಮಂತೊಡದಾಗಲ್ಲ ಬಂಟ್ವಾಳ ಕಳೆ ಹಳದಂಗಡಿ ಬಿಳುವೈ ಪೌಡಿ ಪುತ್ತಿ ಗುತ್ತು ಹಳದಂಗಡಿ ಅಣ್ಣ ಬರುಡು ಹಲೋ ದಾನೆ ಬರ್ಪುಜರ್ಗಿನ ಕರೆ ಕಾಲಿದಿ ಒಂದು ಎಂಚಿನ ಎಂದು ಬೆರಗುಡ್ಡದ ಕುಲ್ಲ ಬೆಳುವ ಉಮ್ಮನೋಟದ ಕುಲ್ಲ ದಾದ ಕತೆ ಒಂಜಿ ಉಮ್ಮನೊಟ್ಟದಾಗಲು ಬರೋದಿಲ್ಲ ಬಂದಿರು ಮುಲ್ಪ ಬತ್ತಿರು ಉಮ್ಮನೊಟ್ಟದಾಗಲು ಬರೋದಿಲ್ಲ ಬಂದಿರು ಮುಲ್ಪ ರಡ್ನ ಸಾಲದ ಕುಲ ಅಥವಾ ಉಮ್ಮನೊಟ್ಟದಾಗಲು ಬೆಳೆ ಉಮ್ಮನೊಟ್ಟದಾಗಲು ಏತು ಪೊರ್ತುಗಣ್ಣ ಒಂಜಿ ಸಾಲದ ಬೆರಿಕ ಕುಲ ತಯಾರಿ ಇಪ್ಪೊಡು ಬುಂಡ ಬರೊಂದುಲ್ಲ ಅಂದ ಬಣ್ಣ ಆಪುಂಡ ಇಚ್ಛತ ಅಣ್ಣ ದರಗುಡ್ಡ ಪಣಿಕದಾಗಲ ಬರೋಣ ಇಬ್ಬರಿಗೆ ಬೊಮ್ಮರ ಬೆಟ್ಟದಾಗಲ ಮುಲ್ಕಿ ಸೀಮಂತದಾಗಲ್ಲ ಬಂಟ್ವಾಳ ಕಳೆ ಹಳದಂಗಡಿ ಪದ್ಮಾಂಬ ಬಿಳುವೈಪಾಡು ಗುತ್ತು ಗುತ್ತು ಏ ಹಳದಂಗಡಿ ರವಿಕುಮಾರ್ ತಯಾರು ಪಡೋಣ ದರಗುಡ್ಡ ಪಣಿಕದಾಗಲು ಬರೋಣ ಬೆಳೆ ಉಮ್ಮನೊಟ್ಟದಾಗಲು ಕರೆಕ್ಟ್ ಒಳ್ಳೆಯರು ಒಂದು ವಾಲಂಟಿಯರ್ ಇಂಚು ಬಲ್ಲಿ
ದರಗುಡ್ಡ ಪುಣ್ಕದಡಿ ಮೆಗ್ದಲಿನ್ ಫೆಲಿಕ್ಸ್ ಮೆನ್ನೋಸರ್ ರೌಜ ನಂಬರ್ ದಿಲು ಸೂರ್ಯ ಕೆರೆಟುಲ್ಲ ಚಂದ್ರ ಕೆರೆಟ್ ಬಿಳುವಾಯಿ ಉಮ್ಮನಟ್ಟು ಶಿವರಾಮ್ ಹೆಗಡೆರ್ ನೀರ್ಲುಲ್ಲ ಬರೀಕ್ ಬೊಮ್ಮರ ಬಿಟ್ಟು ಯೋಬಾಂದೇವರ ಉಜ ನಂಬರ್ ದಿಲು ಮುಲ್ಕಿ ಸೀಮಂತರು ಜವನೇರ್ಲ ಬಂಟ್ವಾಳ ಕಳಾಯ ಪವನ್ ಕೋಟ್ಯಾಂಡ್ರಲ್ಲ ಹಳದಂಗಡಿ ಪದ್ಮಮ್ಮ ನಾಗ್ಕುಮಾರ್ ಜೈನ್ರಲ್ಲ ಬಿಡುವಾಯಪೋಡು ಪುತ್ತಿಕುತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ ಉಜ ನಂಬರ್ ದಿಲು ಹಳದಂಗಡಿ ರವಿಕುಮಾರ್ಲ ದರಗುಡ್ಡ ಪುಣ್ಕದಡಿ ಮೆಗ್ದಲಿನ್ ಫೆಲಿಕ್ಸ್ ಮೆನ್ನೋಸರ್ನ ಅಡ್ಡ ನಂಬರ್ ದಿಲು ಮುಡುಬಿದಿರೆ ಕರಂಜಿ ದೇವಂತಗುಡ್ಡ ಗಂಗಾಧರ್ ಪೂಜಾರ್ಲ 80 ಬಡುಗುಬಿಟ್ಟು ಕಲ್ಲಪಾಪು ಶೀಕಾ ಸಂದೀಪ್ ಶೆಟ್ಟರ್ಲ ಮುಡರಾಜ್ ಚೆಟ್ಟು ಪೋರಾ ನಿವಾಸ ರೋಹನ್ ರಂಜಿತ್ ಫರ್ನಾಂಡಿಸ್ ಇರ್ಲ ಇನ್ನ ಶ್ರೀ ಭವಾನಿ ನಿಲಯ ವಾರಿಜ ಜಗನ್ನಾಥ್ ಪೂಜಾರ್ಲ ಬಲ್ಕುಂಜ ಗೊತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ ಶೆಟ್ಟರ್ಗಳ ಬಿಳುವಾಯಪಡು ಪುತ್ತಿ ಗೊತ್ತು ಕೌಶಿಕ್ ದಿನಕರ ಬೈ ಶೆಟ್ಟರ್ ಅಡ್ಡ ನಂಬರ್ ದಿರ್ಲ ಬೊಮ್ಮರ ಬಿಟ್ಟು ಯೋ ಬಾಂಧವ್ರನ್ನ ಅಡ್ಡ ನಂಬರ್ ದಿರ್ಲ ಯಾರ್ದು ಪುಡನ ಬರ್ತೀರಿ ದರಗುಡ್ಡ ಪುಲ್ಕೆ ದಡಿದಕ್ಕಲು ಸೂರ್ಯ ಕರೆಟ್ ಬೆಳವಾಯಿ ಉಮ್ಮ ನೋಡಿದಕ್ಕಲು ಚಂದ್ರ ಕರೆಟ್
ಚಂದ್ರಕರೆತ್ತ ಬೆಳವಾಯಿ ಉಮನುಟ್ಟು ಶಿವರಾಮ ಹೆಗ್ಡೆರ್ನೆರ್ಲು 1168. ಬಲೆ ಬೊಂಬರ್ ಬಿಟ್ಟದಾಗ ಬಲ್ಲಣ್ಣ ಬಲೆ ಬೊಂಬರ್ ಬಿಟ್ಟದಾಗ ಬಲ್ಲಿ ಅನ್ನಿತ್ತು ಬೆಳೆಸಲ್ದಾಗಲ್ಲ ಬಂಟ್ವಾಳ ಕಳೆದಾಗಲ್ಲ ಹಳದಂಗಡಿ ಪದ್ಮಾಂಬದಾಗಲ್ಲ ಬಲೆ ಬಲೆ ಕರೆತಲ್ಲ ಬಲೆನ ಬೊಂಬರ್ಬಿಟ್ಟು ಬಾಂಧವರು ಒಂಜ ನಂಬರ್ದರು ಸೂರ್ಯ ಕಿರಟುಲ್ಲ ಚಂದ್ರ ಕಿರಟು ಮುಲ್ಕಿ ಸಿಮಂತರು ಜವನೇರ್ ನೇರ್ಲುಲ್ಲ ನಕ್ರೆ
ಹಲೋ ಹಲೋ ದಾನೆ ಬುಟ್ಟೆಗೆ ಬರಂದುರ್ಲೆ ನಂತ ಬೆರಿತ ಸಾಲದಲ್ಲನ ಈಗ ಬೋರ್ಡಾಗಲು ಲೆತ್ತೊಲ್ಲೆ ಬಂಟ್ವಾಳದಾಗಲ್ಲ ಹಳದ ಅಂಗಡಿದಾಗಲ್ಲ ನಾ ಬರೇ ಬರ್ತಾರ ಉಳ್ಳೇರ ಬೆರಿತ ಸಾಲದಲ್ಲನ ಅಣ್ಣ ಬಲಿ ಬಂಟ್ವಾಳ ಕಳಾಯದಾಗಲ್ಲ ಹಳದ ಅಂಗಡಿದಾಗಲ್ಲ చూర్తేరే ಬುಡ್ತಾರೆ ಬೊಮ್ಮರಬೆಟ್ಟು ಬಾಂಧವರ ಒಂದಿನ ನಂಬರ್ದಲ್ಲೂ ಸೂರ್ಯ ಕರೆಕ್ಟ್ ಚಂದ್ರ ಕರೆಕ್ಟ್ ಮುಲ್ಕ ಸೀಮಂತೂರು ಜವನೇರ್ನೆರ್ಲು ಸೂರ್ಯ ಕರೆತ ಬೊಮ್ಮರಬೆಟ್ಟು ಯುವ ಬಾಂಧವರ ಒಂದಿನ ನಂಬರ್ದಲ್ಲೂ 13:38 ಅಣ್ಣ ಬಂಟ್ವಾಳದಾಗಲ್ಲ ಹಳದ ಅಂಗಡಿ ಪದ್ಮಾವದಾಗಲ್ಲ ಬಲಿ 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 ಸುಧರ್ಣ ಹಲೋ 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 ಓ ಬನ್ನೆ 80 ಬಿಟ್ಬಿಟ್ಟು ಕಳ್ಳಪಾಪು ಶೇಖ ಸಂದೀಪ್ ಶೆಟ್ಟರ್ ನೇರ್ಲು ಸೂರ್ಯ ಕಿರೀಟುಲ್ಲ ಮುಡಾರ ಹಚ್ಚೊಟ್ಟು ಪೂರ್ವ ನಿವಾಸ ರೋಹನ್ ರಂಜಿತ್ ಫೆರ್ನಾಂಡಿಸ್ ಸೇರಿ ಸಾಲು ಪತ್ತ ನೀಡಿದವರ 80 ಬಿಡುಬಿಟ್ಟು ಕಳ್ಳಪಾಪು ಶೇಖ ಸಂದೀಪ್ ಶೆಟ್ಟರ್ ನೇರ್ಲು ಇಂಗಿಡ ಒಂದು ಬರ್ಪೇರು ಸರಿ ಬಿಡ್ತಾರೆ 80 ಬಿಡುಬಿಟ್ಟು ಕಳ್ಳಪಾಪು ಶೇಖ ಸಂದೀಪ್ ಶೆಟ್ಟರ್ ಬಲದಲ್ಲಿ ಇರಲು 80 ಬಡಗಬೆಟ್ಟು ಕಲ್ಲಪ್ಪ ಶ್ರೀಕೆ ಸಂದೀಪ್ ಶೆಟ್ಟರ್ನೆರ್ಲು ಸೂರ್ಯ ಕರೆಕ್ಟ್ ಬರಂದುಲ್ಲೇರು ಮುಡಾರ ಪಚ್ಚಟ್ಟದಾಗಲು ಸಾಲಡ್ 11 ನೀಡಿದ ಹತ್ರ 80 ಬಡಗಬೆಟ್ಟದಾಗಲು ಇಟ್ಟು ಬಂದುಲ್ಲೇರು 12:45 ಬಂಟ್ವಾಳದಾಗಲ್ಲ ಹಳದ ಅಂಗಡಿ ಪದ್ಮನಾಭದಾಗಲ್ಲ ಬರ್ತಾರ ಬತ್ತೇರಾ ಬರಂದುಲ್ಲೇರು ಎಂಚಿನ ಬರಂದುಲ್ಲೇರು ಅಸರು ಕೊಡ್ತು ಬಚ್ಚೆ ಬಚ್ಚೆದಲ್ಲ ಕೊಡ್ರೆ ಉಂಟು ಏತು ಬರ್ತಾಂಡಿಯ ಈ ಬತ್ತರನ್ನು ಬಂದರಂತೆ ಕಡೆ ಒಳ್ಳೆ ಕರೆಕ್ಟ್ ದಾದ ಈ ಬರ್ತುಕೊಂದು ಮಾತ ಕತೆ ಸಾಲ ಮತ್ತೊಂದು ಸಾಲದಾರನು ತಯಾರಿ ಪಡೆದು ಗೊತ್ತಿದ್ದ ಬೊಕ ಮೂಲ ಬತ್ತದಾಗ ಬತ್ತಾರ ಬೇರೆ ಮಾತೆಲ್ಲ ಏತು ಬರ್ತು ಮುಗಿಪಾರು ಎಂಚ ಮುಗಿಪಾರು ಅಂಚ ಇಂಚ ಅಂದ್ ನಗ್ ಕ್ರಮಾನ ಬಂದ್ಬೇರ ಕಂಬಳದ ಈತ ಬಂದಾಗ ಬರ್ತಾರೈತೆ ಬರ್ತೀರಿ ನೆತ್ತ ಬೆರೀತ ಸಾಲದಲ್ಲಿ ನೆತ್ತಲ್ನಾಗೆ ಕರೆಕ್ಟ್ ಬರೋಡಿಗೆ ಹಾಕಲ್ಲ
ಅಣ್ಣ ಬೆಳುವಾಯಿ ಪರಡು ಪತ್ತಿ ಗೊತ್ತದಾಗಲ್ಲ ಹಳದಂಗೈ ರವಿಕುಮಾರ್ಲ ಅಣ್ಣ ಬರಡು ದರಗಡ್ಡ ಪಣಿಗೆ ಬಿ ಮುಡುಬಿದಿರೆ ಕರಂಜಿ ಇನ್ನ ಶ್ರೀಭವಾನಿ ಇಲ್ಲದಾಗಲ್ಲ ಬಲ್ಕುಂಜಿ ಗೊತ್ತದಾಗಲ್ಲ ಬೆಳುವಾಯಿ ಪರಡು ಪತ್ತಿ ಗೊತ್ತು ಬಿ ಬೊಂಬರ ಬೆಟ್ಟು ಬಿ ತಯಾರ ಬಲೇನಾ ಒಂಜಿ ಬಾಲ್ ದಕ್ಕಲು ಬರ್ತಾರೆ ಬೊಗೊಂದು ಬಾಲ್ ದಕ್ಕಲು ತಾನೆ ಅಗ್ಲಿತ ಬರ್ಪ ಬಂದಿರಿ ಏನು ಬರ್ಪ ಇತ್ತೆ ಬತ್ತ ಬಂದು ಫೋನ್ ಮಾಡ್ತಾರ ಬರ್ಪ ಇತ್ತೆ ಇತ್ತೆ ಬತ್ತ ಬಂದು ಹೋಯ್ರಿ ಏರ್ ಬರ್ತಾರೆ ಬಲ್ಲೆ ಎರ್ಲಿನ ಯಜಮಾನರು ಬತ್ತ ಬಂದು ಹೋಯ್ರಿ ಮರ ಬೆಂಡ ಆತನಿಗೆ ಇತ್ತೆ ಬರ್ಪ ಬಂದು ಹೋಯ್ರಿ ದಾದೆ ಮರ ಬೆಂಡ ಅನ್ಮಂಡ ಅಲ್ಪ ಪಿರೋದ ಮೈಕ್ ತೂಲೇವ್ರ ಹೋದು ಗೊತ್ತಾಪುಡಪ್ಪಗ ಮರ ಇಂಚ ಬೆಂಡ ಆಪನೊಂದು ನಿಗ್ ಮಾತೊಂದು ಕ್ರಮ ಇಜ್ಜ ಮಾರ್ರೆ ಅಣ್ಣ ಬೆಳುವಾಯಿ ಪರಡು ಪುತ್ತು ಗುತ್ತದಾಗಲ್ಲ ಹಳದಂಗಡಿದಾಗಲ್ಲ ಅಣ್ಣ ಮರ ಬೆಣ್ಣ ಇನ್ನೊಕ್ಲು ಆತ ಪಕ್ಕ ಬರ್ರೆ ಅಪ್ಪಡೆ ಬರ್ಪ ಬರ್ಪ ಉಂಟೆ ಏಪ ಬರ್ಪ ಎದುರ್ದೆಲ್ಲ ನಕ್ಲು ಕರಿಗಟ್ಟ ತಯಾರಿಚ್ಚಾರ ಉಳ್ಳೇರು ಉಳ್ಳೇ ಕರೆಕ್ಟ್ ಉಳ್ಳೇರಿ ಬೊಕ್ಕ ಅಕುಲು ಇಪ್ಪನ ಬಕ್ಕದ ಬಾಲ್ ತಕಲು 10 ಜನ ಅಕುಲು ಏನ್ ಬೇರ ದಾದೊಂದು ಮತ್ತೆ ಬಸ ಕ್ರಮಕ್ಕುಲ ಅಣ್ಣ ಬೆಳುವಾಯಿದಾಗಲು ಬರ್ತಾರಣ್ಣ ಹಲೋ ಹಲೋ ಮಗಳ ತಾನೇ ಕತೆಗೆ ಬತ್ತೀರಾ ಎಕ್ಕಡ ದಿಂಚ ಬತ್ತ ಬತ್ತ ಬನ್ನೊಂದುಲ್ಲಾರ ನೀಗಲ್ ಬೆರಿತ ಸಾಲದಕ್ಕಳು ಬರಂದುಲ್ಲ ಇರ್ತುಲೆ ರೆಡ್ ಬಾಲ್ದಕ್ಕಳು ಒಟ್ಟಿಗೆ ಬತ್ತೇರು ಬತ್ತೆರಡಾಗ್ಲಿ ಬಿಡ್ಪಾಗ ಮಕ್ಕಳಕ್ಕೇನು ಉಂಡ್ಲೆ
ಬಂಟ್ವಾಳ ಕಲೆ ಪವನ್ ಕೋಟಿ ಅಂಡ್ರನೇರ್ಲು ಸೂರ್ಯ ಕಿರೀಟುಲ್ಲ ಚಂದ್ರ ಕಿರೀಟ ಹಳದಂಗಡಿ ಪದ್ಮನಾಭ ನಾಗ್ ಕುಮಾರ್ ಜೈನ್ರನೇರ್ಲುಲ್ಲ ನೆತ್ತ ಬೆರಿತ ಸಾಲದಕ್ಕೂ ಬತ್ತೇರಂಚಿ ಬೆಳವಾಯಿ ಪೆರೋದಕ್ಕುಲ್ಲ ಹಳದಂಗಡಿದಕ್ಕುಲ್ಲ ಬತ್ತೇರ ಬೆಳವಾಯ್ದಾಗ್ಲು ಬತ್ತೀರಿ ಹಳದಂಗಡಿದಕ್ಕುಲ್ಲ ಬತ್ತೇರಿ ಫಿರಾವಡು ಇಲ್ಲೇರಿ ಬತ್ತೀರಿ ಬತ್ತೀರಿ ಅವ್ರ ಮಸ್ತ್ ಅನುಭವದವ್ರು ರವಿಕುಮಾರ್ ಒಂದೊಂದು ಬತ್ತೀರಿ ಬತ್ತೀರಿ ಒಂಜಿ ಪಾಲ್ ದಕ್ಲಿ ಗಿರಟಿ ಪಾಲ್ ದಕ್ಲಿ ಬರ್ರೆ ಅಪ್ಪನಿಗೆ ಮಾತಾಡಕ್ಕೆ ದಾನೆ ಅಪ್ಪಜವು ಬಲಬಚ್ಚ ಕೊರ್ಲಿ ಆಯ್ತಾ ಬೆರೀತ ಸಾಲದರ್ಲು ಬತ್ತಾನ ದರಗುಡ್ಡೆ ದಕ್ಕುಲ್ಲ ಮೂಡುಬಿದ್ರೆ ಕರಿಂಜೆ ದಕ್ಕಲು ಅಣ್ಣ ಬರುಡು ಲೆತ್ತೊಲ್ ಲೆಕ್ಲಿಲ್ಲ ದರಗುಡ್ಡೆ ಪಣಿಗೆ ತಡದಾಗಿಲ್ಲ ಮೂಡುಬಿದ್ರೆ ಕರಿಂಜದಾಗಿಲ್ಲ ಇನ್ನ ಶ್ರೀ ಭವಾನಿ ನೀಳದಾಗಿಲ್ಲ ಬಲ್ಕುಂಜ ಗುತ್ತದಾಗಿಲ್ಲ ಬಿಳುವಾಯಿ ಪೌಡೆ ಪುತ್ತಿ ಗುತ್ತದಾಗಿಲ್ಲ ಬೊಂಬರ ಬಿಟ್ಟದಾಗಿಲ್ಲ ತಾಳ್ದ ಪುಡಣ್ಣ ನಿಲ್ತು ರೆಡ್ ಬಲ್ದ ಒಟ್ಟು ಬಲಿ ಹಾ ಬಂಟ್ವಾಳ ಕಲಾಯಿ ಪವನ್ ಕೋಟೆ ಅಂದ್ರನೆಲ್ಲು ಸೂರ್ಯ ಕರೆಟ್ ಹಳದಂಗಡಿ ಪದ್ಮಾಂಬ ನಾಗ್ ಕುಮಾರ್ ಜೈನ್ರನೆಲ್ಲು ಚಂದ್ರ ಕರೆಟ್ ಸೂರ್ಯ ಕರೆತ ಬಂಟ್ವಾಳ ಕಲಾಯಿ ಪವನ್ ಕೋಟೆ ಅಂದ್ರನೆಲ್ಲು ಬಂಟ್ವಾಳ ಕಲಾಯಿ ಪವನ್ ಕೋಟೆ ಅಂದ್ರನೆಲ್ಲು ಹಲೋ ಇಂಚೆನೆ ಬಿಡ್ಬೋದು ಇತ್ತ ಬನ್ನಗ ತಡ ಮಲ್ತೇರ್ನಲ್ಲ ಸಾಲು ಬೇಗ ಬಿಡ್ತೀರಿ ರೆಡ್ ಬಾಲ್ ಬರ್ತಾರ ಮಕ್ಕಳು ಕರೆಕ್ಟ್ ಬರ್ತಾರ ಆಯ್ತಾ ಬೆರಿತ ಸಾಲದಕ್ಕೂ ಕರೆಕ್ಟ್ ಬರ್ತಾರ ಅಣ್ಣ ಬರಡು ಅಗ್ಲಲ್ಲೇ ತೊಲ್ಲೆ ಕರೆಕ್ಟ್ಲೇ ತೊಲ್ಲೆ ದನಗುಡ್ಡ ಪಣಿಗೆ ತಡದಾಗಿಲ್ಲ ಮೂಡುಬಿದ್ರೆ ಕರಿಂಜದಾಗಿಲ್ಲ ಬಲೆ ಬಲೆ ಕರೆತ್ತಲೆ ಬಲೆ ಅಣ್ಣ ಸಮಯ ಸುಧನ್ನ ಇತ್ತ ಬತ್ತಿನ ಸಮಯ ಹದಿಮೂರು 54 ಚಂದ್ರ ಕರತ ಅವಳ ಬೋಡ ಮಾರ್ಯಾರೆ ಮುಲ್ಪಕ್ಕೆ ಏನೊಂದುರ್ಲೇರಿ ಬೋರ್ಡ್ ಅಣ್ಣ ಬಂಕ ಪನ್ಪ 1 ಮಿನಿಟ್ ಸಮಯ ಕೊಡು ಅವು ಅವು ಅವು
ಬಿಳುವಪ್ಪೋಡು ಪುತ್ತಿ ಗುತ್ತು ಕೌಶಿಕ್ ದಿನಕರ ಬೈ ಶೆಟ್ಟರ ಉಜಡಂಬರದರು ಚಂದ್ರ ಕಿರೀಟುಲ್ಲ ಸೂರ್ಯ ಕಿರೀಟ ಹಳದಂಗಡಿ ರವಿಕುಮಾರ್ ನೇರ್ಲುಲ್ಲ 14:40. ಎಂತ ಬರೀತ ಸಾಲದಾರರು ಬರ್ತಾರ ಉಳ್ಳೇರು ಒಂಜಿ ಪಾಲ್ದಾಗಲು ಉಳ್ಳೇರು ಬೊಕೊಂಜಿ ಪಾಲ್ದಾಕಲು ಏರ್ ಬರ್ತಾರ ಬನ್ಲಿ ಏರ್ ಬತ್ತು ಜರ್ಲೆ ತೊನ್ಗತ್ತ ಮುಡುಬಿದ್ರೆ ಕರಂಜಿದಾಗಲು ಬರೋಣ ಹಾ ಉಳ್ಳೋರ ಬಲೆ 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 ಕರುತ್ತಲ್ಲ ಬಲೆ ఆయన బెరీక్ ఇన్నదకుల బల్కుంజ గుర్తుదకుల తయారావుడు ಅಂದು ಬರೀಕ ಬೆಳುವಪ್ಪೋಡು ಪುತ್ತಿ ಗುತ್ತು ಬಿ ಬೊಂಬರ ಬಟ್ಟು ಬಿ ಒಂಜಿ ಬಾಲ್ದಕ್ಲು ಬರವೊಂದು ಉಲ್ಲೇರು ಮೂಲು ಬರ್ತೀರಿ ಬರ್ತೀರಿ ಬಲೆ ಬಲೆ ರಡ್ ಬಲೆ ಬಲೆ ನಿಗ್ಲುಂತವ್ರನ ಹೆಚ್ಚಿನ ಕಂಬಳ ಯಶವಂತರ ಈ ವರ್ಷ ಕಂಬಳ ತಡದಿಂದ ಅಂದು ಗೊತ್ತುಂಡೆ ಇಂಚ ಕರೆಕ್ಟ್ ಎರ್ಲು ಬರಂದೆ ಅವನ್ ಒಂಜಿ ರಡ್ಡು ಜೊತೆ ನಮಗ ತಡಾದಿಪ್ಪು ಬುಡ್ನಾಗ ಬಾಕಿ ಮಟ್ಟಕ್ಕೆ ತಡ ಮಲ್ದು ಜೇರಿ ಏರ್ಲ ಕರೆಕ್ಟ್ ಬರ್ಪುನೇ ತಡ ತಡ ನಿಕ್ಕದಾದ ಕಾರಣ ಅದನ್ನ ಅಡವತ್ತೋಡು ಅದೇ ಹಾ ಒಂಜಿ ಕಂಬಳಡು ಕಮ್ಮಿಡ್ದು ಕಮ್ಮಿ 4-5 ಗಂಟೆ ನಂಗೆ ಕರೆಕ್ಟ್ ಬರೆ ತಡ ಆಯ್ನಿಟ್ಟು ಪ್ರತಿ ಕಂಬಳ ತಡ ಒಂದಿಪ್ಪುನು ಅಂತವರ ಬುಡ್ಡಿನಿ ಎರಡು ಪದಗಳು ಅಂದ ಬೋಡು ಆ ಪ್ರಯತ್ನ ಬೋಡು ನಮ್ಮಡ ಬೆರಿತ ಸಾಲಕ್ಲು ಬರ್ತಾರತ್ತ ಉಳ್ಳೇರು ಉಳ್ಳೇರು ಆಯ್ತ ಬೆರಿತ ಸಾಲಕ್ಲೇನು ಊರಲ್ಲಿ ತೊನ್ಲೆ ಬೊಂಬರ ಬಟ್ಟದಾಗಲು ಉಳ್ಳೇರು ಬಿಳುವಪ್ಪೋಡು ಪುತ್ತಿ ಗುತ್ತದಾಗಲು ಬರೋಣ ಇನ್ನದ ಕುಲ್ಲ ಬಳ್ಕುಂಜ ಗುತ್ತದ ಕುಲ್ಲ ಉಳ್ಳೇರು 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 ಹಾ
ಕಕ್ಕವದು ಗೌತಮ್ ಈ ಕರೆಕ್ಟ್ ಬೋರ್ಡ್ ಅನ್ನು ಬೆಳವಾಯಿ ಪರೋಡಿ ಪುತ್ತಿಗೆ ಗೊತ್ತು ಎ ಚಂದ್ರ ಕರೆಕ್ಟ್, ಹಳದಂಗಡಿ ಸೂರ್ಯ ಕರೆಕ್ಟ್. ಚಂದ್ರ ಕರೆಕ್ಟ್, ಚಂದ್ರ ಕರೆತ್ತ ಬೆಳವಾಯಿ ಪರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ನ ಒಂದಿನ ನಂಬರ್ದರ್ಲು 1272 1385. ಈ ಕಂಬಳದ ವಿಶೇಷ ಅಂದು ಅದೇ ರವಿಕುಮಾರ್ ಒಂದು ನಮೂನೆ ಪ್ರಾಯ ಏತಾದಿಪ್ಪು. ಹಲೋ ಏತ್ ಪಂಡ್ಲೆಗೆ ಅರಬಂಡಿ ರಾಜಿ ತೊಜ್ಪಾಯಿರು ಬೇರೆಯಲ್ಲಿ ಅಂದ ಒಂಜಿ ಅಜಿಪ್ಪ ವರ್ಷ 57 ಅಜಿಪ್ಪ ಎನ್ನ ಅಂದಾಜಿ ಹೆಚ್ಚು ಕಮ್ಮಿ ಆದಿಪ್ಪು ಒಂದು ಜಕ್ಕಡ ಜವನಿ ಇನಿಕ್ಕಲ ಪಾರ್ಬೇರು ಜವನಿಯರಿಗೆ ನಾಚಿಗೆ ಅವಡ ನಮನೆ ಮಾತೆರಗತ್ತು ದರಗುಡ್ಡ ಪುಣ್ಕದಡಿ ಮೆಗ್ದಲಿನ್ ಫೆಲಿಕ್ಸ್ ಮೆಂಡೋನ್ ಸರ್ ಅಡ್ಡ ನಂಬರ್ದರು ಸೂರ್ಯ ಕಿರೀಟುಲ್ಲ ಚಂದ್ರ ಕಿರೀಟ ಮುಡುಬಿದ್ರೆ ಕರಂಜೆ ದೇವಂತಗುಡ್ಡ ಗಂಗಾಧರ್ ಪೂಜಾರ್ ನೇರ್ಲೋಲ್ಲ ಬರಿತ ಸಾಲದಕ್ಕೂ ಕರೆಕ ಬರ್ತಾರ ಅನ್ನ ಶ್ರೀ ಭವಾನಿದಾಗಲ್ಲ ಇನ್ನ ಶ್ರೀ ಭವಾನಿ ನೀಲದಾಗಲ್ಲ ಬಲ್ಕುಂಜ ಗೊತ್ತದಾಗಲ್ಲ ಅದು ಬರೀಕೆ ಬೆಳೆ ಪಟ್ಟು ಪುತ್ತು ಗೊತ್ತದಾಗಲ್ಲ ಬೊಮ್ಮರ ಬೆಟ್ಟದಾಗಲ್ಲ ಅಮಸರ ಮಲ್ತಂಡ ಚೋರು ತಾತ್ರ ಬೋಪುಣತ ದರಗುಡ್ಡ ಪುಣ್ಕದಡಿ ಮ್ಯಾಗ್ದಲಿನ್ ಫಿಲಿಕ್ಸ್ ಮೆಂಡೋನ್ ಸರ್ ಅಡ್ಡ ನಂಬರ್ದರು ಸೂರ್ಯ ಕರೆಕ್ಟ್ ಚಂದ್ರ ಕರೆಕ್ಟ್ ಮೂಡುಬಿದ್ರೆ ಕರಿಂಜೆ ದೇವಂತ ಗುಡ್ಡೆ ಗಂಗಾಧರ ಪೂಜಾರ ನೇರ್ಲು ಮತ್ತೆ ಬರೀಕ್ ಇನ್ನ ಶ್ರೀ ಭವಾನಿ ನೀಲ ವಾರಿಜ ಜಗನ್ನಾಥ ಪೂಜಾರಲ್ಲ ಬಳ್ಕುಂಜ ಗುತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ ಶೆಟ್ರಲ್ಲ ತಾರಾವುಡು ಐನ ಬೆರೀಕ್ ಬೆಳುವಾಯಿ ಪೆರೋಡಿ ಬೊಮ್ಮರ ಬೆಟ್ಟು ಐನ ಬೆರೀಕ್ ಬಲ್ಲದ ಮಲ್ಲೇರ್ಲು. ಹಲೋ ಆನಂದ್ ಬಲ್ಲದ ಮಲ್ಲೇರ್ಲ ನಿಜ ಮಾಡ್ರಾಗಲ್ಲ ರಡ್ಡು ಸಾಲ ಮಾತ್ರ ಬಾಕಿ ಓರಿದ ನನ್ನ ಬಲ್ಲದ ಮಲ್ಲೇರ್ಲ ನಕ್ಲು ದಯದಿದ್ದ ತಯಾರು ಮಲ್ತೊಂದು ಆ ತರಕ್ಕೆ ಬೋರ್ಡ್ ನಿಕ್ಲು ವೇಣೂರು 3 ಕೋಟಿ ಸಿ ಕುರ್ನಾಡು ಗುತ್ತು ಕಾರ್ಕಳ ನೆಕ್ಲಾಜ ಗುತ್ತು ವೇಣೂರು 3 ಕೋಟಿ ಎ ತಯಾರಾದ ಆ ತರಕ್ಕೆ ಕೂಡಲೇ ಬೋರ್ಡ್ ನಿಕ್ಲು. ಇನ್ನ ಶ್ರೀ ಭವಾನಿ ಇಲ್ಲದಾಗಲ್ಲ ಬಳ್ಕುಂಜ ಗೊತ್ತದಾಗಲ್ಲ ಬಲೆ ನಾ ಕರುತ್ತಲ್ಲ ಬಲೆ
ಉಂತಳಿ ಅಡಗಿ ಸರಿ ಮಲ್ತು ಉಂತಳಿ ಪೂರ್ತಿರೇ ಹಾ ದರಗುಡ್ಡ ಪುಣ್ಕೆ ದಾಳಿದಕ್ಕಳು ಸೂರ್ಯ ಕರೆಕ್ಟ್ ಮುಡುಬಿದ ಕರಿಂಜದಕ್ಕಳು ಚಂದ್ರ ಕರೆಕ್ಟ್ ಸೂರ್ಯ ಕರೆತ್ತ ದರಗುಡ್ಡ ಪುಣುಕಿದಡಿ ಮ್ಯಾಗ್ದಲಿನ್ ಫೆಲಿಕ್ಸ್ ಮಂಡೋಸ್ ರಡ ನಂಬರ್ 13-15 13-57 ಅಣ್ಣ ಇನ್ನೊಂದಾಗಲ್ಲ ಬಲ್ ಕುಂಜುತ್ತದಾಗಲ್ಲ ಬಲೆ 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 ಬರ್ತೀರ ಇನ್ನ ಶ್ರೀ ಭವಾನಿ ವಾರಿಜ ಜಗನ್ನಾಥ ಪೂಜಾರನೆಲ್ಲೂ ಸೂರ್ಯ ಕರೆಕ್ಟ್ ಬಳ್ಕುಂಜ ಗೊತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ ಶೆಟ್ಟರ್ನೆಲ್ಲೂ ಚಂದ್ರ ಕರೆಕ್ಟ್ ಮತ್ತೆ ಬರೀತೆ ಸಾಲನೇರುಲ್ಲೇರಾ ಬೊಂಬರ ಬಿಟ್ಟದಾಗ್ಲೇರಿ ಬಿಳುವ ಪಾಡು ಪುತ್ತು ಗುತ್ತದಾಗಲ ಬೇಡಣ ಬರೋ ಒಂದು ಲೇರು ಕಕ್ಕೆ ಪದವ ಗೌತಮ್ ಈ ಕರೆಕ್ಟ್ ಬೇಡಣ ಬಲ್ಲದ ಮಲ್ಲಕ್ಕಲು ಮತ್ತೆ ಬರೀಕ್ ಅಣ್ಣ ಬಲ್ಲದ ಮಲ್ಲ ಯಜಮಾನರಾಗಲು ವೇಣೂರು ಮುಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ ಮುಜನ ಮರದಿರಲ್ಲ ಕುರುನಾಡು ಗುತ್ತು ಪಂಡಿತರ ಮನೆ ಪ್ರಜ್ಞಾನ್ ಸೋಮನಾಥ್ ನಾಯ್ಕಿರಲ್ಲ ಕಾಕಳ ನೆಕ್ಲಾಜ್ ಗುತ್ತು ಪ್ರವೀಣ್ ಪ್ರದೀಪ್ ಕೋಟಿ ಅಂದ್ರಲ್ಲ ವೇಣೂರು ಮುಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ ವಜನ ಮರದಿರಲ್ಲ ಅಣ್ಣ ತಾಳದುಪ್ಪಡು ಇನ್ನ ಶ್ರೀ ಭವಾನಿ ನಿಲಯ ವಾರಿಜ ಜಗನ್ನಾಥ್ ಪೂಜಾರ ನೀಡಲು ಸೂರ್ಯ ಕಿರೀಟುಲ್ಲ ಚಂದ್ರ ಕಿರೀಟ ಬಲ್ಕುಂಜಿ ಗೊತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ ಶೆಟ್ಟರ್ ನೀಡಲಿಲ್ಲ ಬಲ್ಲದ ಮಲ್ಲ ಇರಲಿನ ದೊಡ್ಡ ಸಾಲದ ಭೇಟಿ ನಾವರದ ಮಲ್ಲ ಇರಲಿನ ಸಾಲು ನಾವರದ ಮಲ್ಲ ಇರಲಿನ ಯಜಮಾನರಾಗಲು ಉಂತವ್ರ ಅಡಿಗೆ ಉಂತವ್ರ ಕಕ್ಕೆ ಪದವು ಗೌತಮ್ ಗೌಡ್ರು ಈ ಕರೆಕ್ಟ್ ಬೇಡಣ್ಣ
ಸರಿ ಮಲ್ಪಲಿ ಅಡಿಗೆ ಸರಿ ಮಲ್ಪಲಿ ಇನ್ನದಕ್ಕಲು ಸೂರ್ಯ ಕರೆಕ್ಟ್ ಬಳ್ಕುಂಜ ಗೊತ್ತದಕ್ಕಲು ಚಂದ್ರ ಕರೆಕ್ಟ್ ಸೂರ್ಯ ಕರೆತ್ತ ಇನ್ನ ಶ್ರೀ ಭವಾನಿ ನಿಲಯ ವಾರಿಜ ಜಗನ್ನಾಥ ಪೂಜಾ ರೆನೆರ್ಲು 12/65/13/41 ಬಲ್ಲದ ಮಲ್ಲೆಲ್ ಬತ್ತನ ಬರೋಡು ಬಲ್ಲದ ಮಲ್ಲ ಯಜಮಾನ್ರಾಗಲಿ ಲೆತ್ತೊನ್ಲೆ ಕರೆಕ್ಟ್ ಲೆತ್ತೊನ್ಲೆ ಬಳುವಲ್ಪೇಡು ಪುಟ್ಟಿ ಕುತ್ತು ಕೌಶಿಕ್ ದಿನಕರ ಬೈ ಶೆಟ್ಟರ್ನ ಅಡ್ಡ ನಂಬರ್ದರು ಚಂದ್ರ ಕಿರೀಟುಲ್ಲ ಸೂರ್ಯ ಕಿರೀಟ ಬೊಂಬರಬಟ್ಟು ಯೋಬಾನ್ ದೇವರನ್ನ ಅಡ್ಡ ನಂಬರ್ದ ಇರಲಿಲ್ಲ ಬರೀಕ್ ವೇಣೂರು ಮುಡುಕೊಡಿದಕ್ಕಲ್ಲ ಕುರ್ನಾಡು ಗುರ್ತು ಬಂಡಾಡದ ಮನತ್ತಾಗಲ್ಲ ಬರೀಕ್ ಕಾರ್ಕಳ ನೆಕ್ಲಾಜಿ ಗುತ್ತದಕ್ಕಲ್ಲ ವೇಣೂರು ಮುಡುಕೊಡಿ ಎ ಬಲೆ ಬಲೆ ಕರೆಕ್ತರ ಬಲೆನ ಅದೇ ಬರೀಕ್ ನಾವ್ರದ ಮಲ್ಲ ಇರಲ್ಲ ಸಾಲು ಅಣ್ಣ ನಾವ್ರದ ಮಲ್ಲ ಇರಲ್ಲ ಯಜಮಾನ್ರಾಗಲಿ ಕಾರ್ಕಳ ಗಾಂಧಿ ಮೈದಾನ ಪೇಟ ಮನೆ ರೂಪ ತಳನಾಥ್ ದೇವಡಿಗರ ಅಡ್ಡ ನಂಬರ್ದಿಲ್ಲ ಮುಡಾರು ಕುಂಡಿಬೆಟ್ಟು ಶರಣ್ ಪೂಜಾರ್ಲ ಕಕ್ಕಬದ ಪಿರಂಗಲ್ ಬಾಬು ತೆನ್ನಪ್ಪ ಗೌಡರ್ಲ ಶ್ರೀ ಪುಳಾಲಿ ಬಿರಾವು ಗುತ್ತು ಪ್ರಶಾಂತ್ ಶೆಟ್ಟರ್ ವಜ ನಂಬರ್ದಿರಲ್ಲ ಒಸ್ಮಾರು ಸುರೇಶ್ ರತ್ತ ಸದಾಶಿವ ಶೆಟ್ಟರ್ ಅಡ್ಡ ನಂಬರ್ದಿರಲ್ಲ ವೇಣೂರು ಪರ ನೀರು ಬರ್ಕೆ ಲವ ಶಾಂತಿ ಭಟ್ರಲ್ಲ ಕಾರ್ಕಳ ಗಾಂಧಿ ಮೈದಾನ ಪೇಟ ಮನೆ ರಿತಿಕ್ ರೂಪ ತಾರನಾಥ್ ದೇವಡಿಗರನ್ನ ಉಜ್ಜ ನಂಬರ್ದಿರಲ್ಲ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ ಅಡ್ಡ ನಂಬರ್ದಿರಲ್ಲ ಅಣ್ಣ ವೇಣೂರು ಮುಡುಕೊಡಿದಾಗಲ್ಲ ಕುರ್ನಾಡು ಗುತ್ತು ಬಂಡಾಡದ ಮನೆ ತಗಲ ಅಣ್ಣ ಬರೋಡು ಬರೀಟಿ ನಿಗಲ ಸಾಲು ಬಲೆ ನೆರಡು ಬಲ್ದ ಗುಟ್ಟು ಬಲೆ
ಕುಂತವ್ರ ಅಡೆಗಂತವ್ರ ಲೆತ್ತುನಿ ಒಟ್ಟು ಬಳಿ ಲೆತ್ತುನಿ ಹಲೋ ಓ ಬಲ್ಲದ ಮಲ್ಲೇರ್ಲಿ ಬರ್ತಾನ ಈಜು ಬೋರ್ಡಾಗ್ಲು ದಾನೆ ಬತ್ತುಜಾರು ಬೋರ್ಡತ್ತ ಕೆಲ್ಲಿಗೆ ಅಣ್ಣ ಬಲ್ಲದ ಮಳೆ ಇರಲಿ ಯಜಮಾನ್ರಾಗಲ್ಲ ಒಂಜಿ ಪಾಲ್ದಾಗಲಿ ಗೇಟ್ ತಲುಪ ತೋಜಾರಣ್ಣ ಬರಡು ಬೇಡೂರು ಮುಡ್ಕೊಡಿದಾಗಲ್ಲ ಗುರುನಾಡು ಗೊತ್ತದಾಗಲ್ಲ ಕಾರ್ಕಳ ನೆಕ್ಕರಾಜ ಗೊತ್ತು ಏನೂರು ಮುಡ್ಕೊಡಿ ಏ ಬಲೆ ಬಲೆ ಬಲ್ಲೇನ ನಿಗಲ್ ಬಲ್ಲೇನ
ಸರಿ ಮಲ್ಪಲಿ ಅಡಿಗೆ ಸರಿ ಮಲ್ಪಲಿ ಬೆರಿತ ಸಾಲದವ್ರು ಬರ್ತಾನ ಉಳ್ಳೇರು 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 ನಿಗ್ಲೆತ್ತುನಿ ಈ ಸಾಲ ಅಂತೆ ತೊಡಮಲ್ತಾರ ಅಂದು ಚೋರ್ತಾಡ ಮಲ್ತೇರ್ ಮಗಳು ಹಿಂಗೆ ಪಾಲ್ದೇರು ಒಂತೆರಿಕೆ ನಂದು ಪ್ರಯತ್ನ ಉಳ್ಳೇರು ಬೆಳವಾಯಿ ಪೆರೋಡಿ ಪೊತ್ತಿಗೆ ಗುತ್ತು ಬಿ ಚಂದ್ರ ಕರೆಟ್ ಬೊಮ್ಮರಪೇಟು ಬಿ ಸೂರ್ಯ ಕರೆಟ್ ಚಂದ್ರ ಕರೆತ್ತ ಬೆಳವಾಯಿ ಪೆರೋಡಿ ಪೊತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ನ 2 ನಂಬರ್ ದರ್ಲು 12-10-12-93 ಪುತ್ತಿಲ ಸುಮನೆ ಚರಣ್ ಈ ಕಡೆ ನೋಡೋಣ ಎರ್ಲು ಬರ್ತಾರ ಕರೆಕೆ ಉಳ್ಳೇರು ನೆತ್ತ ಬೆರಿತ ಸಾಲದರ್ಲು ಬರ್ತಾನ ಬೇಡಣ್ಣ ಹಗ್ಲೆತ್ತಲ್ಲಿ ಕಾರ್ಕಳದಕ್ಕಳು ಅಂಚು ಬರ್ಪಣತು 703 ಕೋಟಿ ದಕ್ಕಳು ಉಳ್ಳೇರತ್ತಲ್ಪ ಉಳ್ಳೇರು ಆಯ್ತಾ ಬೆರಿ ಕೇರ್ನ ಸಾಲ ಬಲ್ಲದ ಮಲ್ಲ ಇರೋ ಸಾಲದ ಬೆರಿಟ ಅಂದು ನಾರ್ದ ಮಲ್ಲ ಇರೋ ಸಾಲು ಅಂದ್ ಅಕುಲ್ ಬರೋಡ್ಚಾ ಬರೋಡು ಲೆತ್ತು ಕುಟ್ಲೆಕ್ಲೇನು ಅಣ್ಣ ನಾಬರದ ಮಲ್ಲ ಇರೋ ಯಜಮಾನರಾಗಲು ದಯ ಗಮನಿಸೋಣ ಬಲ್ಲದ ಮಲ್ಲ ಇರೋ 2 ಸಾಲದ ಬೆರಿಟ ನಿಗಲೆ ಸಾಲು ಕಾರ್ಕಳ ಗಾಂಧಿ ಮೈದಾನ ಪೇಟ ಮನೆ ಮುಡಾರು ಕೊಂಡಿಬೆಟ್ಟು ಕಕ್ಕಪದ ಪೆರಂಗಾಲು ಶ್ರೀ ಪೋಳಾಳಿ ವಸ್ಮಾರು ಶಿರೋಶಿ ವೇಣೂರು ಪರನೀರು ಕಾರ್ಕಳ ಗಾಂಧಿ ಮೈದಾನ ಪೇಟ ಮನೆ ಬೋಳದ ಗೊತ್ತು ತಾರದ ಪುರಾಣ ಹಲೋ ಓ ಬಲ್ಲದಲ್ಲಿ ಭಾಗಗಳು 17 ಜೊತೆಯಲ್ಲಿ ಕೂಟೋಡು ಭಾಗವಹಿಸದಿರಿ ಹೆಣ್ಮೆ ಜೊತೆಗಳು ಕೂಟೋಡೋರಿದ ಕ್ವಾರ್ಟರ್ ಫೈನಲ್ದ ಕರೆಗೆಪ್ಪರೆ ಚೀಟಿಗೆಪ್ಪರೆ ಬೆಳವಾಯಿ ಉಮ್ಮನೊಟ್ಟು ಶಿವರಾಮ ಹೆಗಡೆರು ಬೊಮ್ಮರ ಬೆಂತು ಯುವ ಬಾಂಧವರನ್ನ ಏರ್ಲಿನ ಪರವಾದ ಬೊಮ್ಮರ ಬೆಟ್ಟದಾಕಲು ಬಂಟ್ವಾಳ ಕಲಾಯಿ ಪವನ್ ಕೋಟ್ಯಾನ್ರು ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಉತ್ತು ಕೌಶಿಕ್ ದಿನಕರ ಬೀಶರ್ನ ಏಬೊಕ್ಕ ಬಿಎಲ್ನ ಪರವಾದ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತದಾಕಲು ದರಗುಡ್ಡೆ ಪುಣ್ಗಿದಡೆ ಮ್ಯಾಗ್ದಲಿನ್ ಫೆಲಿಕ್ಸ್ ಮಂಡೋನ್ ಸರ್ನ ಬಿಎಲ್ನ ಪರವಾದ ದರಗುಡ್ಡೆ ದಕ್ಕಲು 80 ಬಡಗು ಬೆಟ್ಟು ಕಲ್ಲಪಾಪು ಶ್ರೀಕಾಂತ್ ಸಂದೀಪ್ ಶೆಟ್ರು
ಇನ್ನ ಶ್ರೀ ಭವಾನಿ ನಿಲಯ ವಾರಿಜ ಜಗನ್ನಾಥ ಪೂಜಾರ ಬರಡು. ಬೈಂದೂರು ಭರತ್ ಈ ಕಿರಕ್ ಬರೋಣ. ಪುತ್ತಲ ಶರಣ್ ಪೂಜಾರು ಎರಡು ಕರೆಕ್ಟಲ್ಲ ನಾ ಬರಡು. ಬರ್ತೀರಾ ಗಿಡವನವ್ರು ಬರ್ತೀರಾ? ವೇಣೂರು ಮುಡುಕೊಡಿ ಗಣೇಶ್ ನಾರಾಯಣ ಪಂಡಿತರ ಮುಜ ನಂಬರ್ದರು ಸೂರ್ಯ ಕಿರೇಟುಲು ಚಂದ್ರ ಕಿರೇಟ್ ಕುರ್ನಾಟಕ ಪಂಡರದ ಮನೆ ಪ್ರಖ್ಯಾನ್ ಸೋಮನಾಥ್ ನಾಯ್ಕರ್ ನೇರ್ಲುಲು. ಬೈಂದೂರು ಭರತ್ ನಾಯ್ಕ್ ತಕ್ಷಣ ಇಲ್ಲಿಗೆ ಬರ್ಬೇಕಣ್ಣ. ಬಲ್ಬಗರಿಯರ ಒಂಜಿ ಪಲ್ದಾಗ್ಲು ಪಗರಿಯರು ಒಂಜಿ ಬಲ್ದಾಗ್ಲು ಪಗರೊಂದುಲ್ಲೇರು. ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರನ ಮೂಜಿನ ನಂಬರ್ ದೊರೆಯಲು ಸೂರ್ಯ ಕರೆಟ್ ಕುರ್ನಾಟಕ ಭಂಡಾರದ ಮನೆ ಪ್ರಜ್ಞಾನ್ ಸೋಮನಾಥ ನಾಯ್ಕರ್ನರು ಚಂದ್ರ ಕರೆಟ್. ಅಣ್ಣ ಕಾರ್ಕಳ ನೆಕ್ಲಾಜಿ ಗೊತ್ತದಾಗ್ಲು ಬೇಡಣ್ಣ. ಬಲ್ಜೆ ರಾತ್ರಿ ಉಳ್ಳೇರು ತುಲೆ ಲೆತ್ತೊನ್ಲೆ ಕರೆಕ್ ಉಂತಲ್ ಬಲ್ಲೆತ್ತಿನ್ ಬಿಡ್ರಿ ರೆಡ್ ಬಲ್ದಾಗಲ್ಲ.
ವೇಣೂರು ಮುಳುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ್ ನಮ್ಮ ಮೂಜಿನ ನಂಬರ್ದಲ್ಲೂ ಸೂರ್ಯ ಕರೆಕ್ಟ್. ಕುರ್ನಾಡು ಕುತ್ತು ಭಂಡಾರದ ಮನೆ ಪ್ರಜ್ಞಾಂತ್ ಸೋಮನಾಥ ನಾಯ್ಕರ್ನಲ್ಲೂ ಚಂದ್ರ ಕರೆಕ್ಟ್. ಸೂರ್ಯ ಕರೆತ್ತ ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ್ನ ಮೂಜಿನ ನಂಬರ್ದಲ್ಲೂ 11 99 14 12. ಕಾರ್ಕಳ ನೆಕ್ಲಾಜಿ ಗುತ್ತುದಗಳು ಕಾರ್ಕಳ ನೆಕ್ಲಾಜಿ ಗುತ್ತು ಪ್ರವೀಣ್ ಪ್ರದೀಪ್ ಕೋಟೆ ನೆರಳು ಕಾರ್ಕಳ ನೆಕ್ಲಾಜಿ ಗುತ್ತುದಗಳು ಇದ್ದಾರಣ್ಣ ಬತ್ತಿದ್ದಾರ ಬಲೆ ಬಲೆ ಕರೆತಲ್ಲ ಬಲೆ ಏಪ ಪೋತೇರು ಮುಲ್ಪಾಡು ಬಲೆ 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 ನಾ ಕರೆತಲ್ಲ ಬಲೆ ಕಾರ್ಕಳ ನೆಕ್ಲಾಜಿ ಗುತ್ತುದಗಳು ಬರ್ತಾರ ಸಂದೇಶರೇ ಸಂದೇಶ್ ಬಲೆ ನಾ ಕರೆತಲ್ಲ ಬಲೆ ಕಾರ್ಕಳ ನೆಕ್ಲಾಜಿ ಗುತ್ತುದಗಳು ಬಲೆ ಬಲೆ ಕರೆತಲ್ಲ ಬಲೆ ನನ್ನ ಬೊಮ್ಮರ ಬೆಟ್ಟದಕ್ಕಳು ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತದಕ್ಕಳು ಬರಡು ಬಾಕಿ ದಕ್ಕಳು ಪೂರ ಬರ್ತೇರು ಬಲೆ ಕರೆದ ಪೆರಿ ಚೀಟಿಗೆ ಪೆರಡು ಮುಡರ ಅಚ್ಚಟ್ಟು ಪೌರ ನಿವಾಸ ರೋಹನ್ ರಂಜಿತ್ ಫೆರ್ನಾಂಡಿಸ್ ಸೇರ್ನ ಬಲ್ಲದಲ್ಲಿ ಇರಲು ಸಾಲು 10-12 ಅಗಲಿತ ಗಿಡ 9 ಇರುತ್ತೆ 80 ಬಡಗು ಬಿಟ್ಟು ಕಲ್ಲಪಾಪುಡ ಮುಗುಲ್ ಸಾಲು 10-12 ಇತ್ತೆ ಗಿಡ 9 ಬೈಂದೂರು ಭರತ್ ನಾಯ್ಕ್ ಅಣ್ಣ ಬರ್ಬೇಕಣ್ಣ
ಮತ್ತೆ ಬಿರಿಕ್ ನಾವರದ ಮಲ್ಲ ಇರಲೇ ಸಾಲ ಅಣ್ಣ ನಾವರದ ಮಲ್ಲ ಇರಲೇ ಯಜಮಾನರಾಗಲು ಒಂಜೆ ಒಂಜು ಪಾಲದಾಗಲಿ ಗೇರ್ದಲ್ ಪತ್ತ ಉಜ್ಜಾರಣ ಬರಡು ಕಾರ್ಕಳ ಗಾಂಧಿ ಮೈದಾನ ಪೇಟ ಮನೆ ಮುಡರು ಕೊಂಡಿಬೆಟ್ಟು ಕಕ್ಕಿಮದ ಪ್ರಂಗಾಲು ಶ್ರೀ ಪೊಳಾಳಿ ಹೊಸ್ಮಾರು ಶಿರಶಿ ವೇಣೂರು ಪರ್ನೀರು ಬರ್ಕೆ ಕಾರ್ಕಳ ಗಾಂಧಿ ಮೈದಾನ ಪೇಟ ಮನೆ ಬೋಳದ ಗೊತ್ತು ತಾರದ ಪುಡನ ಕಾರ್ಕಳ ನೆಕ್ಲೇಜ್ ಗುತ್ತು ಪ್ರವೀಣ್ ಪ್ರದೀಪ್ ಕೋಟ್ಯಾಂಡ್ರ ನಿರ್ಲು ಸೂರ್ಯ ಕಿರೀಟುಲ್ಲ ಚಂದ್ರ ಕಿರೀಟ ವೇಣೂರು ಮುಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತೇರ್ನ ವಿಜಯ ನಂಬರ್ ದೇರ್ಲುಲ್ಲ ಹಲೋ ಓ ಓ ಬಲ್ಲು ಬಿಚ್ಚದ ಮಾತ ಕೊರಿಯರ ನಾನು ಬಲ್ ಬಿಚ್ಚು ಕೊಡ್ದಾನ ರೆಡ್ ಬಾಲ್ದಾಗಲ್ಲ ನಾವಿರ್ದು ಮಲ್ಲರ್ಲು ಬರ್ತಾನೆ ಗೀಟ್ ಕಡೆ ಈಗ ಬೌಡ್ ಆಗಲ್ಲ ನಾನೇ ಬರ್ತಿದ್ದೇನೆ ಬೌಡ್ ಅತ್ತ ಲೆತ್ತಲ್ಲಿಗೆ ಅಣ್ಣ ನಾವ್ರದ ಮಲ್ಲ ಇರಲ್ಲ ಯಜಮಾನರಾಗಲ್ಲ ಒಂಜು ಒಂಜು ಪಾಲದಾಗಲಿ ಗೇಟ್ದಲ್ ಪತ್ತ ಉಜ್ಜಾರಣ ಬರಡು ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ರೂಪ ತಾರನಾಥ್ ದೇವಡಿಗರನ ಅಡ್ಡ ನಂಬರ್ ದೇರ್ಲ ಮುಡಾರು ಕೊಂಡಿಬಿಟ್ಟು ಶರಣ ಪೂಜಾರ್ಲ ಕಕ್ಕಿಮದ ಪ್ರೇಂಗಲ್ ಬಾಬು ತನ್ಯಪ್ಪ ಗೌಡ್ರಲ್ಲ ಶ್ರೀಪುರಾಲಿ ಬ್ರೇಗುತ್ತು ಪ್ರಶಾಂತ್ ಶೆಟ್ರ ವಜ ನಂಬರ್ ದೇರ್ಲ ಹೊಸ್ಮಾರು ಶ್ರೀ ರತ್ತ ಸದಾಶಿವ ಶೆಟ್ರನ ಅಡ್ಡ ನಂಬರ್ ದೇರ್ಲ ಬೇನೂರು ಪರ ನೀರು ಬರ್ಕೆ ಲವ ಶಾಂತಿ ಭಟ್ರಲ್ಲ ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ರಿತಿಕ್ ರೂಪ ತಾರನಾಥ್ ದೇವಡಿಗರ ವಜ ನಂಬರ್ ದೇರ್ಲ ಬೋಳದ ಗೊತ್ತು ಸತೀಶ್ ಶೆಟ್ರನ ಅಡ್ಡ ನಂಬರ್ ದೇರ್ಲ ಬಿಟ್ಟಿನ ರೆಡ್ ಬಾಲ್ ತಗಲ ಒಟ್ಟುಬಲ್ಲೆ ರೆಡ್ ಬಾಲ್ ತಗಲ ಒಟ್ಟುಬಲ್ಲೆ
ಪ್ರಿಮಲ್ ಕರಾಟ ಬಲ್ದಗಳ ಗಂಟುಂತಲೇ ಗಂಟು ಬಣ್ಣ ಉಡಿ ಉಡು ಅಡಿಗಪ್ಪ ತುಂಬಲ್ಲಿ ತುಕ ಉಂಟಲಿ ಅಡಿಗೆ ಸರಿ ಮಲ್ಪಲಿ ಸರಿ ಮಲ್ಪಲಿ ಅಡಿಗೆ ಸರಿ ಮಲ್ಪಲಿ ಪ್ರಿಮಲ್ಪಲಿ ನಾಯಿರ್ದ ಮಲ್ಲ ಇರ್ಲು ಬತ್ತಾನ ಈಜು ಬರಡಾಗ್ಲು ಅಣ್ಣ ನಾವಿರ್ದ ಮಲ್ಲ ಇರ್ಲ ಯಜಮಾನ್ರಾಗ್ಲು ಒಂಜಿ ಪಾಲ್ದಲ್ಲಿ ಗೇಟ್ ತಲುಪಿದ್ದಾರಣ್ಣ ಬರಡು ಕಾರ್ಕಳ ಗಾಂಧಿ ಮೈದಾನದಕ್ಕಲ್ಲ ಮುಡಾರ್ಕೊಂಡು ಬಿಟ್ಟದಕ್ಕಲ್ಲ ಕರೆಕ್ಟ್ ಬೋಲೆ
ಪಡ್ತಾನೆ ನಾನು ರೆಡ್ ಬಾಲ್ದಾಗಿಲ್ಲ ಸಾಕರ ಕುರುಡನ ಹಲೋ ಸಂದರ್ಭಡುಲ್ಲ ಬಾರಿ ತಡ ಮಲ್ತಾರೆ ಸಂದರ್ಭ ಇನ್ನೇಂಚ ತಡ ಮಲ್ತೀನಿ ಹತ್ರ ಹಲೋ ಓ ಬಲ್ಲದಲ್ಲಿ ನನ್ನ ಕ್ವಾರ್ಟರ್ ಫೈನಲ್ ಸಾಲು ಬನ್ನೋಲಿಯಾ ಬರ್ಲಿ ಬಂಟ್ವಾಳ ಕಲಾಯಿ ಪವನ್ ಕೋಟ್ಯಾನ್ ರೆಗ್ಲ ಬೆಳವಾಯಿ ಉಮ್ಮನೊಟ್ಟು ಶಿವರಾಮ ಹೆಗ್ಡೆ ರೆಗ್ಲ ಸೂರ್ಯಕರೆ ಬಂಟ್ವಾಳ ಕಲಾ ಇದಕ್ಲೆ ಚಂದ್ರಕರೆ ಬೆಳವಾಯಿ ಉಮ್ಮನೊಟ್ಟುಗು ಬೆಳವಾಯಿ ಪೆರೋಡಿ ಪುತ್ತಿಗೂ ಕೌಶಿಕ್ ದಿನಕರ್ ಬಿ ಶೆಟ್ನ 1 ನಂಬರ್ದರ್ಲೆಗ್ಲ ಬೊಮ್ಮರಬೆಟ್ಟು ಯೋಬಾಂಧವರ್ನ 1 ನಂಬರ್ದರ್ಲೆಗ್ಲ ಸೂರ್ಯಕರೆ ಬೆಳವಾಯಿ ಪೆರೋಡಿ ಏಗ್ ಚಂದ್ರಕರೆ ಬೊಮ್ಮರಬೆಟ್ಟು ಏಗ್ ದರಗುಡ್ಡ ಪುಣ್ಕದಲ್ಲಿ ಮ್ಯಾಗ್ಡಲಿನ್ ಫೆಲಿಕ್ಸ್ ಮೆಂಡೋನ್ಸರ್ನ 2 ನಂಬರ್ದರ್ಲೆಗ್ಲ ಇನ್ನ ಶ್ರೀ ಭವಾನಿ ನಿಲಯ ವಾರಿಜ ಜಗನ್ನಾಥ್ ಪೂಜಾರ್ ರೆಗ್ಲ ಸೂರ್ಯಕರೆ ಧರಗುಡ್ಡ ಪುಣ್ಕೆ ತಡೆದಕ್ಲೆ ಚಂದ್ರಕರೆ ಇನ್ನ ಶ್ರೀ ಭವಾನಿ ನಿಲಯ ದಕ್ಲೆಗೆ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಹೋಗುತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ನ 2 ನಂಬರ್ದರ್ಲೆಗ್ಲ 80 ಬಡಗಬೆಟ್ಟು ಕಲ್ಲ ಪಾಪು ಶ್ರೀಕಾಂತ್ ಸಂದೀಪ್ ಶೆಟ್ರೆಗ್ಲ ಚಂದ್ರಕರೆ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಹೋಗುತ್ತು ಬೀಗೆ ಸೂರ್ಯಕರೆ 80 ಬಡಗಬೆಟ್ಟು ಕಲ್ಲ ಪಾಪ ದಕ್ಲೆಗೆ ನಾವಿರ್ತ ಮಲ್ಲೇರು ಬರ್ತಾರೆ ಕರೆಕ್ ಮುಡಾಳ್ಕೊಂಡು ಬಿಟ್ಟು ತಗಲುಲ್ಲೇರು ಮುಗುಂಜ್ ಬಾಲ್ ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ತಗಲು ಬರೋಣ ಕಾರ್ಕಳ ನೆಕ್ಲಾಜ್ ಗೊತ್ತು ಪ್ರವೀಣ್ ಪ್ರದೀಪ್ ಕೋಟ್ಯಾನ್ ನೆರಳು ಸೂರ್ಯ ಕರೆಟ್ ಚಂದ್ರ ಕರೆಟ್ ವೇಣೂರು ಮುಡ್ಕೋಡಿ
ಗಣೇಶ್ ನಾರಾಯಣ ಪಂಡಿತರನ್ನ ಒಂಜಿನ ನಂಬರ್ದರ್ಲು ಚಂದ್ರಕರೆತ್ತ ವೇಣೂರು 3 ಕೋಟಿ ಗಣೇಶ್ ನಾರಾಯಣ ಪಂಡಿತರನ್ನ ಒಂಜಿನ ನಂಬರ್ದರ್ಲು 11 60 14 49 ಬಲ್ಲದ ಮಲ್ಲೆರನ ಸೆಮಿಫೈನಲ್ ಕರೆಗೆಪ್ಪರೆ ನಕಲ ಮಹೋದರ ನಿವಾಸ ಈಶಾನಿ ತುಕ್ರಬಂಡಾರ್ ಮಿಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ ಶಕ್ತಿ ಪ್ರಸಾದ್ ಶೆಟ್ನ ಏರ್ಲಿನ ಪರವಾದ ಮಿಜಾರು ಪ್ರಸಾದ್ ನಿಲಯದಕ್ಕಳು ವೇಣೂರು 3 ಕೋಟಿ ಗಣೇಶ್ ನಾರಾಯಣ ಪಂಡಿತರ್ನ ಸಿ ವೇಣೂರು 3 ಕೋಟಿ ಗಣೇಶ್ ನಾರಾಯಣ ಪಂಡಿತರ್ನ ಏರ್ಲಿನ ಪರವಾದ ವೇಣೂರು 3 ಕೋಟಿದಾರ ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ತಗಲ್ ಬರ್ತಾರ ಅಣ್ಣ ಬರೋಡು ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ತಗಲ್ ಬರ್ತಾರ ಮುಡಕೊಂಡು ಬಿಟ್ಟು ತಗಲ್ ಕಟ್ತಲ್ಲ ಬಲನ್ನ ಬರ್ತಾರತ್ತ ಮುಗುರು ಬರೋಡು ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ತಗಲ್ ಬರೋಣ ಕತೆ ಬರ್ತಾರ ಕರೆಕ್ಕೆ ಎರಲು ಬತ್ತು ಜನ ಐತೆ ಬಲ್ಲದ ಎಲ್ಲಿ ಸಾಲ ಬೇಗ ಆಯ್ಜ ಬತ್ತ ಮಾತಾಡಲ್ಲ ಬಲ್ಲದ ಮಲ್ಲೆರ್ಲ ಸಾಲ ಬೇಕಾಂಡು ಮುಗುಲ್ ನನ್ನ ದಾದ ತಡ ಮಲ್ಪುನು ನೆತ್ತ ಬೆರಿತ ಸಾಲ ತಗ್ಲೆಲ್ಲ ತನ್ಲೆ ಕಕ್ಕಬದ ಪುರಂಗಲ್ ತಗಲು ಶೀಪೊಳಲಿ ಬಿರಾವು ಗುತ್ತು ತಗಲು ಬರೋಣ ಬರ್ತಾರ ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ತಗಲು ಬರ್ತಾರಣ್ಣ ಬರ್ತಾರಣ್ಣ ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ತಗಲು ಬರ್ತಾರ ಮುಡಾರ್ ಕೊಂಡು ಬಿಟ್ಟು ತಗಲು ಕರೆಕ್ಟ್ ಉಳ್ಳಾರಣ್ಣ ಬರೋಡು ಬರ್ತಿದ್ದೀರಾ ಈಚೆ ಹೋಗ್ಯರಿ ಸುಧನ್ನ ಅನೇಕ ವಯಸ್ಸದಾಗಲಿ ಶೀಪೊಳರಿ ಬಿರಾವು ಗುತ್ತು ತಗಲು ತಯಾರ ತಪ್ಪುಡಣ
ಅಕಲ್ ಬತ್ತೇರು ಬರೋ ಒಂದು ಉಳ್ಳೇರು ಬರ್ತಾರಾ ಬತ್ತೀರಿ ಲೆಟ್ಟೊಳ್ಳೆ ಓಲ್ ಬರ್ತಾರೆ ಕರೆಕ್ಟ್ ಒಳ್ಳೆ ಬೈದ್ಯರು ನಲ್ಲ ಎರ್ಲೇನ ಯಜಮಾನ್ರು ಬರೊಂದುಲ್ಲೇರು ಮುಳ್ಳು ಬರೊಂದುಲ್ಲೇರು ಎರ್ಲು ಬರೋದು ಯಜಮಾನ್ರು ಬರ್ತಾನೆ ಪಂಡ ಯಜಮಾನ್ರು ಬರ್ತಾರೆ ಇರ್ಲು ಬರ್ತಾರೆ ಲೆಕ್ಕ ಅಂದ ತೂಕ ಏಟ್ ಪೋರ್ತು ಬರ್ಪಾನ ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ಧೃತಿಕ್ ರೂಪ ತಾರನಾಥ್ ದೇವಡಿಗೆ 2 ನಂಬರ್ದಲ್ಲೂ ಚಂದ್ರ ಕಿರೀಟುಳ್ಳ ಸೂರ್ಯ ಕಿರೀಟ ಮುಡಾರು ಕೊಂಡಿಬಿಟ್ಟು ಶರಣ್ ಪೂಜಾರ್ ನೇರ್ಲುಲ್ಲ ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ಧೃತಿಕ್ ರೂಪ ತಾರನಾಥ್ ದೇವಾಡಿಗೆ 2 ನಂಬರ್ದಲ್ಲೂ ಚಂದ್ರ ಕರೆಟ್ ಮುಡಾರು ಕೊಂಡಿಬಿಟ್ಟು ಶರಣ್ ಪೂಜಾರಿ ನೆರ್ಲು ಸೂರ್ಯ ಕರೆಟ್ ನಾಯರ್ ಪಗರೇರ ಇದು ಮಟ್ಟ ಸಂದರ್ಭ ಬಿಡುತ್ತೀರಿ ಇತ್ತೆ ಪಗರೋ ಒಂದುಲ್ಲೇರು ಉದ್ದೋಗುಂಡು ಪಗರ್ರೆ ತಾವು
ನಂತ ಬೆರಿತ ಸಾಲದಕ್ಕೂ ಕರೆಕ್ಕೆ ಬರ್ತಾರೆ ಕಕ್ಕಪದ ಬೆರಂಗಾಲದಕ್ಕುಲ್ಲ ಶ್ರೀಪೋಳಲ್ಲಿ ದಕ್ಕುಲ್ಲ ಪೆರಂಗಲ್ದಗಳು ಉಳ್ಳೇರಿ ಕಕ್ಕಪದ ಉಳ್ಳೇರು ಶ್ರೀಪೋಳಲ್ಲಿ ದಕ್ಕುಲು ತಾನೆ ಕರೆತೊಲೆ ಬೋಲೆ ಬಲೆ ಬಲೆ ಕರೆತೊಲೆ ಬಲೆನ ಆಯ್ತಾ ಬೆರಿತ ಸಾಲದಕ್ಕೂ ಬರ್ಪೇರ್ಕಿನಾ ಹೊಸಮಾರು ಸುರೇಶ್ ದಗಲ ವೇಣೂರು ಪರ ನೀರು ಬರ್ಕೆದಾಗಲ್ಲ ಆಯ್ತಾ ಬೆರಿಕ ಕಾರ್ಕಳ ಗಾಂಧಿ ಮೈದಾನ ಬೋಳದ ಗುತ್ತದಾಕ್ಲು ನೆತ್ತ ಬೆರೀಕ್ ನಾವೇ ಎಲ್ಲಿರ್ಲು ಆಕ್ಲೆ ಒಂದು ಎಚ್ಚರಿಕೆ ಮಲ್ಪಲೆ ಅಣ್ಣ ನಾವರ್ದ ಎಲ್ಲಿ ಇರಲಿ ಯಜಮಾನ್ರಾಗಲ ದಯದಿ ಗಮನಿಸೋಣ ನಾವರ್ದ ಮಲ್ಲ ಇರಲ ಸಾಲದ ಬೆರಿಟಿ ನಿಗಲ ಸಾಲು ವಿಟ್ಲ ವರಪಾದದಾಗಲ್ಲ ನಲ್ಲೂರು ಬಜುಗಳಿದಾಗಲ್ಲ ಎಳ್ಳೇರ ದುಡ್ಡರಂಗಡ ಶ್ರೀ ಶಂಕರ ಮುರುಪೇರದಾಗಲ್ಲ ಮಿಜೋರು ಹರಿಮೀನಾಕ್ಷಿ ತೋಟದಾಗಲ್ಲ ಮುನಿಯಾಲ್ದಾಗಲ್ಲ ಎರಮಾಲ್ ಪುಚ್ಚುಟ್ಟು ಬಿಡೋದಾಗಲ್ಲ ಹಳದಂಗಡಿದಾಗಲ್ಲ ಪದವು ಕರ್ನಾಟಕದಾಗಲ್ಲ ಬೆಳ್ತಂಗಡಿ ಅಚ್ಚಿನಡ್ಕದಾಗಲ್ಲ ಎರಮಾಲ್ ಪುಚ್ಚುಟ್ಟು ಬಿಡೋದಾಗಲ್ಲ ಕೊಡವರು ಕಂಬಳ ಕಟ್ಟದಾಗಲ್ಲ ಮಿಜಾರು ಹರಿಮೀನಾಕ್ಷಿ ದೊಡ್ಡ ಬಿ ನಿಟ್ಟಪರಪ್ಪಾಡಿ ಕಕ್ಕೆವದು ಮೈರಶ್ರೀ ವೇಣೂರು ಮುಡುಕೊಡಿ ತಾರದ ಪುಡನ ಅಣ್ಣ ನಕ್ರೆ ದಕ್ಕಲು ಬೆಲ್ಲದ ಮಲ್ಲ ಸೆಮಿಫೈನಲ್ ಕರೆಗೆ ಬರೋಡು ಆಕರಿಚ್ ಐನ್ ಪನರ್ ಲಜ್ಜಿ ಪ್ರೇಮಲ್ ಪ್ಲೇ ಹುಟ್ಟುಬಲ್ಲೆ ಎರಡು ಬಲ್ದಾಗ ಹುಟ್ಟುಬಲ್ಲೆನ ಪ್ರೇಮಲ್ ಎರಡು ಬಲ್ದಾಗ ಲಾಪ್ನ ಕಿರಂಬಲ್ಲೆನ
ಲೆತ್ತು ನೀವು ಪ್ರೇಮಲ್ಪಲಿ ರಡಬಲ್ದಾಗ ಗಂಟೆ ಅಂತಲ್ಲ ಅದಕ್ಕೆ ಕುಂತವ್ರ ಅಡೆಗೆ ಕುಂತವ್ರ ನಿಗಲಿತಾನ ಚಂದ್ರ ಕರ್ತಗ ಬಿಡ್ಪೇರ ಬುಡ್ಡೆಗೆ ಬರ್ಪನ್ನ ಬುಟ್ರೆಗೆ ಬರ ಒಂಜಿ ಪಜ್ಜೆ ಬಣ್ಣ ಒಂಜೇ ಪಜ್ಜೆ ಲೆತ್ತು ನೋಡು ಅಂಚೆ ಲೆತ್ತು ಪೋಂಡ ಆಪಂಡ பெருமல்பி பெருமல்பி ಗಂತಿಡಂತಲೆ ಗಂಟೆಡುತ್ತಲೆ
ಒಂಚು ಸೆಕೆಂಡ್ ಉಂಟದ್ದು ಕೂಡ್ಲೆ ಎಂಚ ಪತೊಂದು ಪೊಂಡ ಆಪುಂಡ ಒಂಜು ಪಜ್ಜ ಬಣ್ಣ ಒಂಜೇ ಪಜ್ಜಲೆತ್ತು ನೋಡು. ಹಲೋ ಓ ಬಲ್ಲದ ಮಲ್ಲರನ ಸೆಮಿಫೈನಲ್ ಕರೆ ಗೆದ್ದೇರು ಇಂಚ ನಕ್ರೆ ಮಹೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರನಲ್ಲೇ ಚಂದ್ರಕರೆ ಮಿಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 1 ನಂಬರ್ದಲ್ಲೇ ಸೂರ್ಯಕರೆ ವೇಣೂರು 3 ಕೋಡಿ ಗಣೇಶ್ ನಾರಾಯಣ್ ಪಂಡಿತರ್ನ 3 ನಂಬರ್ದಲ್ಲೇ ಚಂದ್ರಕರೆ ವೇಣೂರು 3 ಕೋಡಿ ಗಣೇಶ್ ನಾರಾಯಣ್ ಪಂಡಿತರ್ನ 1 ನಂಬರ್ದಲ್ಲೇ ಸೂರ್ಯಕರೆ. ಬೆರಿತ ಸಾಲ್ದಾರ್ಲು ಬರ್ತಾರ ಕರೆಕ್. ಹಲೋ ಪರಂಗಲ್ದಾಗ ಉಳ್ಳೇರು ಅಂದ ಅಕುಲೆ ಕಾಣಿಸಿಲ್ಲ ಉಳ್ಳೇರ ಉಳ್ಳೇರ ಕರೆಕ್ಟ್ ಇದ್ದೇರು. ರಡ್ಡು ಮಲ್ದಾಗೆಲ್ಲ ಬರ್ತಾನೆ ಪ್ರತಿ ಸರ್ತಿಲ್ಲ ದುಮ್ಮೆ ಬೇರೆ ಫೋನ್ ಆಪಿನಾಕಿನ ಸರಿ ಮಲ್ತಾನ ಬಲ್ಲಿ ಅಗಳು ಉಂಟದ್ದೆ ನಿಗಳುತ್ತಾನೆ ಸೂರತೆ ಕೆಡ್ತಾಗಲಿತ್ತಾನೆ. दादा रटपादಗಳ ದುಮ್ಮಪುರ ಫೋನ್ ತಪ್ಪಣ ದಾದಾ ಬಿಡ್ರಜ್ಜ
ಅಡೆ ಕುಂತವ್ರ ಅಡಿಗೆ ಸರಿ ಮಲ್ ತುಂತವ್ರ ನಿಗಲತ್ತು ನೇನ ಸುಧನ್ನ ಗೋಪಾಲ್ ಶೆಟ್ಟರ್ ಉಳ್ಳೇ ಅಲ್ಪ ನಡೆ ತೊಯ್ಲ ಪರವಾಡ ಕಂಜಿಲು ಒಂದಿತ್ತ ನಂದ ಒಂದ್ ಕೊಟ್ಟು ಮತ್ತೊಂದು ಈ ಕರೆಕ್ಟ್ ಬರೋಡಾರು ಅಂದ ಅವ್ರು ಕೊಟ್ಟುವ 90 ಜೇರು ಅಂದ ಅವ್ರನ್ನ ಬೇರೆ ಚೀಲ ಮತ್ತೇರು ಅವ್ಲ ಒಪ್ಪಡ ಕೊಟ್ಟು ಒಪ್ಪಡ ನಾನು ಒಂಜಿ ಕೊಟ್ಟು ಮತ್ತೊಂದು ಒಂಜು ವಾಲಂಟಿಯರ್ ಯಾರಣ್ಣ ತರಕ್ ಬೋಲೇನ ಹಲೋ ಓ ದಾದೊಂದು ಸರಿ ಮಲ್ಪಲಿ ಎಡೆಗೆ
ಒಂಜಿ ಸೆಕೆಂಡ್ ಉಂತದ್ದು ಕೊರ್ಲೆ ಗಂಟೆ ಉಂಟು ಎರಡು ಬಲ್ದಗಳ ಗಂಟೆ ಉಂಟನೆ ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ಚಂದ್ರ ಕರೆಟ್ ಮುಡಾರ್ ಕೊಂಡಿ ಬೆಟ್ಟದಕ್ಕಲು ಸೂರ್ಯ ಕರೆಟ್ ಸೂರ್ಯ ಕರೆತ್ತ ಮುಡಾರ್ ಕೊಂಡಿ ಬೆಟ್ಟು ಶರಣ್ ಪೂಜಾರಿ ನೆರಳು 1187 1412 ಬಳೆ ಕಟ್ಟೆಬದ ಪೆರಂಗಾಳು ಬಾಬು ತಣ್ಣೆಪ್ಪಗಾಡು ನೆರಳು ಚಂದ್ರ ಕರೆಟ್ ಶ್ರೀಪೊಲಲಿ ಬಿರಾವು ಗುತ್ತು ಪ್ರಶಾಂತ್ ಶೆಟ್ನ 1 ನಂಬರ್ದಲ್ಲೂ ಸೂರ್ಯ ಕರೆಟ್ ಮತ್ತೆ ಬರಿಕ ಹೊಸಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟನ 2 ನಂಬರ್ದಲ್ಲ ವೇಣೂರು ಪರನೀರು ಬರ್ಕೆ ಲವ ಶಾಂತಿ ಪಟ್ಟಣ ಇರಲಿಲ್ಲ ಮತ್ತೆ ಬೇರೆ ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ಧೃತಿಕ್ ರೂಪ ತಾರನಾಥ ದೇವಾಡಿಗನ 1 ನಂಬರ್ದಲ್ಲಿಲ್ಲ ಬೋಳದ ಗೊತ್ತು ಸತೀಶ್ ಶೆಟ್ಟನ 2ನೇ ನಂಬರ್ದಲ್ಲಿಲ್ಲ పక్కెపత ఉప్పెరంగాలు బాబు తనిపకొట్టునల్లు చంద్ర కరెట్ శ్రీపొళలి బిరావు గుత్తు ಪ್ರಶಾಂತ್ ಶೆಟ್ನ 1 ನಂಬರ್ದಲ್ಲೂ ಸೂರ್ಯ ಕರೆಟ್ ಎತ್ತ ಬರಿತ ಸಾಲದರ್ಲು ಕರೆಕ್ ಬರ್ತಾರಾ ಮತ್ತೆ ಬರಿತ ಸಾಲದಕ್ಲು ಹೊಸ್ಮಾರ್ ಸೂರ್ಯ ಶ್ರೀ ದಕ್ಲ ವೇಣೂರು ಪರನೀರ್ ದಕ್ಲು ಹೊಸ್ಮಾರ್ ದಕ್ಲ ಬರ್ತಾರಾ ಹೊಸ್ಮಾರ್ ಸೂರ್ಯ ಶ್ರೀ ದಕ್ಲ ಬರೋಡು ಅತ್ತಿಯರ ವೇಣೂರು ದಕ್ಲ ಉಳ್ಳೇರು ಅಣ್ಣ ಹೊಸ್ಮಾರ್ ದಕ್ಲು ಎತ್ತ ಬರಿತ ಸಾಲದರ್ಲು అయినా మరిక కార్కళ కుల బోడద గుర్తు దక్కుల తయారావుడు అయితే బరిక నాయర్ దల్లి విభాಗ దక్కుల తయారావుడు ಅಂದು ನಾಯರ್ ದಲ್ಲಿ ಸಾಲದ ಬರಿಕ ಬಲ್ಲದಲ್ಲಿ ಕುಲ ತಯಾರಾವುಡು ಅಂದು
ಬಲೆ ಬಲೆ ಪಿರಬಲಿ ಪಿರಬಲಿ ಹಲೋ ಓ ಅಡ್ಡಪಲಾಯ್ದ ವಿಭಾಗಗಳು ಇಂಥ ಕೂಟೋರು 4 ಜೊತೆಯಲ್ಲೂ ಕೂಟೋರು ಭಾಗವಹಿಸದ ಸುರುತ ಸರ್ತಿದ ಕರೆಗೆಪ್ಪೆರೆ ಚೀಟಿಗೆಪ್ಪೆರೆ ಪಲ್ಲೆಗೆ ನಾರಿಗೊತ್ತು ಕುವೆತ್ತ ಬೈಲು ಬೋಳ್ಯಾರ್ ಸಂತೋಷ್ ಕುಮಾರ್ ರೈಕುಲು ನಾರಾವಿ ಯುವರಾಜ್ ಜೈನ್ರು ರೆಂಜಾಳ ಎದ್ದೇರ ಮನೆ ಸುಮಿತ್ರಾ ಯುವರಾಜ್ ಮುದ್ದೇರು ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ ಬರಡು ಬಲೆ
ಕಕ್ಕೆಪದ ಪೆರಿಂಗಾಳು ಬಾಬು ತಣ್ಣಪ್ಪ ಗೌಡ್ರು ನೆರಳು ಚಂದ್ರ ಕರೆಟ್ ಶ್ರೀ ಪೊಲಾಲಿ ಬಿರಾವು ಗುತ್ತು ಪ್ರಶಾಂತ್ ಶೆಟ್ಟನ 1 ನಂಬರ್ ಸೂರ್ಯ ಕರೆಟ್ ಬೆರಿತ ಸಾಲಗ ಉಸ್ಮಾನ್ ಶ್ರೀ ರತ್ನ ಸದಾಶಿವ ಶೆಟ್ಟನ 2 ನಂಬರ್ ವೇಣೂರು ಪರನೀರು ಬರ್ಕೆ ಲವ ಶಾಂತಿ ಬಟನ್ ಇರ್ಲಿಲ್ಲ ಕರೆತೊಲೆ ಬತ್ತಿಜೀರಿ ಕರೆತೊಲೆ ಬರೋಡಕ್ಲಿ ಲೆತ್ತ ನೋಡತ್ತ ದಾಕ್ಷಿಣ್ಯ ಮಲ್ಪರ ಇಜ್ಜಿ ಎಜ್ಜಿ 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 ಉಸ್ಮಾನ್ ಸೂರ್ಯ ಸೂತಕಲ ವೇಣೂರು ಪರನೀರು ದಕಲ ಬಲೆ ಕಾರ್ಕಳ ಗಾಂಧಿ ಮೈದಾನ ಪೇಟ ಮನೆ ರಿತಿಕ್ ರೂಪ ತಾರನಾಥ ದೇವಾಡಿಗೆ 1 ನಂಬರ್ ಬೋಳದ ಗೊತ್ತು ಶಕ್ತಿ ಶೆಟ್ಟನ 2 ನಂಬರ್ ಬರಡು అయితే ಬೇರೆ ನಾಯರ್ದ ವಿಭಾಗದ ಸಾಲ್ ದಾಖಲೆ ಬರೋಡಣ ನಾಯರ್ದ ಮಲ್ಲ ವಿಭಾಗದ 2 ಸಾಲ್ ಮಾತ್ರ ಇಪ್ಪುನು అయితే ಬೇರೆ ನಾಯರ್ದ ವಿಭಾಗದ ಸಾಲ್ ಬಲೆ ಬಲೆ ದಾದಂದು ಪುಟ್ರಜ್ಜ
ಇದು ರಡ್ಡ ಪಾದಕಲ ಪುಟನೆ ಬರಡು ತಡವನ್ ಪರಜ್ಜಿ ರಡ್ಡ ಪಾಲ್ದಕಲ್ಲ ಗಂತ ತಲ್ಪನೆ ಉಂತಲೆ ರಡ್ಡ ಪಾಲ್ದಕಲ್ಲ ಬಲೆ ದಾದ ಒಂದು ಕೊಂಚ ಅರ್ಥ ಉಂಟಾ ಹಲೋ ಓ ಎಂಚಿನ ಕತೆ ಪ್ರಕಾಶ ದಾದಂದ ಪನ್ಪುಣ ಪಲ್ನೆಗೆ ನೆಕ್ ಎಂಚಿನ ಪನ್ಪುಣ ಸಾರಿ ಎರ್ಲು ಬಾರಿ ಪರಲು ಉಂತು ಉಂತಂದಾಲೆ ಅಜ್ಜಿ ದಾಯಿಗೆ ಇಂಚಂದ ಗೊತ್ತುಜ್ಜಿ ಅಜಿತಣ್ಣ ದಾನೆ ಅಂತಾರೆ ಅಜಿತನ್ನೇ ಪಣೊಂದುಳ್ಳೇರು ಉಂತಲೆ ಒಂದ್ ಸೆಕೆಂಡ್ ಉಂತಾದ ಕೊರ್ಲೆ ಎಂದು ಆ ನಾಲಿ ದಾಯವು ಆ ಕೈ ದಾಯವು
ಬಲೆ ಎರಡು ಬಾಲ್ದಾಗ ಬೆಲೆ ಬುಡ್ಡಣ್ಣ ಬೆಲೆ ಒಂದು ಸೆಕೆಂಡ್ ಉಂಟಾದ ಕೊರ್ಲೈತೆ ನಿಗ್ಲು ಹಲೋ ಸಂದರ್ಭ ತಡಾತಜಿ ಸಂದರ್ಭ ಅವಡು ಎಂಚಿನೇ ಅವಡು ತಡಾತಜಿ ಪನ್ಲೆ ಹಾಕ್ಲಿಕ್ಕೆ
ಹಲೋ ಓ ಎಂಚಿನ ಕತೆ ಪುನಃ ಅಂತ ಇತ್ತಂಡು ಸುಧಾನ್ ಓ ನಾನೇ ಸಮಸ್ಯೆ ಇರು ಒಂಚೂರು ಅಂಚು ಇದಂಗಂಡು ಅಜಿತ ಇಡಕ್ಕಿಲ್ಲಿಗೆ ಎಲ್ಲೂ ಸಮ ಅಂತ ನನ್ನ ಓ ಎಲ್ಲೂ ಸಮ ಅಂತ ನನ್ನ ಪನ್ನಕೇನ ಜನ ಜನಕುಲ ಅಂದು ಎರ್ಲು ದಾನಕೇನಂದೆ ಎರ್ಲುಕೇನು ಬಣೆ ಅಂದು ದಾ ದಾದೆ ನಿಖಿಲ ಕೈ ಬಿಡ್ಪುನು ಹಲೋ ಓ ಅದೇ ರಾಗ ಅದೇ ಹಾಡು ಅದೇ ದಾದ ಬನ್ಪುನು ಹೊಲ್ನೆಗೆ ದಾದ ಮಲ್ಪ ಫನೋಡತ್ತಾಗ ಕೇನೋಡತ್ತಾಕಲು निकलेगे ये तो वर्ता अपना हाथ वर्ता बात उन ताली अजी तन्ने कुल लीर ये तो वर्ता तन्ने के नन्हे वर्ता अपने के देता है रंडू इदित इडी कोटोडु नावेर मल्लेर नाथ तडमल्दु नक्लेर लैजि सरी ओतन बरे अंदी नावेर मल्लेर नक्कु मात्र तडमल्दु नी नित कोटोडु కక్కపద వరంగల్ బాబు తనిపకొడినట్లు చంద్ర కరెక్ట్ శ్రీపొళ్ళలి బిరావు గుత్తు ప్రశాంత్ చెట్టన 1 నంబర్ దేర్లు సూర్య కరెక్ట్ సూర్య కరెక్ట్ సూర్య కరెక్ట్ సూర్య కరెక్ట్ ಶ್ರೀಪೊಳಲಿ ಬಿರಾವು ಗುತ್ತು ಪ್ರಶಾಂತ್ ಶೆಟ್ನ 1 ನಂಬರ್ ದೇರ್ಲು ಶ್ರೀಪೊಳಲಿ ಬಿರಾವು ಗುತ್ತು ಪ್ರಶಾಂತ್ ಶೆಟ್ನ 1 ನಂಬರ್ ದೇರ್ಲು 11:29 11:54
ಬಲೆ ಬಲೆ ಉಸ್ಮಾನ್ ಸುರಕ್ಷಿತ ಕಲ ವೇಣೂರು ಪರ ನೀಡಿದಾಕಲೆ ಬಲೆ ಹಲೋ ಓ ಅಡ್ಡಪಲ ಇದೆ ಸಾಲ ಎಂಚ ನಾರಾಯು ಯುವರಾಜ್ ಜೈನ್ ರೇಗ್ಲ ನಾರ್ಯಗುತ್ತುಕು ಎತ್ತ ಬೈಲು ಸಂತೋಷ್ ಕುಮಾರ್ ರೈಕ್ಲೇಗ್ಲ ಚಂದ್ರಕರೆ ನಾರಾವಿದಕ್ಲೆ ಸೂರ್ಯಕರೆ ನಾರ್ಯಗುತ್ತುಕು ಎತ್ತ ಬೈಲಕ್ಲೆ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರೆಗ್ಲ ರೆಂಜಾಳ ಇದ್ದರ ಮನೆ ಸುಮಿತ್ರ ಯುವರಾಜ್ ಮುದ್ಯರೆಗ್ಲ ಬೋಳಾರದಕ್ಲೆ ಚಂದ್ರಕರೆ ರೆಂಜಾಳ ಎದ್ದರ ಮನೆದಕ್ಲೆ ಸೂರ್ಯಕರೆ ಅಡ್ಡಬಲ ಇದೆ ನಕ್ಲು ನಾವೆರ್ದ ಎಲ್ಲಿರ್ಲಿನ ಸಾಲ ಬೆರೀಕ್ ಬಲ್ಲದ ಎಲ್ಲಿರ್ಲಿನ ಸಾಲ ಅಂದು ಐನ ಬೆರೀಕ್ ಒತ್ತಗಿಡ ಬರೋಡಾಡಿ ಐಕು ತುಂಬ ಅಲ್ಲಿ ಬಲ್ಲಿ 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 ಅವು ಪಂತ ಹಾಕಲ್ಲ ಕೇಂದ್ರಕ್ಲು ಉಸ್ಮಾನ್ ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರನ್ನ 2ನೇ ನಂಬರ್ದಿರುವ ಚಂದ್ರ ಕರೆಟ್ ವೇಣೂರು ಪರ ನೀರು ಬರ್ಕೆ ಲವಶಾಂತಿ ಭಟ್ರ ನೀರು ಸೂರ್ಯ ಕರೆಟ್ ಮತ್ತೆ ಬೆರಿಕೆ ಕಾರ್ಕಾಳ ಗಾಂಧಿ ಮೈದಾನ ಪೇಟ ಮನೆ ಧೃತಿಕ್ ರೂಪ ತಾರನಾಥ ದೇವಾಡಿಗಿರಿನ 1ನೇ ನಂಬರ್ದಿರ್ಲಿಲ್ಲ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರನ್ನ 2ನೇ ನಂಬರ್ದಿರ್ಲಿಲ್ಲ ಅಕೊಲ್ಲ ಬತ್ತರ ಕಾರ್ಕಾಳ ಗಾಂಧಿ ಮೈದಾನಕ್ಕೆ ಬರಡು ಬೋಳದ ಗೊತ್ತು ದಾಖಲೆ ಬರಡು ನಾಯರ್ದ ಮಲ್ಲ ವಿಭಾಗದ ಸಾಲದ ಬೇರೆ ನಾಯರ್ದಲ್ಲಿ ವಿಭಾಗದ ಸಾಲು ಅಣ್ಣ ನಾಯರ್ದಲ್ಲಿ ವಿಭಾಗದ ಯಜಮಾನರ ಗಮನಿಸಲೆ ನಾಯರ್ದ ಮಲ್ಲ ಒಂದು ಸಾಲು ಮಾತ್ರ ಬಾಕಿಪ್ಪನು ಮತ್ತೆ ಬೆರಿಕನಿಗೆ ಸಾಲು ವಿಟ್ಲವರಪ್ಪಾದ ಮೀರಾ ರಮೇಶ್ ಗೌಡ ನಿರ್ಲಿಲ್ಲ ನಲ್ಲೂರು ಬಜಗೋಲಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ 2ನೇ ನಂಬರ್ ಇರ್ಲಿಲ್ಲ ಎಲ್ಲಾರ ದೊಡ್ಡರಂಗಡಿ ದಿಲೀಪ್ ಕುಮಾರ್ ರೆಗಲ ಶ್ರೀಶಂಕರ ಮೂಡುಪಿರರ ಈಶ್ವರಕಟ್ಟೆ ಪ್ರೇರಣ ಪ್ರತಾಪ್ ಭಂಡಾರನ ಇರ್ಲಿಲ್ಲ ಮಿಜಾರ್ ಆರಿ ಮೀನಾಕ್ಷಿ ದೊಡ್ಡ ಅರಿಯಪ್ಪ ಶೆಟ್ಟರ್ನ 1ನೇ ನಂಬರ್ ಇರ್ಲಿಲ್ಲ ಮುನಿಯಾಳು ಉದಯ ಕುಮಾರ್ ಶೆಟ್ಟರ್ನ ಇರ್ಲಿಲ್ಲ ಇರ್ಮಾಲ್ ಪುಚ್ಚೊಟ್ಟಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ 1ನೇ ನಂಬರ್ ಇರ್ಲಿಲ್ಲ ಅಳದಂಗಡಿ ಪದ್ಮಾಮ ನಾಗಕುಮಾರ ಜೈನ್ ರೆಗ್ಲ ಪದಾವ್ ಕಾನಡ್ಕ ಪ್ಲೇವಿ ಡಿಸೋಜ ರೆಗ್ಲ ಬೆಳ್ತಂಗಡಿ ಅಚ್ಚಿನಕ್ಕ ಪಪ್ಪು ಸೈನ್ರನ 2ನೇ ನಂಬರ್ ಇರ್ಲಿಲ್ಲ ಇರ್ಮಾಲ್ ಪುಚ್ಚೊಟ್ಟಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ 2ನೇ ನಂಬರ್ ಇರ್ಲಿಲ್ಲ ಕೊಡವೂರು ಕಮಲಘಟ್ಟ ಪಂಚರತ್ನ ಬಯಲು ಮನೆ ಸಂತೋಷ್ ಶೆಟ್ಟರ್ನ ಇರ್ಲಿಲ್ಲ ಮಿಜಾರು ಆರಿ ಮೀನಾಕ್ಷಿ ತೋಟ ಅರಿಯಪ್ಪ ಶೆಟ್ಟರ್ನ 2ನೇ ನಂಬರ್ ಇರ್ಲಿಲ್ಲ ನಿಟ್ಟೆಪರಪ್ಪಾಡಿ ಸುರೇಶ್ ಕೋಟೆ ಅನ್ರಿಗ್ಲ ಕಕ್ಕೆಪದವ ಮಹಿಳಾ ಶ್ರೀ ಅಕ್ಷರ್ ಶಿವಾನಂದ ಶಾಲೆ ಅನ್ರಿಗ್ಲ ವೇಣೂರು ಮೂಡುಕೋಡಿ ಗ್ಯಾನ್ ಗಣೇಶ್ ನಾರಾಯಣ್ ಪಂಡಿತ್ ಇರ್ಲಿಲ್ಲ ನಾರಾವಿ ಕಿರಣ್ ಈ ತರಕ್ಕೆ ಬರುಡು ನೇರ ಬಗಲಿ ನಾರಾವಿದ ಕಿರಣ್ ಈ ತರಕ್ಕೆ ಬರುಡು ಈಗ ಎರೆಗುತ್ತು ಅರೆಗೆ ಪುದರ್ ಚೇಂಜ್ ಆದಲ್ಕೇಂದು ಅಂದ ಅಂದ ಜಾಂಡ ಏರಂದು ಏರನ್ನ ಅಂದಾಜ ನೆಲ್ಲಿಯಾಡಿಗೆ
తీరే ఏరింది అందజాండి పుదర్ చేంజ్ అయినారు ఈయన జోడి ఇత అందజాండు ಉಸ್ಮಾನ್ ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ 2ನೇ ನಂಬರ್ದಿರಲು ಚಂದ್ರ ಕರೆಟ್ ವೇಣೂರು ಪರನೀರು ಬರ್ಕೆ ಲವಶಾಂತಿ ಭಟ್ರ ನೇರಲು ಸೂರ್ಯ ಕರೆಟ್ అన్న కార్కాల గాంధీ మైదానంలో ఉన్నారా ಕಿರಣ್ ರೀ ಏರು ಕಿರಣ್ ಪನ್ಪರ್ ಅವರ ఇప్పుడు మల్లెత్తు ಏರು ಕಿರಣ್ ఉస్మాన్ సూర్యశ్రీకి బోడిత్తుండు ಏರು నెల్లియాడి కిరణ్ ರೀ ನೆಲ್ಲಿಯಾಡಿ ಕಿರಣ್ ಎರಲು ಆತರಿಟ್ಟುಲ್ಲ ಇರು ಕೂಡ್ಲೆ ಆತರಕ್ಕೆ ಬೋಡ್ಗೆ ಬತ್ತೇನ ಗೊತ್ತಾಪಣ ಯಾರು 10 ದಿನ ಬುಡ್ಬುದ್ ನಿಜ ಓ ಆರು 10 ದಿನ అయితే ಬುಡ್ಬುಡ್ ನಿಜ ಮಕ್ಕಳು ಜಿ ಬುಡ್ಬುಣ್ಣೆ ಇಕ್ಕ ವ್ಯವಸ್ಥೆ ಉಂಡು ಬಲಿ ನೆತ್ತ ಬೆರಿತ ಸಾಲದಾರ್ಲು ಬರ್ತಾರ బోళద గుర్తు దక్కలతో జందం లేదు బొగ్గుంజి బాలదక్కలు ఒంజి బాలదక్కలు సాలకు పడదు అప్పుడు కార్కాల గాంధీ మైదాన పెట్టమని తక్కలు బరడు ಕಾರ್ಕಾಲ ಗಾಂಧಿ ಮೈದಾನ ಪೇಟ ಮನೆ ತಗೊಳ್ಳಾರ ಬರ್ತಾರಾ ಉಳ್ಳಾರ ಬಲಿ ಕರೆಕ್ ಬಲಿ ಬೋಳದ ಉತ್ತಾಕಲ್ಲ ಬರಡು ಕರೆಕ್
ಬಿಡ್ತಾರೆ ಹೊಸ್ಮಾಲ್ ಸೂರಸಿ ರತ್ನ ಸದಾಶಿವ ಶೆಟ್ಟರ್ನ 2 ನಂಬರ್ದಲ್ಲೂ ಚಂದ್ರ ಕರೆಕ್ಟ್. ವೇಣೂರು ಪರ ನಿರ್ಬರ್ಕೆ ಲವ ಶಾಂತಿ ಭಟ್ರನ್ನಲ್ಲೂ ಸೂರ್ಯ ಕರೆಕ್ಟ್. ಚಂದ್ರ ಕರೆತ್ತ ಹೊಸ್ಮಾಲ್ ಸುರೇಶ್ ರತ್ನ ಸದಾಶಿವ ಶೆಟ್ಟರ್ನ 2 ನಂಬರ್ದಲ್ಲೂ 1195 1286. ಅಲ್ಲ ಬಲೆ ಕಾರ್ಕಳ ಗಾಂಧಿ ಮೈದಾನ ಪೇಟ ಮನೆ ತಕ್ಕಲ್ಲ ಬೋಳದ ಗೊತ್ತದಕ್ಕಲ್ಲ ಬತ್ತಿದ್ದೀರ ಅಪ್ಪ ಉಲ್ಲ ಅವನ ಪೇರು ಮಾರ್ರೆ ಕರೆತಲ್ಲ ಬತ್ತೀರಿ ವ್ಯವಸ್ಥೆ ಇಡಲ್ಲ ಅಂದ. ಹಲೋ ಓ ವ್ಯವಸ್ಥೆ ಇಡಲ್ಲ ಅಂದ್ ಮನ್ಪುಣ್ಣ ಏರೇ ಗೊತ್ತು. ಒಂಜಿ ಸಾಲ್ದ ಬೇರೆ ನಿಖಿಲ್ ಬೇರೆ ಇಪ್ಪೋಡ್ ನಿಖಿಲ್ ಬತ್ತಾರ ಒಂದು ನಾಯರ್ ಕಟ್ಟಾಂಡಿಗೆ ಅಂಚ ಕಟ್ಟೊಂದು ಉಳ್ಳೇರು ನಾಯರ್ದ ಎಲ್ಲಿ ಎಕ್ಲೆಲ್ಲ ತುಂಬಿತ್ತೆ ನಾವು ವಿಟ್ಲ ಹೊರ ಪಾದೆ ದಕ್ಕಲ್ಲ ನಲ್ಲೂರು ಬಜೆ ಗುರಿ ದಕ್ಕಲ್ಲ ಎಲ್ಲರ ದೊಡ್ಡ ರಂಗಡ ದಕ್ಕಲ್ಲ ಶ್ರೀಶಂಕರ ಮೂಡು ಪೇರ ಈಶ್ವರ ಕಟ್ಟ ದಕ್ಕಲಿ ಮಿಜಾರ ಅರಿಮೀನಾಕ್ಷಿ ತೋಟ ಎ ಮುನಿಯಾಲು ಇರ್ಮಾಲ್ ಪುಚ್ಚೊಟ್ಟು ಬೇಡು ಎ ಹಳದಂಗಡಿ ಪದವ್ ಕಾನಡ್ಕ ಬೆಳ್ತಂಗಡಿ ಅಚ್ಚಿನಡ್ಕ ಬಿ ಇರ್ಮಾಲ್ ಪುಚ್ಚೊಟ್ಟು ಬೇಡು ಬಿ ಕೊಡವೂರು ಕಮ್ಮಲಕಟ್ಟ ಪಂಚರತ್ನ ಬಯಲು ಮನೆ ಮಿಜಾರು ಅರಿಮೀನಾಕ್ಷಿ ತೋಟ ಬಿ ನಿಟ್ಟೆ ಪರಪಾಡಿ ಕಕ್ಕೆ ಪದವ್ ಮೈರ ಶ್ರೀ ವೇಣೂರು 3 ಕೋಡಿ. ಈ ಪುರ್ತುಗಳು ಕರೆ ಕಾಲಿ ದೀಪನ ಬಂಡವನಿ ಕೊಂಚ ಅರ್ಥ ಉಂಡೆ ಏನಕ್ಕೆ ಈ ಪುರ್ತುಗಳು ಕರೆ ಕಾಲಿಂದ ಬಂದಾಗ ಕೊಂಚ ಅರ್ಥ ಉಂಡ ಅಂತ ಹಲೋ ಓ ನೆತ್ತ ಬೆರೀತ ನಾವೆಲ್ಲ ಎಲ್ಲಿ ಎತ್ತಿನ ಅಕ್ಲನಲ್ಲ ಲೆತ್ತೊನ್ಲೆ ಲೆತ್ತೊಂದ ಒಳ್ಳೆರು ಮತ್ತೀಗಿರತ್ತೆ ಒಂಜಿ ಬಾಲ್ದಕ್ಕಲ್ಲ ಬೆರಿ ಒಂಜಿ ಸಾಲ ಕರೆಕ್ಟ್ ತಯಾರ ಬಿಡ್ರೆ ಅನಗ ಕುಡೊಂಜಿ ಸಾಲದಕ್ಲು ಇಪ್ಪಡು ಅಂತ ಲೆಕ್ಕ ಅಂದ್ ಇದು ಅಕುಲ್ಲ ಇಜ್ಜೇರು ಮಂಡದ ಆಧಾರ್ತ ನೆಕ್ ಬಲ್ಲೆ ಎಕಾರ್ದು ಅಕ್ಕ ಲೆತ್ತ ಬಂದೊಂದು ಅಕ್ಲಿಲ್ಲ ಯಾನ್ ಅಕ್ಲೆ ಉದಾಹರಣೆ ಕೊಡ್ಪಣ್ಣೆ ಆ ಕಡೆ ಬಲ್ಲದ ಎಲ್ಲೇ ಇರ್ಲ ನಕ್ಲು ಸುರುತ ಸಾಲ ಒಂಜಿ ತಡ ಮಲ್ದೇರು ಬನ್ನಗ ಬೊಕ್ಕದ ಸಾಲ ಮಾತ ಬತ್ತ ತಯಾರು ತುಯ್ತೇರು ಕರೆಕ್ಟ್ ಅತೆ ಅತೆ ಬಲ್ಲದ ಎಲ್ಲಿ ಇರ್ಲು ಬಲ್ಲದ ಮಲ್ಲ ಇರ್ಲು ಅಲ್ಲ ನಾ ಹೇಳ್ದಕ್ಲ ಬಲೆ ವಿಟ್ಲ ವರ ಪಾದ ದಕ್ಕಲ ನಲ್ಲೂರು ಬಜೆಗೋಲ್ ದಕ್ಕಲ ಬಲೆ ಎಲ್ಲರ ದೊಡ್ಡ ರಂಗಡ ದಕ್ಕಲ ಶ್ರೀಶಂಕರ ಮೂಡುಬೆರ ಈಶ್ವರ ಕಟ್ಟ ದಕ್ಕಲ ಬಲೆ ದಾದ ಕಂಬಳ ಮುಗಿಪೇರ ಇಜ್ಜನಮ್ಮ ಕರೆಕ್ಕೆ ಅಡ್ಡ ಬಾಲ್ ದಕ್ಕಲ ಬರ್ಪುಜೇರ್ ಮಂಡ ದಾದ ಅರ್ಥ ನೆಕ್ ಬತ್ತೇರೆ ಇರ್ಲ ಓ ಓ ಬತ್ತೇರೆ ಇರಲ್ಲ ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ತಕ್ಕಲ ಇಂಚಿ ಬತ್ತೇರಿ ಹಾ ಅಣ್ಣ ಬೋಳದ ಕೂತು ದಕ್ಕಲ ಬಲ್ಲೆ ನಾನು ನಾವೇರ್ದು ಎಲ್ಲೇ ನಕ್ಲು ಒಂಜಿ ಸಾಲದ ಬೆರಿಕ ಬೊಕ್ಕೊಂದು ಸಾಲದಗಳು ತಯಾರಿ ಪಡು ಸುರುತ ಸಾಲಗ ವಿಟ್ಲ ವರಪಾದೆ ನಲ್ಲೂರು ಬಜಗೋಳಿ ఆయన ಬೆರಿಕ ಎಳ್ಳಾರೆ ದೊಂಡೇರಂಗಡಿ ಶ್ರೀಶಂಕರ ಮೂಡುಪೆರಾರ ಮಿಜಾರೋ ಹರಿಮೀನಾಕ್ಷಿ ತೋಟ ಎ ಮುನಿಯಾಲು
ಎರ್ಮಾಳ್ ಪುಚ್ಚೊಟ್ಟು ಬೀಡು ಅಳದಂಗಡಿ ಪದ್ಮಾಂಬ ಪದವು ಕಾನಡ್ಕ ಬೆಳ್ತಂಗಡಿ ಅಚ್ಚಿನಡ್ಕ ಎರ್ಮಾಳ್ ಪುಚ್ಚೊಟ್ಟು ಬೀಡು ಕೊಡವೂರು ಕಂಬಳಕಟ್ಟ ಮಿಜಾರು ಹರಿಮೀನಾಕ್ಷಿ ತೋಟ ಬಿ ನಿಟ್ಟೆ ಪರಪಾಡಿ ಕಕ್ಕೆ ಪದವು ಮೈರಶ್ರೀ 703 ಕೋಡಿ ಈತ ಜೊತೆ ನಕ್ಳು ಕೂಡ್ಲೆ ತಯಾರಿ ಪಡು. ನಾಯರ್ ದೆಲ್ಯಾಕ್ಲರ ವಿಟ್ಲವರ ಪಾದೆಲ್ಲ ನಲ್ಲೂರು ಬಜೆಗೊಲ್ಲ. ಹಲೋ ಓ ಇತ ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ತಗಲು ಬೋಳದ ಗುತ್ತಗಲ ಬತ್ತಿಜಾರ ಬೋಳದ ಗುತ್ತದಕ್ಕಲ್ಲ ಇಲ್ಲಿ ಸಮಸ್ಯೆ ಆಯ್ತನಲ್ಪ. ಹಾ ನಾಯರ್ ಒಂಚೂರು ಕಟ್ಟಾದು ಸುಂದೊಂದುಲ್ಲೇರು. ಹಾ ಅದು ಬೇರೆ ನಾಯರ್ದು ಎಲ್ಲಿಯ ಭಾಗದಾಗ ಬರೋಡತ್ತ ಅಣ್ಣ ನಾವೇರ್ದ ಎಲ್ಲಿ ಭಾಗದ ಇರಲಿ ಯಜಮಾನ್ರಾಗ್ಲು ಏತಲ್ಲಿ ಪುನಿಗ್ಲಿ ದಾನೆ ಕತೆ ಒಂದು ಒಂಜಿ ಸಾಲದ ಇರ್ಲಿಕ್ಕೆ ದಾದನ ಒಂಚೂರು ವ್ಯತ್ಯಾಸ ಆಂಡ್ ಆಯ್ತಾ ಬೆರೀತ ಸಾಲದ ತಯಾರಾದ ಬರೋಡ್ಚ ಕಂಬಳ ಇಂಚಾನ ವಿಟ್ಲವರಪಾದ ಮೀರ ರಮೇಶ್ ಗೌಡರ್ಲ ನಲ್ಲೂರು ಬಜೋಳಿ ಶಿವಪ್ರಸಾದ್ ದಿನೇಶ್ ಭಂಡಾರ 2 ನಂಬರ್ದಿರ್ಲು ಎಲ್ಲಾರ ದೊಂಡರಗಡೆ ದಿಲೀಪ್ ಕುಮಾರ್ಲ ಶ್ರೀಶಂಕರ ಮೂಡುಪೆರಾರ ಈಶ್ವರಗಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರರು ಮಿಜಾರು ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟನ 1 ನಂಬರ್ದಿರ್ಲ ಮುನಿಯಾಲ ಉದಯ್ ಕುಮಾರ್ ಶೆಟ್ರು ಅಣ್ಣ ನಾವೇರ್ದಲ್ಲಿ ಹಾಕಲು ಬಲೆ ಈ ಪೊರ್ತುಡು ಈ ಕಂಬಳ ಇಂಚ ಉಂತುನ ಸಮತ್ ನಿಗಲು ಕೋಡೆ ಬಲ್ಪುಡು ಇಂಚಿ ಪೊರ್ಲುದ ಸಹಕಾರ ಕೊಡ್ತಾರೆ ಈ ಪೊರ್ತುಡು ನಿಗಲು ಇರ್ಲೇನು ಪತಂದು ಬರೋಡು ಹಲೋ ಓ ದಾನೆ ವ್ಯವಸ್ಥೆ ಮಲ್ಪ ಬರುತ್ತೆ ಬತ್ತೇರಿ ಏರ್ ಬತ್ತೇರಿ ಬೋಳದ ಗುತ್ತಾಕ್ಲಿ ಬರಂದುಲ್ಲೇರು ಒಂದ ಗಾಂಧಿ ಮೈದಾನದಾಗಲೂ ಕರೆಕ್ಟ್ ಉಲ್ಲೇರತ್ತ ಕೆಲವು ಸರಿ ಅನಿವಾರ್ಯ ಸಂದರ್ಭಗಳು ಮತ್ತೆ ವ್ಯತ್ಯಾಸಗಳು ಆಪ ಬದಲಿ ವ್ಯವಸ್ಥೆ ದಾನ ಪಂಡ ನಮ್ಮ ಇತ್ತಿನಾಗಲು ಸಹಕಾರ ಕೊರಡು ನಮ್ಮ ಬದಲಿ ಪಂಡ ನಾಯರ್ದಲ್ಲಿ ಬರ್ರದಲ್ಲ ಬಾರಿ ಬೇಳ ಸಮಸ್ಯೆ ಇದ್ದಾಗಲಿ ಅಂದ್ ಆಯ್ತಾ ಬೆರೀತ ಸಾಲದಾಗಲು ತಯಾರಿ ಇಪ್ಪೊಡ್ತಿತ್ತನ ಗೇಟ್ ದಲ್ಪ ಇಪ್ಪೊಡಿತನು ದಾಯ ಉದಾಸೀನ ಮಲ್ಪುನ ನಾನು ಇಪ್ಪುರ ರಡ್ಡ ಮೂಜ ಕಂಬಳ ಈ ವರ್ಷದ ಕಂಬಳನು ದಾದಾದ ಮತ ದಾದಾದ ಒಂದು ವ್ಯತ್ಯಾಸ ಅನ್ನಲ್ಲ ಒಂಜಿ ಪುರ್ಲುಡು ಮುಗೀತದ ಅಂತ ಮಾತ ನನ್ನ ಅವರ ಬಲ್ಲಿಂದ ನಮ್ಮ ಮಾತೇರಲ್ಲ ಒಂಜಿ ಸಾಕಾರ ಇತ್ತ ಮಲ್ತೊಂದು ಹೋಯ್ಯಾರ ಆಪುಣು ಅಕಲ್ಲ ಇಂಕ ಸಾಲ ಹಾಕಿನ ಇಂಕಲ್ಲ ಸಾಲು ಇಂಕಲ್ ದಾಯ ಪತಂಬೋಡು ಅಂಚ ಬೋರ ಇಪ್ಪರ ಬಲ್ಲಿ ಕೆಲವು ಸರಿ ಅಂಚಿನ ಸಂದರ್ಭದಲ್ಲಿ ನಮ್ಮನ್ನ ಬರ್ಪುಡು ಅದೇ ಅಂದ
ಅನಿವಾರ್ಯವಾದ ಅತಿ ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ಧೃತಿ ರೂಪಾ ತಾರನಾಥ ದೇವಾಡಿಗೆ ಒಂಜ ನಂಬರ್ ದೇರ್ಲು ಚಂದ್ರ ಕರೆಟ್ ಬೋಳದ ಗೊತ್ತು ಸತೀಶ್ ಶೆಟ್ಟನ 2ನೇ ನಂಬರ್ ದೇರ್ಲು ಸೂರ್ಯ ಕರೆಟ್ ಸೂರ್ಯಕರೆ ಬೋಳದಗುತ್ತು ಸತೀಶ್ ಶೆಟ್ಟರ 2ನೇ ನಂಬರ್ದಲ್ಲಿ ಚಂದ್ರಕರ ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ಧೃತಿಕ್ ರೂಪ ತಾರನಾಥ ದೇವಡಿಗೇರ್ನ 1 ನಂಬರ್ದಲ್ಲಿ ನಾವೇದ್ದಮಲ್ಲ ಈ ಭಾಗದಲ್ಲಿನ ಕ್ವಾರ್ಟರ್ ಫೈನಲ್ದ ಅಕೇರಿದ ಸಾಲುಡುಲ್ಲಿರಿ ಕಾರ್ಕಳ ದಕ್ಕಲು ಚಂದ್ರ ಕರೆಟ್ಟು ಸೂರ್ಯ ಕರೆಟ್ಟು ಬೋಳದ ಗುತ್ತದಾಗಲು ಅದ ಬೇರೆ ನಾಯರ್ದಲ್ಲಿ ವಿಭಾಗದ ಸಾಲು ಇತ್ತಂಡಲ್ಲ ನಾವೇದಲ್ಲಿ ಬರ್ತಾರಾ ನೀವು ಪಾಲ್ದಾಕ್ಲು ರೆಡ್ಡ ಪಾಲ್ದಾಕ್ಲು ಬರೋದಿಲ್ಲೇರಿ ಅಣ್ಣ ನಾವೇದ ಎಲ್ಲಿ ವಿಭಾಗದಲ್ಲಿ ನಗಲ ವಿಟ್ಲವರಪ್ಪ ದಕ್ಕಲ್ಲ ನಲ್ಲೂರು ಬಜೆಗೋಲ ದಕ್ಕಲ್ಲ ಬರೋಡು ಎಲ್ಲಾರ ದೊಡ್ಡ ರಂಗದಕ್ಕಲ್ಲ ಶ್ರೀಶಂಕರ ಮೂಲ ಪೆರಾರೆ ಈಶ್ವರ ಕಟ್ಟದಕ್ಕಲ್ಲ ಅಕುಲ ತಯಾರಿ ಪೋಡು ಮಿಜಾರು ಅರಿಮೀನಾಕ್ಷಿ ತೋಟ ಎ ಮುನಿಯಾಳು ಆಯ್ತಾ ಬೇರಿಕೆ ಬರೋಡು ಎರ್ಮಾಲ್ ಪೊಚ್ಚಡ್ ಬೀಡು ಎ ಅಳದಂಗಡಿ ಪದೌಕ ನಡ್ಕ ಬೆಳ್ತಂಗಡಿ ಅಚ್ಚಿ ನಡ್ಕ ಎರ್ಮಾಲ್ ಪೊಚ್ಚಡ್ ಬೀಡು ಬಿ ಕೊಡಗೂರು ಕಮ್ಮಲಘಟ್ಟ ಮಿಜಾರು ಅರಿಮೀನಾಕ್ಷಿ ತೋಟ ಬಿ ನಿಟ್ಟೆ ಪರಪಾಡಿ ಕಕ್ಕೆ ಪದವು ಮೈರ ಶ್ರೀ ವೇಣೂರು ಮೂಡ್ಕೋಡಿ ನನವರಡಿಗಲಿ ಏರೇನ ಲೆಪ್ಪರ ಇಪ್ಪರ ಅಲ್ಲಿ ನನ್ನ ಲೆಪ್ಪರ ಒಂಜಿ ಸಾಲ್ದ ಬೆರಿಕೆ ಒಂಜಿ ಸಾಲ್ ಬೆರಿಕೆ ಅದು ಬರೋಡು ನಿಗಳು ನಂದು ಮತ್ತೆ ಬತ್ತಾರ ನಾನು ಒಂಜಿ ಪೊರ್ಲುಲ ಒಂಜಿ ಸಾಕರ ಕೊರ್ಲೆ ಕಾಪುಂಡು ಅಣ್ಣ ಬಲ್ಲದ ಎಲ್ಲಿ ವಿಭಾಗದ ಎಲ್ಲ ನಿಜ ಮಾಡ್ರೆ ಗಮನಿಸಲಿ ನಾಯರ್ದಲ್ಲಿ ವಿಭಾಗದ ಎನ್ಮ ಸಾಲು ಮಾತ್ರ ಆಯ್ತಾ ಬೆರೀಕ್ ಬಲ್ಲದ ಎಲ್ಲಿ ವಿಭಾಗದ ಸಾಲು ಬಂಟ್ವಾಳ ಕಳ ಪವನ್ ಕೋಟೆ ನೆರಲೆಗಳ ಬೆಳವಾಯಿ ಹೋಮನಟ್ಟು ಶಿವರಾಮ ಹೆಗ್ಡೆ ನೆರಲೆಗಳ ಬೆಳವಾಯಿ ಪೇರೋಡಿ ಪತ್ರಿಕೆ ಗೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ನ 1 ನಂಬರ್ದೆಲ್ಲೆಗಳ ಬೊಮ್ಮರ ಬೆಟ್ಟು ಯುವ ಬಾಂಧವರನ 1 ನಂಬರ್ದೆಲ್ಲೆಗಳ ಬೆರಗುಡ್ಡ ಪುಣಿಕೆದಡ್ಡಿ ಮ್ಯಾಗ್ದೀನ್ ಫೆಲಿಕ್ಸ್ ಮಂಡಸನ್ 2ನೇ ನಂಬರ್ದೆಲ್ಲೆಗಳ ಇನ್ನಾಶ್ರೀ ಭವನಿ ನಿಲಯ ವಾರಿಜ ಜಗನ್ನಾಥ್ ಪೂಜಾರಿ ನೆರಲೆಗಳ ಬೆಳವಾಯಿ ಪೇರೋಡಿ ಪತ್ರಿಕೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ನ 2ನೇ ನಂಬರ್ದೆಲ್ಲೆಗಳ 80 ಬಡಗ ಬೆಟ್ಟು ಕಲ್ಲಪ್ಪ ಪುಷ್ಟಿಕ ಸಂದೀಪ್ ಶೆಟ್ಟರ್ ನೆರಲೆಗಳ ನಾಯರ್ದಲ್ಲಿ ವಿಭಾಗದ ಎನ್ಮ ಸಾಲದ ಬೆರಿಕೆ ಬಲ್ಲದಲ್ಲಿ ವಿಭಾಗದ ಸಾಲು ಅಂದು ಪನಂದ ಲೆಪ್ಪಂದ ಊಲ ನಮರ ಒರಿಯುಜಿ ಅತೆ ಆ ಪೊರ್ತುಗು ಏರೆಗೆ ಸಾಲು ದಾದ ಕತೆ ಎದಾಗ ಪನೋಡು ಆ ಪೊರ್ತು ಪಂಡು ಬಿಡ್ಪ ಆ ಪೊರ್ತುಗು ಸರಿಯಾದ ಬರ್ಪುರಂಚಿನ ಕರ್ತವ್ಯ ಏರ್ನಂದ್ ಮಂಡ ಎರ್ಲಿನಗಲ ಎರ್ಲಿನಟ್ಟು 10-12 ಜನ ಇಪ್ಪೇರು ಬರ್ರ ದೂರ ಉಂಡು ಸರಿ ದೂರ ಉಂಡು 10-12 ಜನ ಹತ್ರ ಏರೆಗಂಡ ಉರಿಯಾಗ ಕೆಬಿಕ್ 3 ಜನ ಪನ್ಯ ಐಕ್ ದುಂಬೆ ಲೆತ್ತ ಪನ್ಪುನ ಹಾಕ್ಲಿ ಪನ್ಪುನು ಏರೆಗಂಡ ಉರಿಯಾಗಂಡಕ್ಕೇನುಂಡೆ ಅತ್ತ ಅಂತ ಅಂಚ ಅದು ಕೇನ್ಗಿನೇ ಹಾಕ್ಲಿ ಜವಾಬ್ದಾರಿ ಉಂಡು ಕಂಬಳ ಬತ್ತಿ ಪಕ್ಕ ಸ್ಪರ್ಧೆ ಬರೋಡು ಸ್ಪರ್ಧೆಗೆ ಬಂಡಾವು ಗಂತಗೆ ಇರ್ಲೇನು ಪೊರ್ತು ಸರಿಯಾದ ಬರೋಡು ಗಂತಗೆ ಬತ್ತಿವಕ್ಕ ಒಂಜಿ ನಿಮಿಷ 2 ನಿಮಿಷ ಹೆಚ್ಚು ಕಡಿಮೆ ಆಪುಣು ಅದಂದು ಅವು ದಾಲ ಮಲಿಪರ ಆಪುಜಿ ಅನಿವಾರ್ಯತೆ ಪುಣು ಅಂಡ ಗಂತಗೆ ಬರ್ನಕ ತಡ ಮಲ್ತೇರ್ನ ಅಂಡ ಅವು ನಿಖಿಲ ಉದಾಸೀನತೆ ಆಪುಣು ದಯದಿದ್ದು ಈ ಸಾಲದ ಬೆರಿಕೆ ಏರ್ ಮತ್ತ ನಾವೆದ್ದ ಎಲ್ಲೇ ವಿಭಾಗದ ಏರ್ಲೇನಾಗಲೂಲ್ಲರ ತಳಮಲ್ಪಂದ ಬರೋಡು ವಿಟ್ಲವರಪಾದ ದಕ್ಕಲ ನಲ್ಲೂರು ಬಜೆಗೋಲ್ ದಕ್ಕಲ ಕರೆಕ್ ಬಲಿ ಕಂಬಳ ತಡಾಂಡ ದಾನೆ ಅವು ಬೇಗಾಂಡ ದಾನೆ ಪ್ರಶ್ನೆ ಎತ್ತು ಅಂಡ ಅತಿ ವಾತಾವರಣದ ಉಷ್ಣತೆ ಜಾಸ್ತಿ ಉಂಡು ಮನುಷ್ಯಗಳ ಎಡ್ಡೆತ್ತು ಪ್ರಾಣಿಗಳ ಎಡ್ಡೆತ್ತುಂಡು ಅಂದು ಕೋಡೆ ಕಟ್ಟದನ ಇರ್ಲೇನೆ ಇನಿ ಬಾರಿ ದುಂಬದ ಪುರ್ತೂರು ಗಿಡಪನಾಡು ಮಧ್ಯಾಹ್ನ ಮುಟ್ಟ ಮಲ್ಪುನಾಡು ತಡ ಮಲ್ಪುನಾಡು ಎರೆಗ್ಲಾತು ಎಡ್ಡೆತ್ತು ಆರೋಗ್ಯ ಗೆಡ್ಡೆತ್ತು ಆರೋಗ್ಯ ಖಂಡಿತ ಎಡ್ಡೆತ್ತು ಅಂಚಾದ ಎಂಕುಲು ಮಾತ ಮೂಲು ಗಡಿ ಗಡಿ ಪನ್ಪುನ ಆಯ್ನಾತ್ ಬೇಗ ಮುಗಿಪುಗ ಪೊತ್ತು ಸರಿಯಾದ ಮುಗಿಪುಗ ಮಾತೆಲ್ಲ ಒಟ್ಟುಡು ವ್ಯವಸ್ಥಿತವಾದ ಕಂಬಳ ಮಲ್ಪುಗ ಅಂದು ಪನ್ಪುನು ಅಲ್ಪ ವೇದಿಕೆ ಹಿಡ್ಕೊಳ್ದು ನಾ ಮೈಕ್ ಆಯ್ತಾನೆ ಬಂದ್ ಮಲ್ಪಲೇನು ಗೊಯ್ಯನ್ ಪಡು ಏರ್ಲೆ ತುಲೆ ಅಲ್ಪ
ಹಾಂ ಏರ್ಲೇರು ಮೂಲೆ ಇಲ್ಲೇರಾರು ಹಾಂ ಹೌದಾ ಎಂಚ ಕುಯ್ಯಿ ಅನ್ಪನು ಹಲೋ ಓ ಒಂಜಿ ಬಾರಿ ಅಗತ್ಯದ ಡಾಕ್ಯುಮೆಂಟ್ಸ್ ಇದಕ್ಕೆ ಬಲ್ಪ್ ಗುತ್ತೆ ಅಂದ ಒಂಜಿ ರಿಕ್ಷಾದಾರ ಪೂರ ಬಿಡ್ದು ಬೋತಿರು ಬೇಜಾರು ದಕ್ಕದು ಬೋತಾರ ಅಂದ್ ಗೊತ್ತಿಜ್ಜಿ ಅಣ್ಣ ತಿಕ್ಕದಿಲ್ಲ ತಿಕ್ಕದಿನ ಯಾರು ಬಾರಿ ಪ್ರಾಮಾಣಿಕತೆ ಕಂತು ಗೊತ್ತಿರ ಯಾರು ಪೋಯ್ರ ಚಂದ್ರ ಪೂಜಾರಿ ಸೊನ್ನಪ್ಪ ಅಣ್ಣಿ ಪೂಜಾರಿ ಬಡಗ ಕಜೆಕ್ಕಾರ್ ವೀರ್ನ ಊರ್ ತಲ್ಕ ತೋಜು ನಿಂಕ್ಲಿಗೆ ಅದನ್ನ ಊರ್ತಾನೆ ಅಂದ ಅಂದ ಆರೇನು ಲಿಪ್ಪುಂದು ಈರ್ಡನೆ ಕೊರ್ಕ ಅಲ್ಪ ಪತ್ತಬಹುದು ಒಂಜಿ ವಿತರಣಾ ಸಮಾರಂಭ ಮೀನು ಮಲ್ಪಲಿ ಬಡಗ ಕಜೆಕ್ಕಾರ್ ಬಂಟ್ವಾಳ ದಕ್ಷಿಣ ಕನ್ನಡ ಈ ತಲ್ಪನೆ ಇಪ್ಪಾಡು ಇಪ್ಪಡ ಇಪ್ಪಾಡು ಇಲ್ಲಿ ಗುರ್ತೊಂಡಾರ್ನ ಚಂದ್ರ ಪೂಜಾರಿ ಅಣ್ಣಿ ಪೂಜಾರಿ ಸರಿ ಗೊತ್ತಾಂಡು ಗೊತ್ತಾಡ ಚೆನ್ನ ನಾನಾ ಲಿಪ್ಪುನ ಬೆಲೆ ಇರೆಗೆ ಎತ್ತೊಡಾಡಿಗೆ ಎತ್ತುನು ಹೆಚ್ಚಿನ ವಿವರಗಳಿಗೆ ಪ್ರಕಾಶ್ ಕಜೆಕರನ್ನು ಸಂಪರ್ಕಿಸಿ ಅದಾ ಹಾಂ ಆರಿಲ್ಲ ಪೋದಾವು ಒಲಾಂಡಲ ಟಿ ವಿ ಹಿಡಿದು ಓದಿತ್ತೆಡ್ಡ ಎನ್ನ ತೆಗಿದನ ಪಂಡೇರು ನನ್ನ ಪ್ರಕಾಶ್ ಅಣ್ಣಗೆ ಭೇಟಿ ಆಂಡ ಸಹ ಇಂದು ಯಾರು ಕುಲ್ಲಲ್ಲಿ ಊರುಡಿ ಕೂಡ ಬರೋದು ನಾಲಜ್ಜಿ ಆತಾ ಬಡಗ ಕಜೆಕಾರ್ ಆರ ಬಡಗ ಈರ್ನ ಒಂಚಿ ತೆಂಕನ ನಿಗ್ಲಲ್ಪಲ ತೆಂಕ ಬಡಗ ಉಂಡು ಗೊತ್ತಾನಿತ್ತೇನೆ ಅಲ್ಪನೆ ಆಪೇಲಿಗೆ ದಾಂಡನ ಸಹಿತ ಓ ಬಾರಿ ದೂರ ಜತಾವು ತೆಂಕ ಬಡಗ ಜಿಜ್ಜಿ ಒಂಜಿ ಗ್ರಾಮ ಪಂಚಾಯತ್ ಆವಡಿ ಮಕ್ಕಳಿಂದ ಮಾಡ್ತಾರೆ ಬಿಟ್ಬಾರ ಬಿಟ್ರನಿ ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ಧೃತಿಕ್ ರೂಪಾರ್ ತಾರನಾಥ ದೇವಡಿಗೆರ ಒಂಜಿ ನಂಬರ್ದಲ್ಲೂ ಚಂದ್ರ ಕರೆಟುಲ್ಲ ಬೋಳಗುತ್ತು ಸತೀಶ್ ಶೆಟ್ಟನ 2 ನಂಬರ್ದಲ್ಲೂ ಸೂರ್ಯ ಕರೆಟುಲ್ಲ ಆಯ್ತಾ ಬೆರೀತ ಸಾಲ್ಗೆ ವಿಟ್ಲ ಹೊರಪಾತೆ ಮೀರ ರಮೇಶ್ ಗೌಡರ್ಲ ನಲ್ಲೂರು ಬಜವಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ 2 ನಂಬರ್ದಲ್ಲೂ ತಯಾರಾದ ಬರಡು ಎಳ್ಳಾರ ದೊಡ್ಡರಂಗಡಿ ದಿಲೀಪ್ ಕುಮಾರ್ಲ ಶ್ರೀಶಂಕರ ಮೂಡುಪೇರರ ಈಶ್ವರಕಟ್ಟೆ ಪ್ರೇರಣ ಪ್ರತಾಪ್ ಭಂಡಾರರು ಮಿಜಾರು ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟನ ಒಂಜಿ ನಂಬರ್ದಲ್ಲ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ ಅವೇನಾರ ದಾಲ ಮಲ್ಪು ಜರ್ಗೆನ ಗುಯ್ಯಿ ಅನ್ಪುನ ಮೂಲ್ ಮಲ್ತದಲ್ಲೇರ ಅವ ಅಲ್ಪಕ್ಕೇನುಣ ಬೋಳದ ಗುತ್ತು ತಗಲು ಸೂರ್ಯ ಕರೆಟ್ ಚಂದ್ರ ಕರೆಟ್ ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ತಗಲು ಮುಟ್ಪೇರತ್ತೆ ಬಿಟ್ರನೇ ಬರ್ಪನು ಒಂದ ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ಧೃತಿಕ್ ರೂಪಾ ತಾರನಾಥ ದೇವಾಡಿಗರ 1 ನಂಬರ್ದಲ್ಲೂ ಚಂದ್ರ ಕರೆಟ್ ಬೋಳದ ಗುತ್ತು ಸತೀಶ್ ಶೆಟ್ಟನ 2 ನಂಬರ್ದಲ್ಲೂ ಸೂರ್ಯ ಕರೆಟ್ ರಾತ್ರಿ ಹಿಡಿತ ಜನಕ್ಕಳು ಪೂರ ಹೋಯ್ದಿರತ್ತೆ ಮರ್ರೆ ಪೋಂದೆ ಈ ನಮನೆ ಅಂಡ ಅತ್ತ ಈ ನಮನೆ ಅಂಡ ಇನಿ ರಜೆ ಉಂಡು ಸರ್ಕಾರಿ ಬೇಲೆದಾಗಲೇ ರಜೆ ಇಜ್ಜ ರಜೆ ಇನ್ನು ಬೊಲ್ಪುಗಂತೆ ಬೇಲೆತ್ನಾಗ ಮತ್ತ ಈ ಆಸುಪಾಸ್ದಾಗಲು ಪೋಯ್ದಿರಿ ಬೊಕ್ಕ ಬರುವೇರು ಕಂಬಳ ತುಪ್ಪನ ವ್ಯವಸ್ಥೆ ಕಂಬಳ ಬತ್ತದೆತ್ತು ಬೇತೆ ಬೇತೆ ವ್ಯವಸ್ಥೆ ಉಂಡು ಅದೇ ನಮ್ಮ ಕುಡ್ಲದಾಗಲು ಕಂಬಳದ ನೇರ ಪ್ರಸಾರ ಮಲ್ತೊಂದುಲ್ಲೇರ ಅಂಚ ಅದು ಅಡಗಿ ಪೋತುರು ದಾಯಿ
ಇಲ್ಲಾಡ್ಕೋದೊಂದು ತೂಕ ಅಂದ್ ಮತ್ತೆ ಕೆಲವೇರಿನ ವ್ಯವಸ್ಥೆ ಉಂಟು ಬಾರಿ ತಡ ಅಂಡ ಹಾಕ್ಲಿಲ್ಲ ಒಂಜಿ ಬೇಜಾರು ಅನ್ನಂದು ಮುದ್ರೆ ಮಲ್ಪೇರು ಅವಳ್ಕುತ್ತೊಂದು ಅದ ಮಲ್ಪುರ ಒಂದು ಮುಲ್ಪೊಂಜಿ 2-3 ಜನ ಲಕ್ಕಾರ್ಲ ಪೋರ ನೆನಪುದ ಅಂತ ನಗಲೇರು ಲಕ್ಕಾರ್ಲ ನೆನಪಿಜ್ಜಿ ಇದನ್ನಕ್ಲಿಗೆ ಪೋರ ನೆನಪಿಜ್ಜಿ ಅಂಚ ಆತಂತ ಕತೆ ಮರತಾಡಿತ ತಂಪು ಗ್ಯಾಲರಿಡ್ ಬಾರಿ ಸೋಕುದನಿದ್ರೆ ಅದೇ ಹಾ ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ದ್ರತಿತ್ ರೂಪರಾಸ್ ತಾರನಾಥ್ ದೇವಡಿಗೆ ಒಂಜಿನ ನಂಬರ್ದಲ್ಲಿ ಚಂದ್ರಕಟ್ಟಲು ಸೂರ್ಯಕಟ್ಟು ಬೊಳಗುತ್ತು ಸತೀಶ್ ಶೆಟ್ನರ್ ಅಡ್ಡೆ ನಂಬರ್ದಲ್ಲಿ ಕಾರ್ಕಳದಾಗಲು ಚಂದ್ರಕಟ್ಟು ಸೂರ್ಯಕಟ್ಟು ಬೋಳದ ಗುತ್ತಾಗಲು ನಾವೆದ್ದ ಮೇಲೆ ಈ ಭಾಗದಲ್ಲಿ ಸಾಲೆ ಸೂರ್ಯಕರೆತ್ತ ಬೋಳದ ಗುತ್ತು ಸತೀಶ್ ಶೆಟ್ನರ್ ಅಡ್ಡೆ ನಂಬರ್ದಲ್ಲೂ 1168 1305 ನಾವೆಲ್ಲ ಎಲ್ಲಿ ಆಗ್ಲಿ ಬರ್ತಾರಣ್ಣ ಬರ್ತಾರಾ ವಿಟ್ಲವರಪ್ಪಾದ ಮೀರಾ ರಮೇಶ್ ಗೌಡರು ನೆರಳು ಚಂದ್ರಕರೆಟ್ ನಲ್ಲೂರ ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಪಂಡಾರಿನ 2ನೇ ನಂಬರ್ದಲ್ಲೂ ಸೂರ್ಯಕರೆಟ್ ಮತ್ತೆ ಬೆರಿಕೆ ಎಲ್ಲಾರೆ ದೊಡ್ಡರಂಗಡಿ ದಿಲೀಪ್ ಕುಮಾರ್ ನೆರ್ಲೆಗಲ ಶ್ರೀಶಂಕರ ಮೂಡುಪೆರರ ಈಶ್ವರಘಟ್ಟ ಪ್ರೇರಣಾ ಪ್ರತಾಪ್ ಭಂಡಾರ ನೆರ್ಲೆಗಲ ಮತ್ತೆ ಬೆರಿಕೆ ಮಿಜಾರು ಅರಿಮೀನಾಕ್ಷಿ ತೋಟ ಅರಿಯಪ್ಪ ಶೆಟ್ನ 1ನೇ ನಂಬರ್ದಲ್ಲೆಗಲ ಮುನಿಯಾಳು ಉದಯ ಕುಮಾರ್ ಶೆಟ್ರ ನೆರ್ಲೆಗಲ ಐತೆ ಬೇರಿಕೆ ಯರ್ಮಾಳ್ ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕಾಯ್ ಶೆಟ್ನ 1ನೇ ನಂಬರ್ದಲ್ಲಿಗಲ ಅಳದಂಗಡಿ ಪದ್ಮಾಮ ನಾಗಕುಮಾರ್ ಜೈನ್ ರೇಗಲ ಅದಾವು ಕಾನಡ್ಕ ಪ್ಲೇವ್ ಡಿಸೋಜ್ ರೇಗಲ ಬೆಳ್ತಂಗಡಿ ಅಚ್ಚಿನಡ್ಕ ಪಪ್ಪು ಸಯನ್ರನ 2ನೇ ನಂಬರ್ದಲ್ಲೆಗ್ ಯರ್ಮಾಳ್ ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕಾಯ್ ಶೆಟ್ರನ 2ನೇ ನಂಬರ್ದಲ್ಲಿಗಲ ಕೊಡವಡು ಕಂಬಳಗಟ್ಟ ಪಂಚರತ್ನ ಬೈಲು ಮನೆ ಸಂತೋಷ್ ಶೆಟ್ರಿಗೆ ಮಿಜಾರು ಹರಿಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ರನ 2ನೇ ನಂಬರ್ದಲ್ಲಿಗಲ ನಿತ್ಯಪರಪಾಡಿ ಸುರೇಶ್ ಕೋಟ್ಯಾನ್ರಿಗೆ ಕಕ್ಕೆಬದಾವ್ ಮೈರ ಶ್ರೀ ಅಕ್ಷರ ಶಿವಾನಂದ ಸಾಲ್ಯಾನ್ರಿಗಲ ವೇಣೂರು ಮುಡುಕೋಡಿ ಜ್ಞಾನ್ ಗಣೇಶ್ ನಾರಾಯಣ ಪಂಡಿತರಿಗೆ ಐತೆ ಬೆರಿಕೆ ಬಲ್ಲುದ ಎಲ್ಲೇ ವಿಭಾಗದ ಇರಲೇನ ಸಾಲು ಅಣ್ಣ ಬಲ್ಲುದ ಎಲ್ಲೇ ವಿಭಾಗದ ಇರಲೇನ ಜಮಂಟ ಗುಲ್ತಾ ಇದ್ದೀವಿ ಗಮನಿಸಲಿ ನಾವೆಲ್ಲ ಎಲ್ಲೇ ವಿಭಾಗದ ಇರಲೇನ ಊರಿದಿನ 7 ಸಾಲದ ಬೆರಿಕ್ ಬಲ್ಲುದ ಎಲ್ಲೇ ವಿಭಾಗದ ಇರಲೇನ ಕ್ವಾರ್ಟರ್ ಫೈನಲ್ದ ಸಾಲ್ಗೆ ನಿಗುಲ್ ತಯಾರಾದ ಬರಡು ಬಂಟ್ವಾಳ ಕಳಾಯಿ ಪವನ್ ಕೋಟ್ಯಾಂಡ್ರಲ ಬೆಳುವಾಯಿ ಉಮನೊಟ್ಟು ಶಿವರಾಮ ಹೆಗ್ಡೇರು ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ರನ 1ನೇ ನಂಬರ್ದಲ್ಲ ಬೊಮ್ಮರವೆಟ್ಟು ಯುವ ಬಾಂಧವ್ಯರನ 1ನೇ ನಂಬರ್ದಲ್ಲೂ ದರಗುಡ್ಡೆ ಪುನ್ಕೆದಡಿ ಮ್ಯಾಗ್ದಲಿನ್ ಫೆಲಿಕ್ಸ್ ಮೆಂಡೋನ್ಸೇರ್ನ 2ನೇ ನಂಬರ್ದಲ್ಲ ಇನ್ನ ಶ್ರೀ ಭವಾನಿ ನಿಲಯ ವಾರಿಜ ಜಗನ್ನಾಥ ಪೂಜಾರ್ರೆ ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ರನ 2ನೇ ನಂಬರ್ದಲ್ಲ 80 ಬಡಗುಬೆಟ್ಟು ಕಲ್ಲಪಾಪ ಶ್ರೀಕ ಸಂದೀಪ್ ಶೆಟ್ರ ವಿಟ್ಲವರಪಾದ ಮೀರಾ ರಮೇಶ್ ಗೌಡರ್ ನೆಲು ಚಂದ್ರಕರೆಟ್ಟಲ್ಲ ಸೂರ್ಯಕರೆಟ್ ನಲ್ಲೂರು ಬಜಗುಳಿ ಶಿವಪ್ರಸಾದ್ ನಿಲ ದಿನೇಶ್ ಭಂಡಾರಿನ 2ನೇ ನಂಬರ್ದಲ್ಲ ಬೆರಿತ ಸಾಲದಾಗಲ ಬರ್ತಾರ ಪ್ರಕಾಶರ ಉಳ್ಳೇರು ಹಾ ಇತ್ತವ ಈರ್ನ ಊರ್ದ ಡಾಕ್ಯುಮೆಂಟ್ ಇರೇ ಕಡಬಿಡು ಅಡಿಗೆ ಬರ್ಚಿ ಇಪ್ಪಾಡು ಬಂಡ ಕೊಡೋರದ ಅಕಡೆ ಬಂಡ ನೆಟೆ ಇತ್ತೇರ್ನ ಬರುವೇರು ಅತ್ತೆ ಮೂಲ ದಿಂದ ಕೊಡೋರದ ಅಕಡೆ ಬಂಡ ನಾಲ್ಕು
ಯಾನನ್ನ ದಾದ ಅವನು ಪುನಃ ಇನ್ಪತ್ತೊಂದು ಮತ್ತೆ ಈರಾನೊಂಜಿ ಜಾಗ್ರತೆ ಎಪ್ಪುಡು ಎನ್ನ ಊರ್ದಾರ್ನ ಕೊರ್ಕ ಅವ್ರು ಬೋಡಪ್ಪನಾರು ಗುರ್ತೈತ್ನಾರು ಬಂದು ಈರ್ನಾಥ ಜಾಗ್ರತೆ ಬೇತಾಗ್ಲಿ ಬರ್ಪುಣ ಕೊರ್ನೈತೆ ಅತ್ತೆ ಹಾಂ ಅಗಲಗಲ ಸುತ್ತೂರು ಅಗಲಗಲ ಜಾಗ್ರತೆ ಬರ್ಪು ಹಲೋ ಓ ಡಾಕ್ಯುಮೆಂಟ್ಸ್ ಇದಾರೆ ಕೊರೋಡ್ ದುಂಬು ಆರು ದಕ್ಕದ ಬೋತುನ ಅಥವಾ ದಕ್ಕದ ಬೋತುನ ಅಂತ ನೋಡು ತೂಕ ವ್ಯವಸ್ಥೆ ಮನ್ಪುಗ ತಾಯ್ಪಂಡ ಕೆಲವರು ಕೋಪಡು ದಕ್ಕದ ಬೋಪಿರು ಗಡ್ಚೆಂದು ಮಾಡುದು ಅಂಚ ಮೀನು ದಕ್ಕದ ಬೋತಿರ್ನಂಡ ನೀರು ಕೊರ್ನಲ್ಲಗೆ ತೊಂದಿರಾರು ಅತ್ತೆ ಗೊತ್ತು ಅಂತ ದಕ್ಕದ ಬೋತುಂಡ ಭಾರಿ ಖುಷಿ ಆಪಣರಿಗೆ ಹಾ ಏನಂತ ದಕ್ಕದ ಬೋಂಡಲ್ಲ ಆರು ಕಣತ್ ಕೊರಿಯರತ್ತ ಅಡೆ ಉಂತಲೆ ವಿಟ್ಲವರಪಾದ ಮೀರ ರಮೇಶ್ ಗೌಡ ನೆಲ್ಲು ಚಂದ್ರಕರಟುಲ್ಲ ಸೂರ್ಯಕರಟ್ ನಲ್ಲೂರು ಬಜಗುಳಿ ಶಿವಪ್ರಸಾದ್ ನೆಲ ದಿನೇಶ್ ಭಂಡಾರ ರಡ್ಡೆ ನಂಬರ್ ದಿಲ್ಲುಲ್ಲ ಎಳ್ಳಾರದಕ್ಕಲ್ಲ ಶ್ರೀ ಶಂಕರ ಮುಡುಪೇರಾರ್ದಾಗ್ಲೂ ಉಳ್ಳೇರತೆ ಉಳ್ಳೇರು ಹಾ दादा उंताव जरा आगोचे ओ उंदले एडिक
ವಿಟ್ಲವರ ಪದ ಮೀರ ರಮೇಶ್ ಗೌಡ ನೆಲ್ಲು ಚಂದ್ರಕರಟುಲ್ಲ ಸೂರ್ಯಕರಟು ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನೆಲ ದಿನೇಶ್ ಭಂಡಾರನ ರಡ್ಡ ನಂಬರ್ ಎಲ್ಲುಲ್ಲ ವಿಟ್ಲವರ ಪದದಾಗು ಚಂದ್ರಕರಟು ಸೂರ್ಯಕರಟು ನಲ್ಲೂರು ಬಜಗೋಳಿದಾಗಲು ಸೂರ್ಯಕರತ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರಿನ ರಡ್ಡ ನಂಬರ್ದ 11-72-13-06 ಅಣ್ಣ ಪನಪೇಲು ಪ್ರವೀಣ್ ಕೋಟೆ ಅಂಡ್ ಈ ತಾರೀಕು ಬಲಿ ಎಲ್ಲರ ದೊಡ್ಡರಂಗಡಿ ದಿಲೀಪ್ ಕುಮಾರ್ ನೆರಳು ಚಂದ್ರಕರೆಟ್ ಶ್ರೀಶಂಕರ ಮೂಡುಪೆರರ ಈಶ್ವರಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರ ನೆರಳು ಸೂರ್ಯಕರೆಟ್ ನಾವಿರ್ದ ಮಲ್ಲ ವಿಭಾಗಗಳು 24 ಜತೆಯಲ್ಲೂ ಕೂಟೋಡು ಪಾಲ್ಪಡುತ್ತಿರು 4 ಜತೆಯಲ್ಲೂ ಕೂಟೋಡು ಬರಿದಿರು ಸೆಮಿಫೈನಲ್ ದ ಕರ ನಿರ್ಣಯ ಮಲ್ಪರ್ಲ ಸಾಲ ನಿರ್ಣಯ ಮಲ್ಪರೆ ಗುಡಾರು ಕೊಂಡಿಬಿಟ್ಟು ಶರಣ್ ಪೂಜಾರರು ಶ್ರೀಪೊಳಲಿ ಬಿರಾವುಗುತ್ತು ಪ್ರಶಾಂತ್ ಶೆಟ್ಟಿನ ಒಂಜಿನ ನಂಬರ್ ಪರವಾದ ಶ್ರೀಪೊಳಲಿ ದಾಖಲು ಬೋಳದ ಗುತ್ತು ಸತೀಶ್ ಶೆಟ್ಟಿನ ರಡ್ಡೆ ನಂಬರ್ ಪರವಾದ ಬೋಳದ ಗುತ್ತು ತಗಲು ಹೊಸ್ಮಾರ್ ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟಿನ ರಡ್ಡೆ ನಂಬರ್ ಪರವಾದ ಹೊಸ್ಮಾರ್ ದಾಖಲು ನಾವಿರ್ದ ಮಲ್ಲ ವಿಭಾಗದ ಸೆಮಿಫೈನಲ್ ದ ಕರ ನಿರ್ಣಯ ಮಲ್ಪರೆ ಸಾಲ ನಿರ್ಣಯ ಮಲ್ಪರೆ ಬರಡು ಅಣ್ಣ ಇರ್ಮಾಲ್ ಮಿಜಾರ ಅರಿಮೀನಾಕ್ಷಿ ತೋಟ ದಾಖಲ ಮುನಿಯಾಲ್ ದಾಖಲ ಬಲಿ ಬತ್ತಾರ 147 ಜತೆಯರ್ಲಿನ ಭಾಗವಹಿಸಿಕೊಂಡು 22ನೇ ವರ್ಷದ ವೇಣೂರು ಪೆರುಮಳದ ಸೂರ್ಯಚಂದ್ರ ಜೋಡು ಕಾರ್ಯಕ್ರಮ ಕೊಟ್ಟ ಬುಕೋಡೆ ಬೊಲ್ಪುಗು ಪ್ರಾರಂಭ ಆತನು ನಾವೆಲ್ಲ ಮಲ್ಲ ವಿಭಾಗದಲ್ಲೂ ಸೆಮಿಫೈನಲ್ ಪ್ರವೇಶ ಆಗ್ತೀರಿ ಬಲ್ಲದ ಮಲ್ಲ ವಿಭಾಗದಲ್ಲೂ ಸೆಮಿಫೈನಲ್ ಪ್ರವೇಶ ಆಗ್ತೀರಿ ಅಡ್ಡಪಲಾಯ್ದ ವಿಭಾಗದಲ್ಲೂ ಸೆಮಿಫೈನಲ್ ಪ್ರವೇಶ ಇಲ್ಲ ಎಲ್ಲರ ದೊಡ್ಡರಂಗಡಿ ದಿಲೀಪ್ ಕುಮಾರ್ ನೆರಳು ಚಂದ್ರಕರೆಟ್ ಶ್ರೀಶಂಕರ ಮೂಡುಪೆರರ ಈಶ್ವರಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರ ನೆರಳು ಸೂರ್ಯಕರೆಟ್ ಆಯ್ತಾ ಬಿರಿತ ಸಾಲ ಮಿಜಾರು ಹರಿಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ಟನ ಒಂಜಿ ನಂಬರ್ದಲ್ಲ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟನೇರ್ಲು ಗೇಟ್ ದಲ್ಪ ಬತ್ತೇರಾ ಮುನಿಯಾಲ್ ದಕ್ಕಲು ಹಾ ಮಿಜಾರ್ ದಕ್ಕಲ್ಲ ಬತ್ತೀರಿ ಬತ್ತೇರಾ ಬತ್ತೀರಿ ಅಂಚ ಆಯ್ತಾ ಬೆರಿಕಿ ಏರಂದು ಗೊತ್ತುಂಡಾಕ್ಲಿಲ್ಲ ಆಕುಲ್ಲ ಬರಡು ಮಾತೆರ್ಲ ಒಂಜಿ ಪ್ರಯತ್ನ ಒಂಜಿ ಸಾಕಾರ ಬಾರಿ ದೊಂಬ ಒಂದು ಲೆಕ್ಕ ಒಂಜಿ ಕಂಬಳ ಮುಗಿಪು ಲೆಕ್ಕ ದೊಂಬ ಆವೊಂದಿಪ್ಪುಂಡು ದೊಂಬ ಆವಡ್ ದುಮ್ಮು ನಮ್ಮ ಇಂಚ ಮುಗಿಪೋಲಿಂದು ಬರ್ಪಿನ ಶನಿವಾರದನಿ ಬಳ್ಕುಂಜದ ಕರಿಯ ದೇಶಿಂಗರಾಯ ಬಿಳಿಯ ದೇಶಿಂಗರಾಯ ಕಂಬಳ ಕೊಟ್ಟುಂಡು ಆಯ್ತಾ ಮಿತ್ತ ಶನಿವಾರದಾನಿ ಗುರುಪುರದ ಕಂಬಳ ಮೂಳೂರು ಅಡ್ಡೂರು ನೈಟ್ ಬೊಕ್ಕ ಮಾಹಿತಿ ಪ್ರಕಾರ ಅಕೇರಿದ ಕಂಬಳ ಬೈಂದೂರು ಈ ವರ್ಷದ ಹೊಸ ಕೂಟ ಜೋಡುಕರೆ ಕಂಬಳ ಕೂಟ ಆ ಬಾಗೋಡ್ಲೊಂಜಿ ಆವಡುಂದು ನಾಗರಾಜ ಕ್ಷೇತ್ರಪಾಲ ಅಂದು ಬಾರ್ಕೂರುಡು ಕಂಬಳ ಅವನಿತ್ತು ಒಂದು 14 ವರ್ಷ ಕಂಬಳ ಅಲ್ಪ ಮಲ್ತೀರಿ ಗೌತಮ್ ಹೆಗ್ಡೆರ್ ನಕಲು ಬಾರ್ಕೂರು ಶಾಂತರಾಮ್ ಶೆಟ್ಟನ ಮಾರ್ಗದರ್ಶನೋಡು ನಾಗರಾಜ ಕ್ಷೇತ್ರಪಾಲ ಜೋಡುಕರೆ ಕಂಬಳ ಅಲ್ಪ ಅವನಿತ್ತು ಕಾರಣಾಂತರೋಡು ಅಲ್ಪ ಉಂದುದು ಬೋಯ್ ಬೊಕ್ಕ ಈ ಭಾಗದಲ್ಕ ಜೋಡುಕರೆ ಕಂಬಳ ಕೂಡ ಪ್ರಾರಂಭ ಆಪನ ಬೈಂದೂರುಡು ಮಲ್ಲ ಮಟ್ಟದ ಒಂಜಿ ರೈತೋತ್ಸವ ರೈತರಂಗಲ ಸಮಾವೇಶ ಬೇತೆ ಬೇತೆ ವಸ್ತು ಪ್ರದರ್ಶನ ಇತ್ಯಾದಿ ಅನೇಕ ಕಾರ್ಯಕ್ರಮದ ಒಟ್ಟುಗು ತುಳುನಾಡದ ಜಾನಪದೀಯ ಕ್ರೀಡೆ ಆಯ್ನ ಜೋಡುಕರೆ ಕಂಬಳ ಕೂಟೋಲ್ಲ ಅಲ್ಪ ಆಯೋಜನೆ ಮಲ್ಪರೆ ಗೌರವಾನ್ವಿತ ಅಲ್ಪದ
ರೈತ ಮುಖಂಡರು ದೀಪಕ್ ಕುಮಾರ್ ಶೆಟ್ಟರ್ ನೇತೃತ್ವಡು 14 ತಾರೀಕು ಸ್ವತ್ಕಲ್ ಸತ್ಸಿರ್ ಈ ತಾರೀಕು ಬರೋದು. ಎಲ್ಲಾರ ದೊಡ್ಡರಂಗಡಿ ದಿಲೀಪ್ ಕುಮಾರ್ ನೇಲು ಚಂದ್ರ ಕರೆಟ್ಟುಲ್ಲ ಸೂರ್ಯ ಕರೆಟ್ಟು ಶ್ರೀ ಶಂಕರ ಮೂಡುಪೆರಾರ ಈಶ್ವರ ಕಟ್ಟೆ ಪ್ರೇರಣ ಪ್ರತಾಪ್ ಭಂಡಾರ್ ನೇಲುಲ್ಲ ಐತ ಬೆರೀಕ್ ಮಿಜಾರು ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟನ ಒಂಜಿ ನಂಬರ್ ನೇಲುಲ್ಲ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಲ ಎರ್ಮಾಳ್ ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕಾಯ್ ಶೆಟ್ಟನ ಒಂಜಿ ನಂಬರ್ ನೇಲುಲ್ಲ ಅಳದಂಗಡಿ ಪದ್ಮಮ್ಮ ನಾಗಕುಮಾರ್ ಜೈನೇರ್ಲ ತಾಯರಾದಿ ಪೋಡು ಎಲ್ಲಾರ ದೊಡ್ಡರಂಗಡಿ ದಿಲೀಪ್ ಕುಮಾರ್ ನೇಲು ಚಂದ್ರ ಕರೆಟ್ ಶ್ರೀ ಶಂಕರ ಮೂಡುಪೆರಾರ ಈಶ್ವರ ಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರ್ ನೇಲು ಸೂರ್ಯ ಕರೆಟ್ ಚಂದ್ರ ಕರೆತ್ತ ಎಲ್ಲಾರ ದೊಡ್ಡರಂಗಡಿ ದಿಲೀಪ್ ಕುಮಾರನ ಚಂದ್ರ ಕರೆಟ್ ಬತ್ತನ 12:22 12:34 ಮಿಜಾರು ಅರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟನ ಒಂಜನೇ ನಂಬರ್ ನೇರಲು ಸೂರ್ಯ ಕರೆಟ್ ಮುನಿಯಾಲ ಉದಯ್ ಕುಮಾರ್ ಶೆಟ್ಟನ ನೇರಲು ಚಂದ್ರ ಕರೆಟ್ ನೆತ್ತೆ ಬೇರೆ ಎರ್ಮಾಳ್ ಪುಚ್ಚೋಟ್ ಬಿಡು ಬಾಲಚಂದ್ರ ಲೋಕಾಯ್ ಶೆಟ್ಟನ ಒಂಜನೇ ನಂಬರ್ ಲೆಗ್ಲ ಅಳದಂಗಡಿ ಪದ್ಮಾಂಬ ನಾಗಕುಮಾರ್ ಜೈನ್ ಲೆಗ್ಲ ಆಯ್ತಾ ಬೇರೆ ಪದವ್ ಕಾನಡ್ಕ ಪ್ಲೇವಿ ಡಿಸೋಜರ್ ಬೆಲ್ತಂಗಡ ನಡ್ಕ ಪಪ್ಪು ಸೈಮ್ ಸೈಂಡ್ರನ 2 ನಂಬರ್ ದಿರಲ್ಲ ಬರಡು ಕರೆಕ್ಟ್ ತಾರೊಂದು ಸೂರ್ಯ ಕರೆಕ್ಟ್ ಮಿಜಾರು ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟನ ಒಂಜಿ ನಂಬರ್ ದೇಲು ಸೂರ್ಯ ಕರೆಕ್ಟುಲ್ಲ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟನೆಲ್ಲು ಚಂದ್ರ ಕರೆಕ್ಟುಲ್ಲ ಆಯ್ತಾ ಬಿರೀತ ಸಾಲು ಎರ್ಮಾಳ್ ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕಾಯ್ ಶೆಟ್ಟನ ಒಂಜಿ ನಂಬರ್ ದೆಲ್ಲಿಗಲ ಅಲ್ಲಂಗಡಿ ಪದ್ಮಾಂಬ ನಾಗಕುಮಾರ್ ಜೈನ್ ರೆಗ್ಲ ಮುಡಾರು ಕೊಂಡು ಬಿಟ್ಟು ತಗಲು ಹೊಸ್ಮಾರು ಸೂರ್ಯಶ್ರೀ ತಗಲು ಬರಡು ನಾವೆಲ್ಲ ಮಲ್ಲ ವಿಭಾಗದಲ್ಲಿನ ಸಮೀಪ ನೆಲದ ಕರಣಿನ ಮಲ್ಪರ ಮುಡಾರು ಕೊಂಡು ಬಿಟ್ಟು ತಗಲ ಹೊಸ್ಮಾರು ಸೂರ್ಯಶ್ರೀ ತಗಲು ಬರಡು ಮಾವೀರ್ ಜೈನ್ರು ಬರ್ತೀರಾ ಹತ್ತಾರೆ ಕವಿ ಭಾರಿ ಪುರ್ತು ನಿಂಚಿ ಪಾಪ ಅಂಚಿಡ್ದು ಇಂಚಿಡ್ದು ಹಂಚಿ ಭಾರಿ ಮಲ್ಲ ಜವಾಬ್ದಾರಿದಾರ ಇತ್ತ ನಾಲ ಬುಲ್ಪುಗು ನಿಗ್ಲಿಗೆ ಆತರ ಇತ್ತಂಗ್ಲಿ ಚಾತ ವ್ಯವಸ್ಥೆ ಆವಡ್ದು ಅಂಡ ಅದಕ್ಕೆ ಮಾತ್ರ ವ್ಯವಸ್ಥೆ ಆವಡ್ತಾವ ನಿಜಾರ್ ದಕ್ಕಲು ಸೂರ್ಯ ಕರೆಕ್ಟ್ ಚಂದ್ರ ಕರೆಕ್ಟ್ ಮುನಿಯಾಲ್ ದಕ್ಕಲು ಎರ್ಮಾಲ್ ದಕ್ಕಲು ಆಳದಂಗಡಿ ದಕ್ಕಲು ಉಳ್ಳೇರಲ್ಪ ಉಳ್ಳೇರು ಹಾ
ಅಣ್ಣ ಕರೆತ್ತ ಜವಾಬ್ದಾರಿ ಕ್ಲಿಯರ್ ಉದಾದ ಈ ಪೈಪು పోతుండ్రు కరెక్ట్ వరకు నీరు బరుంది మిజారు అరిమీనాక్షి తోట అరియప్ప శెట్టిన ಒಂದನೇ ನಂಬರ್ ದೇರ್ಲು ಸೂರ್ಯ ಕರೆಕ್ಟ್ ಮುನಿಯಾಲು ಉದಯ ಕುಮಾರ್ ಶೆಟ್ಟಿನೇರ್ಲು ಚಂದ್ರ ಕರೆಕ್ಟ್ ನಾವೇದ ಮಲ್ಲ ಈ ಭಾಗದಲ್ಲ ಸೆಮಿಫೈನಲ್ ಕರಣೀರೆ ಮಲ್ತಿರು ಎಂಚ ಅಂದ ಪಲ್ಲೆಗೆ ಮುಡಾರು ಕೊಂಡಿಬಿಟ್ಟು ಶರಣ್ ಪೂಜಾರಿಗಳ ಶ್ರೀಪೊಳಲಿ ಬಿರಾವುಗುತ್ತು ಪ್ರಶಾಂತ ಸೆಟ್ಟಿನ ಒಂಜಿನ ನಂಬರ್ದರ್ಲೆಗ್ ಸೂರ್ಯಕರೆ ಶ್ರೀಪೊಳಲಿ ದಕ್ಲೆಗೆ ಚಂದ್ರಕರೆ ಮುಡಾರು ಕೊಂಡಿಬಿಟ್ಟು ದಕ್ಲೆಗ್ ಬೋಳಗುತ್ತು ಸತೀಶ್ ಶೆಟ್ಟಿನ 2ನೇ ನಂಬರ್ದರ್ಲೆಗ್ಲ ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟಿನ 2ನೇ ನಂಬರ್ದರ್ಲೆಗ್ ಸೂರ್ಯಕರೆ ಬೋಳದ ಗುತ್ತದಾಗಲಿಗೆ ಚಂದ್ರಕರೆ ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಸ್ಯ ಇರ್ಲಿಕ್ಕೆ ಮಿಜಾರು ಹರಿಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಸೆಟ್ನ 1ನೇ ನಂಬರ್ದಲ್ಲಿ ಸೂರ್ಯ ಕರೆಟುಲ್ಲ ಮುನಿಯಾಲ್ ಉದಯ ಕುಮಾರ್ ಸೆಟ್ನೇಲು ಚಂದ್ರ ಕರೆಟುಲ್ಲ ಬೆರಿಗೆ ಯರ್ಮಾಲ್ ಪುಚ್ಚೊಟ್ಟು ಬಿಡ್ದಾಗಲು ಅಳದಂಗಡಿ ಪದ್ಮಾಂಬ ನಾಗಕುಮಾರ್ ಜೈನ್ರು ரெண்டு பத்தக்கல புட்டன பள்ளி தடாண்டு
ಮಿಜಾರು ಅವರಿ ಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ಟರ ಒಂಜಿನ ನಂಬದಲ್ಲಿ ಸೂರ್ಯ ಕರೆಕ್ಟುಲ್ಲ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರು ಚಂದ್ರ ಕರೆಕ್ಟುಲ್ಲ ಬಜಗೋಲಿ ಶಂಕರ್ ಈ ತಾರೀಕು ಬರಡು ಹಾ ಒಂದು ಸಾಲು ಬಿಡು ಪರತ ಈ ಸಾಲು ಬಿಡಪ್ಪ ಹಾಂ ಅಂತ ಬಿಡ್ರೆ ಅಂತೂ ಬರ್ನಾಗ ಆರು ಬರೋಡು ಅಂದು ಕಾಪುಂದಾಗಿ ಕರೆಕ್ ನೀರು ಬತ್ತು ನಾವೇ ಮಿಜಾರು ಹರಿ ಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ಟನ ಒಂಜಿ ನಂಬದಲ್ಲಿ ಸೂರ್ಯ ಕರೆಕ್ಟ್ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ ಚಂದ್ರ ಕರೆಕ್ಟ್ ಸೂರ್ಯ ಕರೆತ್ತ ಮಿಜಾರು ಹರಿ ಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ಟನ ಒಂಜಿ ನಂಬದಲ್ಲೂ 1183 1253 ಅಣ್ಣ ಬಲೆ ಬಲೆ ಎರ್ಮಾಲ್ ಪುಚ್ಚೋಡು ಬಿಡದಕ್ಕಲ್ಲ ಅಲ್ಲದಂಗಡಿದಕ್ಕಲ್ಲ ಸೂರ್ಯ ಕರೆಕ್ಟ್ ಅಳದಂಗಡಿ ಪದ್ಮಾಮ ನಾಗಕುಮಾರ್ ಜೈಂಡ್ ನೇರ್ಲು ಚಂದ್ರ ಕರೆಕ್ಟ್ ಎರ್ಮಾಳ್ ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕಾಯಿ ಶೆಟ್ಟನ ಒಂಜಿ ನಂಬದಿರಲಿಲ್ಲ ಆಯ್ತಾ ಬೆರೀತ ಸಾಲ ಪದವು ಕಾನಡ್ಕ ಪ್ಲೇವ್ಡಿ ಸೋಜರಿಗಳ ಬೆಳ್ತಂಗಡಿ ಹಚ್ಚಿ ನಡ್ಕ ಪಪ್ಪು ಸೈಮ 502 ನಂಬರ್ದಲ್ಲಿಗೆ ಎರ್ಮಾಳ್ ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕಾಯಿ ಶೆಟ್ಟನ 2 ನಂಬರ್ದಲ್ಲಿಗಳ ಕೊಡವೂರು ಕಂಬಳಕಟ್ಟ ಪಂಚರತ್ನ ಬೈಲುಮನೆ ಸಂತೋಷ್ ಶೆಟ್ರಿಕ್ ಅಣ್ಣ ಬಲ್ಲುದ ಎಲ್ಲೇ ವಿಭಾಗದ ಏರ್ಲಿನ ಯಜಮಾನರುಗಳು ದಯವಿಟ್ಟು ಗಮನಿಸೋರು ನಾವೆಲ್ಲ ಎಲ್ಲೇ ವಿಭಾಗದ ನನ್ನ ಮೂಜಿ ಸಾಲ್ ಮಾತ್ರ ಬಾಕಿಪ್ಪುನು ಆಯ್ತಾ ಬೆರಿಕ ಬಲ್ಲುದ ಎಲ್ಲೇ ವಿಭಾಗದ ಇರ್ಲು ತಾಯರಾದ ಬರಡು ಬಂಟ್ವಾಳ ಕಲಾಯಿ ಪವನ್ ಕೋಟ್ಯಾಂಡ್ರಲ ಬೆಳುವಾಯಿ ಉಮನೊಟ್ಟು ಶಿವರಾಮ ಹೆಗ್ಡೇರು ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಹೊತ್ತು ಕೌಶಿಕ್ ದಿನಕರ್ ಬಿಶೆಟ್ನ ಒಂಜಿನ ನಂಬರ್ದೆಲ್ಲ ಬೊಮ್ಮರಬೆಟ್ಟು ಯುವ ಬಾಂಧವ್ಯರ್ನ ಒಂಜಿನ ನಂಬರ್ದೆಲ್ಲು ದರಗುಡ್ಡೆ ಪುನ್ಕೆದಡಿ ಮೆಗ್ದಲ್ನಿ ಫೆಲಿಕ್ಸ್ ಮೆಂಡೋನ್ಸರ್ನ 2 ನಂಬರ್ದೆಲ್ಲ ಇನ್ನ ಶ್ರೀಭವಾನಿ ನಿಲಯ ವಾರಿಜ ಜಗನ್ನಾಥ ಪೂಜಾರ್ ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ನ 2 ನಂಬರ್ದೆಲ್ಲ 80 ಬಡಗುಬೆಟ್ಟು ಕಲ್ಲಪಾಪು ಶ್ರೀಕ ಸಂದೀಪ್ ಶೆಟ್ನ ನಿಕ್ಲು ತಯಾರಾದ ಬರಡು ಎರ್ಮಾಲ್ ಪುಚ್ಚೊಟ್ಟು ಬೇಡು ಬಾಲಚಂದ್ರ ಲೋಕಾಯಿ ಶೆಟ್ಟನ ಒಂಜನೇ ನಂಬರ್ದಿರಲು ಚಂದ್ರ ಕರೆಕ್ಟ್ ಅಳದಂಗಡಿ ಪದ್ಮಾಂಬ ನಾಗಕುಮಾರ್ ಜೈಂಡ್ರ ನೆರಲು ಸೂರ್ಯ ಕರೆಕ್ಟ್ ನೆತ್ತ ಬೆರಿಕ ಪದವು ನಡ್ಕ ಪ್ಲೇವಿ ಡಿಸೋಜ್ ನೆರಗ್ಲ ಬೆಳ್ತಂಗಡಿ ಅಚ್ಚಿ ನಡ್ಕ ಪಪ್ಪು ಸೈಮ್ 502 ನಂಬರ್ದಿಲ್ಲ
ಅಣ್ಣ ಪದಾವ್ ಖಾನ ನಡ್ಕದಕ್ಕಲ್ಲ ಬೆಳ್ತಂಗಡ ಹಚ್ಚಿ ನಡ್ಕದಕ್ಕಲ್ಲ ಹಾ ಬಲಿ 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 ನಾವಿದ್ದ ಎಲ್ಲೇ ವಿಭಾಗಡು ಪ್ರಥಮ ಬೊಕ್ಕ ದ್ವಿತೀಯ ಬಹುಮಾನ ಪಡೆಯನ್ನು ಎರ್ಲಿನ ಗಿಡತನಗಲಿಗೆ ವಿಶೇಷವಾದ ಕಾಜಲ ಕಲ್ಲ ಬಿಟ್ಟುದಕ್ಕಲ್ಲ ನಾವು ಒತ್ತಿಡ್ದು ಒಂದು ವಿಶೇಷವಾದ ಪ್ರಥಮ ಬೊಕ್ಕ ದ್ವಿತೀಯ ಬಹುಮಾನ ಪಡೆಯನ್ನು ಎರ್ಲಿನ ಗಿಡತನಗಲಿ ಗೌರವಧನ ವ್ಯವಸ್ಥೆಯನ್ನು ಮಲ್ದ್ರೆ ಕಾಜಲ ಕಲ್ಲ ಬಿಟ್ಟುದಕ್ಕಲು ನಾವಿದ್ದ ಎಲ್ಲೇ ವಿಭಾಗದ ಎರ್ಲಿನ ಕಟ್ಟದು ಬಹುಮಾನ ಪಡೆದು ಬತ್ತನಕ್ಕಲು ನಿರಂತರವಾದ ನಾವಿದ್ದ ಎಲ್ಲೇ ವಿಭಾಗದ ಎರ್ಲಿನ ಸ್ಪರ್ಧೆಗೆ ಜಪಡ್ ನಕಲು ಇನ್ನಿತ ಕೂಟೋಡು ನಾವೆದ್ದ ಎಲ್ಲೇ ವಿಭಾಗಡು ಪ್ರಥಮ ಬೊಕ್ಕ ದ್ವಿತೀಯ ಬಹುಮಾನ ಪಡೆಯನ ಎರ್ಲಿನ ಗಿಡತ್ತನ ಓಟಗಾರನಾಗಲಿಕ್ಕೆ ವಿಶೇಷವಾಯಿನ ಗೌರವಧನದ ಕೊಡುಗೆ ಎರ್ಲಿನ ವಿಭಾಗದ ಮಿತ್ತ ಅಭಿಮಾನೋಡು ಅವೇನು ಘೋಷಣೆ ಮಲ್ದಿರು ಸೂರ್ಯಕರಟ ಅಳದಂಗಡಿ ಪದ್ಮಮ್ಮ ನಾಗಕುಮಾರ್ ಜೈಂಡರ್ನಲ್ಲೂ ಚಂದ್ರಕರಟ ಎರ್ಮಾಳ್ ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕೈಶೆಟ್ನ ಒಂಜಿ ನಂಬದ್ದೆಲ್ಲ ಬೊಲ್ಪಾಯಿ ಪಕ್ಕ ಲೈಟ್ ಪುರ ದೈದೇರು ಕರೆತ ಲೈಟ್ ವೇದಿಕೆ ಲೈಟ್ ಪುರ ದೈದೇರು ಆಂಡಲ ಬಚ್ಚಂಗಾಯ್ದಾರನ ಲೈಟ್ ಚಾಲುಂಡು ವಿಷಯದಾದಂದು ಗೊತ್ತುಜಿ ಊರ ಉಂತಲೆ ಮರೆ ದಾದೆಗೆ ದುಂಬು ಪಿರ ಹಲೋ ಓ ಬಾರಿ ತಡ ಮಲ್ಪಂದೆ ಗೌ ಎರ್ಮಾಳ್ ಪುಚ್ಚಟ್ಟು ಬೇಡಿದಾಗಲು ಚಂದ್ರಕರೆಟ್ ಸೂರ್ಯಕರೆಟ್ ಅಳದಂಗಡಿ ಪದ್ಮಮ್ಮದಗಲು
ಯರ್ಮಾಳ್ ಪುಚ್ಚೊಟ್ಟು ಬಾಲಚಂದ್ರ ಲೋಕೇಶ್ ಶೆಟ್ಟನ ಒಂಜಿನ ನಂಬರ್ದಲ್ಲೂ ಚಂದ್ರ ಕರೆಕ್ಟ್. ಅಲರಂಗಡಿ ಪದ್ಮಾಮ ನಾಗಕುಮಾರ್ ಜೈಂಟ್ರಲ್ಲೂ ಸೂರ್ಯ ಕರೆಕ್ಟ್. ಚಂದ್ರಕರತ ಯರ್ಮಾಳ್ ಪುಚ್ಚೊಟ್ಟು ಬಾಲಚಂದ್ರ ಲೋಕೇಶ್ ಶೆಟ್ಟನ ಒಂಜಿನ ನಂಬರ್ದಲ್ಲೂ 11:67 12:46. అనబలే పదవ కానడక ప్రైవేట్ సోజర్నేరు చంద్ర కరెక్ట్. బెల్తంగడ వచ్చినడక పప్పు సైమ్ సైండ్రన 2వ ನಂಬರ್ದಲ್ಲಿ ಸೂರ್ಯ ಕರೆಕ್ಟ್. ಇತ ಬೆರಿಕೆ ಎರ್ಮಾಲ್ ಪುಚ್ಚೊಟ್ಟು ಬಾಲಚಂದ್ರ ಲೋಕೇಶ್ ಶೆಟ್ಟನ 2వ ನಂಬರ್ದಲ್ಲಿಗಲ ಕೊಡವೂರು ಕಂಬಳಕಟ್ಟ ಪಂಚರತ್ನ ಬಯಲುಮನೆ ಸಂತೋಷ್ ಶೆಟ್ಟನರ್ಲೆಗಲ. అయితే బెరికి మిజారు అరి మీనాక్షి తోట అరియప్ప శెట్టిన 2వ ನಂಬರ್ದಲ್ಲಿಗಲ నెట్టెపరపాడి సురేష్ కోటి అండ్రెగల. అయితే బెరికి కక్కెపద మైరాశ్రీ అక్షర్ ಶಿವಾನಂದ ಶಾಲೆ ಅಂಡ್ರೆಗಲ ವೇಣೂರು 3 ಕೋಡಿ ಗ್ಯಾನ್ ಗಣೇಶ್ ನಾರಾಯಣ್ ಪಂಡಿತರ ನಿರ್ಲೆಗಲ. అయితే బెరికి బల్లుదయల్లి విభాగದకు ತಯಾರಾದ ಬರಡು ಏರಿಯಾವು ಓ ಬಲಿ ಏರಿಗೆ ಬನ್ನೇರು ಬರ್ಚಾ ಪದವು ಕಾನಡಕ ಪ್ಲೇಡಿ ಸೋಜರ್ನಲ್ಲೂ ಚಂದ್ರ ಕರೆಟುಲ್ಲ. ಬೆಳ್ತಂಗಡ ಹಚ್ಚಿ ನಡಕ ಪಪ್ಪು ಸೈಮ ಸೈಯನ್ರಿನ 2వ ನಂಬರ್ದಲ್ಲೂ ಸೂರ್ಯ ಕರೆಟುಲ್ಲ. ಆಯ್ತ ಬೆರಿತ ಸಾಲು ಯರ್ಮಾಳ್ ಪುಚ್ಚೊಟ್ಟು ಬಾಲಚಂದ್ರ ಲೋಕೇಶ್ ಶೆಟ್ಟಿನ 2వ ನಂಬರ್ದಲ್ಲಿ ಕೊಡವೂರು ಕಂಬಳಕಟ್ಟ ಪಂಚರತ್ನ ಬಯಲುಮನೆ ಸಂತೋಷ್ ಶೆಟ್ರೆಗೆ. ಅಣ್ಣ ಬಲ್ಲದಲ್ಲಿ ವಿಭಾಗದ ಯಜಮಾನರ ಗಮನಿಸಲಿ. ನಾಯರ್ದಲ್ಲಿ ವಿಭಾಗದ 4 ಸಾಲು ಮಾತ್ರ ಬಾಕಿ ಪುನು. అయితే బెరిక్ బల్లదల్లి భగత సాలు ಬಂಟ್ವಾಳ ಕಳಾಯಿ ಪವನ್ ಕೋಟಿ ಅಂಡ್ರೆಗಲ ಬೆಲವಾಯಿ ಮನಟು ಶಿವರಾಮ್ ಹೆಗ್ಡೆರ್ನೆಗ್ಲ ಬೆಲವಾಯಿ ಪೇರಡು ಪತ್ರಿಕೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ನ 1ನೇ ನಂಬರ್ದಲ್ಲಿಗಲ ಬೊಮ್ಮರ ಬೆಟ್ಟ ಯುವ ಬಾಂಧವರನ 1ನೇ ನಂಬರ್ದಲ್ಲಿಗಲ ದರಗುಡ್ಡ ಪುಣ್ಕೆದಡಿ ಮ್ಯಾಗ್ದಲಿನ್ ಫೆಲಿಕ್ಸ್ ಮೆಂಡೋಸ್ ಸೇರ್ನ 2వ ನಂಬರ್ದಲ್ಲಿಗಲ ಇನ್ನಾಶ್ರೀ ಭವನಿ ನಿಲಯ ವಾರಿಜ ಜಗನ್ನಾಥ್ ಪೂಜಾರಿಗಲ ಬೆಲವಾಯಿ ಪೇರಡು ಪತ್ರಿಕೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ನ 2ನೇ ನಂಬರ್ದಲ್ಲಿಗಲ 80 ಬಡಗೆ ಬಿಟ್ಟು ಕಲ್ಲಪಾಪ ಶ್ರೀಕ ಸಂದೀಪ್ ಶೆಟ್ಟನ ಇರಲಿಲ್ಲ. ಬುಡ್ನಾಥ್ ಪೊರ್ತುಂಡು ಅಂದು ಪಂಪುನಾಥ್ ಪಂತ ಕರೆಕ್ ಬರ್ನಗ ತಡಮಲ್ ಪರಜ್ಜಿ ಕರೆಕ್ ಬರ್ನಗ ತಡಮಲ್ ಪರಜ್ಜಿ ಅಣ್ಣ ಕಕ್ಕೆಪದ ಮೈರಾಶ್ರೀ ತಕ್ಕಲ ವೇಣೂರು 3 ಕೋಡಿ ತಕ್ಕಲ ಬಲೆಗೆ ಬಲೆ ಮುಪ್ಪೈತಾರ ಬಲೆ ಕಕ್ಕೆಪದ ಮೈರಾಶ್ರೀ ತಕ್ಕಲ ವೇಣೂರು 3 ಕೋಡಿ ತಕ್ಕಲ ಬಲೆ. ಕಕ್ಕೆಪದ ಮೈರಾಶ್ರೀ ತಕ್ಕಲ ವೇಣೂರು 3 ಕೋಡಿ ತಕ್ಕಲ ತೈನೆ ತಬಿರ್ತ ಸಾಲ್ಕ ಬರೋಡ್ ನಿಗಲಿ. ಸೂರ್ಯ ಕರೆಕ್ಟ್ ಬೆಳ್ತಂಗಡಿ ಅಚ್ಚಿನಡ್ಕ ಪಪ್ಪು ಸೈಮ ಸೈಂಡ್ರನ 2వ ನಂಬರ್ದಲ್ಲ ಚಂದ್ರಕಟ್ಟೆ ಪದವು ಕಾನಡ್ಕ ಪ್ಲೇಡಿ ಸೋಜರ್ನೆಲ್ಲ. ಅಣ್ಣ ವೇಣೂರು 3 ಕೋಡಿ ತಕ್ಕಲ ಬಲೆ ಉಲೆ ಬಲೆ ನೆತ್ತ ಬೆರಿತ ಸಾಲಕ್ಕೆ ಬಲೆ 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 ಬಲೆ
ಬೆಲಿ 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 ಅಣ್ಣ ವೇಣೂರು ಮುಡಿಕೋಡಿ ತಕ್ಲು ಉಲೆ ಬೆಲಿ ಕಕ್ಕೆ ಬದ ಮೈರಸಿ ತಕ್ಲು ಉಳ್ಳೇರು అయితే ಬೇರೆಕ್ಕೆ ಎರ್ಮಾಲ್ ಪುಚ್ಚೊಟ್ಟು ಬೀಡು ಬಿ ಕೊಡಗೂರು ಕಂಬಲಕಟ್ಟ ಪಂಚರತ್ನ ಬಯಲುಮನೆ ತಕ್ಲು ಬಜೆಗೋಲಿ ಶಂಕರ್ ಎಕಾಡ್ಲೆ ಎತ್ತಿದ್ದಾರೆ ಬತ್ತ ಜರ ಎಕಡೆ ಬತ್ತೇರು ಹೋಗ್ತೀರಿ ಎಕಡೆ ಬತ್ತೇರಾ ಕುಡೋರ ಬೋಡ ಅಣ್ಣ ನೆತ್ತ ಬೇರೆಕ್ಕೆ ನಿಖಲ್ ತಯಾರಾಡು ಕಕ್ಕೆ ಬದ ಮೈರಾಶಿ ತಗ್ಲ ವೇಣೂರು ಮುಡಿ ಕೊಡ್ದಕ್ಲ ಆಯ್ತ ಬೇರೆಕ್ಕೆ ಎರ್ಮಾಲ್ ಪುಚ್ಚೊಟ್ಟು ಬಿಡ್ಲ ಕೊಡಗೂರು ಕಂಬಲ ಕಟ್ಟದಕ್ಲ ಪದವು ಕರ್ನಾಟಕ ಪ್ಲೇ ಡಿಸೋಜರ್ಲು ಚಂದ್ರ ಕರೆಕ್ಟ್ ಬೆಳ್ತಂಗಡ ಚೆನ್ನಕ ಪಪ್ಪು ಸೈಮಾ ಸೈಯಂಡ್ರನ ಅಡ್ಡ ನಂಬರ್ದಲ್ಲೂ ಸೂರ್ಯ ಕರೆಕ್ಟ್ ಚಂದ್ರ ಕರೆತ ಪದವು ಕರ್ನಾಟಕ ಪ್ಲೇ ಡಿಸೋಜರ್ನ ಚಂದ್ರ ಕರೆಕ್ಟ್ ಬತ್ತನ 12-03-12-15 ಅಣ್ಣ ವೇಣೂರು ಮುಡಿ ಕೊಡ್ದಕ್ಲ ಬಲ್ಲಿ ಅಣ್ಣ ಪುಚ್ಚೋಡು ಬೀರ್ದಕ್ಲ ಒಂಚೂರು ಬೇರೆ ಬಳಿಗೆ ಪುಚ್ಚೋಡು ಬೀರ್ದಕ್ಲ ವೇಣೂರು ಮುಡಿ ಕೊಡ್ದಕ್ಲ ಬಲಿ ಹಲೋ ಓ ಕಟ್ಟೆಪದ ಮೈದಾಶ್ರೀ ಅಕ್ಷರ ಶಿವಾನಂದ ಶಾಲೆ ಅಂದ್ರೆ ಸೂರ್ಯ ಕರೆಕ್ಟ್ ವೇಣೂರು ಮೂಡು ಕೋಡಿ ಗ್ಯಾನ್ ಗಣೇಶ್ ನಾರಾಯಣ್ ಪಂಡಿತನರು ಚಂದ್ರ ಕರೆಕ್ಟ್ ಕಕ್ಕೆ ಪದವು ಮೈನಶ್ರೀ ಅಕ್ಷರ ಶಿವಾನಂದ ಶಾಲೆ ಅಂದ್ರೆ ಸೂರ್ಯ ಕರೆಕ್ಟುಲ್ಲ ವೇಣೂರು ಮುಡುಕೋಡಿ ಗ್ಯಾನ್ ನಾರಾಯಣ ಗಣೇಶ್ ನಾರಾಯಣ ಪಂಡಿತರ್ನೆಲ್ಲೂ ಚಂದ್ರ ಕರೆಕ್ಟುಲ್ಲ ಸೂರ್ಯಕರ ಕಕ್ಕೆ ಪದವು ಮೈರಶ್ರೀ ಅಕ್ಷರ ಶಿವಾನಂದ ಶಾಲೆ ಅಂದ್ರೆ ಚಂದ್ರಕರ ವೇಣೂರು ಮುಡುಕೋಡಿ ಗ್ಯಾನ್
ಗಣೇಶ್ ನಾರಾಯಣ ಪಂಡಿತ ನೆರ್ಲೆಗ್ ನೆತ್ತ ಬೇರೆ ಕೆರ್ಮಾಲ್ ಪುಚ್ಚೋಡು ಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ ರಡ್ನ ನಂಬರ್ ದೆಲ್ಲೆಗಿಲ ಕೊಡವೂರು ಕಂಬಳಕಟ್ಟ ಪಂಚರತ್ನ ಬೈಲು ಮನೆ ಸಂತೋಷ್ ಶೆಟ್ಟರ್ ನಿರ್ಲೆಗಿಲ ಉಲ್ಲೇರ ತಲ್ಪ ಉಳ್ಳೇರು ಹಾ ಅಣ್ಣ ಬಲ್ಲುದ ಎಲ್ಲೇ ಭಾಗದ ಎರಡನೇ ಯಜಮಾನಗಳು ದಯచేసి ಗಮನಿಸಲೇ ಅಕೇರಿದ 2 ಸಾಲ್ ಮಾತ್ರ ಬಾಕಿ ಇಪ್ಪುನು ನಾವಿರ್ದ ಎಲ್ಲಿ ಭಾಗಡು ಉಂತಲ್ಲವಣ್ಣ ಉಂತವ್ರು ದುಂಬು ಉಪ್ನತ್ತು ಕಕ್ಕೆ ಬದ ಮೈರ ಶ್ರೀ ತಗಲು ಸೂರ್ಯ ಕರೆಕ್ಟ್ ಚಂದ್ರ ಕರೆಕ್ಟ್ 703 ಕೋಟಿ ತಗಲು ಬಿಡ್ಬಾರ ಪುಟ್ರನೆ ಕಕ್ಕೆ ಬದ ಮೈರ ಶ್ರೀ ಅಕ್ಷರ ಶಿವಾನಂದ ಸಾಲಿಯನ್ರಲ್ಲೂ ಸೂರ್ಯ ಕರೆಕ್ಟ್ 703 ಕೋಟಿ ಜ್ಞಾನ್ ಗಣೇಶ್ ನಾರಾಯಣ ಪಂಡಿತರಲ್ಲೂ ಚಂದ್ರ ಕರೆಕ್ಟ್ ಚಂದ್ರ ಕರೆತ್ತ 703 ಕೋಟಿ ಜ್ಞಾನ್ ಗಣೇಶ್ ನಾರಾಯಣ ಪಂಡಿತರನ್ನ ಚಂದ್ರ ಕರೆಕ್ಟ್ ಬತ್ತನ 1172 1287 ಎರ್ಮಾಲ್ ಪುಚ್ಚೊಟ್ಟುಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ 2 ನಂಬರ್ ದಿರ್ಲು ಚಂದ್ರ ಕರೆಕ್ಟ್ ಕೊಡವೂರು ಕಂಬಳಕಟ್ಟ ಪಂಚರತ್ನ ಬೈಲಮನೆ ಸಂತೋಷ್ ಶೆಟ್ಟರ್ ನೆಲ್ಲು ಸೂರ್ಯ ಕರೆಕ್ಟ್ ಮತ್ತೆ ಬೇರೆಕೆ ಬಿಜಾರ ಅರಿಮೀನಾಕ್ಷಿ ತೋಟ ಅರಿಯಪ್ಪ ಶೆಟ್ಟರ್ 2 ನಂಬರ್ ದಿರ್ಲೆಗಿಲ್ಲ ನಿಟ್ಟ ಬರಪಾಡಿ ಸುರೇಶ್ ಕೋಟಿ ಅಂಡ್ರ ಇರ್ಲಿಲ್ಲ ಎರ್ಮಾಲ್ ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ 2 ಮಧ್ಯಲ್ಲೂ ಚಂದ್ರ ಕರೆಕ್ಟಲ್ಲ ಸೂರ್ಯ ಕರೆಕ್ಟ್ ಕೊಡವೂರು ಕಂಬಳಕಟ್ಟ ಪಂಚರತ್ನ ಬೈಲುಮನೆ ಸಂತೋಷ್ ಶೆಟ್ಟರ್ ಇರಲಿಲ್ಲ ಬೇರೆಕೆ ವಿಚಾರದಕ್ಕಲ್ಲ ನಿಟ್ಟ ಬರಪಡದಕ್ಕಲ್ಲ
ಆಯ್ತಾ ಬೆರಕ ಬಲ್ಲದಲ್ಲಿ ಬಗದ ಸಾಲ್ ದಕ್ಕಲೆ ಬಂಟೋಳ ಕಲಾಯ ದಕ್ಕಲೆ ಬೆಲುವಾಯಿ ಉಮನೊಟ್ಟು ಬೆಲುವಾಯಿ ಪೇರೋಡು ಪುತ್ತಿಗೆ ಹೊತ್ತು ಎ ಬೊಮ್ಮರ ಬೆಟ್ಟು ಎ ದರಗುಡ್ಡ ಪುಣ್ಕೆದಡಿ ಬಿ ಇನ್ನಾಸಿ ಭವನಿ ನಿಲ ದಕ್ಕಲೆ ಬೆಲುವಾಯಿ ಪೇರೋಡು ಪುತ್ತಿಗೆ ಗೊತ್ತು ಬಿ 80 ಬಡಗ ಬೆಟ್ಟ ದಕ್ಕಲೆ ನಾವೆಲ್ಲ ಎಲ್ಲಿ ವಿಭಾಗಡು ಆಕೇರಿದ ಒಂದು ಸಾಲ್ ಮಾತ್ರ ಬಾಕ್ಯನ್ನ ಬಲ್ಲುದ ಎಲ್ಲಿ ವಿಭಾಗದ ಎರಡನೇ ನಕಲದ 5 ಬರಡು ಬಂಟ್ವಾಳದಕ್ಕೆಲ್ಲ ಬೆಳುವಾಯಿ ಉಮನಟ್ಟದಾಗಲು ಸುರುತ್ತ ಸಾಲ್ಗೆ ಬರಡು ಬಂಟ್ವಾಳ ಕಲಾಯಿ ಪವನ್ ಕೋಟ್ಯಾಂಡಲ ಬೆಳುವಾಯಿ ಉಮನಟ್ಟು ಶಿವರಾಮ್ ಹೆಗ್ಡೇರ್ ಮಿಜಾರ್ದಕ್ಕಲ್ಲ ನಿಟ್ಟೆ ಬರಪಾಡ್ದಾಗಲು ಉಳ್ಳೇರತ್ತಾ ಪ್ರಕಾಶರೇ ಉಳ್ಳೇರು ಹಾ ಬೆರಿಕ್ ಬಲ್ಲುದಲ್ಲಿ ಅಕ್ಕಲು ಬರಡು ಹಲೋ ಓ ಬಾನೆ ದಾಲ ಸುದ್ದಿ ಜಿ ಬುಡ್ಪುಜಾರ ಟ್ರನೆ ಪರಂದುಲ್ಲೇರು ದಾದ ಸಮಸ್ಯೆ ಸಂದರ್ಭ ಹಾ ಸೂರ್ಯಕರಟೆ ಕೊಡವರು ಕಂಬಳಗಟ್ಟ ಪಂಚರತ್ನ ಬೈಲುಮನೆ ಸಂತೋಷ್ ಶೆಟ್ಟು ನೆರಳು ಚಂದ್ರಕರಟೆ ಯರ್ಮಾಳ್ ಪುಚ್ಚೊಟ್ಟುಬಿಡಿ ಬಾಲಚಂದ್ರ ಲೋಕಾಯ್ ಶೆಟ್ಟಿನ ರಡ್ಡಿನ ಮಧ್ಯೆಲ್ಲ ರಡ್ಡ ಬದಕಲೆ ಬುಟ್ಟಣ ಬಲ್ಲಿ
ಬಳಿ ರೆಡ್ ಬಾಲ್ ತಕ್ಕಲ ಬಳಿ ಬುಡಣ್ಣ ಬಳಿ ಎರ್ಮಾಳ್ ಪುಚ್ಚೊಟ್ಟು ಬಿಡಿದಗಲು ಚಂದ್ರಕರೆಟ್ಟು ಸೂರ್ಯಕರೆಟ್ಟು ಕೊಡವರು ಕಮಲಕಟ್ಟ ತಗಲು ಅಂತ ಪೊರ್ತಾನೊಂದು ಸರಿ ಉಂತಲ್ಲಿ ರೆಡ್ ಬಾಲ್ ತಕ್ಕಲ ಎರ್ಮಾಳ್ ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟಿನ ರೆಡ್ಡ ನಂಬರ್ದಲ್ಲೂ ಚಂದ್ರ ಕರೆಟುಲ್ಲ ಕೊಡವರು ಕಮಲಕಟ್ಟ ಪಂಚರತ್ನ ಬೈಲು ಮನೆ ಸಂತೋಷ್ ಶೆಟ್ಟಿನಲ್ಲೂ ಸೂರ್ಯ ಕರೆಟುಲ್ಲ ಉಂತಲ್ಲಿ ಹಲೋ ಓ ಇನ್ನೊಂದು ಸಾಲ ಬಾರಿ ತಡ ಮಲ್ತಾರ ಅಂದು ಊರು ಬೇರೆ ಉಂತಾರೆ ಕೇನೊಂದು ಇಜ್ಜತಿ ಅಂದ ಓಹೋ ಉಂತು ಜಿಂದ ಪನ್ಪಾರ ಮಾರ್ರೆ ದುಮ್ಮು ದುಮ್ಮು ಓಪಾರ ದುಮ್ಮು ದುಮ್ಮು ಪೋನಲ್ಲ ಉಂತಾವು ಜಾರಿಗಳು
ಎರ್ಮಾಲ್ ದಕ್ಕಳು ಚಂದ್ರ ಕರೆಟುಲ್ಲೇರು ಸೂರ್ಯ ಕರೆಕ್ಟ್ ಕೊಡವರು ಕಮಲ ಕಟ್ಟ ತಗುಲ್ಲೇರು ಅಂತ ಪುರ್ತಾಂಡು ಉಂತರಕ್ಕೆ ಏನಜಿ ಬಂಡ ಉಂತವನ ವ್ಯವಸ್ಥೆದಾಗಲು ಉಲ್ಲೇರವಳು ಅಂಚೆ ಅಂದು ದುಮ್ಮುಕೊನೊಪ್ಪಿನ ಹತ್ತು ಓಲು ಉಂತವಡು ಅಡೆ ಉಂತವಡು ಎರ್ಮಾಲ್ ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕಾಯ್ ಶೆಟ್ಟರ ರಡ್ಡರ ಮಧ್ಯಲ್ಲೂ ಚಂದ್ರ ಕರೆಕ್ಟ್ ಕೊಡವೂರು ಕಮಲಕಟ್ಟ ಪಂಚರತ್ನ ಬೈಲು ಮನೆ ಸಂತೋಷ್ ಶೆಟ್ಟನಲ್ಲೂ ಸೂರ್ಯ ಕರೆಕ್ಟ್ ಚಂದ್ರ ಕರೆತ್ತ ಎರ್ಮಾಲ್ ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕಾಯ್ ಶೆಟ್ಟನ ರಡ್ ನಂಬರ್ದಲ್ಲೂ 12 11 12 17 ಮಿಜಾರು ಅರಿಮೀನ ಶಿದೋಟ ಅರಿಯಪ್ಪ ಶೆಟ್ಟನ ರಡ ನಂಬರ್ ದಿರಲು ಸೂರ್ಯ ಕರೆಟ್ ನೆಟ್ಟೆಪರಪಾಡಿ ಸುರೇಶ್ ಕೋಟಿ ಅಂಡ್ರನೇರ್ಲು ಚಂದ್ರ ಕರೆಟ್ ಸೂರ್ಯಕರ ಮಿಜಾರು ಹರಿಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ಟನ ರಡ ನಂಬರ್ದಲ್ಲಿ ಚಂದ್ರಕರ ನೆಟ್ಟೆಪರಪಾಡಿ ಸುರೇಶ್ ಕೋಟಿ ಅಂಡ್ರೆ అయితే ಬಿರಿಕ್ ಬಲ್ಲದಲ್ಲಿ ಸಾಲು ಬತ್ತಾರ ಗೇಟ್ ದಲ್ಪ ಬಂಟ್ವಾಳ ಕಲಾಯ ದಕ್ಕಲ ಬೆಲುವಾಯಿ ಮುನ್ನೋಟು ದಕ್ಕಲ ತೋಜಿ ಜರ ಬರೊಂದು ಉಪ್ಪುನ ತೋಜಿಂಡು ಬೆಲುವಾಯ್ದಾರ ಬತ್ತಾರ ಅಂದ ಬೆಲುವಾಯ್ದ ದನಿಕುಲು ಮೂಲ ಬತ್ತೀರಿ ಎನ್ನ ಬರೀ ಇಟ್ಟೆ ಉಳ್ಳೇರು ಶಿವರಾಮ ಹೆಗ್ಡೇರು ಎಕಾಡ್ ಬದುಕುಲ್ದಿರಾರು ಆರು ಬತ್ತಿನ ಹತ್ರ ಎರ್ಲು ಬರುವ ಅಂದೊಂಜಿ ನಂಬಿಕೆ ಖಂಡಿತವಾದ್ಲು ಅಂದಂದು ಬಂಟ್ವಾಳ ಕಲಾಯ ದಕ್ಕಲ ಬಲಿ ಸುರುತ ಸಾಲ್ಗೆ ಬಂಟ್ವಾಳ ಕಲಾಯ್ದಕ್ಕಲ್ಲ ಬೆಳುವಾಯಿ ಪುಮನಟು ತಗುಲು ರಡ್ನೇ ಸಾಲ್ಗೆ ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಉತ್ತಗುಲ್ಲ ಬೊಮ್ಮರ ಬೆಟ್ಟು ಯೋ ಬಾಂಧವ್ಯರ ನಕಲು ಬರೋಡು ಎನ್ಪತ್ತೈದು ಜೊತೆ ನಾವಿದ್ದ ಇಲ್ಲಿ ಭಾಗದಲ್ಲಿ ಭಾಗವಹಿಸ ಇತ್ತು ಪ್ರೀ ಕ್ವಾರ್ಟರ್ ಫೈನಲ್ ಅಖೇರಿದ ಸಾಲಡುಲ್ಲಿರು ಮಿಜಾರು ಹರಿಮೀನಾಕ್ಷಿ ದೊಡ್ಡ ಅರಿಯಪ್ಪ ಶೆಟ್ಟನ ರಡ್ಡ ನಂಬರ್ದಲ್ಲೂ ಸೂರ್ಯ ಕರೆಟುಲ್ಲ ನಿಟ್ಟೆಪರಪಾಡಿ ಸುರೇಶ್ ಕೋಟ್ಯಾಂಡ್ರಲ್ಲೂ ಚಂದ್ರ ಕರೆಟುಲ್ಲ ಆಯ್ತಾ ಬೆರಿಕ್ ಬಲ್ಲುದ ಎಲ್ಲೇ ವಿಭಾಗದ ಎರಲು ಬಂಟ್ವಾಳ ಕಲಾಯಿ ಪವನ್ ಕೋಟ್ಯಾಂಡ್ರಲ್ಲ ಬೆಳುವಾಯಿ ಉಮನೊಟ್ಟು ಶಿವರಾಮ ಹೆಗ್ಡೇರ್ ಬೆಳುವಾಯಿ ಪೆರೋಡಿ ಬುತ್ತಿ ಗೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ಟನ ಒಂಜಿನ ನಂಬರ್ದಲ್ಲ ಬೊಮ್ಮರ ಬಿಟ್ಟು ಯೋಮಾಂಧವೀರನ ಒಂಜಿನ ನಂಬರ್ದಲ್ಲೂ ದರಗುಡ್ಡ ಪುನ್ಕೆದಡಿ ಮ್ಯಾಗ್ದಲಿನ್ ಫೆಲಿಕ್ಸ್ ಮೆಂಡೋನ್ಸರ್ನ ರಡ್ಡ ನಂಬರ್ದಲ್ಲ ಇನ್ನ ಶ್ರೀಭವಾನಿ ನಿಲಯ ವಾರಿಜ ಜಗನ್ನಾಥ ಪೂಜಾರರು ಬೆಳುವಾಯಿ ಪೆರೋಡಿ ಪುತ್ತಿ ಗೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ಟನ ರಡ್ಡ ನಂಬರ್ದಲ್ಲ 80 ಬಡಗಬೆಟ್ಟು ಕಲ್ಲಪಾಪ ಸಿಕ್ಕ ಸಂದೀಪ್ ಶೆಟ್ರು
ಬಲಿ ಬಲಿ ಸೂರ್ಯಕರಟೆ ಮಿಜಾರು ಹರಿಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಸೆಟ್ನ ರಡ್ಡನ ಮಧ್ಯದಲ್ಲೂ ಚಂದ್ರಕರಟ ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟಿ ಅನ್ನೆಲ್ಲ ಬಲಿ ಉಂತಲೆ ಬನ ದುಮ್ಮು ದುಮ್ ಪೋಪಾರ್ ಮರ್ರೆ ಮಾಡೆ ಉಂತಲೆ ನಿಕ್ಲ ಸೂರ್ಯಕರ ಹರಿ ಮಿಜಾರು ಹರಿಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಸೆಟ್ನ ರಡ್ಡನ ಮಧ್ಯದಲ್ಲಿ ಚಂದ್ರಕರ ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟಿ ಅನ್ನೆಲ್ಲ ಬಂಟ್ವಾಳದಾಗಲ ಬತ್ತೇರ ಪ್ರಕಾಶರ ಬತ್ತೀರ್ ಬತ್ತೀರ್ ಹಾ ಸೂರ್ಯಕರ ನೆತ್ತ ಬೆರಿತ ಸಾಲಗೆ ಬಂಟ್ವಾಳ ಕಲ ಈ ಪವನ್ ಕೋಟಿ ಅಂಟಗಳ ಬೆಳುವಾಯಿ ಮನಟು ಶಿವರಾಮ್ ಹೆಗ್ಡೆರಿಗೆ ಆಯ್ತಾ ಬೆರಿಕೆ ಬೆಳುವಾಯಿ ಪೆರೋಡಿ ಪುತ್ತಿ ಗೊತ್ತು ಕೌಶಿಕ್ ದಿನಕರ್ ಬಿಶೆಟ್ನ ಒಂಜಿನ ಮಧ್ಯಲ್ಲಿಗಲ ಬೊಮ್ಮರ ಬಿಟ್ಟು ಯುವ ಬಾಂಧವ್ಯರನ್ನ ಒಂಜಿನ ಮಧ್ಯದಲ್ಲಿ ನಮ್ಮ ಕುಡ್ಲ ಟಿವಿ ಚಾನಲ್ದಾಗಲ್ಲ ನೇರ ಪ್ರಸಾರ ಸ್ಕೈವ್ಯೂ ರತ್ನಾಕರನ ಕರಿನ 11 ವರ್ಷದ್ದು ಇನ್ನು 16ನೇ ವರ್ಷ ಫಲಿತಾಂಶದೊಂಜಿ ನಿಖರವಾಯಿನ ಫಲಿತಾಂಶ ಗೊತ್ತ ವಿಶೇಷ ಪ್ರಯತ್ನದ ಒಟ್ಟುಗು ಸೆನ್ಸಾರ್ದ ವ್ಯವಸ್ಥೆ ಸ್ಕೈವ್ಯೂ ರತ್ನಾಕರ್ ಬಲಿ ರೆಡ್ ಬಾಲ್ ತಗಲ ಬುಡನೆ ಬಲಿ ಮಿಜಾರು ಹರಿಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಸೆಟ್ನ ರಡ್ಡ ನಂಬರ್ದಲ್ಲೂ ಸೂರ್ಯ ಕರೆಟ್ ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟ್ಯಾಂಡಲ್ಲೂ ಚಂದ್ರ ಕರೆಟ್ ಸೂರ್ಯ ಕರೆತ್ತ ಮಿಜಾರು ಹರಿಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಸೆಟ್ನ ರಡ್ಡ ನಂಬರ್ದಲ್ಲೂ 11:49 12:03 ಬಲಿ ಬಲದ ಸಾಲ್ ತಕ್ಲಿ ಬಲಿ
ಬಲ್ಲುದೆಲ್ಲು ವಿಭಾಗದಲ್ಲಿನ ಕ್ವಾರ್ಟರ್ ಫೈನಲ್ದ ಸುರೂತ ಸಾಲು ಬಂಟ್ವಾಳ ಕಲಾಯಿ ಪವನ್ ಕೋಟ್ಯಾಂಡೇರ್ಲು ಸೂರ್ಯಕಟ್ಟುಲ ಚಂದ್ರಗಟ್ಟು ಬೆಳುವ ಯುಮನಟ್ಟು ಶಿವರಾಮ ಹೆಗ್ಡೆರ್ನುಲ್ಲ 17 ಜೊತೆರ್ಲು ಪಾಲ್ಪಡೈತಿರು ಕ್ವಾರ್ಟರ್ ಫೈನಲ್ದ ಸುರೂತ ಸಾಲ್ಡ್ ಬಂಟ್ವಾಳ ಕಲಾಯಿ ಪವನ್ ಕೋಟ್ಯಾಂಡೇರ್ಲು ಸೂರ್ಯಕಟ್ಟುಲ ಚಂದ್ರಗಟ್ಟು ಬೆಳುವ ಯುಮನಟ್ಟು ಶಿವರಾಮ ಹೆಗ್ಡೆರ್ನುಲ್ಲ ಆಯ್ತ ಬೆರಿತ ಸಾಲು ಬೆಳುವ ಈ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ್ ವಿಶೇಟ್ನ ಒಂಜಿನ ನಂಬಲ್ದಲ್ಲಿಗಲ ಬೊಮ್ಮರವೆಟ್ಟು ಯುವ ಬಾಂಧವರನ ಒಂಜಿನ ನಂಬದಲ್ಲಿ ಆಯ್ತಾ ಬೆರಿಕೆ ದರಗುಡ್ಡ ಪುನ್ಕೆದಾಡಿ ಮ್ಯಾಗ್ದಲಿನ ಫೆಲಿಕ್ಸ್ ಮೆಂಡೊನ್ ಸೇರ್ನ ರಡ್ಡೆ ನಂಬದೆಲ್ಲುಲ ಇನ್ನ ಶ್ರೀ ಭವಾನಿ ನಿಲಯ ವಾರಿಜ ಜಗನ್ನಾಥ ಪೂಜಾರಿ ಬೆಳುವಾಯಿ ಪೆರೋಡಿ ಪುತ್ತಿಗೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ನ ರಡ್ಡೆ ನಂಬದಲ್ಲಿಗಲ 80 ಬಡಗಬೆಟ್ಟು ಕಲ್ಲಪಾಪ ಶ್ರೀಕ ಸಂದೀಪ್ ಶೆಟ್ರೆಗ್ ಬಂಟ್ವಾಳ ಕಲೈ ಪವನ್ ಕೋಟ್ಯಾಂಡ್ರನೆಲ್ಲು ಸೂರ್ಯ ಕರೆಟ್ ಬೆಳುವಾಯಿ ಉಮನೊಟ್ಟು ಶಿವರಾಮ್ ಹೆಗ್ಡೆರ್ನೆಲ್ಲು ಚಂದ್ರ ಕರೆಟ್ ಮತ್ತೆ ಬೆರಿಕೆ ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ನ 1 ನಂಬರ್ದಲ್ಲಿಗಲ ಬೊಮ್ಮರ ಬಿಟ್ಟು ಯುವ ಬಾಂಧವರನ್ನ 1 ನಂಬರ್ದಲ್ಲಿಗಲ అయితే బెరికి దరగుడ్డ పుణ్కి దడతకల్ల ఇన్న శ్రీ భవన్ నిలయ దక్కలు ಬೆಲುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಬಿ 80 ಬಡಗ ಬಿಡ ದಕ್ಕಲು ಬರೋಡು అయితే ಬೆರಿಕ್ ಅಡ್ಡಪಲ್ಲ ಇದ್ದಕ್ಲೇನು ಕೊತ್ತ ಗಿಡರ ಪಂತಂಡು ಅಂದು ಪಂತಂಡು ಬಲದಯ್ಯ ಸಾಲ್ದ ಬೆರಿಕ್ ಹಾಕಲಿ ಬರೋಡು 4 ಪಾಲ್ ದಕ್ಕಲ್ಲ ಅಂದು అయితే ಬೆರಿಕ್ ಬಲದ ಮಲ್ಲ ಸಾಲತೆ ಬೆಳುವಾಯಿ ಪ್ರಭಾಕರ್ ಹೆಗ್ಡೆರ್ಲ ಬತ್ತೇರು ವಾಕಂಬ್ಲೋಗು ಎದಗ ಬರೋಡುಂದಾರೆ ಗೊತ್ತಿಪುಂಡು ಆ ಪೊರ್ತದ ಪ್ರಕಾರ ಈ ಸೆಮಿಫೈನಲ್ದ ಸಾಲ್ ಮತ್ತು ಆವಂದಿಪ್ಪನಾಗ ಕೆಲವು ಮಾತ ಕಂಬಳದ ಅಭಿಮಾನಿರು ಒಂದು ಸಂದರ್ಭಡು ಇರ್ಲೇನ್ ಕಟ್ಟದ ಕಂಬಳ ಕುಟ್ಟೋಡು ಪಾಲ್ಪಡಿದ್ನಾರು ಬೆಳುವಾಯಿ ಪೆಲ ಕೊಂಚ ಅವಾನಿ ಪ್ರಭಾಕರ್ ಹೆಗ್ಡೆ ಬಾರಿ ಪೊರ್ತು ಮಲ್ಪ ದೇರ್ಲು ಮಾತ್ರ ಕರೆಕ್ಟ್ ಅತೆ ಪೊರ್ತು ಮಲ್ತ ಅತೆ ವೇಗಡು ಪಾರೆದ ಬಲದೆಲ್ಲ ಈ ಬಾಗಡು ಅತೆ ನಾನು అన్న బెలువాయి పేరుడు పుతికి గుర్తు దక్కలు బొమ్మర పెట్టి దక్కలు పోలేదు పిరవలి ಸೂರ್ಯಕರಡಿ ಬಂಟ್ವಾಳ ಕಲಾಯಿ ಪವನ್ ಕೋಟ್ಯಾಂಡೇರ್ಲು ಚಂದ್ರಗಡ್ಡೆ ಬೆಳವಾಯಿ ಉಮನಟ್ಟು ಶಿವರಾಮ್ ಹೆಗ್ಡೆರ್ನೆರ್ಲು ಬಲದಲ್ಲಿ ಭಾಗದಲ್ಲಿನ ಕ್ವಾರ್ಟರ್ ಫೈನಲ್ದ ಸುರೂತ ಸಾಲು ಬಂಟ್ವಾಳ ಕಲಾಯಿ ಪವನ್ ಕೋಟ್ಯಾಂಡೇರ್ಲು ಸೂರ್ಯ ಕರೆಟ್ ಬೆಳುವಾಯಿ ಉಮನಟ್ಟು ಶಿವರಾಮ್ ಹೆಗ್ಡೆರ್ನೆರ್ಲು ಚಂದ್ರ ಕರೆಟ್ ಚಂದ್ರ ಕರೆತ್ತ ಬೆಳುವಾಯಿ ಉಮನಟ್ಟು ಶಿವರಾಮ್ ಹೆಗ್ಡೆರ್ನ 12-03 అన్న బొమ్మర బిడ్డ దక్కలు వెళ్ళి ಬಿಡ್ಲೆ ಬಿಡ್ಲೆ ಬಿಡ್ಲೆ
ಬೆಳುವಾಯಿ ಪೇರೋಡಿ ಪಿತ್ತಿ ಗೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ ನಾವು ಒಂಜಿನ ನಂಬರ್ದಲ್ಲಿ ಸೂರ್ಯ ಕರೆಕ್ಟಲ್ಲ ಬೊಮ್ಮರ ಬಿಟ್ಟಿಯೋ ಬಾಂಧವ್ಯನ ಒಂಜಿನ ನಂಬರ್ದಲ್ಲಿ ಚಂದ್ರ ಕರೆಕ್ಟ್ ಗಂಧವಲಿ ಬೆಳುವಾಯಿ ಪೇರೋಡಿ ಪಿತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ ಒಂಜಿನ ನಂಬರ್ದಲ್ಲಿ ಸೂರ್ಯ ಕರೆಕ್ಟ್ ಬೊಮ್ಮರ ಬಿಟ್ಟು ಯುವ ಬಾಂಧವ್ಯನ ಒಂಜಿನ ನಂಬರ್ದಲ್ಲಿ ಚಂದ್ರ ಕರೆಕ್ಟ್ ಮತ್ತೆ ಬೆರಿಕೆ ದರಗುಡ್ಡ ಪುಣಿಕೆದಡಿ ಮ್ಯಾಗ್ದಲಿನ್ ಫೆಲಿಕ್ಸ್ ಮೆಂಡೋಸರ್ನ 2 ನಂಬರ್ದಲ್ಲಿಗಲ ಇನ್ನಾಶ್ರೀ ಭವಾನಿ ನಿಲಯ ವಾರಿಜ ಜಗನ್ನಾಥ ಪೂಜಾರನ ಇರಲಿಲ್ಲ అయితే ಬೆರಿಕೆ ಬೆಲುವಾಯಿ ಪೇರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ನ 2 ನಂಬರ್ದಲ್ಲಿಗಲ 80 ಬಡಗಬಿಟ್ಟು ಕಲ್ಲಬಾಪು ಶ್ರೀಕರ್ ಸಂದೀಪ್ ಶೆಟ್ನ ಇರಲಿಲ್ಲ ಬಲ್ಲದರಿಯ ಬಗದ 2 ಸಾಲ ಮಾತ್ರ ಬಾಕಿ ಪುನಃ ಬೆರಿಕೆ ಅಡ್ಡ ಬಲ ದಾಖಲೆ 4 ಪಾಲ್ ದಾಖಲೆ ಬರಡು ಅಣ್ಣ ಬಲ್ಲದ ಮಲ್ಲ ವಿಭಾಗ ದಾಖಲೆ ನಕ್ರ ಮಹೋದರ ನಿವಾಸ ಈಶಾನ್ಯ ತುಕ್ರಭಂಡಾರ ನಿಲೆಗಲ ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ ಶಕ್ತಿ ಪ್ರಸಾದ್ ಶೆಟ್ನ ಉಜಯನ್ ನಂಬರ್ ದಿಲ್ಲೆಗಲ ವೇಣೂರು 3 ಕೋಡಿ ಗಣೇಶ್ ನಾರಾಯಣ್ ಪಂಡಿತೇರ್ನ ಮುಜಯ ನಂಬರ್ ದಿಲ್ಲೆಗಲ ವೇಣೂರು 3 ಕೋಡಿ ಗಣೇಶ್ ನಾರಾಯಣ್ ಪಂಡಿತೇರ್ನ ಒಂಜನೇ ನಂಬರ್ ದಿಲ್ಲೆಗಲ ಬಲ್ಲದ ಮಲ್ಲ ವಿಭಾಗದ ಸೆಮಿಫೈನಲ್ ಸ್ಪರ್ಧೆಗೆ ಡಿಕಲ್ ತಯಾರಾವು ಹಲೋ ಓ ಒಂಜಿ ಡಾಕ್ಯುಮೆಂಟ್ ತೆಗೆದು ಬಂಡರತ್ತ ಅಂದೆ ಆ ರೀತಿ ಬರ್ಪೇರು ಯಾರನ್ನ ಆ ರೀತಿ ಅಲ್ತು ಇಲ್ಲ ಅಲ್ದೆ ಬರ್ತನು ಏರು ಯಾರ ಅನ್ನಂದು ಯಾರ ದಗಡ್ ಬೋತನ ತಕ್ಕದು ಬೋತನಿಗೆ ದೆತ್ತದನ ಗೇರ ಏರ ದೆತ್ತದನ ರಿಕ್ಷೋರ್ದು ಅಂದ ದೆತ್ತದ್ನಾರ ದಕ್ಕದ ಬೋತನ ಆರು ದಕ್ಕದ ಬೋತನತ್ತಿ ಅವೇ ದೆತ್ತನಾರ ದಕ್ಕದ ಬೋತನು ಅನ್ನಂದು ಅಟ್ ದಾಲ ಇಜ್ಜಿ ಬಣ್ಣದು ಡಾಕ್ಯುಮೆಂಟ್ ಹೆಂಗ್ ಬಡ್ಚಿ ಬೇತದಾಲ ಇತ್ತನಿಗೇನ ఆయన కొనుదు దాదామని పోయాయి ಅಂಚತ್ತೆ ಡಾಕ್ಯುಮೆಂಟ್ ತೊಟ್ಟು ಬೇತದಾಲ ಇತ್ತ ನಾವೇನು ದೆತ್ತದು ಆ ರೀತಿ ಬರ್ಪೇರಡಿ ಹೆಚ್ಚಿನ ಮಾಹಿತಿ ಸಂಗ್ರಹ ಏಡೆ ಪುನಲ್ಪ ಪೂರ್ಣ ಮಾಹಿತಿ ಸಂಗ್ರಹ ಮಂತೋನ್ಲಿ ಅದಾವ್ ದಯಪಂಡ ಈ ರಿಕ್ಷೋಡಿತ್ನೇನೆ ಕೆಲವು ದೆಪ್ಪೇರಿಂಚ ತುಲಾ ಬೋರ್ಡ್ ತಿಕ್ಕಂಡು ಬಣ್ಣದು అయితే అగలే బోడాపన ఇచ్చిందంట ఇంకలే బొడ్చా నేను దక్కదు ఓపెనగలుండు రిక్షాదార రూపాయలే జిందిదైతే అందు అంచా ఏర్ల మల్తిత్తెడ్డ ಅವು ದಕ್ಕದು ಬೋತೇನು ಯಾರ ಪುಣ್ಯಾತ್ಮೆ ಮತ್ತು ಕಣತ್ ಕೊಡ್ತೇರು ದೇಪಂಡ ಈ ಡಾಕ್ಯುಮೆಂಟ್ಲು ಭಾರಿ ಇಂಪಾರ್ಟೆಂಟು ಈತ ಈ ವಾಹನ ಚಲಾವಣೆ ಮಲ್ಪಡ್ಡ ವಾಹನಕ್ಕೆ ಸಂಬಂಧಪಟ್ಟ ದಾದ ಮಾತ ದಾಖಲೆ ಉಂಡು ಅವೇನು ದಿವನಿಂದ ಈತ ಈ RTOದ ಕಾನೂನು ಮತ್ತು ದಂಡ ಮತ್ತು ಜಾಸ್ತಿ ಆತನು ಈ ಜಾಸ್ತಿ ದಂಡ ಪೊಕ್ಕಾಡೆ ಕಟ್ಟುನೈಕೆ ನಮ್ಮನ್ನ ಪೂರ ಸರಿಯುತ್ತದೆ ಈ ಮಾತ ದಾಖಲೆ ತೊಜಪಾದ ಪುಂಡ ರಗಳೆ ಜತ ನಿತ್ಯ ತಿರುಗುರಂಚಿನ ವಾಹನಗಳಿಗೆ ದಾಖಲೆ ಪೂರ ಸರಿ ಬೋಡು ದಾಖಲೆ ಸರಿ ಜಿಂದಂಡ ಧರ್ಮೋಗು ನಮ್ಮ ಅಲ್ಪ ಮುಲ್ಪ ಉಂತಾವಡಾಪಡು ಕೆಲ ಸರ್ತಿ ಎಲ್ಲೇ ಮತ್ತೆ ವಿನಾಯಿತಿ ಕಂಬಳದಾಗಲಿಗೆ ಎಲ್ಲೇ ವಿನಾಯಿತಿ ಉಂಡು ದಾಖಲೆ ಸರಿ ಬೋಡು ಮಾತ್ರ ದಾಖಲೆ ಸರಿ ಇದ್ರೆ ಕಂಬಳದಾಗಲೇ ಪೊಲೀಸ್ ದಾಖಲೆ ವಿನಾಯಿತಿ ಇಜ್ಜಿ ಒಂದು ಬೇಗ ಪೋರೆ ಅದಲ್ಲ ಒಂಚೂರು ಸ್ವಲ್ಪ ಅಡೆತಡೆ ಇತ್ತಂಡ ಬೇಗ ಕಡಬಡ್ಪುಣಂಚಿನ ವ್ಯವಸ್ಥೆ ಕಂಬಳದಾಗಲೇ ವಿಶೇಷವಾದ ಭಾರಿ ಕಡೆಟ್ ನಮ್ಮನ್ನ ಪೊಲೀಸ್ ಇಲಾಖೆದಾಗ ಮಲ್ಪಿರೋದು ದೇಪಂಡ ಪೊಲೀಸ್ ಇಲಾಖೆದಾಗಲು ವಕೀಲರನಗಲು ಮಾತ್ರ ಎಲ್ಲ ಕಂಬಳಾಡುಲ್ಲೇರು ಕಾನೂನಾತ್ಮಕವಾದ ವಿನಾಯಿತಿ ನಮ್ಮ ಕೊರ್ಪೆರಾಗಲು ವಿನಾಯಿತಿ ಅಂಚೆ ಅದು ನಮ್ಮ ಇನವಲ್ ಪಂಡ ಇಪ್ಪುನಂಚಿನ ಡಾಕ್ಯುಮೆಂಟನ್ನು ಸರಿಯಾದ ದಿವೋನದು ಎದಾಗ ಓಲು ತೋಜಾವಡವೇನು ತೋಜಾದು ದಿವೊಂಡ ನಮಗೆ ಸಮಸ್ಯೆ ಇಜ್ಜಿ ಇನ್ನದಕ್ಕೆ ಬರ್ತಾರತ್ತ ದರಗಡ್ಡ ಪುಣ್ಕೆ ತರ್ತಕ್ಲಿ ಬಲೆ ಬಲೆ ಕಂಬಳದ ಕೆಲವು ಸರ್ತಿ ಮೊಬೈಲ್ ದಕ್ಕಡ ಬೋಪುಣು ಕೆಲವು ಸರ್ತಿ ಬೈಕ್ ದ ಕೀ ದಕ್ಕಡ ಬೋಪುಣು ಕೋಡೆ ಒಂಜಿ ಬೈಕೇ ದಕ್ಕಡ ಬೋತುನು ఇక్కడ ಗೊತ್ತಿ ಭಾರಿ ಬಂಗವಾರ ಅಂತಾರೆ ಆಕ್ಟಿವ್ ಆದಾರು ಯಾಕೆ ಉಂಡ ತಿಕ್ಕದಿನಿ ಗೊತ್ತಿಜ್ಜಿ ದಕ್ಕಡ ಬೋತನ ಬಂಡೇರು ಕಳವಾತನ ಬಂಡೇರು ಲಕ್ಕದ ಬೋತುನು ಅಂಚೆ ಅದೇ ಬೊಕ್ಕ ದಾನೆ ಕತ್ತಾಡ ನಮಕ್ ಮಾಹಿತಿ ಇಜ್ಜಿ ಅಂದು ಕೆಲವು ಸರ್ತಿ ಒಂಚೂರು ಹತ್ರ ಬಿತ್ತರಿ ಆಪುನು ಜಾಗ ಬದಲಾವಣೆ ದೀಪೋಡು ಓಲಾ ದೀಪುನು ಓಲಾ ಎನ್ನು ದೀತೆಂದು ಅಕ್ಕೋದು ನಾಡ್ನು ಬೇತ ಕೊಡಿಡು ದೀಪುನು ಬೇತ ಕೊಡಿಡು ಇಂಚ ಮತ್ತೆ ಆಪುನು ಕೆಲವು ಸರ್ತಿ ಏರಾಂಡಲ ದೆತೊಂದು ಬೋದಲ್ಪ ಪರಿಟ್ಟು ದೀಪೋಡು ಕೆಲವು ಸರ್ತಿ ಎಂಚ ಬಂಡ ಓ ಒಂಜಿ ಗಾಡಿಗೆ ಅಡ್ಡ ಇತ್ತಂಡ ಅವೇನು ದೆತ್ತದು ನೂಕೊಂದು ದೆರ್ತದ ಬರಿಕೆ ದೀಪೇರು ಅಕ್ಕಲ ಗಾಡಿಗೆ ಎಪ್ಪೇರು ಮಕ್ಕಳು ದೆತ್ತು ನಲ್ಪ ಅಲ್ಪನ ದಿದ್ದು ಬೋಪೇರು ಮೇರು ದೀತ ನಲ್ಪ ನಾಡುವೇರು ಅಕ್ಕಲು ಬೇತೆ ಕೊಟ್ಟು ದಿದಿಪ್ಪೇರು ಇಂಚ ಬರ ಆಪನಲ್ಲ ಉಂಡು
ಪಂಡ ಜಾಗದ ಸಮಸ್ಯೆ ಕಮ್ಮಿ ಇತ್ತಿಂಡ ಪಾರ್ಕಿಂಗ್ ಬರ ಅಕಲ್ನ ಗಾಡಿನ ದೆಪ್ಪುಡಿನಾಗ ಬೊಕ್ಕರಿನ ಗಾಡಿನ ಎತ್ತು ಬರಿಕೆ ದೀಪನಲ್ಲುಂಡು ಆತ ಪಿರಪ್ಪ ಅಡೆ ದೀಪ ವ್ಯವಸ್ಥೆ ಇಜ್ಜಿ ಬೊಕ್ಕ ಮಕ್ಕಳು ಪೊದ್ದು ನಾಡು ಯಾನ್ ದೀತ್ ನಲ್ಪ ಇಜ್ಜಾತ ಅಂತ ಬಿಳುವಾಯಿ ಪೇರೋಡು ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬೀಶೆಟ್ ಒಂಜ ನಂಬರ್ ದಿರ್ಲು ಸೂರ್ಯ ಕರೆಟ್ ಬೊಮ್ಮನ ಬಿಟ್ಟು ಯುವ ಬಾಂಧವರನ ಒಂಜ ನಂಬರ್ ದಿರ್ಲು ಚಂದ್ರ ಕರೆಟ್ ಹಾ ಸೂರ್ಯಕರೆ ಬೆಳವಾಯಿ ಪೆರೋಡಿ ಪುತ್ತಿ ಗೊತ್ತು ಕೌಶಿಕ್ ದಿನಕರ್ ವಿಶೇಟ್ನ ಒಂಜಿನ ನಂಬರ್ದಲ್ಲಿ ಚಂದ್ರಕರೆ ಬೊಮ್ಮರ ಬಿಟ್ಟು ಯೋಬ ಅಂತವರ ಒಂಜಿನ ನಂಬರ್ ಇರ್ಲಿ ಅಲ್ಲಿ ಅಲ್ಪ ಬತ್ತೀರಾ ಇರ್ ಮೇರೆನಾ ಯಾರು ಬತ್ತೀರಾ ಡಾಕ್ಯುಮೆಂಟ್ ಹಾ ಬಡಗ ಕಜೆಕ್ಕಾರ್ ಈರ್ನ ಊರ್ದಾರ್ ಬತ್ತೇ ರವಿ ಬತ್ತಾರತ ಕೊರ್ಪುನ ಕೊರ್ಲೆ ಈರ್ ಪಂಡಡ್ಡ ಕೊರ್ಪ ಹಲೋ ಓ ರಿಕ್ಷಾದ ಡಾಕ್ಯುಮೆಂಟ್ ಕೊರಿಯಾ ಕೊರಿಯರ ಇಡೆ ಕನಂತ ಕೋರ್ನೆ ಪುಣ್ಯಾತ್ಮ ಕೊಂಜಿ ಮಲ್ಲ ಅಭಿನಂದನೆ ದಾಯಪಂಡ ತಿಕ್ಕಿನೇನು ಕೊರ್ಪುನಗುಲ್ಲ ಕೆಲವು ಕಮ್ಮಿ ಎಂಕ್ಲೇದ ಆಯುಸ ಬಾರಿಂದು ಇತ್ತನಲ್ತು ಕೂಡ ಬೇತಗುಡಿ ದಕ್ಕುನಗಲು ಒಲ್ಲೇರು ಅಣ್ಣವ್ರು ಪ್ರಾಮಾಣಿಕವಾದ ಮೇರೆಗೆ ಅಗತ್ಯಪ್ಪನಂಚಿನ ಡಾಕ್ಯುಮೆಂಟ್ ದಾಖಲ ದಾರೆ ಉಂಡು ಅವೇನು ಕನಂತದ ಮೂಲ ಕೊರ್ದು ಪ್ರಾಮಾಣಿಕ ಮೇರೆದು ಆರ ಪುದಾರ ಪಂತಜೇರು ಎಕಾಡು ಕೊರ್ದು ಬೋತೇರು ಆರು ಅಲ್ಪ ಇತ್ತೆಡ್ಡ ಅದು ಊರಿಗೆ పోతెడ్డ అరే కొంచెం మళ్ళా ధన్యవాదం గెతోన్యార్ల కొరందుల్లేరు మూడు కనత కొరినకి ఎంకుల్ల కొరందుల్ల ಒಂಜಿ ದಾಖಲೆ ಒರಿಜಿನಲ್ ಅವು ದಕ್ಕದ ಬೋಂದಂಡ ಪುನಃ ಅವೇನು ಕುಡೋರ ಅವೇನು ತಯಾರು ಮಲ್ಪೊಡ್ಡ ಆ ಇಲಾಖೆಗೆ ಹಳೆದಾಟ ಐಕ್ ಕೂಡ ಅರ್ಜಿ ಬಾಡ್ನ ಮಸ್ತ್ ಕೆಲಸ ಇಪ್ಪುವ ಅಂಚೆ ಅದು ತಿಕ್ಕಿನವೇನು ಪ್ರಾಮಾಣಿಕವಾದ ಕನತ ಕೊರ್ಪುನ ಮಲ್ಲ ಕೆಲಸವು ಸೂರ್ಯಕಟ್ಟ ಬೆಳವಾಯಿ ಪೆರೋಡಿ ಪುತ್ತಿಗೊತ್ತು ಕೌಶಿಕ್ ದಿನಕರ್ ವಿಶೇಟ್ನ ಒಂಜಿನ ಮಧ್ಯಲ್ಲ ಚಂದ್ರಕರೆಟ್ ಬೊಮ್ಮರ ಬಿಟ್ಟು ಯುವ ಬಾಂಧವ್ಯನ ಒಂಜಿನ ಮಧ್ಯಲ್ಲ
ಬೆಳುವಾಯಿ ಪೆರೋಡಿ ಪುತ್ತಿಗೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ನ ಒಂಜಿ ನಂಬರ್ದಲ್ಲೂ ಸೂರ್ಯ ಕರೆಕ್ಟ್ ಬೊಮ್ಮರ್ ಬೆಟ್ಟು ಯುವ ಬಾಂಧವರ್ನ ಒಂಜಿ ನಂಬರ್ದಲ್ಲೂ ಚಂದ್ರ ಕರೆಕ್ಟ್ ಸೂರ್ಯ ಕರೆತ್ತ ಬೆಳುವಾಯಿ ಪೆರೋಡಿ ಪುತ್ತಿಗೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ನ ಒಂಜಿ ನಂಬರ್ದಲ್ಲೂ 12:38 12:47 ನಾವೇರ್ದ ಎಲ್ಲೇ ವಿಭಾಗಡು 85 ಜತೆಯಲ್ಲೂ ಕೂಟೋಡು ಪಾಲ್ಪಡೆಯುತ್ತೀರಿ ಎಡ್ಮ ಜತೆಯಲ್ಲೂ ಕೂಟೋಡು ಬರಿದಿರಿ ಕ್ವಾರ್ಟರ್ ಫೈನಲ್ ಕರ ನಿರ್ಣಯ ಮಲ್ಪರೆ ಸಾಲ ನಿರ್ಣಯ ಮಲ್ಪರೆ ನಲ್ಲೂರು ಬಜೆಗಳು ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರಿನ 2 ನಂಬರ್ದಲ್ಲಿ ಪರವಾದ ನಲ್ಲೂರು ತಕಲು ಎಲ್ಲಾರ ದೊಡ್ಡರಂಗಡಿ ದಿಲೀಪ್ ಕುಮಾರ್ ಮಿಜಾರು ಹರಿಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ಟನ 1 ನಂಬರ್ದಲ್ಲಿ ಪರವಾದ ಮಿಜಾರ್ ದಾಖಲು ಎರ್ಮಾಲ್ ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕಾಯಿ ಶೆಟ್ಟನ 1 ನಂಬರ್ದಲ್ಲಿ ಪರವಾದ ಎರ್ಮಾಲ್ ದಾಖಲು ಪದವು ಕಾರಣಕ ಪ್ಲೇವಿಡಿ ಸೋಜರ್ ಎರ್ಮಾಲ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕಾಯಿ ಶೆಟ್ಟಿನ 2 ನಂಬರ್ದಲ್ಲಿ ಪರವಾದ ಎರ್ಮಾಲ್ ದಾಖಲು ಮಿಜಾರು ಹರಿಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ಟನ 2ನೇ ನಂಬರ್ದಲ್ಲಿ ಪರವಾದ ಮಿಜಾರ್ ದಾಖಲು ವೇಣೂರು ಮೂಡುಕೋಡಿ ಗ್ಯಾನ್ ಗಣೇಶ್ ನಾರಾಯಣ ಪಂಡಿತರು ನಾವಿರ್ದ ಎಲ್ಲಿ ವಿಭಾಗದ ಎಡಮ ಜತೆ ಏರ್ಲೈನ್ ಯಜಮಾನರುಗಳು ಕರ ನಿರ್ಣಯ ಮಲ್ಪರೆ ಸಾಲ ನಿರ್ಣಯ ಮಲ್ಪರೆ ಕೂಡಲೇ ಈ ತಾರೀಕು ಬರೋಣ ದರಗುಡ್ಡ ಪುಣ್ಕದಡಿ ಮೆಗ್ದಲಿನ್ ಫೆಲಿಕ್ಸ್ ಮೆಂಡೋಸ್ನ 2ನೇ ನಂಬರ್ದಲ್ಲಿ ಸೂರ್ಯಕಡ್ ಇನ್ನ ಶ್ರೀ ಭವಾನಿ ನಿಲಯ ವಾದಿಜ ಜಗನ್ನಾಥ ಪೂಜಾರ ನಿರ್ಲು ಚಂದ್ರ ಕರೆಟ್ ಮತ್ತೆ ಬೆರಿಕೆ ಬಿಲೋಯ್ ಪೆರೋಡಿ ಪುತ್ತಿ ಕೂತಿದ್ದಕ್ಕಲ್ಲ 80 ಬಡಗ ಬೆಟ್ಟದಕ್ಕಲ್ಲ ಬರೋಡು ಆಯ್ತಾ ಬೆರಿಕೆ ಅಡ್ಡಪಳದಕ್ಕಲ್ಲ 4 ಪಾಲ್ದಕ್ಕಲ್ಲ ಒಟ್ಟಿಗೆನೆ ಬರೋಡು ಒತ್ತಗಿಡವರ ಬರೋಡು ಬಲ್ಲದ ಎಲ್ಯ ಸಾಲ್ದ ಬೆರಿಕೆ ಬರೋಡು ನಿಕ್ಲಿ ಆಯ್ತಾ ಬೆರಿಕೆ ಬಲ್ಲದ ಮಲ್ಲ ಸಾಲತೆ ಬಲ್ಲ ಮಲ್ಲ ವಿಭಾಗದ ಇರ್ಲೇನ ಸೆಮಿಫೈನಲ್ ದ ಸಾಲು ನಕ್ರೆ ಮಹೋದರ ನಿವಾಸ ಮಿಜಾರ್ ಪ್ರಸಾದ್ ನಿಲಯದಕ್ಕೂ ಬೆಲ್ಲೋದಕ್ಕೆ ಬರ್ತಾರ
ಹಲೋ ಅವಿ ಅವು ಕೋಡೆ ಒಂಚೂರು ಬರಿಕ ಬಲ್ಲೆನಾ ಅತ್ತೆ ಪ್ರಕಾಶರೇ ಓ ಕೋಡೆ ಆಪೇದ ಕರೆತ ಬರಿಟ್ಟು ಕಂಡಪಟ್ಟ ಜನ ಇತ್ತನತ್ತ ಅಂದು ಈ ನಿಮ್ಮಕ್ಕಳು ಓಡೆ போயிருந்த ஆறு வீடியோ மல் தோர்ன ಆ ಬಾಳೆಗಂಜಲಿ ದಾಯಗಂಚ ನಲಿಪ ಬರ್ನಿಕ್ಲಿ ಸರಿ ಉಂತಲಿ ರೆಡ್ ಪಾಲ್ ತಕ್ಕಲ್ಲ ಅಡಿಗೆ ಉಂತಲಿ ದೊರಗಿಡ್ಡೆ ಪುನ್ಕೆದಡಿ ಮ್ಯಾಗ್ಡಿನ್ ಫೆಲಿಕ್ಸ್ ಮೆಣ್ಣುಸರ 2 ನಂಬರ್ದಲ್ಲಿ ಸೂರ್ಯ ಕರೆಟೋಲ ಇನ್ನ ಶ್ರೀ ಭವಾನಿ ನಿಲಯ ವಾರಿಜ ಜಗನ್ನಾಥ್ ಪೂಜಾರ್ರೆ ಎಲ್ಲು ಚಂದ್ರ ಕರೆಟೋಲ ಅಲ್ಪ ಚಂದ ಕತ್ತ ಬರಿ ಟಿಪ್ಪನಗಳು ಒಂಚೂರು ಪಿರಮಲೆ ಏರಾವು ನಿಖಿಲೇಗೆ ಪನ್ಪುನು ಎಲೆಕ್ಟ್ರಿಷಿಯನ್
ಹಲೋ ಉಂತರಗೆಂಜತಿ ಅಂದ ಬಾರಿ ಪೊತ್ತ ಅಂಡಿ ರಡು ಬಾದಕಲ ಬುಡಣ ಬರಡು ಉಂತಲೆ ಅಲ್ಲೇ ದರಗಟ್ಟೆ ಪುನ್ಕದಡಿ ತಗಲು ಸೂರ್ಯ ಕರೆಕ್ಟ್ ಇನ್ನ ಶ್ರೀ ಭವಾನಿ ನಿಲಯದಾಗಲಿ ಚಂದ್ರ ಕರೆಕ್ಟ್ ಸೂರ್ಯ ಕರೆಕ್ಟ್ ಬರ್ತನ ದರಗುಡ್ಡೆ ಪುನ್ಕದಡಿ ಮ್ಯಾಗ್ಡೇನಿ ಫೆಲಿಕ್ಸ್ ಮೆಂಡೋಸ್ ರನ್ ನಂಬರ್ದಲ್ಲೂ 1365 1584 ಬಲೆ ಬಲೆ ಬೆಲುವಾಯಿ ಪೇರೋಡಿ ಪತಿ ಗೊತ್ತಾಗಲ್ಲ 80 ಬಡಗ ಬಿಡ್ತಾಕಲ್ಲ ಬಲಿ ಅಲ್ಲ ನಿಗಲ ರಪಕ್ಕ ಅಡ್ಡ ಬಲ ದಕ್ಕಲ್ತಾಯಿ ಬತ್ತೀನಿ ಸಾ ಅಣ್ಣ ಕರೆಕ್ಟ್ ನೀರು ಬರ್ಬಣ ಕರೆಕ್ಟ್ ನೀರ್ದ ವ್ಯವಸ್ಥೆದಾಗಲಿ ಸದ್ಯಗೂ ನೀರು ಯಾವಣ್ಣ ಒಂಜಿ ಪಂಪ್ ಬಂದ್ ಮಲ್ ರೆಡ್ ಬಾಲ್ದಾಗಲ್ಲ ಬರ್ತಾರೆ ಪ್ರಕಾಶರ ಒಂದು ಮಿನಿಟ್ ಒಂಜಿ ಬಾಲ್ದಾಗಲ ಕರೆಕ್ಟ್ ಒಳ್ಳೆರು ತಜಿ ಅಡ್ಡ ಬಾಲದ ಓದ್ತಿರಲ್ಲ ಬಿಡು ಬಾಬಾ ಹೌದು